ಅಗಜಾನನ ಪದ್ಮಾರ್ಕಂ ಗಜಾನನಂ ಅಹರ್ನಿಶಂ ಅನೇಕದಂತಂ ಭಕ್ತಾನಾಂ ಏಕದಂತಂ ಉಪಾಸ್ಮಹಿ ಏಕದಂತಂ ಉಪಾಸ್ಮಹಿ. ಗಿರಿಗೀಟ್ ಗಿರಿಧರೆ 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 ಅಂಚಗೆ ಇಂಚಗೆ ಉದುನ ಎತ್ತು ಒರಿಯನ ಬಂಜಿಗೆ ಹಾಕುನ ಎತ್ತು ಕಾಸದ ಬೆರಿಯ ಮುಸುಂದು ಪಪ್ಪಿನ ನರಮನಿ ಆಯತ್ತು. ಗಿರಿಗೀಟ್ ಗಿರಿಧರೆ ಗಿರಿಗೀಟ್ ಗಿರಿಧರೆ ಗಿರಿಗೀಟ್ ಗಿರಿಧರೆ ಗಿರಿಗೀಟ್ ಗಿರಿಧರೆ ಗಂಗರ ನಿಂಗದ ಬಿಂಗಿರಿ ಬೊಂಡಲ ಪಾತೆರ ಏಪೊಲ ತಪ್ಪುನ ಎತ್ತು ಕೊಂಗಿದ ನಾಲಯಿ ಕೊಕ್ಕೈ ಬಾಯಿದ ಜನನಿ ಅತ್ತು. ಕಡೆ ಕೊಡಿ ತೆರೆದು ನಡಪೆ ಗಿರಿಗಿಟ್ ಗಿರಿಧರೆ ಕುಡಿ ಕುಡಿ ಬಂದ ಮೆರಪೆ ಗಿರಿಗಿಟ್ ಗಿರಿಧರೆ ಕಡೆ ಕೊಡಿ ತೆರೆದು ನಡಪೆ ಗಿರಿಗಿಟ್ ಗಿರಿಧರೆ ಕುಡಿ ಕುಡಿ ಬಂದ ಮೆರಪೆ ಗಿರಿಗಿಟ್ ಗಿರಿಧರೆ. ಕಲ್ಪಾದಿಗೆದ ವಿಜ್ಞಾನಿಯತ್ತು ಸರಿ ತಪ್ಪು ತೆರಿಯಂದಿ ಅಜ್ಞಾನಿಯತ್ತು. ಕಲ್ಪಾದಿಗೆದ ವಿಜ್ಞಾನಿಯತ್ತು ಸರಿ ತಪ್ಪು ತೆರಿಯಂದಿ ಅಜ್ಞಾನಿಯತ್ತು. ಸುತ್ತಮುತ್ತ ಎತ್ತು ಇಷ್ಟರ ತೆಲಿಕೆದ ಸುತ್ತು ತನ್ನ ಬೆನೆ ಬೇಜಾರು ಆಯಗ ಗೊತ್ತು ನನ್ನ ಪಂಜರ ತೆಲಿಪಾದು ನಲಿಪಾದು ಬೇನೆ ಮದಪೇ. ಗಿರಿಗೀಟ್ ಗಿರಿಧರೆ ಗಿರಿಗೀಟ್ ಗಿರಿಧರೆ ಗಿರಿಗೀಟ್ ಗಿರಿಧರೆ ಗಿರಿಗೀಟ್ ಗಿರಿಧರೆ ಅಂಚಗೆ ಇಂಚಗೆ ಉದುನ ಎತ್ತು ಒರಿಯನ ಬಂಜಿಗೆ ಹಾಕುನ ಎತ್ತು ಕಾಸದ ಬೆರಿಯ ಮೂಸೊಂದು ಪಪ್ಪಿನ ನರಮನಿ ಆಯತ್ತು. ಗಿರಿಗೀಟ್ ಗಿರಿಧರೆ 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 ಗಿರಿಗೀಟ್ ಗಿರಿಧರೆ. ಯಾರು ಬಾಬು ಆಗ್ತದ್ರಿ? ಹಲೋ ಹಲೋ ಅಣ್ಣ ಅಣ್ಣ ಪಾತಿರ್ಲಿ ಓ ಹಲೋ ವಾ ಒಂದು ನರ್ಮಲ್ ಮಾತು ಅದು ಈತ ಬೊಬ್ಬೆ ಅದು ಬಾತಲ್ಲ ಅಟ್ಲೆ ಬಾತಲ್ಲ ಪಕ್ಕದ ಫೋನ್ ನೋಡ್ಕೊಂಡು ಚಂದ್ರ ಮತ್ತಕ್ಕೆಲ್ಲ ಉಳ್ಳ ಮಾರ ಬಂಡ ಸುಕ್ಕ ಜೋಲ ಯಾರು ಪಾತ್ರದಿಲ್ಲದೆ ಎದುರದೇ ಪಾತ್ರ ಯಾರು ಆತಾಲ್ಕು ಈ ಪಾತ್ರಕ್ಕೆ ಕೇನು ಚಂದ ಪಪ್ಪ ದಾನಕ್ಕೇನಂತೆ ಆತ ಬೊಬ್ಬೆ ಅದು ಪಾತ್ರದಿಲ್ಲಗೆ ಕೇನು ಅಲ್ಲ ಅಲ್ಲ ಕುಡ ತುಲಗೆ ಪಪ್ಪ ಸರಿಗೆ ಬಿಕೋರ್ಲೆ ಅವು ಇನ್ನ ಫೋನ್ ಅತ್ತು ಪಿ ರುಕ್ಮಮ್ಮ ಅಂಗಡದಲ್ಲೇ ಫೋನ್ ರಿಂಗ್ ಆಗ ಈ ಎಲ್ಲ ಫೋನ್ ಅತ್ತ ಅತ್ತು ಪಪ್ಪ ಯಾರು ಎಲ್ಲ ಫೋನ್ ಮಾಡಿದ ಬೊಬ್ಬೆ ಅದು ಮಾತಾಡದಿಲ್ಲದೆ ಅತ್ಯ ಈ ರುಕ್ಕು ಅಂಗಡದ ಫೋನ್ ದೂರ ಬರ್ತೀನಿ ಓಲ ವಾರ್ಷಿಕೋತ್ಸವ ಜಾತ್ರೆ ಇತ್ತು ನಾನು ಅಂಚೆ ಅರ್ಜೆಂಟ್ ಫೋನ್ ನಮ್ಮ ಮೆಂಬರ್ ಮಾಧವ್ ಇಚ್ಚಾನ ಆರು ಏನು ಮೆಂಬರ್ ಆತೀನಿ ನಾನೇ 15 ವರ್ಷ ತುಂಬತೆ 15 ವರ್ಷ ದುಂಬಾಡ ಲೆಪ್ಪುಳು ಮೆಂಬರ್ ಮಾಧವ ಬಣ್ಣ ಆಯ ತಮ್ಮನ ನಾರಾಯಣ ಸಾವಿಯ ಗೋಡೆ ಹೆಂಗ ಬಂದಿತ್ತೆ ಬೋಯರಾತ್ ಸಿಂಗ್ ಪಾಪ ಎನ್ನೋಡಿ ಬನೋಯ್ತಿ ಆ ಕಡೆ ತೀರು போய் ಎಂಕನಟ್ಟ ನನ್ನ ಒಂಜಾಂಡಿ ಎಲ್ಲ ಗಾತಲ ಪಂಪು ಪಪ್ಪ ಯಾನಿಗೆ ಏಸತಿ ಬಂತೆ ನಿಂಚಪುರ ಪಾತ್ರೆ ಬಲ್ಲಿಂದು ಕುಸ ಬಂದು ಇಚ್ಚಪಗ ಕುಸಲಿಗ್ಲ ಬರ್ಚಿ ಆಂಡ್ ಪಂಪುಜಿ ಆಂಡತ ನಾ ಪಾತ್ರೆ ಇಚ್ಚತ ಅಲೆ ಫೋನ್ ರಿಂಗ್ ಆಗುದು ರುಕ್ಕುನತೆ ಇದು ಇನ್ನ ಫೋನ್ ಪಪ್ಪ ಎನ್ನ ಫೋನ್ ಹಲೋ ಪಲ್ಲ ನಾನು ತರಕಾರಿ ಬೈಚೆ ಓ ಆ ಬೇರೆ ಬಸತ್ತಿ ಹಾಗೆ ಸರಿಕಟ್ಟು ಅಂಗಡಿ ಗೊತ್ತು ಜಾಗ ಮಗ ತರಕಾರಿ ಹಚ್ಚಿ ತೀರ್ಥಲ್ಲಿ ಹಿಡಿದು ಬರೋಡು ಬರುವಿ ಬೇಜಾರು ಸ್ವಲ್ಪ ಬರು ಅಂಡೆ ನಾನೇ ಜೋಕುಲ ರಟ್ಟಾನ್ ಜೋಕುಲ್ಲ ಮಲ್ಲ ಗಿರಿದರೆ ಆ ಯಾಪತ್ತಲು ಬಿಸಿ ರಟ್ಟದ ಶುಭಕರ ಮಾಡಿದ್ದು ಇವು ವೈಬಾಡು ಪೂರ ದೂಪನಾಯತ್ತಿ ಆವಿ ಪಾಪ ಓ ಏರೇ ಬಿಸಿ ಅವ್ ನಿನ್ನ ಪಲ್ಲ ಗಿರಿದರೆ ಹಂಗಪ್ಪ ಆ ಯಾಪ ತುಳ್ಳಲೆ ಬಿಸಿ ನಾನೇ ನಿತ್ತಿನ ವಹಿವಾಟನ್ ಪೂರ ಎಲ್ಲ ತನಕ
ಪಾಡ್ಲಿ ఆయన ಫ್ರೀ ಆಗಿ ಕ್ರಿಕೆಟ್ ಬಿಡ್ಲಿ ಅತ್ತಿ ಪಪ್ಪ ఆయన అన్ని అత్త ಆಯ ತೋಡಿತಿನ ಬೇಲಿನ ಪುರ ಯಾನ್ ತೋಂದುಲ್ಲೆ ಮಾತೆರ್ಲ ಬಂದ್ಕೊನಿ ನಿಕ್ಕದಾನೆ ಮಾರೆ ಅನ್ನೇ ಜನ ಅಂಡ ಅಣ್ಣನವ ಸೆಂಕ್ ಮಾತ್ರ ತಗೋತು ಅವ ಅಂಚತ್ತು ಮೇ ಆ ಎಲ್ಲೂ ಕೂಡ ಕಲ್ತೀಜಿ ಇದು ವೈಬಾಟ್ ಕುರ್ತು ನೀಯತ್ತ ಅಂಚ ಆಗ ದೂರಪ್ಪನ ಲೆಕ್ಕಾಚಾರ ನಿಕ್ಕ ಗೊತ್ತಿದ್ಲೆ ಗಾಯ ಗೊತ್ತು ನಾ ಅಂದು ಕಲ್ಪನೆ ಕಲ್ತಿಜೆ ಇತ್ತ ಊರಡಿಕ್ಕ ತಿರುಗುಲ ಕಾಣಿ ಸರಿ ಪಂಡೇನ ఆయన ಬಗ್ಗೆ ಪಂಡ ಒಬ್ಬ ಮನಿ ಬನ್ನೇಜಿ ದಯ ಪಂಡೆ ಮಲ್ಲ ಮಗೆತ ನಮ ಅಂತ ಕಲ್ತಿಟ್ಟಾಡು ಅದೇಣ ಬಾಲೆ ನಮ್ಮ ಯಾಪಲ್ ಏರಿಯಲ್ ಸಸಾರ ಮತ್ತು ಪಾತ್ರ ಬಲ್ಲಿದೆ ನಾ ನಮ್ಮ ನರ್ತೊಂದು ಫೋನಾಗ ನಮ್ಮ ಒಂಜಿ ಕಾರ್ ದುಂಬುಂಡು ಬಿಡ್ದ ಆ ಕಾರ್ಗ ಅಂಕರ ಬರ ಬಲ್ಲಿ ದಾಯಮನಿಗೆ ಒಂತೆ ಪೊರ್ತುಡು ಪಿರವಳಿತ್ರ ಕಾರ್ಲ ದುಂಬೋಗು ಅಂಚನೆ ನಮ್ಮ ಏರಿಯಲ್ ಸಸಾರ ಮತ್ತು ಪಾತ್ರ ಬಲ್ಲಿ ಅವ ಎದ್ದೆತ್ತವು ಆಗಿದೆ ఆయన ಬಗ್ಗೆ ಪಂಡ ಈಗ ಸಾರ ನೀತಿಕತೆ ಎప్పుడు ಯಾವ ನಿಕ್ಕದಾನೆ ಕಾಲೇಜ್ ಲೇಟ್ ಆಯ್ತಾ ಓ ದೇವ ಒಮ್ಮ ಮುಕ್ಕಣ್ಣ ಈಗ ಲೇಟ್ ಆಗ್ಯಾ ಪಾಪ ಲೇಟ್ ಪಾಪ ಬಾಯ್ ಪಾಪ ಬಾಯ್ ಸರಿ ಜಾಗತ್ತೆ ನಾನು ಫೋನಾಗ ಅದು ಪಪ್ಪ ನಮ್ಮ ದಾರಿ ಇಂಕುರ್ ಕಟ್ಟೆ ಬೈದಿನಿ ಅವನ ನೀನು ಕಟ್ಟ ಬಕ್ಕ ನಮ್ಮ ಬೇಲೆದ ಇಲ್ಲದ ವಾಸು ఆయన ಬಾಳೆದ ಶಾಲೆದ కొంచెం ಕಾಸು ಕೇಂದಿ ಯಾಕೆ ಮಂಡೆ ಪಪ್ಪನ ಕೇಂದ್ರ ಬಂತ ಎರಡನೇ ದಿನ ನೀಯ ಈಗ ದಿನಸು ಕಟ್ಟಿ ಬಕ್ಕ ಆಗ ಕಾಸು ಕೊರಿ ಎಟ್ಟೆ ಬೆಂಪೆ ಪಾಪದೆ ಅಡ ಬರ್ತಾ ಓ ದಂಡಿ ಮತ್ತೆ ഞാൻ അങ്ങടിക്ക് ബീക്കനെ പഠിച്ചു മറ കീനാണെന്നില്ല ബാബा ನೆಂಚೊಳ್ಳರೆ ಸೌಖ್ಯ ಬಾ ಈ ಎಂಚೊಲ್ಲ ಅದಕ್ಕೆ ಅನ್ನೇ ಕಪ್ಪ ಕಪ್ಪ ನೆಂಚೊಳ್ಳೆ ఒక బిజీ బిజీ ಯಾರು ಯಾರು ಬಿಸಿ ಮೇ ಯಾ ಫ್ರೀ ಆದುಲ್ಲ ಅಂತ ತನ್ನ ಈರ್ ಬಿಸಿದ ಬಣ್ಣತನ್ನ ಯಾನು ಬಿಸಿದ ಬಣ್ಣನ ಈ ಲೈಟಿಂಗ್ ಸಬ್ಬಿಸಿಟ್ ಅನ್ನ ವರ್ಷಗಳು ಬಂದ್ರಟ್ಟಿದ್ದೀನಿ ನಾನು ಗೊತ್ತುಂಡ ಅಂದ ನೇ ಒಳ್ಳೆ ಉಪ್ಪು ಬಿದ್ದಿದ್ದ ಬಡಬಡ ಅಂತ ಲೈಟಿಂಗ್ ಸಬ್ಬಿಸಿಟ್ ಹೆಂಗ್ ವರ್ಷಗಳು ಬರ ಟೈಮ್ ಇದೆ ಅಣ್ಣಂದು ಬಡ ಪೂಜಮ್ಮ ಅಂತ ಕಾಂಡಂಗೆ ಎನ್ನ ಬರಟದಿಂತೆ ಕೊಡ ಬಯ್ಯ ನೀತಿಜಿ ಗೊತ್ತುಂಡ ಬಿಸಿಯಾ ಬಿಜೆಕ್ ನಲ್ಲಿ ನೀರು ಬತ್ತೀಜಿ ಮಂಟೆಲ್ಲ ಬಿಸಿ ಬಿಸಿ ಬಟಾಪುಡ ರುಕೋ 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 ಇಂಚೋಲ್ ಇಂಚೋಲ್ ರಪ್ಪ ರಪ್ಪ ಬಂದು ಟೈಮ್ ಇದನ್ನ ನಾನು ಇಂಚು ಬಲ ನನಗೆ ಅತ್ತಿಯ ಈ ಅಂಗಡದಲ್ಲಿ ಫೋನ್ ದಿ ದೂರ ಹೋಗ್ತೀನಿ ಕಾಲ್ ಮಾಡಿದ್ರಾ ಏತು ಫೋನ್ ಬರ್ತೀನಿ ಐಕೊಂಜಿ ಶೇಕಿ ಲೈಟಿಂಗ್ ಸಬ್ಬಿಸಿಟ್ ಅನ್ನ ಹಿಂಗ ಫೋನ್ ಮಾಡಾರ ಮರತು ಹೋತ್ರಣ ಒಂದ್ ನಿಮಿಷ ಮುಟ್ಕೊಂಡು ಹೋಗ್ತಿಲ್ಲ ಏನ ಬರೋ ಕಾಲ್ ಬತ್ತ ಮೇಲೆ ಜಸ್ಟ್ ತೂದು ಮಾಡ್ತಾರೆ ನಾನು ಕುರೆ ಬಟ್ಟಲು ತೂತನ್ನ ಈ ನಮ್ಮನ ಕುರೆ ಬಟ್ಟಲು ತೂತು ಜನ 25 ಮಿಸ್ ಕಾಲ್ ಅನ್ನ ಹಾಗೆ ಕಾಲ್ ಬರ ಸಂಕಟನ ಬತ್ತಿನ ಫೋನ್ ದತ್ತಿಗೆ ಮಿಸ್ ಕಾಲ್ ಹಾಕು ಓ ಮಿಸ್ ಕಾಲ್ ಅತ್ತ ಒಂದ್ ನಿಮಿಷ ಏನ ಬರುತ್ತಕ್ಕ ನೀರಪ್ಪ ಅಮಿತ್ ಶಾ ಫೋನ್ ಅಮಿತ್ ಶಾ ಡೆಲ್ಲಿ ಅಂತ ಪಲ್ಲಿಂದ ಅಮಿತ್ ಇಚ್ಛೆ ಆ ಕೊಡೆ ಎತ್ತಿನ ಸಾಮಾನ್ಯ ಬಾಣ ದಿಪ್ಪರ ಬಾಕಿಂದು ಅದನ್ನ ರಗಲೆ ಹಾಕ ನಾನು ಅಂಚ ಗಡಿ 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 ಮಿಸ್ ಕಾಲ್ ಬರ್ತಾನೆ ಅಣ್ಣ ಒಂದ್ ನಿಮಿಷ ನೀರಪ್ಪ ಹಲ್ ಹರಾಮ್ ಹಲ್ ಅಲ್ ಅರಬ್ ಸೌತ್ ಸೌತ್ ಸೇಕಲ ಬೋನ ನನಗೆ ಹೆಚ್ಚಿನ ನಿಮಿಷ ಸೌತಿಗಳನ್ನ ಸಾಮಾನ್ಯ ಬೋಡ ಅಂದ ಅಣ್ಣ ಈ ಸೌತಿಗಳಿಗೆ ಪೊಯ್ಯಾಗೈತ ಈ ಪೊಯ್ಯಡು ಗುಂಜಕ್ಕೆ ರಾಪನ ಇದ ಕುಡ್ಸೋದುಂಡ ಒಂಜಿ ದೀಪ ಇತ್ತು ಮಾಡಲ್ಲ ಮಾತಾಡ ಮಾಡು ಮಾರ ಇದು ಕುಶಲ ಮಾತಾಡಲ್ಲ ಅಣ್ಣ ಮಿಸ್ಕಾಲ್ ಬಂದಿಲ್ಲ ಮಿಸ್ಕಾಲ್ ಬಂದು ಆ ಮಿಸ್ಕಾಲ್ ಅಂತ ವೇಸ್ಟ್ ಮಾಡ್ಕೊಡಣ್ಣ ಒಂದು ನಿಮಿಷ ಅಲ್ಲ ಹಾ ಮಲ್ಲಣ್ಣ ಅಣ್ಣ ನಾನು ಬೀರುಕ್ ಮೇವಾತೇರ್ನ ಹಾ ಹಂಗೇರು ಬಾತೇರ್ನ ನಾರಾಯಣ ಓ ನಾರಾಯಣ ಯಾಕೆ ಬೇಗ ಮಿತ್ತುಬೋದ ಅಂಡ ತಿರುಮಲ ನಾರಾಯಣ ಅಂತ ಮುಖವ ನಾರಾಯಣ ಹಾ ಮದುವೆ ನಾರಾಯಣನ ಓ ನಾರಾಯಣ ಈ ಮದ್ಮೆದ ಗಡಿ ಬಿಟ್ಲೆ ಕೊಂಚ ಕಾಲ್ ಮಾಡ್ತಾನೆ ಅವಲೆಮ್ಮ ದಾದ ವಿಷಯ ಬನ್ನು ಹನ್ನೊಂದು ಐಟಮ್ ಪೂರ ಕಡಪುಡ್ದತ್ತ ಪತ್ತೀಜ ಇವು ಪೂರ ಐಟಮ್ ಅಂತಾನ ಡಿಜೆ ಜನರೇಟರ್ ಮಿಕ್ಸರ್ ಕಡಪುಡ್ದತ್ತ ನಿಕ್ಕೋ ಬರ್ತೀನ ಕಟ್ಟು ಟ್ಯೂಬ್ಲೈಟ್ ನಾಳೆ ಇಲ್ಲತ್ತೀನ ಅಪ್ಪ ಡಿಜೆ ಓಡೋಗ್ತೀನಿ ಸಿಕ್ಕಿ ದನ್ನ ಅವ್ ಎನ್ನ ಮಿಸ್ಟೇಕ್ ಆಗ್ತಾನೆ ಯಾನ ಕಡಪುಡ್ದನ್ನ ಅವ್ ಬೇಳೆ ದಕ್ಕಲ ಮಿಸ್ಟೇಕ್ ನಾನು ಸಾರಿ ಅಣ್ಣ ಸಾರಿ ಸಾರಿ ಆನಣ್ಣ ನೆರೋಡ್ಕಣ್ಣ ಯಾನು ನಾಯ್ತ ಮಗಿಗೆ ಸಿಕ್ಕಿ ಹಾಂ ನಾಯ್ತ ಮಗಿ ಎನ್ನ ನಾಯ್ತ ಮಗಿ ಆನಣ್ಣ ಸಾರಿ ಅಣ್ಣ ಎಂಚ ಪೊನ್ನಾಗ ತಾಳಿ ಕಟ್ಟದ ಅಂಗಡಿ ಬರ್ಪಾರ ಹಾ ಇರು ಪೊನ್ನಾಗ ತಾಳಿ ಕಟ್ಟದ ಅಂಗಡಿ ಬಲ್ಲಿ ನಾನು ಅಂಗಡಿ ಬಂದು ಮಾಡ್ತೀನಿ ಇಲ್ಲಡ ಸಾಮ್ಯನ್ ದೆಪ್ಪರೆ ಸಾಮ್ಯನ್ ದೆಪ್ಪರ್ನ ಸಾಮ್ಯನ್ ದೆಪ್ಪರಣ್ಣ ಇರುವುದ ಅರ್ಥ ಬಂದಿದ್ದ ಆಕೆ ಅಂದ ಕಟ್ಟುವಂತ ಕಟ್ಟು ಹಲೋ
ಹಲೋ ಚೆಕ್ಕಾಯಿ ಕಟ್ಟು ಮಾಡ್ತಿ ದಾದ ವಿಷಯ ದಾದೆ ఆయన ఎన్నన్న అన్న ఈయన సంగతి వస్తున్నా దాని జాన్న సాల మూలం అవుతుంది మరి అన్న చిన్న పిల్లప్పుడు బడ్డీ కాస్త తెస్తుంది లైటింగ్స్ అంగడి వాడుతున్నా విత్తనాలు పూర ఇంక రెడ్డనే అన్న అది సరియాದ కొంచెం పేరుదే అది చంద్రు చంద్రు నిన్న చంద్రశేఖర్ బొల్లార్ ఆయన కొంచెం అత్తనోడన్న ధర్మోకి పెట్టింపు లెక్క ఆపనన్న సంగతి వస్తున్నా కొంచెం మధ్య కొంచెం వాటర్ పత్రన్న దాని మళ్ళీ మధ్య అన్న అంతే ఆయన చంద్రుకు పుడుతుంది ಚಂದ್ರನ ನಡಬಂಡಿ ಇರ್ದಾಳ ಮಂಡೆ ವೆಚ್ಚ ಮಾಡ್ಕೊಡ್ತೇನ ನಾನು ಪೂರ ಸಟ್ಟು ಮಂದಿ ತೀದು ಹೋಗ್ತೆ ಇರು ಭಯನ ಬೋದು ಸುಚ್ಚಿ ವಾಡ್ಲೆ ಅವನಂದಿ ಅಂಚೆ ಭಯನ ಬೋದು ಸಟ್ಟು ಮಂದಿ ತೀದು పోతేನೆ ಅಂಚೆ ಭಯನ ಬೋದು ನಾನು ಮಿಂಚಾರ್ದ ಸುಚ್ಚಿ ವಾಡ್ರದು పోయే ఈ ಮಿಂಚಾರ್ದ ಸುಚ್ಚಿ ವಾಡ್ಲು ಹೋಗ್ಬೋದಣ್ಣ మినిచర్ బొత్తు మినిచర్ బొత్తు నేను బిడ్డ వత్తు మినిచర్ తోటికే సామ్యాన వత్తును ఉన్నాడు ಅವಳು ಏನ ಸಾಮ್ಯಾನ ಎನ್ನ ಸಾಮ್ಯಾನ ಇತ್ತ ದಾದ ಇತ್ತ ಎನ್ನತ್ತ ಅತ್ಯ ನಿಕ್ಲ ನೆರ್ಪುನತದು ಪುಗಾದಕ್ಲ ಏರನ್ನು ಉಳ್ಳೇನ ಒಂಚಿ ಬೇರೆ ಸರಿಗಟ ಮಾತ್ರ ఉండవా అంటావా ఉండవా మాట్లాడలేక నీకు పోదు యారు భారీ ఫోన్ కొని చెప్తా అవి ఎన్న తప్పే అన్న బాడిగా వచ్చా పడ బాడిగా వచ్చా కట్టు తింగొంత వాకుండు వచ్చాడు మన్నో చూడు అని కొంచెం దానికే ಹಂಗೆ ಲೆಕ್ಕ దాన్ని దాని వంతులేదు మాట్లాడలేక ఇతనే మాత్రం చాలా వంతుడు దానికి ಏನು ದಾಯಂಜಿ ಸಾಮೆ ಅಂತ ಅಂಗಡಿ ಮಾಡಿ ನನ್ನ ಪುರಾ ನೆರ್ಪು ನೆಂದೆಡ್ತಂದು ಬೊಂಡದ ಅಂಗಡಿ ಮಾಡ್ತಾನೆ ಇತ್ತು ನಂದು ಈಗ ನನ್ನ ಪುಗಾರ ನಂದು ಕೆಪ್ತಾಂಡೆ ಬೇತನಿಲ್ಲ ఒక కారు మొత్తం నీళ్ళు చెప్తాంటే ఫుల్ ఆకుండా ఒక ఎంచి సౌండ్ నిన్న ఎంచి సౌండ్ నిన్నందుకే ఎన్న సౌండ్ చూడు బెరే బెరే అన్న సీతాకునన్న ఐదుకే నత్య నిన్న సౌండ్ లైట్ ఆ సౌండ్ ఉంది బెస్ట్ లైటింగ్స్ సౌండ్స్ అండ్ సామ్యాన బెస్ట్ బెస్ట్ వేస్ట్ దాయిగన్న ಅತ್ತ ಮರ ಯಾರ ಪಂತಿಂದ ಈ ಮಂತಿಂದ ದಾದವಂತಲ್ಲಿ ಕೋಡೆನ ಮಾಮಣ್ಣನ ಸಾವು ಎಂಕ ಬರ ರಾಯಂಜನ ಈ ಬರದಿ ಸಾಧಿಗೆ ಹೋಗರೆ ಇದರ ಕುಟುಂಬದ ಅಂಚವನ್ನೆತ್ತಿ ರಾತ್ರಿ ಉಲಯಪ್ಪನ ಕಾರ್ಯಕ್ರಮ ಒಂದು ಅದಕ್ಕೆ 4 ಟ್ಯೂಬ್ಗಳ ರಟ್ಟಿ ಎಲ್ಲ ಕಡಪುರದ ಕೊಡ ಜನ ಕಡಪುರದ ದಾದನಿ ಕಡಪುರದನಿ ಸಾವು ಪೂರ ಕಡಿಗಂಟ್ಲ ಇಲ್ಲದ ಬತ್ತು ತೂಪ ಜಾಲ್ದು ಡಿಜೆ ಗುದ್ದುದ ಪಾಪ್ ಸಾವುದೆಲ್ಲ ಡಿಜೆನಾ ಗುದ್ದಾಡು ಗುದ್ದಾಡು ನೋಡಿ ಗುದ್ದಾಡು ನೋಡಿ ಬರ್ಚಿ ಆತೇನ ಆಮೇಟು ಈ ಮೇಟು ತಾರೇಡು ಬಾರೇಡು ಪೂರ ಮಿನಿಚರ್ పొత్తును ಮರೆ ದಾಲ ಬಾರ್ದ ಎದುರು పొత్తుಲೆ ಕನಿ ಅಂಡು ಲೈಟಿಂಗ್ ಸಕಲ ಸೈತೇ ಪೋಯರ್ ಬಂದು ಇಲ್ಲದ ಉಲೈ ಬತ್ತು ತೂಪೇನೆ ಇಡೀ ಪುಗೆ ದಿಂಜುದುಂಡು ಇಲ್ಲದ ಲೈಟಿಂಗ್ ಪುಗೆನ ಓ ಹೆಚ್ಚಿನ ಸೀರ ಮಾಮಣ್ಣನ ಕಾಟ ತೆಕ್ಕಿದೆ ಮರಳು ಮಾತ್ರ వచ్చానಡ ಕಾಟ ಒಳಗಿಲ್ಲ ಒಳಗೆ ದಿಪ್ಪನಂಬೆ ನಿನ್ನ ತಿಗಲ್ದ ಕಟ್ಟದ ಸ್ಮೋಕ್ ಬಾರ್ದಿನಿ ಸ್ಮೋಕ ಬೊಕೆಂಜಿನ ಕಟ್ಟಿ ಪುಗ್ಯಾರಲ್ಲ ಬರಂಗನ ಬೈದಿನಿ ಮುರನ ಆನದಿತ್ತಿಂದೆ ನ ಕರ್ಮ ನಿನ್ನ ಆಡ ಬೊಂಬಾಯಿ ಕೊಂಚ 4 ಜನ ಬಿನ್ನೇರು ಬತ್ತಿತ್ತು ಈ ಡಿಜೆದ ಸೌಂಡ್ ಕೇಂದು ಗಾನ ಗಾನ ಬಂದು ಪುಳ್ಯ ಕಾಂಡ 4 ಗಂಟೆ ಮುಟ್ಟ ನಲಿತೀರು ಇದೊಟ್ಟೊಂಜಿ ಪೆತ್ತ ಕಟ್ಟು ಮಾಡ್ತಿತ್ತು ಈ ಡಿಜೆದ ಸೊರಕು ಬಲ್ಲು ಕಟ್ಟು ಒಯ್ಟೆ ಬಲ್ತೀನಿ ಬಂದು ಗೊತ್ತಿತ್ತು ಎನ್ನ ಬಾವಿ ಅತ್ತನೇ ಬೆಚ್ಚದೈ ಇಂದೇನ ಪೂರ ತೂದು ಬತ್ತೆನ್ನ ಕೆತ್ತಂಡೆ ಕೊಂಚಿ ಕೊರ್ತೆ ಎಂಕ ಮೂಜಿ ಲಾಕ ನೋಚಿದ್ರು ಗೊತ್ತುಂಟ ಆ ಮೂಜಿ ಲಾಕ ತೋಚಿನಾಗ ಇನ್ನ ಪೆತ್ತ ಉಂಚಿ ಮಲ್ತಿಂದು ಗೊತ್ತಾಯ್ತಾ ಮರಳು ಮಾತ್ರ ಹೊಡ್ಸಿ ಮೆಂಬರ್ ಮಾತಾಡೋಬರ ಬಂದು ನಿನ್ನ ಮರ್ಯಾದೆ ಬಂದಿಲ್ಲ ಎಲ್ಲ ಕಾಂಡದಲೇ ಆ ಪೆತ್ತನ ನಾಡು ಬತ್ತದ ಅವೇ ಕಿದೆಟ್ ಕಂತ ಕಟ್ಟು ಪಾಡಿಯಾ ಇಜ್ಜಿನ ನಾ ಕಿದೆಟ್ ನೀರನ್ನು ಕಟ್ಟು ಮಾಡ್ರು ಎಂಚಲ ಅವನಿಗೆ ಗೊಬ್ಬರ ನಾಡತ್ತೆ ಬಲ ನೀರನ್ನು ಗೊಬ್ಬರ ಮನ್ಪಾವೆ ಅಣ್ಣ ಬಿಲ್ಲು ದಾದಾ ಮೂರಂತ ಬಿಲ್ಲು ಬಾಕಿಂಡು ಬಿಲ್ಲಿನ ನಿನ್ನಮ್ಮೆ ಅರ್ಜುನ ಆಗೋದು ಎನ್ನ ಅಮ್ಮೆ ಅರ್ಜುನ ಅಪ್ಪನ ಯಾನ ಬಬ್ರೋನ ಬಬ್ರೋನ ಇತ್ತು ಬಂದಿಪ್ಪ ఆకులేనిది ఆకులేని పండు అర్థం ఉండాలి అయితే ఆకోడు కాలకి మెంబర్ అంటే ఇదే కండి బాస కట్టినారు కొత్త మరి అవును బాప ఆట నాకు 3 బండ్లకు ఈ రాకున్నా మారిపోతున్నాడు కూడా మసెక్కునేది మసె బాల్కి మారిపోతున్నాడు అన్నంత బాల్ చెత్త మరి మైక మరి మైక అంటే ఇదే కండి కాకుండా అన్న దాది మూలే రాకి మెంబర్ మాత్రం నాకింది అవులే రాకి ಅವಳು ಮದ್ವೆ ಏನಾರೇನಿ దాయిಗೆ ಯಾನ ಇಲ್ಲದ ಪೂರ ಟ್ಯೂಬ್ ಲೈಟ್ ಪೂರ ಕಟ್ಟದ ಬರ್ತದೆ ಬಸ್ ಸ್ಟ್ಯಾಂಡ್ ಉಂಟು ಎಂತಣ್ಣ ಆತ ಬರ್ತಾನ ನಾರಾಯಣ ದಿಬ್ಬನ ಕಾರ್ದು ಬರ ಉಂಟು ಯಾನ ಖುಷಿ ಆಡ ನಿಂಚ వాళ్ళ బెస్ట్ ఇంచ ಮಾಡ್ತೀನಿ ಅದು ದಾನ ಹತ್ರ ಅನ್ನ ಕಾರ್ ನಿಂತ ಇನ್ನು ಸೀದಾ ವತ್ತಿನಿ ಪಟ ಪಟ ನಾಲ್ಗೋರ್ನಿ ಕರ್ಮಗ ಹಾಕುನಿ ಮಕ್ಕಳು ಪೂರ ಮಾರ್ಲು ಅಷ್ಟಿಗೆ ಈಗ ಹಾಕುಲದ ನನಗೆ ಕೆರಡ ನಿನ್ನನೆ
ಹೇಗೆ ಇದಾದ ಮಲ್ತಿದಾದೆ ಅದಂತ ಯಾನ್ ನಿನ್ನ ಪಂತ್ರದಾದ ಈ ಮಲ್ತಿದಾದ ಅದೇ ಯಾನ್ ನಿನ್ನ ಪೋಣಗ ಮಂತಿಜ ತೀರ್ಪೋಯ್ನ ನಾರನ್ನೆಲ್ಲಡಿಗೆ 4 ಟ್ಯೂಬ್ಲೆಟ್ಲ 2 ಎಲರ್ಜಿ ಮದ್ಮೆ ನಾರನ್ನೆಲ್ಲಡಿಗೆ ಡಿಜೆ ಮಿಕ್ಸರ್ ಜನರೇಟ್ ಇದಾನೆ ಮತ್ತೆ ದಿನ ಉಣದು ಸಾವುಕು ವಾರ್ದ ಸಾವು ದಿನ ಉಣದು ಮತ್ತೆ ವಾರ್ದ ಈಗ ಹಾಕನದು ಕೆರೋಣ ನಾನು ಇದ್ರ ಸಾವುದೆ ಅದು ಯಾನಕ್ಕೇನು ಒಂದೇ ಪುದಾರ್ಥ ದಡ್ಡ ಜನದ ಪ್ರೋಗ್ರಾಮ್ ತಾಯಿ ಒಂದು ದಿನ ಟೂಯಿಸೊಂದಿನ ಸಾವುದ ಪೈಸೇನು ಇಷ್ಟೊಂದು ಚೀಟಿ ಬೇತೆ ಬೇತಿನ ಬರೀತಿದ್ದ ದಾದಾ ಬರೀತಾರೆ ಚೀಟಿ ದಾದಾ ಬರೀತಾರೆ MT ನಾರಾಯಣ ಅಂತ ಬರೀತಿದ್ದ ಹೌದಾ ಅದು MT ನಾರಾಯಣಿ ಓ ಎಮ್ಮು ಬಂಡ ಮದ್ಮೆ ನಾರಾಯಣ ಟಿ ಬಂಡ ತೀರ್ಬೋಯ್ ನಾರಾಯಣ ನಾ ಹಣ್ಣು ಕೂಡ ಆಗ್ತದ ಮಲ ಮಲ ಬಗ್ಲೋರತ್ತ ನಾನು 8 ವರ್ಷ ಆಗಿ ಮುನ್ ಬೇಡ 8 ವರ್ಷ ಆಗಿ ಒಂದು ಜೀವನ ಮರಣ ಹೋರಾಟ ಮಾಡ್ತೀನಿ ಕರೆಂಟ್ ಇಟ್ಕೊಬಿಡಿ ಎಲ್ಲ ನಿಮ್ಮನ್ನು ಕರೆಂಟ್ ಹಾಕದು ದಿಂಚ ಬಾವಲ್ದೆಲ್ಲ ಸಾಯ್ತು ಅಮ್ಮ ಮತ್ತೆ ಕೇಳಿ ಮಲ್ಲ ಮಲ್ಲ ಬಾಕು ಒಂದು ಕಕ್ಕೆ ಯಾನಣ್ಣ ಕಕ್ಕೆ ಎಂಡ ಬಾವಲ್ಲ ಬಾರಿ ಸರ್ಲ ಈ ಎಂಕಿದಾರ ಪೆಟ್ಟಿಯಿಂದ ನಮ್ಮ ಬೇಗ ಅನ್ಕೊಂಡು ನಿಂಜಿ ಮತ್ತೊಲ್ಲಿ ಯಾನು ಬರ್ಲಿ ಏನೋ ರಾಜೀನಾಮೆ ಇನ್ನು ಕಟ್ಟಿಂಗ್ ಇರತ್ತ ಮರ ನೀವು ಎಲೆಕ್ಟ್ರಿಷಿಯನ್ ನಗಳು ಕಟ್ಟಿಂಗ್ ಲೈಟ್ ರಾಜೀನಾಮೆ ಅವ್ರು ಬನ್ನಿ ಏ ಯಾವ ನಂಚಲ್ ಎಂಕಿ ಪೆಟ್ಟಿಯಿಂದ ಬೇಗ ಅನ್ಕೊಂಡು ನಿಂಜಿ ಬಿಜೆ ಹೊಟ್ಟೆ ಗೋಲ ಬೇಗ ಎತ್ತು ಕೊಡ್ತೀವಿ ಇನ್ನಿರ್ ದುಃಖ ನಿಕ್ಕ 100 ರೂಪಾಯಿ ಏರ್ಸ ಇನ್ನಿರ್ ದುಃಖ 100 ರೂಪಾಯಿ ಏರ್ಸ ರಾಜೀನಾಮೆಯನ್ನು ಹಿಂಪಡೆಯಲಾಗಿದೆ ಏರ್ಸರ್ನೇ ಓವರ್ ಆಕ್ಟಿಂಗ್ ಮಾಡ್ಕೊಂಡ್ರೆ ಆಜನ ಮಲ್ಲದ ಅತ್ತ ಇರುಂದ ಅನಿಯತ್ತ ಮಾರೆ ಓ ಇರುಂದ ಅನಿಯತ್ತ ಆಜನ ನಮ್ಮ ನಾಯಿಗೆ ಹಾಕಲಿಕ್ಕೆ ಹಾಕಿನಾಗ ಬೋದಿಕೆ ಅಂತ ಸನ್ನಿಗೆ ನಾನು ಕೇಳಿದ್ರೆ ನಿನ್ನೊಟ್ಟಿಗೆ ಎಂಕ್ಲ ಬೂರಾಡಂದ ಓ ನಿನ್ನ ಅಡ್ಡ ಈಗ ಸತ್ಯವಂತ ಎಂಟು ಪೆಟ್ಟದಿಂದ ಅವನು ಮುಂಚಿ ಅದನ್ನ ತಿಕ್ಕಿನೆಟ್ ಹಾಕಿದೀನಿ ಮಾರೆ ತಿಕ್ಕಿನಡಿ ಒಂಡ ಒತ್ತಲಿಂಗೆಟ್ ಹಾಕಿದೀನಿ ಓ ಅತ್ತಿಗೆ ಒಂಜಿ ವಾರ ತೂಪ ಇಂಚನೇ ಬತ್ತದ ಮಾತಾಡಲ್ಲ ಕಿರಿಕಿರಿ ಇತ್ತಲ್ಲ ಹಾಕೊಂಡು ಸೀದಾಪ ಜನ ಬೇತಾನಾಡ್ಲಿ ಏನಾರ್ದ ಓ ಅಣ್ಣ ಅಣ್ಣ ಅಂದ ಓ ಚೂರು ಸೌಂಡ್ ಕಮ್ಮಿ ಮಾಡ್ತಾ ಬಾತ ಗೊತ್ತಾಗತ್ತಾ ಯಾನೊಂಜಿ ದನಿ ಮರ ಯಾನೊಂಜಿ ಅಂಗಡಿದ ದನಿ ಈ ಬೇಲೆದೆ ಗೊತ್ತಾಗತ್ತಾ ದನಿ ಬಣ್ಣ ಬೇಕ್ತೀನಿ ಬೇಲೆದೆ ಬಣ್ಣ ಬೇತೀನಿ ಒಂಜಿ ದನಿ ಬಣ್ಣನಾಗಿ ಒಂಚೂರು ಪಿದ ತಿರುಗುತ್ತಲ್ಲ ದನಿ ಬಣ್ಣ ಒಂದು ಏತು ಬೇಲೆದಾಗ ಮರ್ಯಾದೆ ಕೊರ್ಪಿರು ಗೊತ್ತದ ಒಂಚೂರು ಮರ್ಯಾದೆ ಕೊರು ಮರ ಒಂಚೂರು ಮರ್ಯಾದೆ ಕೊರು ಒಂಚೂರು ಪೋಡಿಲ ಮರ ಒಂಚೂರು ಪೋಡಿಲ ಮರ ಪೋಡಿಲ ಮರ ಪೋಡಿಲ ರಾಜಮ್ಮ ಇದೇನು ಫೋಡಿಂಗ್ ಓ ಚಂದ್ರು ಗೋಡೆಗೆ ಬಲ್ಬಿ ನೋಡಿಗೆ ಇರಾಕಿರತ್ತಿರತ್ತ ಇಜ್ಜ ಬಯಾನ ಹಾಕುಜಿ ಮಕ್ಕಳು ಗೋಡೆ ಹಾಕಿದ್ದಾರೆ ಗೋಡೆ ನಿಕ್ಕಲ ವಹಿವಾಟಿದ್ದಾನೆ ಬೆಚ್ಚೋಡು ತಂಚಾಕನಿ ಇನ್ನು ಚೌಲಿ ಆತನ ಇನ್ನು ಸರಿ ಅದನ್ನ ಬಲ್ಲ ನೆಡ ಪಾತ್ರ ಆಕೆರಜ್ಜಿ ಹಾಕುಜಿ ಬನ್ನೆತ ಬಲ್ಲ ಪಾತ್ರ ಒಂದು ಬತ್ತಿನಕ್ಲು ಪೂರ ಚೆಂಡೆಗೆ ಬಿಟ್ಲಿಕ್ಕೆ ಹೆಂಗ್ ಹಾಕದೆ ಹೋಗ್ತೀನಿ ಮಾರ್ರೆ ಪೆಟ್ಟಿದಿಂದ ನಮಸ್ತೆ ಅಂಚತ ಚಂದ್ರು ಪಂಡು ಪಂಡು ಹಾಕಿರೇ ಇದ್ದೀನಿ ಹಾಕಿ ಹತ್ತು ಮಾರ ಕೈದಿರ್ತೀನಿ ಬುಕ್ಕ ಪಾತ್ರ ರೇಂಜಿನ ಬತ್ತೀನಿ ಬಲ್ಲ ಇಡಲ್ಲ ಪಾತೆಯನ್ನ ಕೈಕಾರದೆ ಇರ್ಬೋದು ನೋಡ ಅಥವಾ ಚಂದ್ರು ದಾದಿ ಈ ಗಿರಿಧರಣ್ಣ ಒಲ್ಲ ತುಯ್ಯ ಗಿರಿಧರನ್ ನಾನು ತಗೊಂಡ್ರೆ ಅಟ್ಟದಿ ನಾಂಡಣ್ಣ ತಾನೆ ಅಂಚತ್ತು ಮುರಣಿನ ಮಾಮಣ್ಣನ ಸಾವುಗಾರಿ ಅಂದ ಈ ಸಾವುದಾನಿ ಮಧ್ಯಾಹ್ನಗೂ ಒನಸಗು ತುಂಬ ಕಕ್ಕೆಗೆ ದೀಪುಂಡು ಬಂದ ಒಂದು ಕ್ರಮ ಉಂಟು ಅವಂದು ಮಧ್ಯಾಹ್ನ ಮಟ್ಟ ಕಕ್ಕೆ ಬೈದಿನೇ ಜಿಂದು ಓ ಕಕ್ಕೆ ಅಜ್ಜಿ ಬೈಜಿ ಅಂಜನೆ ಪೆತ್ತ ಗುರ್ನಿ ಬೊಕ್ಕ ಮಾಮಣ್ಣ ಬಂಡೆನ ಬುಡಿದಿ ನಮ್ಮೆ ಅದೇ ಈ ಪೊಂಜನಕ್ಲಿಗೆ ಸಂಶಯ ಜಾಸ್ತಿ ಆಯ್ತಾ ಅನಣ್ಣ ಈ ಕಕ್ಕೆ ಬರಂದಾರ ಆಲೆಗೊಂಜಿ ಸಂಶಯ ಮಾಮಣ್ಣಗ ಮೋಕ್ಷ ತಿಕ್ಕುದು ಪೋದ ಅನ್ನ ಅದೇ ಅಂಚಾಲ ಬಂಡಲು ಈರು ಜೋಯಿಸರ್ ನಡೆ ಒಂದು ಪ್ರಶ್ನೆ ಅಡಿಕೆ ಎಂದು ಬಲ್ಲೇನು ಬಕಾಲ್ ಬನ್ನಗ ಆಪುಜಿ ಬಂಡ್ರ ಬಂಡ ಓ ಅತಿ ಅಂಚನೆ ಜೋಯಿಸರ್ ನಡೆ ಪಿದಾರ್ನಾಗ ಸಾಧಿನ ಗಿರಿದರೆ ದಿಕ್ಕೆ ನಮ್ಮ ಗಿರಿಧರನ್ ಆಡ ಮಾತ ವಿಷಯ ಬಂಡೆ ಆತ ಕೊಡ್ತಾನ ಬಂಡಿ ಈ ತೆಲ್ಲೆ ವಿಷಯಕ್ಕೆ ಈರ್ದಾಗನ್ನ ಬೋಪನು ಕೊಂಚ 300 ರೂಪಾಯಿ ನಡೆ ಕೊರ್ಲಿ ಯಾನು ಜೋಯಿಸರ್ ನಡಬಹುದು ದಾದಂದು ಕೇಂದ್ರ ಬರ್ತದೆ ಈರಡ ಪಂಪೆ ಅಂತ ಅದೇ ಅಂಚ 300 ರೂಪಾಯಿ ಪತಂ ಪೋಯಿನ ಗಿರಿದರೆ ಕಂಡದ ಕರೆಕ್ಟ್ ತೀಯರೆಜ್ಜಿ ಎಂದು ಎಂಟೆ ಜಂಟನೆ 300 ರೂಪಾಯಿ ಕೊಡ್ತಾರ ಮಾರ್ರೆ ಓದು ಗಿರಿಧರಣ್ಣ 300 ರೂಪಾಯಿ ಕೊಡ್ತಾರ ತಣ್ಣ ಆ ಜನ 300 ರೂಪಾಯಿ ನಿಂಗದು ಓಳು ಗಿರಿಕಿಟ್ಟಿದಲ್ಲಕ್ಕ ಗಿರಿಯೋದುಂಟದಣ್ಣ ಮುರಾಣಿ ನಾನು ಇಂಚೆನೆ ಆ ಜನ ಮಂಗೆ ವಾಲ್ದಿ ನಿನ್ನ ಬೊಕ್ಕ ಎಂಚ ಎನ್ನ ದೊಡ್ಡಮ್ಮನ ಮಗಳನ್ನ ಮೆಟ್ಟಿ ಭಯಂಕರ ಕುಲೆತ್ತಪ್ಪದ್ರಿ ಕುಲೆ ಬರ್ಕು ಅಂಚೆ 7 ಜನಕ್ಕೆ ಏನ ಮಾಡ್ಯಾರ ಕುಲೆ ಉಡ್ಪೋಡು ಬೊಕ್ಕ ಎಂಕಿ ಜೋಯಿಸೇರ್ನವರ ನಂಬಿಕೆ ಜನ ಅಂಚೆ ಒಂದಿನ ಗಿರಿಧರಣ್ಣ ದಿಕ್ಕಿ ಯಾನ್ ವಿಷಯ ಬುರಬಂಡೆ ದೊಡ್ಡಮ್ಮನ ಮಗಳನ್ನ ಮೆಟ್ಟಿ ಭಯಂಕರ ಕುಲೆತ್ತಪ್ಪದ್ರ ಕುಲೆ ಉಡ್ಪೋಡ್ಗೆ ಆಯ್ಕೆ ನೀನು 1,500 ರೂಪಾಯಿ ಖರ್ಚು ಮಾತ್ರ ಐತೆ 1,500 ರೂಪಾಯಿ ಎನಡೆ ಕೊಡು ಯಾನು ಕುಲೆ ಬಿಡ್ಪಾವೆ ಅಂದ 1,500 ರೂಪಾಯಿ ಪತ್ತೊಂಬೋಯಿನ ಗಿರಿಧರಣ್ಣ ಒಂಜಿ ವಾರ ಬತ್ತೇಜಿ ಗೊತ್ತು ಮುರಾಣಿ ಅನ್ನ ಕಣ್ಣಿಗೆ ಊರ್ನ ಜನ ಅಂದ ಬೊಕ ಕುಲೆ ಬಿಡ್ಪಾಯ ಕುಲೆ ಬಿಡ್ಪಾದ ಎಂಚ ಒಂಜಿ ಬೊಲ್ದುದ ಪ್ಯಾಪಾಡು ಕುಲೆತ್ತ ಚಿತ್ರ ಹೊಡ್ಬೋದ್ರಿ ಜನ ಅವಾಗ ನಿನ್ನಲ್ಲ ಮಂಗೇನೆ ಮಂತಿನಿ ಬೊಕ್ಕೆಂಚಿ ನಾವು ಅವಾಗ ಎನ್ನ ಮುನ್ನೋದಿಲ್ಲ ನಿನ್ನ ಒಂಜಿ ಹೇಳ ಹೋಯ್ಲಿ ರಡ್ಡು ಜನತ ಒಂಜಿ ಸಾರತ್ತ ಹೆಣ್ಮನೋದು ಹೋಯ್ ಅನ್ನ ಎನ್ನ 1,500 ಪೋಯಿನ ಬೋಂಡು ಈರ್ನ 300 ರೂಪಾಯಿ ತಿಕ್ಕೊಂಡದು ಲೆಲೆ ಆ ಜನ ಲೆಲೆ ವಾಡೊಂದು ವರ್ಣ
ನಿಖಲು ಬಾರಿ ವೇಗ ಒಯ್ತಾರ ನಾನು ಬಾರಿ ಮಲ್ಲ ಸಾಧನೆ ಹೊಲ್ತು ಬರ್ತೀನಿ ಕಾಲೇಜ್ ಒಂಜಿ ಬೈರಸ್ಗೆ ಒಂಜಿ 15 ಜಲ್ಲಿಗಲ್ಲು ಕಟ್ಟನಿ ಚೈನಾದ 45 ಜನಕ್ಕೆ ಡಿಬ್ ಡಿಬುಡ್ನಿ 45 ಜನಲ ಪಡ್ಚ ಅಗಲಿ ನಲ್ಪ ಕಬಾಬುದ ಗಾಡಿ ಕಬಾಬು ಮಂತು ಕೊರಿಯರ ಸೀದಾ ಹತ್ತೀನಿ ಮಂಡದಿ ಅಂಜ ಒಂಜಿ ವಿಷಯ ಮಂಡ್ರೇನೆ ಮೂರ್ಖನಿಗೆ ಬುದ್ಧಿಯನ್ನು ನೂರ್ಕಾಲ ಬೇಲಿದರೆ ಗೋರ್ಕಲ್ಲ ಮೇಲೆ ಮಳೆ ಸುರಿದಂತೆ ಸರ್ವಜ್ಞ ಒಂದ ಈ ನಮ್ಮನೆ ವರ್ಷ ಬರ್ತದಲ್ಲ ಆರ್ನ ಬೋರ್ವೆಲ್ ನೀರಾತಿ ಸಿಗತ್ತಾನ ಬೋರ್ವೆಲ್ಡ್ ನೀರಾಯ್ದಿನ ಬಿರವು ನಲ್ಲಿಡ್ ನೀರುಂಡು ನಿನ್ನ ಪೆದಂಬೋಡ್ತಿ ಚಮ್ಮಕುള്ള ಮಗನಿಗೆ ನಿಖಿಲಿಗೆ ಸರ್ವಜ್ಞರು ದಾದ ಬಂತಿರಂದು ಗೊತ್ತುಂಡ ಸರ್ವಜ್ಞರು ದಾದನೇ ಬನಡಿ ಆ ಜೋಯಿಸರು ದಾದ ಬಂತಿರಂದು ಬನವನ ಈರು ಬಂಡಿ ಲೆಕ್ಕನೆ ಈರ್ನ ಮಾಮಣ್ಣಗ ಮೋಕ್ಷ ತಿಕ್ಕದನ್ನ ಇದ್ದಂದಕ್ಕೆ ಏನ್ಯಾರೆ ಈರ್ನ ಕೈ ಹಿಡ್ದು 300 ರೂಪಾಯಿನ ಬತ್ತೊಂದು ಜನ ಜೋಯಿ ಸೇರ್ನ ಇಲ್ಲ ಬೇಡ ಎಂಚ ಮೋಕ್ಷ ತೆಗಿನಿಗೇನ ಮೋಕ್ಷ ತಿಕ್ಕನ ಹಿಡ್ದು ಎಂಕ ಜೋಯಿ ಸೇರ್ ನಡೆ ಬಾರೆ ರಿಕ್ಷಾ ತಿಕ್ಕದು ನೀ ಬಂಗೋಡು ಅಂಜ ಬೋನಾಗ ಜೋಯಿ ಸೇರ್ ಒಂಜಿ ಟೇಬಲ್ ಎದುರು ಕೂರ್ಸುವಾಡ್ದು ಕುತ್ತಗುಳು ಒಂದಿರು ಒಕಾರ ತರೆಕ ಮಿತ್ತೊಂದು ಎಲ್ಲಿಯ ಬೋರ್ಡ್ ಕೂಡ ಬರೆದಿರಿ ಒಂದೊಂದು ಪ್ರಶ್ನೆಗಳಿಗೆ ತಲಾ 1,000 ರೂಪಾಯಿ ಅಂತೆ ಪಾವತಿಸತಕ್ಕದ್ದು ಈ ಪಾವತಿಸಿಯನ ಓಲ್ತಿಯ ನಮ್ಮಲ್ತು ಪಾವತಿಸವನಿ ಅಂದ್ರೆ ಈರು ಕೊಡ್ತೀನಿ ಒಂಜಿ 300 ರೂಪಾಯಿ ಅವಿರ್ದು ಬೊಕ್ಕ ಎನ್ನಡು ಒಂಜಿ 500 ರೂಪಾಯಿ ಇತ್ತಂಡು ಐನು ಒಟ್ಟು ಬರ್ತಿ ಮಲ್ತದ್ದು ಒಂಜಿ ಸಾರ ಮಲ್ತದ್ದು ಜೋಯಿ ಸೇರ್ನ ಕೈಕಿದಿ ಏನಿ ಅಣ್ಣ ಆಜಿನೂದು 300 ಒರ್ಮನು ನಂದು ಕೂಡ 100 ರೂಪಾಯಿ 100 ರೂಪಾಯಿ ಜೋಯಿ ಸೇರ್ನೆ ತೆತ್ತೊಂದು ಒಂಜಿ ಸಾರ ಬರ್ತಿ ಮಲ್ತದ ಅರೇಗಿ ಅಂಜೆ ಜೋಯಿ ಸೇರ್ ಕವಾಟಿಗೆದ ಕಾಯಿ ನಿಂಚ ಬರ್ಂಬುದು ಪುಂಡಿ ಮಲ್ತದೆ ಇಂಚ ಉಂಡೆ ಮಲ್ತದೆ ಇಂಚ ಮಲ್ತದ್ದು ಜೋಯಿ ಸೇರಿ ಕವಾಟಿಗೆ ರಾಸಿತು ಏರು ಬೇರೆ ಇರ್ನ ಮಾಮಣ್ಣಗ ಮೋಕ್ಷ ದಿಕ್ಕದಿಗೆ ಹೌದಾ ನನಗೆ ಮೋಕ್ಷ ದಿಕ್ಕದಿಗೆ ದಾನೆಂದು ಬಂಡ ಆರೆ ಸಾವುದಾನೆ ನಿಕಲು ಕತ್ತಲೆಗೆ ಉಲೈಲೆಪ್ಪಿನ ಕಾರ್ಯಕ್ರಮಗ ಇಲ್ಲಗ ಬರಿಯರೆಂದು ಇಲ್ಲದ ಗೇಟು ದಡೆ ಮುಟ್ಟ ಮಸ ನೋಡ್ದು ಬೈದೇರಿ ಅಡೆ ಊಟ ಇದೆ ಮಗಕ್ಕೆ ಉಲೈ ಜಾಲಿಗೆ ಬರಿಯರದೇ ಇರೈತಿ ಹೌದಾನೆ ಬಣ್ಣ ನಿಕಲ್ನ ಜಾಲುಡು ಡಿಜೆ ಗುದ್ದೊಂದುಂಡು ದಾಲ ಪೋಪೆ ಅರಬಕ ದುಂಬುಲ ಆರ್ಟ್ ಟೆಕೆ ಟೆಕೆದೇ ಸೈದಿನಿ ನನ್ನ ಬಿರ ಬತ್ತನ ಡಬಲ್ ಟೆಕೆ ಟೆಕೆ ಒಂಡದು ಒಂಜಿ ರಿಕ್ಷೋ ಕೈ ಬತ್ತದು ಬಿರ ಬೋಳೂರು ಮಸನೋಗಿ ಬೋತೇರಿ ಅಂಜೆ ಇರ್ನ ಮಾಮಣ್ಣಗ ಮೋಕ್ಷನೇ ಮೋಕ್ಷ ಅಪ್ಪ ಪರಿಹಾರ ಪರಿಹಾರ ಎಂಕ್ DSP ಪ್ಲೈನ್ ಆವೆ ಯಾನ ಪರಿಹಾರ ಕೇಳಿಯತ್ತು ಐಕ್ ಪರಿಹಾರ ಬಡೊಂಜಿ ನಿಮೂರ್ತಿ ಬಂದು ದಾಲಜ್ಜ ಅಂದು ನೀವು ನಿಮೂರ್ತಿ ಅಂತೀರಿ ಹೌದಾದ ನಿಮೂರ್ತಿ ಉಂಡು ದಾದಾಂಡ ಒಂಜಿ ಕುಳೆತ್ತ ಒಂಜಿ ಬ್ಲಾಕ್ ಅಂಡ್ ವೈಟ್ ಫಟದ ಎತ್ತದಿ ಎರೆ ಬಂತೇರಿ ಕುಳೆತ್ತ ಫೋಟೋ ಕುಳೆ ನೋಡೆ ನಾಡದು ಅಲ್ಲ ಅಲ್ಲ ಬಿರೋದ ಒಬ್ಬ ಅವು ಕುಳೆ ಎತ್ತಪ್ಪ ಅವು ಕಾಲೆ ಒಲ್ತುರ್ದು ನಂಗೆ ತಿಗದು ನಂದು ದೇವರಿಗೆ ಗೊತ್ತು ಐನು ಕಡಪೊಡ್ಜಿನ ನಂಗೆ ಸೊಡ್ದೆ ಇಜ್ಜಿ ಅವೆರ್ದು ಬೊಕ್ಕ ಈತ ಮಲ್ಲ ಒಂಜಿ ಬೊಳ್ಳಿದ ಪಾಪೆ ಅವಳಿಗೆ ಬುಳ್ಳಿದ ಪಾಪೆ ಈತ ಮಲ್ಲ ಬೊಳ್ಳಿದ ಇದು ಕುಲೆ ಅಂತ ತಾನ ಅವ್ರನ್ನ ಈತುದ ಬೊಳ್ಳಿದ ಪಾಪೆ ಎಲ್ಲ ತಿಕ್ಕೊಂಡಿರಿಗೆ ಪಾಪೆತ್ತಾನ ದೂಪೇನ ಅಂಜಾಂಡ ಇತ್ತೆ ಪೋಪೆ ಈ ಪೋಮನ ಮಂಡೆ ಚಾಲ್ ಮಾಡ್ತೇನೆ ಯಾನ ಸ್ವಲ್ಪ ಇಬ್ಬರ ಬಂದೆ ಹೋಯ್ತು ಈತ ಮತ್ತ ಐನ್ ಹಿಡ್ದು ಬೊಕ್ಕ ಒಂಜಿ 2,000 ರೂಪಾಯಿ ಇದ್ದತ್ತ ಖರ್ಚು ಇನ್ನೊಂದು ಜೋಯಿ ಸೇರುವಂತೆ ಅಂದ ಅವ್ರು 2,000 ರೂಪಾಯಿ ಅನ್ ಕೊಡ್ಪೆ ಬೊಕ್ಕ ನಿಕ್ಕೊಂದು ವಿಷಯ ಗೊತ್ತುಂಟ ಓಯ್ ಎಲ್ಲಂಜಿ 13 ನಮ್ಮ ಓಟು ಡಿಕ್ಲೇರ್ ಆಂಡ್ ಎಲೆಕ್ಷನ್ ನಮ್ಮ ಪಂಚಾಯತ್ ಓಟಿತ್ತು 13 ಬಚ್ಚ ನನ್ನ ನಂಗೊಂಜಿ ಬದುಕೇರೆ ಬಂಗ ಜಾತ ಅವೆಂಚ ಮಧ್ಯಾಹ್ನ ಮುಟ್ಟ ಒಂಜಿ ಬಕ್ಸೋಡು ಮಧ್ಯಾಹ್ನ ನಡೆದು ಬೊಕ್ಕ ಕೂಡ ಒಂಜಿ ಬಕ್ಸೋಡು ಅದು ಈ ಎಂಚಲ ಬದುಕು ಅಂತ ಈ ಓಟ್ ಬತ್ತ ನಡೆದವರು ಯಾನೊಂಚೂರು ಬಿಸಿ ಇಲ್ಲ ಯಾ ಇಂಜಿನ ಹೊತ್ತು ನವೇ ಜೋಯಿ ಸೇರು ಅಂತೀರಿ ಒಂಜಿ 2,000 ರೂಪಾಯಿ ಖರ್ಚು ಇನ್ನು ಅಂತೀರ 2,000 ಏತೇ ಕಾಸ ಖರ್ಚಿತ್ತಲ್ಲ ಯಾರು ಕೊರಪೆ ನಿಕ್ಲಿ ವ್ಯವಸ್ಥೆ ಅಂತ್ಲಿ ಬರ್ಬೆ ಯಾನೊಂಜಿ 5,000 ಖರ್ಚು ಇನ್ನೊಂದು ಬಂತ ಮಾರ್ರೆ ಏತುಲ ಕೊರಿಯರ ತಯಾರಿತ್ತು ರಾತ ಓ ಅಣ್ಣ ಉರಿ ಏತಲ ಕೊರ್ಪೆ ಒಟ್ಟಾಸಿ ಕಟ್ತೊಂದು ಬಾರ ಬಲ್ಲಿ ಅಣ್ಣ ಕೊರಂಡ ಗಡಿಪಿನೇ ಬೇಕು ಎಂಜಿನ ಕೊರೋನಾ ಹೊಡ್ದದ್ದು ನಮ್ಮ ಲಕ್ಕ ಸೋತ ಒಂದು ನಿನ್ನ ದನಿಕುಲು ಬೀರುಕ್ಮೈನ್ ಎಂಚ ಜನ ಎಂಚಿನ ದನಿ ಪಾತಾಟ ದನಿ ಎಂಜಿ ಅಂಜವರ ಬಂದ್ರ ಸತ್ಯ ಬಂದ್ಪೆಂಡ ನನ್ನ ಮುಂದೆ ಬೆಲೆ ಬಿಡ್ಕೊಂಡ್ರೆ ಬೆಲೆ ಹೊಡ್ದು ಎಂಜಿನ V4 ಬೆಲೆ ಸೇರ್ಬ V4 ಬೇಲೆ ಅಣ್ಣ ಅಣ್ಣ ಈಜಂತ ಬೇಲೆ ಎಂಜಿನ ಅನುಭವ ಮುರಂದ ವಿಷಯ ಗೊತ್ತು ನಿನ್ನ ಬಾರಿ ಮಲ್ಲ
ಫಂಕ್ಷನ್ ಅಣ್ಣ ರಾತ್ರಿ 2:30 ಗಂಟೆ ಆತ್ರ ಅಣ್ಣ ಪೂರ ಮಿನಿಚರ್ ಹುಲ್ಲನಾಗ ಮೂಜರ ಸಾರ ಮಿನಿಚರ್ ಇತ್ತಣ್ಣ ಒಬ್ಬ ಈ ಕುಲ್ಲೊಂದ ಲೆಕ್ಕ ಮಾಡ್ತೀನಿ ಅವಳಿ ದಾದ ಮಾಡ್ಕೊಂಡ ಬೇಲೆತ್ತ ಮೂಜರ ಸಾರ ಮಿನಿಚರ್ 2:30 ಗಂಟೆ ರಾತ್ರಿ ಅಣ್ಣ ಎಂಚಾಣ ಫಿನಿಶ್ ಮಾಡ್ತೆ ಈ ಜನಕ್ಕೆ ನೀ ಫೋನ್ ಮಾಡ್ತು ನೀ ಗಾಡಿ ಗಾಡ ಪುಟ್ಲೆ ಬಂಡ ಅಣ್ಣ ಆ ರಾತ್ರಿ ಈ ಜನ ಗಾಡಿ ಗಾಡ ಪುಡ್ತಾನ ಅಣ್ಣ ఒక ఆత్ర రాత్రి అల్తరది ఇదే ముట్టై వైద్యం ఏంచే ಜನರೇಟರ್ ಹಿಡ್ಕೊಳ್ಳೋ ಒಂದು ವೈದ್ಯನ టైర్ ఇత్తనేట్రా అండ్రి ಪಾತ್ರೆ పోయి ನಮ್ಮ ತೊಕ್ಕೊಟ್ಟು ಬಾರ್ದು ವರ್ಕ ತೊಕ್ಕೊಟ್ಟು ಇದೆಯಾ పోయి ಇರ್ದು అవే తొక్కొట్టు వాడారు ಅಣ್ಣ ಗಂಗಸರ ಮಾಡ್ಕತ್ತಿ ఓకే ಮಿನಿಚರ್ ಮಾಡ್ರಿ అచ్చా నికలి మినిచర్ వాడరే ముల్తుర్దు తొక్కొట్టు ముట్ట నికల సాగు పోపినా నికల సాగు పోపునే తొక్కొట్టు ముట్ట ಬುಕ್ಕಿಂಚಿ ಆ ಮಿನಿಚರ್ ದ ಕೊಡಿನ ಮೂಲ ಪ್ಲಗ್ ತಿಕ್ಕದ ಮೂಲ ಸ್ವಿಚ್ ಬಂಡವಳು ತಕ್ಕೊಟ್ಟು ಬತ್ತುಜ ಓ ಅಣ್ಣ ಮಿನಿಚರ್ ಈ ಜನತ್ತ ತೊಕ್ಕೋಟು ತಿಡಿ ತೊಕ್ಕೋಟೆ ಹೊತ್ತು ರಾಮ ఇంకే ఇర్రంజి భారీ మల్ల ಒಂಜಿ ಸಾಕಾರ ಅವಡಾವೆ ಎಂಗೊಂಜಿ 15-22 ಸೈಜ್ದ ಒಂಜಿ ಪೀಸ್ ಸಾಮಿಯಾನ ದಿಕ್ವಾ ನಿಕ್ಕಿದೆ ಸಾಮ್ಯಾನ ಎಂಗ ಬಾಸಾಲೆದ ದೊಂಪ ಬಿಡಿಯಾರೆ ಬಸಳೆ ದಪ್ಪನ ತಿಗಲೆ ಬಿಡೋದು ಈ ಪಾತಾಂತ ಮಾಡಿ ವಾರ್ತ ಲೋಕ ಜಿಕ್ಕ ಬರಪ್ಪ ಬರಬೇವು ಇದೇವು ಶುಭಕರ ಇದು ನನ್ನ ಟೆಂಪೋ ಬಿಡೊಂದು ಮತ್ತೆ ಮಾರ್ಕಡೆ ಬೋನು ಅಂತ ಜಾಗೃತಿ ಇಡ್ಬೋಳ ಅವಳವಳು ಮತ್ತೆ ಗುಂಡಿ ಗುರಿಂಡು ಅಂತ ತೂವೊಂದು ಹೋವಣ್ಯ ಎಂಕ್ಲೆಗ್ ಬುದ್ಧಿ ಬಂದ್ರೆ ತುಂಬು ನಿನ್ನ ಬಗ್ಗೆ ಒಂಚೂರು ಆಲೋಚನೆ ಮಾಡಿ ಎನ್ನ ಬಗ್ಗೆ ಅಂದಾರ ಆಲೋಚನೆ ಮಾಡ್ಕೊಡುಂದಲ್ಲ ಇಜ್ಜಿ ನಮ್ಮ ಏತ ಮಲ್ಲ ಗುಂಡಿಗೆ ಬೂರಿ ಎಲ್ಲ ಕಾಂಡೆ ಮುಟ್ಟೆ ಅವಲೇಜ್ ಎತ್ತದು ಮಧ್ಯಾಹ್ನ 4 ಇಲ್ಲ ವಾಕಲ್ಗೆ ಬರುವ ನಿಕ್ಕೊಂಚೂರು ಭವಿಷ್ಯ ಉಂಡತ್ತಂತೆ ಜಾಗೃತಿ ಹೋವಣ್ಯ ಚಾಯ್ಲೆಟೆ ಎಂಕ ತಲೆದೆತ್ತ ನಳಪೇರ ಆಪಜಿ ಅತ್ಯ ಏನ್ ಅನ್ನೆತ್ತ ಈ ನಮ್ನೆ ಮೂಗೂಟ ಪಡ್ದು ಗ್ಯಾನಿಜ್ಜಂತೆ ಆ ರೋಡ್ ಸೈಡ್ ಅಂಗಡಿ ಬಾಗಿಲು ಜಪ್ಪತ್ತ ದಾದ ಅವಸ್ಥೆ ನಿನ್ನ ತುಮಿನಕುಲ್ ಮತ್ತ ಪನ್ಪುನಿ ದದಗೆ ನಿನ್ನ ಅನ್ನೆ ಆ ನಮ್ಲೆ ಪರ್ನಾಗ ಮೆಗ್ಗ್ಯಾನಕ್ಕೆ ಕೇಂದ್ರ ಆಪಜಾನ ಯಾನೇ ಏರ್ರ ಕೇಂಡದು ಬರ್ಪುಣ ಮಾರೆ ಈಗ ಎಂಡ ನಿಕ್ಕು ಹೋಲ್ತಿ ಎನ್ನ ಅಮ್ಮ ಅದು ಕೊರ್ಬಿನೆ ನಿಕ್ಕು ಪನ್ಪೆತ್ತಾ ಎಂಕ್ ಮರ್ಲು ಅದೇ ಈ ಬಂದ್ಬಿನೆ ನ್ಯಾನ ಎಲ್ಲಿಂಡೆ ಪನ್ನೀರ್ ದಾದ ತಪ್ಪುಂಡು ನಿನ್ನೆ ಎಂಜಿನ ಅದೇ ಎಲ್ಲಿಂಡೆ ಪನ್ನೀರ್ ದಾದ ತಪ್ಪುಂಡು ಅತ್ತೆ ಓ ಈ ಮೂಕು ಮುಟ್ಟ ಬರ್ಪ ಏ ಪೇಪ ಬರ್ಪ ಯಾ ಮೂಂಕು ಮುಟ್ಟ ಬರ್ಪುಣೆ ಅತ್ತ ಮಾರೆ ಧ್ಯಾನ ಪರಿ ಬೊಕ್ಕ ಮೂಂಕು ಮುಟ್ಟ ಆಪುಣಿ ಅವು ಅದು ನಿಕ್ಕಿ ಇಲ್ಲದ ಬಗ್ಗೆ ಅವಡು ಈ ಲಡ್ಪುನ ಎಂಕಲ ಬಗ್ಗೆ ಅವಡು ಒಂಜಿ ಚೂರಡಲ ಆಲೋಚನೆ ಉಂಡಾ ಎಂಕಿ ಎನ್ನ ಬಗ್ಗೆ ಆಲೋಚನೆ ಅಲ್ಲಿ ಬೇರೆ ಉಡ್ಸೋದಿಜ್ಜಿ ಮಾರೆ ದಿ ಬೊಕ್ಕ ಎನ್ನ ಇಲ್ಲದಾಗಲಾಗೆ ಆಲೋಚನೆ ನೇ ಇಲ್ಲೇನಾ ನಿಕ್ಕೊತ್ತುಂಡ ಮುರಡಿ ಮೇನ ಕಾಲೇಜ್ ಬಸ್ ಸ್ಟ್ಯಾಂಡ್ ಪಟ್ಟ ಗಿರ ಒಂದುಲ್ಲೆ ಗುರ್ತ ದಿಕ್ಕದೇನ ಫ್ರೆಂಡ್ ಒಟ್ಟಿ ಕೇಂಡಲ್ ಮಾರೆ ದಾದಾಗೆ ಅಲ್ಲಿ ಅಲೆ ಅವನಿನ ಅಣ್ಣೆ ತಂದು ದಾದ ಪರಡು ಅಣ್ಣೆಂದು ಪರಡ ಅಣ್ಣೆಂದು ಬಣ್ಣಿಯರೆ ನಿಕ್ ನಾಚಿಗೆ ಆಪುಂಡೆ ನನ್ನ ಮೆಗ್ಗಿಂದು ಬಣ್ಣ ಮಾರೆ ಇಲ್ಲಿ ನಂಗೆ ಹೋಗ್ಲ ಆಪುಂಡು ನಂಗೆ DSP ಬ್ಲ್ಯಾಕ್ ಲಾಪುಂಡು ಪ್ಲೇನ್ ಲಾಪುಂಡು ಒಟ್ಟಾರೆ ಅಮ್ಮಲ್ಲ ಅಂಡ ಅತಿ ಅತ್ತ ನಿನ್ನ ಯಾರು ಹೋದ್ರೆ ಅಣ್ಣೆಂದು ಪರಡು ಬೊಕ್ಕ ಯಾನ್ ಬಂಡೆ ಅವು ಎಂಗ್ಲಿಡ್ ತುಂಬ ಬೇಲೆ ಬರದಿತ್ತಿನ ಎಂದು ಅಜ್ಜಂಡ ಗಂಗಾಸರ ಅರ್ಪಿನಕ್ಲು ಮಾತ ನಿನ್ನಲ್ಲೇ ಕೊಡು ಬೇಲೆ ದಾಖಲೆಡ್ದು ಕಾಟೆ ಆಯ್ತಾ ನಮ್ಮ ಇಲ್ಲ ನಮ್ಮ ಪಪ್ಪ ಕೆಟ್ಟೆ ಮಲ್ಲಿ ಅದು ಅಂದಪ್ಪ ಆಸ್ತಿ ಮಂತೆ ಅವನು ಮೂಜಿ ಪಾಲ್ ಮಂತಲಂಗ ಪಟ್ಟಿ ಒಂಜಿ ಟೆಂಪೋ ಐಟ್ ತರಕಾರಿ ಸಪ್ಲೈ ಅವನು ಇದೇನು ಪುರ ನಿಂಕು ತೋಂಡ್ರೆ ಆಪಜ ಏರು ಬನ್ನಿ ಟೆಂಪೋಡು ತರಕಾರಿ ಸಪ್ಲೈ ಆಪಿನೇನು ಬರೀಟುಂತೊಂದು ತೂಂದೇ ಉಳ್ಳೇನೆ ಅವು ತೀರ್ಥಹಳ್ಳಿ ಹೋಗ್ಬಿಟ್ಟು ಲೋಡ್ ಹಾಕೊಂಡು ಬಿರಾರ್ಬಿಡು ಬಗ್ಗೆಂಚದು ಒಂಜಿ ಹಿರಿಯಾಕ್ಲೆಗೆ ಮರ್ಯಾದೆ ಕೊಡ್ರೆ ಕಲ್ಪು ಏರು ಬನ್ನಿ ನಾನು ಹಿರಿಯಾಕ್ಲೆಗೆ ಮರ್ಯಾದೆ ಕೊರ್ಪುಜಿಂದು ಏರು ಬಣ್ಣಿನಿಂದ ಅವರು ನಿಕ್ಕಿ ಯಾನೆ ಬಾರಡು ಗಂಗಾಸರ ಬರ್ನಾಗ ಹಿರಿಯಾಕ್ಲೆಗೆ ಮೂಜಿ ಸರ್ತಿಂಚ ರಟ್ಟ ಅವು ಹಿರಿಯಾಕ್ಲೆಗೆ ಬೊಕ್ಕೇರೆ ನಾ ಪಪ್ಪ ರಟ್ಟವನ್ನ ನಿನ್ನುಂಡತ ಎಂಕೆ ಎನ್ನ ಅನ್ಯ ಬಂದ್ರೆ ನಾಚಿಕೆ ಹಾಕ್ಬಿಡು ಒಳ್ಳೆದು ನಿಕ್ಕದ ನಾಚಿಕೆ ಅವಡು ಅಲ್ಲ ಪಪ್ಪ ಇದ್ದೀರಿ ನಿಕ್ಲು ಏರ್ಲ ಪಾತೆರ್ರಿ ಹಂಗೋ ಪಪ್ಪಲ ರೆಡ್ಡೇಜಿನೋ ಪಾತೆರ್ನು ನಡುಟ್ಟು ಪಾತೇರಿ ಅಂತ ಅಕ್ಕಿವೆ ನಿಕ್ಲೇದ ನಾಚಿಕೆ ಅವಡು ನಾಚಿಕೆ ಆಗ ಅವಡಿಯ ಮೂಕು ಮುಟ್ಟು ತಿರ್ಕೊಂಡ್ರೆ ಪರ್ದು ಆಗ ನಾಚಿಕೆ ಅವಡು ನಮ್ಮ ದಾಯಿಚ್ಚ ಪರ್ಪಂಬೈ ಯಾನು ಒಂಚೂರು ಎನ್ನ ಮಂಡೆ ಚೋಡದು ಹೊರಪಿನಿ ಅಪ್ಪ ಮಂಡೆ ಚೋಡದು ಬರ್ಪುಂಡು ಅಂದಿಯಾ ಇಲ್ಲದ ಪೂರ ಜಾಬ್ದಾರಿ ತೂಪುನ ಆಯ್ತಾ ಅಂಚಾಗಿ ಮಂಡೆ వచ్చాయి ಕೊರಿಯದಲ್ಲಿ ವ್ಯಕ್ತಿಲ್ಲ ಅಲ್ಲಿಯಾ ಐತ ಮಂಡೆ వచ్చాయి ಸುಲುಕು ಈ ಸರಿಯಾ ಪಕ್ಕ ಬಾಕಿ ತಗಲ ಬಾಡು ನಿಕ್ಕು ಇಂಚ ಬಂಡ ಅರ್ಥ ఉంది ನಿಕ್ಕು ನಾನು ಬುಟ್ಟನು ಬಂಡ ಅರ್ಥ ఉంది రాకుండే యాను బండ చేయండి ఆకుండే ಹಾಗೆ ಏತ ಮಂಡಲಾತಿ ಹೀರೋ ನೀನು ಜೋಕುಲ್ಲಕ ಹಾಕಣೇನ ಪೇಟಿ ತಿಂಗಳ ಬುದ್ಧಿ ಬರಲಾಗ
ಏನಮ್ಮ ತುಯ್ಯನ ಇಲ್ಲೊಂದು ಬಿತ್ತು ಏತಿ ಜವಾಬ್ದಾರಿ ಆಗಿ ಅದೇ ಏತಿ ಜವಾಬ್ದಾರಿ ಗೊತ್ತು ನನಗೆ ಅದೇ ಎಂಚಿನ ತಿಗಳೆದ ಕಟ್ಟದ ಓವರ್ ಆಕ್ಟಿಂಗ್ ಮಾರ ಈಗ ದಾದಂಡಿಯ ಅತ್ತ ತಕ್ಕಲ್ನ ಎದುರು ಈರಿ ಅಂಕ ಆ ನಮ್ಮನೆ ಹಾಕೊಂಡ್ಯ ಓ ಬೇಡವ ಬೊಕ್ಕ ಹಾಕನಾಗ ಬೇನೆ ಒಂದೇರೆ ಇಲ್ಲ ಖುಷಿ ಆಗ್ಬಿಡಿ ಪಪ್ಪ ಅಂದ್ರೆ ಒಪ್ಪಂದು ಇರೇ ಗೊತ್ತುಂಡು ಗೋಲು ಗೊತ್ತುಂಡೆ ಒಪ್ಪಂದು ಕೇಬಲ್ ಹೊಡೆದು ರಡ್ಡು ಜಾಸ್ತಿ ಮಾಡ ಬುಡುಂಬ ಬುಡುಂಡ ಬೇನೆ ಆಯ್ತೀನಿ ಅಂಕ ಆಂಡ್ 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 ಇಂಚು ಮಲಗಿ ಓ ನಮ ಏನ್ ನಿಂಗೊಂದು ಬೈದ್ರೆ ಅದು ಪಪ್ಪಗ ಮೇಲೆ ಕಂತ ನಮಿ ಅದೇ ಒಂಜಿ ಸಮಾಜಗೊಂಜಿ ಆದರ್ಶವಾಯಿನ ಪಪ್ಪ ಬಂಡ ಈರೆ ಮಾರ್ರೆ ತತ್ತಿ ಯಾನ್ ಇದೇ ಮುಟ್ಟ ಗಂಗಸರ ಬರ್ನಾಗ ಈರೆಗ್ ಕಣ್ಣವಂತೆ ಬರ್ತಿನ ಉಂಡೆ ಅವಂದ್ಯ ಭಾಷದಂತನೇ ಪಂಡ ಒಂಜಿ ಅರ್ಥ ಹೊಡಿ ದಾ ಎಂಟ ಜಮಿ ಈರು ಒರೋನೆ ಪ್ಲೇಟ್ ದೇ ಚೇಂಜ್ ಮಾಡ್ ಪಿರ್ರವ್ರದ್ದು ಆಯವೈದಿ ನಮ್ಮ ನರ್ಮದ ಒಂದು ಪಣ್ಣ ಕೇಳೋಡಿಯ ದಾಯ ಬುದ್ಧಿ ಬಂದ್ಪಾರ ತುಕೆ ಟೆಂಪದ ಕೀ ಕೊರ್ಲಿ ಕೊರಿಯಾ ಆಯ್ ಕೊರ್ಂಡ ನಂಗ ಗಾಲಿ ಸರ್ಬ ಕೀ ಕೊರ್ಲೆ ಬಪ್ಪ ಕೀ ಕೊರಿಯಾ ಈಜಿ ಕೀ ಟೆಂಪದುಲ ಅಣ್ಣ ದೇತೋ ಓ ನನ್ನ ಬಿರ ಬರ್ಪಂಡ ಒಂಜಿ ವಾರ್ನ ಮಾಡೋದು ಬಲ್ಲ ಮಾರ ಈ ದಿನ ನಮ್ಮ ರಡ್ಡಿಗೆಲ್ಲ ತೆಗೆದು ಊರು ಬಾಮೂಲು ಅತ್ತತ್ತತ್ತಿ ಇರು ಮಲ್ಲ ಮಗೆ ಮೂರ್ರಿ ಅತಿ ಇರಿಂಚ ಬೆರಿ ಬಾಡ್ದುಂತಾರೆ ಆಯ್ ಪಿರವದ ಮೇಟಿ ಬೈದನ ಇರಕ್ಕೆ ಸಡನ್ ಗೊತ್ತಾಯಿ ನಿಂಚೆವು ಆ ಸೆಂಟು ಮಾಡುತ್ತೆ ಆಯ್ತ ಕಮ್ಮೆನ ಬೈದಿನಿ ಅದ ಈ ನಮೂನೆದ ಗಂಗಸರದ ಕಮ್ಮೆನ ಇರೆಗ್ ನಾಟದಿಜಿ ಅಯ್ನ ಪುನಕ್ಕ ಬಣ್ಣ ₹8 ಸೆಂಟದ ಕಮ್ಮೆನ ಬೈದಿನಿ ಅವನಿಗೆ ಸತ್ಯ ಇನ್ನಿದಾಲ ಜೀನಿ ಇನಿವರಿಯಾಗಿ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire. It's where you deserve to live. ಓಲು ನಾನು ನಿಕ್ಲು ತಗೊಡಿತ್ಯಾರ ಓಲು ಆಟದೇ ಇವತ್ತೀನಿ ಅಂದ ಆಟದೇ ಒಯ್ನಿಂದ ಹೊಡ್ತಾ 5 ಕಿಲೋಮೀಟರ್ ಅಂಚಿ ಹೋಗ್ತಾರೆ ಮಾರ್ಲ ನಿಕ್ಲು ಅಂದ ಸೀದಾ ಬೋಪಿನ ಎರು ಹೋಯ್ಲಕ್ಕ ಮುಖ ಪಿರವರಂದ ಅವಳಿಗೆ ತೋರ ಮಾರೆ ಆ ಪಿರ ಬಲೆ ಒಂಜಿ ನೀವು ಮಲ್ಪಾರು ಮಾರ ಸೀದಾ ಒಂದು ಕೇಂದ್ರ ವಾರ ಆಗ್ತದೆ ನಿಕ್ಲಿಕ್ಕೆ ಹಾಂ ಬಲೆ ಪಿರ ಹಾಂ ಒಳನ ತೀಲೆ ಮಾರೆ ಸಾವು ಹಾಂ ಓಲು ಅವಲತ್ತಿ ಒಂಚೂರು ಬಿರಬಲೆಗಿರಿ ಬಿರಬಲೆ ಸೀದಾ ಬಿರಬಲೆ ಹಾಂ ಒಂಚೂರು ಒಂದು ದ್ವಾರ ಕಣ ದ್ವಾರ ಹಾಂ ದ್ವಾರದ ಇಟ್ಟೇನೆ ದ್ವಾರ ಹಾಂ ದ್ವಾರದ ಉಳೆ ಎತ್ತಿ ದ್ವಾರದ ಉಳೆ ಎತ್ತು ಮಾರ ದ್ವಾರದ ಉಳೆ ಬಂಡೇನೆ ಅಲ್ಲಿ ಇರು ಸೀದಾ ಬಿರಲಿ ದ್ವಾರದ ಸೀದಾ ತುಂಬಲಿ ಸೀದಾ ತುಂಬಲಿ ಹಾಂ ಬಲೆ ಹಾಂ ತುಂಬ ಹಾಂ ಅವಲಿ ಅನ್ನಂದು ಅವಲಿ ಸರಿ అందరిని ఐక్య పంపునొంజి ఏంది యాంత గీత ఎక్కడే ఫోన్ పంపర సన్య ಒಂಜಿ ಗೂಗಲ್ ಮಾಡ್ತೋರಿತ್ರ ತನಿಖೆಗೆ ರಾಜಿ ಕೂಗ್ಲಕ್ಕೆ ಗೂಗಲ್ ಮಾರೆ ಮ್ಯಾಪ್ ಬುಕೆಂಚಿ ಮಾಪು ಆನಾಡು ಬಲೆ ಬತ್ತದ ಮೂಲು ಬುಕ್ಕ ಫೋನ್ ಮಾಡ್ಪ್ಲೆ ಓ ರಾಮ ನೋಡಿ ಮಾತನಾಡಿ నేను కారం వద్దు తీతారత బాసండేరికి బాసండే ఇపుక దుంబవాడు వీరవాడు దుంబి ఆవులు మూలు కూడా పెట్టినీరంట అయితే పెట్టిగడికి కూడా సయ్యోడి బాస కట్టినారే కొనత అవులు తిలి అయితే ఒట్టుకు తిలి వా జన మారే దని లేకపోడి హలో ಇದೆಲ್ಲ ಫೋನ್ ಕಟ್ ಮಾಡ್ತೋಡಿ ಸತ್ಯ ಮಾರೆ ಸಾವ್ದಿ ಉಲ್ಲ ಮಾರೆ ಪೂರ ಉಪದ್ರಾದ ನೀವು ಹಲೋ ದಾದಿ ಅವಳೊಂದು ಬಾಕ್ಸ್ ಬರ್ತದಲ್ಲ ಎಂಚ ಅವಳೊಂದು ಬಾಕ್ಸ್ ಬರ್ತದಲ್ಲ ಅಂದೆ
NS ಚಂದ್ರಶೇಖರ್ ಬಳ್ಳಾರ್ ಬಾಕ್ಸ್ ತುಂಬೇರೆ ಇದೇನೋ ದಾದ ನಿಂತಾರ ಮಾರ್ರೆ ಯಾನು 3 ಬೇಲಿಗೆ ಸೇರಿದ ದಾದವಂತೆ ಇರಡ ಯಾರು ದಾದವಂತೆ ಬೇಲಿಗೆ ಸೇರಿದ ದೇ ದಾದ ತುಂಬೆರತ್ತಲ್ಲಿ ನೀರು ತುಂಬೋಡು ದಾದ ತುಂಬೆರತ್ತಲ್ಲಿ ನೀರು ತುಂಬೋಡು ಏನಾದ್ರು ತುಂಬೆರ ಒಂದು ಸೊಟ್ಟವೆ ನಡ ತುಂಬಲೆ ಮಾರ ಇಂಕ ಯಾನ ತುಂಬೆರ ಜನ ಮಾತು ತುಂಬಾಳಿ ಜನ ಮಾತು ತುಂಬಾಳಿ ಕಿರಿಕಿರಿ ಜನ ಮಾರ ಆಂಡ್ ಒಂಜಿ ಬಾಕ್ಸ್ ಅತ್ತ ತುಂಬುವೆ ತುಂಬುನಂಗ ನಾನು ಊರಿಡಿ ಬಾಣಂದವ್ರಿಗೆ ನತ್ತಿ ಚಂದ್ರಶೇಖರ್ ಬಳ್ಳಾರ್ ತುಂಬೋ ಒಂದಿತ್ತು ಹಂಗಾರ್ದಾನೆ ಯಾನ ಎಂದು ಒಂಜಿಲ ಗೊತ್ತಾಗ್ಲಿ ಮಾರ ಈಗ ಇಂಚ ಅನ್ಪೇನ ದೇವರಿಗೆ ದೇವ ದಾದ ಮಾರಯ್ಯ ನಮ್ಮ ಟೆಂಪದ ಪೀಲ ಹೊಡೆದು ಪೂರ್ಣ ಜೊತ್ತೊಂದಲ್ಲಿ ನಮ್ಮ ಟೆಂಪದ ಪೀಲ ಹೊಡೆದು ಪೂರ್ಣ ಜೊತ್ತೊಂದಳು ಜಪ್ಪಡ್ ಜಪ್ಪಡ್ ಅಲ್ಲ ಹೆಚ್ಚಿನ ಅಂಶ ಕೂಡ ಆಟ ತೂತಲ್ಲ ಹೆಚ್ಚಿನ ಆಟ ನಮ್ಮ ಇತ್ತೆ ಹತ್ತಿರ ಟೆಂಪ ಇದ್ದಿ అయితే పిల్లవాడు పొన్ను జుతో ఉందండి ఓ రామ నమ్మ టెంపదలేంచి పొన్ను జుతుందలా ಒಂದು ಪಾತ್ರ ಸತ್ಯನ ದೇವೇರ ರಾಜ ಗಾಡ್ ಪ್ರಾಮಿಸ್ ಇವರು ಪಾಲ್ ತೂಲೆ ಯಾನ್ ದುದು ಬರ್ಪ ಚಂದ್ರು ಚಂದ್ರು ದಾದಿ ಚಂದ್ರು ಚಂದ್ರು ದಾದಿ ಬಲ ಈಕೆ ಬಲ ಈಕೆ ಬಲ ಏನು ಕೋಟೆ ಕೋಟೆ ತೂಪಾಡಿ ಮಾರಿ ಮಾತ್ರ ದಾದಿ ಚಂದ್ರು ನಮ್ಮ ಟೆಂಪೋದಲ್ಲಿ ಪುಣ್ಯ చెప్తుందాలే ಮಗ ಯಾನಕ್ಕೆ ನಿರ ಸಾವನು ಅಣ್ಣ ನಮ್ಮ ಟೆಂಪೋದಲ್ಲಿ ಪುಣ್ಯ చెప్తుందా ಅವನೇ ಕಾರ್ಬನ್ ಇಲ್ಲ ಅವಿನೇ ಅಣ್ಣ ಓಕೆಚಿನ ಆತ್ಮ ಚಂದ್ರು ದಾದಿ ಆ ಪುಣ್ಯ ಏರಾದಿಪ್ಯ ಎಂಕ ಓತಿ ಆ ಪುಣ್ಯ ಏರಾದುಪ್ಪು ಯಾನ್ ಲವಿನಿ ಬಾಗಿಲಿನ ಮಾರ ಬಿಟ್ಟು ದಾಯ್ ಸಾವು ಮಾರ್ಲೆಕ್ಕ ಬಾತಿರ್ನ ದಾದ ಅನ್ಕೊಂಡ ಆತ್ಮ ಇಂಚಿನ ಮಲ್ಕೊಂಡೆ ಆತ್ಮೆ ಹೆಚ್ಚಿನ ನಿಮಿಷ ಆ ಪೊಣ್ಣು ನಂಗೆ ಮೋನಿದ ಲಕ್ಷಣ ತೂನಗ ಆ ಪೊಣ್ಣು ಪುಕ್ಕೆ ಮಾರನಲ್ಲ ಹೆಚ್ಚಿನ ಇರಿಗೆ ಭಾಷೆ ಇಜ್ಜಲ್ಲ ಇರಿಗೆ ಭಾಷೆ ಇಜ್ಜಲೇನು ಒಂಜಿ ಪೊಣ್ಣನ ಪುಕ್ಕೆ ಮಾರನ ನೆಚ್ಚ ಬಂಡಾಡಿ ಹೆಚ್ಚ ಬಂಡಾರು ಪೊಣ್ಣಗಿ ಸಮಾಜೋಡು ಎತ್ತಿ ಬಿಲೆ ಬಿಲೆ ಉಂಡು ಗೊತ್ತದೆ ಅಂಚಿನ ಪೊಣ್ಣನಿಗೆ ಪುಕ್ಕೆ ಮಾರನ ಅಂತ ಬಂಡಾರ್ತ ಭಾಷೆ ಗೆತ್ನಾರೆ ಪೊಣ್ಣು ಬಂಡ ಇಕ್ಕಿರಿ ಅಲ್ಲ ಅಣ್ಣ ಮೋನೆ ಪುಕ್ಕೆ ಮಾಡ್ಲಿಕ್ಕಂಡು ಅಣ್ಣ ಮೋನೆ ಪುಕ್ಕೆ ಮಾಡ್ಲಿಕ್ಕಂಡು ನಾನು ಹೆಚ್ಚಿನ ಅಂಶ ಅಲ್ಲ ಪಕ್ಕಿ ಹೊತ್ತು ನಾನು ಈ ಎನ್ನೆರ್ತಲ್ಲ ಕಾಟೆ ಮಂಗ ನಿನ್ನ ಪಕ್ಕಿರ್ದನ್ನ ಪುಗ್ಗೆ ನಾನು ನಮ್ಮ ಸಂಘದಲ್ಲಿ ನಿನ್ನ ಟೆಂಪೋದಲ್ಲಿ ಪುಣ್ಣು చెప్తుందన్న ఇంక టెంపోದಲ್ಲಿ పుణ్ణు చెప్తుందాలి అవే చెప్ప నిన్న టెంపో పుణ్ణు వస్తున్నవంట సెంకి ಇದಕ್ಕೆ ಇಂಚ ಬಲ್ಪುನಿಯ ನನ್ನ ಇನ್ನು ತೊಕ್ಕೊಟ್ಟು ಜಾತ್ರೆ ಅತ್ತ ಲೈಟಿಂಗ್ ಸೆಂಕಿ ಅಂತ ಜಾತ್ರೆ ಮುಗಿತು ಲೈಟಿಂಗ್ ಚೂರ ಲೋಡ್ ಮಾಡ್ತು ಖಾಲಿ ಮಾಡ್ತು ಅಂದ್ರೆ ಇರೋತ ಡೋರ್ ಓಪನ್ ಮಾಡ್ತು ತೂಪಣ್ಣ ಪೊಣ್ಣೊಂಜಿ చెప్తుందಲ್ಲ ನೇ ಹೆಚ್ಚು ಕಮ್ಮಿ ಉಳ್ಳಾಗುಳ್ಳಾಡವ್ಯಾ ಅಲ್ಲ ಕೇಸ್ ಹಾಪಡವು ಪೋದು ಕೇನಿಯ ಏರ್ ಬರ್ತದೆ ಕೇನಿಯ ಏ ಪೋದು ಕೇನಿ ಬಲೆ ಏರಿ ಆಂದೆ ಇರ್ಕೆಲ್ಲಿ ಬೋಲಿ ಓ ನಿನ್ನ ಟಪ್ಪಡ ಹೋಯ್ದ್ರತ ಅಂದತ ಓ ಓ ಚಿಕ್ಕ ಮಾಂತಿಗೆ ಆಂದೆ ಬಲ್ ಫೋಡ ಇಂಕ ಓಮ ಚೆಕ್ ಮಾರ್ಲಲೆ ಗೋಂತು ನಮ ಅಕ್ಕಲ್ ಬಂದ ಜಾನಿಕ್ಲೇಕ ಎಂಕ ಗೊತ್ತು ಜನನ್ನ ಮೂರು ಇತ್ತೆ ಬತ್ತೆ ಟೆಂಪೋ ಅಂತ ತೂ ನಾಲ ಪೀರ ಹೊಡ್ಕೊಂಡು ಜೊತು ಬಲ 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 ಅಲ್ಲಿ ನಿಕ್ಕೆ ಪೋದು ಹೋದ ಎನ್ನ ಟೆಂಪೋ ನಿಕ್ಕೆ ನಿಕ್ಕೆ ಆಸೆ ಚಲ ಏರಿ ಇಡದೆ ಬತ್ತೀರಿ ಊರ್ವೋಳು ಛ ಮನಿ ಪೂಜಿಯ ಪೊಣ ಮನಿ ಓ ಹೆಚ್ಚಿನ ನಿಮಿಷ ಬಾಬಣ್ಣ ಐ ಥಿಂಕ್ಲಿ ಮೋಸ್ಟ್ಲಿ ಆಕ್ಚುಲಿ ಪೊಣ್ಣುಲಿ ಜುಂಬುಳಿ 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 ಆಯ್ತು ಚಿತ್ತುಬುಳಿ ಪೊಣ್ಣುಲಿ ಸೈಲೆಂಟ್ಲಿ ಸೈಲೆಂಟ್ಲಿ ಅಣ್ಣ ಏನು ಪಾತ್ರ ಬಣ್ಣ ಇರ್ ಪಾತ್ರ ಜಾ ಪಾತ್ರ ಬಣ್ಣ ಆ ಪಾತ್ರ ನಿನ್ನೆ ಕುಡಿಪ ಬೋಲ್ ಮರ್ರೆ ಏರಿ ಸತ್ಯ ಬಣ್ಣ ಇದು ಆಳ ಮಾಡ್ತೀನಿ ಸತ್ಯ ಬಣ್ಣ ಏರ್ ಬಣ್ಣ ಒಟ್ಟು ಬರ್ತೀನ ಸತ್ಯ ಬಣ್ಣ ಪಂಡ ಬಣ್ಣ ಕಾಕತ್ತಿ ಜಲಕ್ಕಾಗ್ತೇನೆ ಈ ನಮ್ಮನೆ ದೊಂಡ ಬಿಚ್ಚ ಹೋದಿಲ್ಲ ಆ ಪೊಣ್ಣು ಮನೆ ಪೂಜ್ಯ ಆಲೆಗೆ ತುಳು ಗೊತ್ತಿಜ ತೋಜೋಡು ಈ ಕನ್ನಡ ಹುಡುಗಿ ಕನ್ನಡ ಮುರ್ಚಣ್ಣ ಕನ್ನಡ ಬರಮ ಅಂತೆಲ್ಲ ಕನ್ನಡ ಬತ್ತು ಬತ್ತು ಸಾಕಾತ ನಮ್ಮ ಸಂಗತಿ ಮಾಡ್ಕೋಣ ಕನ್ನಡದ ಅಂಗ ಭಾಷೆಗೆ ಏನು ಕಣ ಹೆಂಚಲ ಯಾನಕ್ಕೆ इति वार्तां श्रूयन्तां प्रवाचको बलदेवनन्द सागरम् इति वार्तां मुक्तायां चैना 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 अले सान्याले बगलेरले बाय बर्तीವರ ಕುತ್ತೊಂದು ಬಾಲ್ಯ ಎಂಗ ದೊಂಡವರಿ ಇಟ್ಟು ಭಾಷೆ ಜನ್ನು ಅಣ್ಣ ಹೆಚ್ಚಿನ ಅಂಶ ಈ ಪೊಣ್ಣಾಗ ಕನ್ನಡ ಅರ್ಪುಜಿ ತುಳು ಅರ್ಪುಜಿ
ಅಲ್ಲ ಮೋಣದ ಲಕ್ಷಣ ತುಣಗ ತೆಲುಗಿದ ಬಣ್ಣ ಅಂದು ಆಂಧ್ರದ ಅಲ್ಲ ಮೋಣೆ ತುಣಗ ಆಂಧ್ರದ ಲೆಕ್ಕನ ಉಂಟು ఆంధ్ర సులభత్తన్న తెలుగు సులభ నీకు తెలుగు వరకు దానే తెలుగు వాడందే రడ్డగాళ్ళు ఉప్పును బాయి వాడుతూ గుళుగులు మాత్రమే తెలుగత్తా రడ్డగాళ్ళు ఉప్పు బాయి వాడుతూ గుళుగులు మాత్రమే తెలుగా బొక్క సులభ అతను అవే బాయికి రడ్డు ఉమ్మిలి పోకుండా తమ్మిరా అంచెత్తన్న తెలుగు ఏం కరుణన్న ఏమో తెలుగు రెడ్డి గారులు ఎప్పుల మార్లు ద్రాక్ష మార్లు చిత్రములి మార్లు ఒక ఉప్పులు బగలైన సన్నిలు ఏంచి పొన్నులు ఈ బరికి పోతామని ఈ పంద గుళ్ళు మారిలు ఈ పాత్రలో నీరోరా అదా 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 पप्पा अलग बाय बार पूजा बाय बार पूजा शुरू को बगले बाय बार पूजा ले నీకు స్వయం జమాలా బాయ్ బాయ్ తీరు ఓడే మరి బాగున్నా ఇదానే బెట్టుగా మిలక వాతర్లు ఆ తీరు వాతర్లన్నా ಅಂದಿಯಾ ಪಾಪ ಐಕೆ ಬಾಯಿ ಬರ್ಪು ಜೈ ರಶ್ಮಿ ಇವ ಚುನೀರು ಬತ್ತಲ್ಲ ಪೋ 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 ಸುಬಕರ ದಾದಲು ಬಿತ್ತ ಎಂಕೊಂಜಿಲ್ ಅಂದಾಜ್ ಆಪುಜ ಮಿಕ್ಕಿ ಪಪ್ಪ ಏರು ದಾನೆ ಗೊತ್ತಿಚ್ಚಂದಿ ನಕ್ಲೇನಿ ಜಾಸ್ತಿ ಬರ್ತು ನಮ್ಮ ಮೂಲ ಉಂತಾಂಡ ನಮ್ಮ ತಪ್ಪಾಬು ಆಯ್ನಾತ ಬೇಕಾದ್ರೆ ಕಡಪುರ್ ನೆಡ್ದೆ ಅಂಚತ್ತ ಪಾಪದೋಜಿಂದಿಯಾ ಯಾನ್ ಯಾನ್ ಅಂಚ ರಶ್ಮಿ ನೀರು ಗೊತ್ತ ಮಲ್ಲದ ನಾ ಪಂಡನಿಗೆ ಅತ್ತಪಜಲಿಕ್ಕೆ ಅದು ಒಳ್ಳೆ ಪಂಡವಜಿ ಕೇಳೋಡಿಯ ಅವು ಇಚ್ಚಾಲೆ ಬಾವ ಟೈಪ್ ದೊಂಜಿ ಪುಣಲು ಪಂಡವಜಿ ಚಾ ಸುಬಕರ ಇದು ಎಂಕು ನಮ್ಮಂಜಿ ಬೇಲೆ ಉಂಟು ನಾ ಆಲು ಓಲಾ ಸಾತತ್ತು ಬತ್ತು ಪೋಡು ಇಚ್ಚಾಂಡಿ ಇಲ್ಲೊಂದು ಕಿದೆ ಬಾರ್ದು ಪೋಯಿ ಅತ್ತೆ ರುಕ್ಮ ನಿಕ್ಲೆ ಟೆಂಪೋ ಮೇಲೆ ನಿಕ್ಲೆ ಗೊತ್ತಾತಿಜ ಎಂಕೆಂತ ನಮ್ಮ ಎಂಕೆಂತ ಗೊತ್ತಾಪ್ನ ನನ್ನ ಆಯನ ಟೆಂಪೋದ ಡ್ರೈವರ್ ಇನಿ ರಜೆ ಅಂತ ಆ ಡ್ರೈವರ್ ರಜೆ ಬಂದ ಡ್ರೈವಿಂಗ್ ಮಂತ್ರಿ ಯಾನ ಈ ಮಂಗಡ ಬಂತ್ರಿ ಈ ಬಿರಾಡು ನೋಡು మీ ఎదురుగా సీట్లు ఆటకి నిద్రేస్తాను ಎಲ್ಲದಕ್ಕೆ ಎದುರುಗಳಲ್ಲಿ ಪಿರಗುಲೋಡಿ ಪಿರಗೋಡಿದ್ರೆ ಇರೇ ಕೊಡೋಡಿ ಆಯ್ತು ನಾನು ಪಿರಗುಲ ಡ್ರೈವಿಂಗ್ ಮಾಡ್ಕೊಡ್ತಾ ಪಿರಗೋಲು ಡ್ರೈವಿಂಗ್ ಮಾಡ್ತಾನೆ ಪಿರಗುಲದ ಕೆಚ್ಚ ಪೋಡುಗ ಮರಲೆಲ್ಲ ಮಾತಾಡ್ತಿ ತೀರ್ ಪಾತೆಲ್ಲ ಇರೋಲ್ಲ ಅವಳು ಅಂದಿಯಾ ನಿಕ್ಕೆಂಜಿ ಗೊತ್ತಾಪನು ಈ ಡ್ರೈವಿಂಗ್ ಮಾಡ್ತಾ ಹೋಯ್ತತ್ತ ಈತದ ಕೆಲವು ಪುಣಿಯ ನಂಬರ ಬಲ್ಲಿಯೇ ಕಾಸುಗೆ ಬೋಡದು ಬಾಯಿ ಬರಂದಿಲ್ಲ ಆಟ್ಲ ಮಲ್ಪೇರು ಬಾಲ್ ಏರೇ ಕೇರ್ದು ಬೈದಲ್ಲ ಆತ ಏರೇ ಲಗಾಡಿದ ಪರ ಬೈದಲ್ಲ ಏರೇ ಗೊತ್ತು ಯಾವ ಇಂಚಬಲ್ಲ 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 ಏರಡ ಇಂಚ ಪಾತ್ರದ ಜೊಟಾರ ಪಾತ್ರದ ಓಪನ್ ಅಜ್ಜಿ ಬಾಲ ಈ ನೀರು ಪಾರು ಇಂದ ನಮ್ಮ ಏರಿನ ಜಾಸ್ತಿ ನಮ್ಮನ ಅಕುಲೆ ಬೇರಿಕ ಬಿಸತಿ ಪಾಡ್ಲು ರಶ್ಮಿ ನಿನ್ನ ಏನ್ ಸತ್ತು ಪಂಡೆ ಏನೇ ಸಸ ಬಂದು ಪಾತ್ರ ಬಲ್ಲಿ ಬಂದದ್ದು ನಾನು ಪಂಡನಿಗೆ ಅರ್ಥ ಬುಜ ಆಲೊಂದು ಪುಣ್ಯ ಅಲಗಲು ಮನಸ್ಸು ಪಡ್ದು ಐಕ್ಲ ಬೇನ ಈ ದಾ ಇಂಚ ಮಲ್ಪ ಈ ಛ ಅದ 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 ಛ ಛ ಛ ಛ ಆ ಲಂಚ ಪಂಡಲ್ ಮಾಡಿ ಈ ಬೇಜಾರು ಮಲ್ಪ వచ్చి ನೀರು ಬರ ಸುಬಗರ ನವ ಯಾ ಪನ್ಲೆಕ್ಕನೆ ಆಲ್ ಸಾತತ್ತು ಬತ್ತದು ಪೋಡು ನಮ್ಮ ಪೊಲೀಸ್ ತಕ್ಕ ತರಿಪಾಡು ನಡಿ ಇಲ್ಲ ನಮ್ಮ ಎತ್ತಾವಿರ ಅಂಚ ಮಲ್ಪಗ ಪಪ್ಪ ಈ ನೀ ನಮ್ಮನೆ ಕರುಣೆ ತೋಜಂಡ ಅವ್ ನಮಕ್ಕೆ ರಿಸ್ಕ್ ಏರು ದಾನೆ ಅಂತ ಗೊತ್ತಿಚ್ಚಂದಿ ನಕ್ಲೇನು ಆಯ್ನಾತ ದೂರದಿಂದ ನೆಟ್ಟೆ ಇಜ್ಜಿಂದಂಡ ನಮ್ಮ ಟೈಮ್ ಪೂರ ಪೊಲೀಸ್ ಕೇಸ್ ತಬಿರೋಡೆ ಬೋಡವು ಪೊಕ್ಕಡೆ ನಂಗೆ ದಾಯ ಪಪ್ಪ ರಿಸ್ಕ್ ನಂಗೆ ದಾಯ ರಿಸ್ಕ್ ರುಕ್ಮಣ್ಣ ಅಲ್ಲಿ ಕೊಂಚ ಬಸ್ತ ಕಾಸು ಕೊಡ್ದು ಕಡಪುರ್ಲೆ ಚಂದೆ ರಸ್ಕ್ ರಿಸ್ಕ್ ಅನ್ನ ಕಾಸೆ ಅನ್ಕೊರೋಡಿಗೆ ಯಾನಿಗೆ ಬರೋಣ ಚೆನ್ನ ಟೆಂಪೋಡ್ ಗೊತ್ತನತ್ತ ಪಾಪ ನಾನು ಯಾನು ಕೊರ್ಪೆ ನಾನು ಇರ್ತೇನೆ ಕೊರ್ಪೆ ಈ ದಾಯ ಅಂತ ಬರ್ತಂದೆ ಕೊಟ್ಟಾರೆಲ್ಲ ಕೊಂದು ಬರ್ಪುಣ್ಣ ಓಲ ಸಿರನ್ನು ಅಂತ ನೂರೊಂದು ಬರ್ಪುಣತ್ತ ಅಂಚವ್ರು ಬರ್ರವಲ್ಲಿ ಅವ ಕೊಟ್ಟಾಸ ಬರ್ಪುಣತ್ತಿ ದೇ ಬರ್ಪುನಿ ಈ ಕಾಲೇಜಿ ಊರ ಈ ಜೋಕ್ಲು ಊರಿಪ್ಪ ದಾಳ ಹೆಚ್ಚಿಗೆ ಮಂಡಿ ಏರ್ಲಿ ಅತ್ತ ಅತ್ತಣ್ಣ ಅಣ್ಣ ಬರ್ಬೇಕು ಕುರ್ನೀರು ರೆಡಿ ಅನ್ಕೊಡೇನು ఒక ఉచ్చుకు వాళ్ళక పనందున్నారు మారే ఉచ్చత్తి మర పొన్నత్త మర బుద్ధి వాళ్ళు వచ్చా పర్వాలేవా సీత పోడు ఎన్న కన్నుగా తోజరెళ్ళి అవే ఇందా పతులు ఇంత పత్తలు సీత పోడు ఏ కొంచెం అవి ఎటైనా బెందిన కాసావా ఎటైనా బెగర్ బిచ్చైన కాసు కానీ ఎప్పంట సాతిరి పోయి నీకు ఎదురు తిక్కిండా ఆ కాసుని పిల్లగరుడావా పో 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 ಇಂಚಬಲ್ಲ ನಾನು ಸಾತತ್ತು ಪೋಚಿ ಸೀದಿ ಇಲ್ಲಾಗ ಬೋಡು ನಾನೇ ಅಂಚ ಇಲ್ಲು ಬಿಟ್ಟು ಗೊತ್ತು ಬರವಲ್ಲಿ ಅರ್ಧ
ಪೋ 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 ಪಾಪಯ ಬಾಯ್ ಬರ್ಪು ಜತ್ತ ದಾದವಲ್ ಬರ ಪುಣ್ಯ ಅಕ್ಕಲ್ ಅಕ್ಕಲ್ ಅನ್ನಟ್ಟು ಬರಿ ನಾವು ಅತ್ತ ಈದಾಯ್ತಾರೆ ಆಡವನು ಮಾರ ನಿಕ್ಕ ಬಾಯ್ ಬರ್ಪುಣತ್ತ ಪ್ರತಿ ಮಂಜೆಗ್ಲ ಹೆಂಚಿನೇ ಮಾರ್ಲೇ ಕಾಂತ ನಾನು ಪೊಳ್ಳ ವಿಷಯ ಮಾತಾಡಿದ್ರೆ ಆಯೇ ತಾರೆ ಆಡೋದಿಲ್ಲ ಪಾಪನ ಮಾತ್ರ ಎಲ್ಲ ತೋಜಿನ ಮಾತ್ರ ಕಾಸು ಮಾತ್ರ ಯಾನೆ పోండెత్త మరి పోండెత్త ధర్మగా ఎన్న కాసు పోండెత్త ఎన్నో ఇంచని మరి యాని వెందన మరి ఇంచని ఏరేರಿಗೆ ಕೊರದೆ ಪ್ರಾಬ್ಲಮ್ మరి ಯಾನಿ ಏತು ಕೊರನಾವು ಗೊತ್ತುಂಡ ಅಂತ ಒಬ್ಬ ಬರದಿದ್ದನ ಸುಮಾರು ಆತು ಓ ರಾಮ ಧರ್ಮ ಹೋಯ್ನ ಅಣ್ಣ ಇದು ಏತಣ್ಣ ಕಾಸು ಕೊರ್ನಿ 5 ರೂಪಾಯಿ ಇಟ್ಟ 5 ರೂಪಾಯಿ ಕೊಡ್ತು ಮಲ್ಲ 5,000 ಕೊರ್ಲೆಕ್ಕ ಬಿಲ್ಡಪ್ ಕೊರೋದು ಪುನಃ ಹನಿ ಹನಿ ಕೂಡಿ ಹಲ್ಲ ತೆನೆ ತೆನೆ ಕೂಡಿ ಬಲ್ಲ ಈ ಮನ್ಪಂದ ಕುಲ್ಲ ಅರೆ ಮರಲ ಬೇಲೆ ತುಳಿಯರ ಎಂಕವನ ರತ್ತೆ ಬುದ್ಧಿ ಹತ್ಯ ಏನನ್ನು ಮರಲೇ ಅನ್ಪುಣಿ ಈ ಜನಕ್ಕೆ ಮರಲ ಮಾನಸಿಕ ನಿಂಗೆ ಕಿತ್ತಳ ಗೊತ್ತಾದ ಓ ಚಂದ್ರು ಇಕಲ್ ರೈಸ್ ಆಗಿ ಪಿಚ್ಚಣ್ಣ ಒಂದು ನಿಮಿಷ ಹೊರ ಬಲ ಮರೆ ಓ ಗಿರಿಗಿಟ್ ಓ ಮಾನವನಾಗಿ ಹುಟ್ಟಿದ ಮೇಲೆ ಏನೇನು ಕಂಡಿ ತಲಪಾಡಿರ್ದು ಮಂಜೇಶ್ವರ ಮುಟ್ಟ ಮಲ್ಲ ಮಲ್ಲ ಗುಂಡಿ ನನ್ನೊಂದಿಲ್ಲ ಇನ್ನೊಂದು ನೋಡ ಯಾವ ಇಡೆಗೆ ಉಂಟಲ್ಲ ಮಾರ್ಗದ ಬರಿಗೆ ನಡತೊಂದು ಕೊಂಡ ಮಾತೆಲ್ಲ ಚಂಡಿ ಒಂಜಿಗಿಟ್ಟು ಹೊರ್ಚಿ ನಾನು ಯಾವ ಮತ್ತೆ ಕೇಂದ್ರ ಓಡಿ ನಿತ್ಯ ಅಕಂಡ ಪನೆ ಯಾನ್ ಪನ್ನೇನು ಬೇಗ ಪನ್ನೆಗೆ ಈರುವಂಡಿ ಜಾರ ಯಾನ್ ಒಡೆ ಬಂದ್ಕೊಂಡು ಸಾವುಗೆ ಹೋಯ್ತೀನಿ ಬೇರೆ ಇದೆಂತ ಬಂಡ್ರವಂತ ನಾನು ನಾವು ಎನ್.ಎಸ್. ಚಂದ್ರಶೇಖರ್ ಬೊಲ್ಲಾರ್ ಅದೇನ ಏತು ಉದ್ದದ ಪುದರು ಒಂದೊಂದು ನಿನ್ನ ಧನಿಕಲು ಬೀರುಕ್ಮೇನೆ ಈ ಸರ್ತಿ ರೈಸಿ ಆ ಜನ ರೈಸ್ ಹೊಡ್ ನಡತಿ ಕಲೆಗೆ ಬೆಗಡೆ ಹೊತ್ತೋಡತ್ತೆ ಅಂಚ ನಿಕ್ಕಿತ ವಿಷಯ ಗೊತ್ತಿಜ ಅದೇನ ಇದೆಲ್ಲ 13 ತಾರೀಕಿಗೆ ನಮ್ಮ ಪಂಚಾಯತದ ಓಟು ಬೈದಡತ್ತ ಓಟ್ ಬತ್ತಲ ಅಂಚ ಆ ಓಟುಗೂ ನಮ್ಮ ಬೀರುಕ್ಮೇನ ನೀ ಸರ್ತಿ ಉಂತಾಗಂದು ಎಂಕಲೊಂಜಿ ಸಂಕಲ್ಪ ರುಕ್ಮಣ್ಣನ ಓಟು ಅಂತಾರೆ ಅಂದು ಆ ಜಂತ ಮುಸುಂಟಿಗೆ ಎಲ್ಲ ಓಟು ಕೊರುವಿರಣ್ಣ ಅಲ್ಲೇ ಮುಸುಂಟ್ರಿಗೂ ಓಟು ಬಾಡ್ನಿ ಅಭಿವೃದ್ಧಿಗೂ ಓಟು ಬಾಡ್ನಿ ಅತ್ತ ಮಾರ ಅತಿ ಅತಿಯಲ್ಲ ಈ ರುಕ್ಮಣ್ಣನೇ ಓಟು ಅಂತ ಹೊಡೆದಾನೆ ಬೇತೆಲ್ಲ ದಿಕ್ಕಿದೆ ಇದೇ ನಿಕ್ಕಿ ಸಂಗತಿ ಗೊತ್ತಾಯ್ತ ಅದೇನ ಪ್ರತಿ ಸರ್ತಿ ಪಂಚಾಯತ್ ಓಟು ಬಂದಾಗಲ ಭಾರತದಾಗಲ ಈ ಜನಕ್ಕೆ ಒಂಥರ ಸೀಟು ಕೊರೊಂದಿತ್ತೇನೆ ಈ ಜನ ಮೂಜಿ ಸರ್ತಿಲ ಅಲಕ್ಕ ಸೋತದ ನಿಯಮ ಅಂದತ್ತ ಬಜಿ ಕೊಟ್ಟ ಮತ್ತಿನ ಅಭ್ಯರ್ಥಿ ಜನ ಅಂಜ ಈ ಸರ್ತಿ ಭಾರತದಾಗಲ ಈ ಜನಕ್ಕೆ ಸೀಟು ಕೊರಂದ್ರೆ ಅವ್ರಿಗೆ ಕೆ ರುಕ್ಮಯ್ಯ ಬಂಪಿನ ಅಭ್ಯರ್ಥಿಗಳಿಗೆ ಸೀಟು ಕೊಡ್ತೇನೆ ಅಂತ ಅಂಜ ಕೆ ರುಕ್ಮಯ್ಯನ ದಾದಾನ ಮತ್ತು ಸೋಪ ಹೊಡೆದು ಅವ್ರನ್ನ ಎದುರು ನಮ್ಮ ಪಿ ರುಕ್ಮಯ್ಯನ ಉಂತಾಗ ಓ ಅಂಚ ಅತ್ತಣ್ಣ ಆ ಕೆ ರುಕ್ಮಯ್ಯನ ಎದುರು ಈ ಪಿ ರುಕ್ಮಯ್ಯನೇ ಅವಡಂದಾನೆ ಸಂಗತಿ ಗೊತ್ತಾಯ್ತ ಮುರಣ್ಯ ಮಂಡ್ಯ ಒಂಜಿ ಕಡೆ ಇಟ್ಟು ಓಟು ಅಣಗ ಆ ಸುಮಲತನ ಸೋಪ ಹೊಡೆದು ಅಲ್ಲವೇ ಬುದ್ಧಾರ್ಧ ನಾನು ಸುಮಲತನ ಎದುರು ಉಂತಾದ ಜರ ಅವಂದಣ್ಣ ಅಂಚನೆ ಅಲ್ತ ಸಿದ್ಧ ಅಂತ ನಮ್ಮ ಮುಳ್ಳ ಅಲ್ಬೋಗ ಅಂಚ ಅಂದ ಅತ್ತಣ್ಣ ಓ ಅವನು 4 ಜನ ಎತ್ತೀರಿ ಅಂದ್ರೆ ಮೂರು ರಡ್ಡೆ ಜನ ತನ್ನಪ್ಪನು ಈ 2 ಜನ ನಮ್ಮ ಜೆರಾಕ್ಸ್ ಮಾಡ್ಬೋಗ ಒಡ್ಡೆ ಜೆರಾಕ್ಸ್ದ ಮಿಸಣದ ಉಲಾಯಿ ಹೋಗಿನ ಕರ್ಬುದ ಮಿಸಣ ಕೊಡ್ಕ ಇತ್ತ ಈರು ಬಂದ್ಬಿಡಿ ಜಾಳ ಒತ್ತಾಯ ಮಾಡ್ತದ ರುಕ್ಮಣ್ಣನ ಓಟು ಅಂತ ಹೊಡತ್ತೆ ನೋಡಿ ಅವು ಯಾನ ಬಂಡ ಆಂಡಣ್ಣ ಅಲ್ಲ ಅವು ಯಾನ ನಮ್ಮ ಭಯಂಕರ ಇರು ರೈಸ್ಯರನ್ನ ಎಂಚನ್ನ ಅಣ್ಣ ಓಟು ಹತ್ತನಿ ಬರಡೆ ಅಣ್ಣ ಈರು ಉಂತೋಡಣ್ಣ ಏ ಉತ್ತನ ಸೊಂಟವೇನ ಎನ್ಕೊಳ್ಳೋನ್ ಬಾವ ಅಂಚಕ್ಕಿ ಮಗಂಚ ಈರು ಓಟು ಉಂತೋಡೊಂದು ಇದು ಆಪಣ ಒಬ್ಬನೇ ಬಾತೋಡು ಮಾರ ಟ್ರಾಸ್ ಮರಲೆಕ್ಕ ಬಾತರಲ್ಲಿ ಆಪು ನನ್ನ ಓಟು ಉಂತಲೆ ಮರ್ಯಾದಿಂದ ಅಣ್ಣ ದಾದ ಮರಿದಿ ಗಿರಿದಾರೆ ಕೊರೋನಾ ರಾಜನ ಅಲಕ್ಕ ಲಾಸ ಆತನ ಆಂಡಲ ಅಂಕಾರ ಉಳ್ಪುಜಿ ಮಾರ ನನ್ನಲ್ಲ ಒತ್ತೊಂದು ಜೊತೆ ಒತ್ತೊಂಜೆ ನಮ್ಮ ಇಂಚ ಅಂತ ಆ ಜನ ಓಟುಗೆ ಉಂತ್ಯಾರ ಒತ್ತೊಂದು ಅಂಡ ಪಾಟಿದಲ್ಲೇ ಕೂಡ ಆ ಜನಕ್ಕೆ 4 ಲಕ್ಷ ರೂಪಾಯಿ ಕೊರ್ಪುಣಿಗೆ ಬಂದು ಅಪ್ಪ ಗಂಟ್ಲೆ 4 ಲ್ಯಾಕ್ ಓ ಎನ್.ಎಸ್. ಚಂದ್ರಶೇಖರ್ ಬೊಲ್ಲಾರ್ ಅದೇನ ಒಂಜಿ ವೇಳೆ ಈ ಜನ ಓಟುಗು ಉಂತ್ಯರ ಈ ರುಕ್ಮಯ್ಯನೆ ಒತ್ತೊಂಡೇರ್ನಂಡ ಭಾರತದಲ್ಲೇ ಕೊಡು ಈ ಜನಕ್ಕೆ 3 ಲಕ್ಷ ರೂಪಾಯಿ ಗೊತ್ತೇ 3 ಲಕ್ಷ ಅಣ್ಣ ಅಣ್ಣ ಇರು ರೈಸ್ಯರಣ್ಣ ಎಂಚನ್ನ ಅಣ್ಣ ಇರು ಓಟು ಉಂತ್ಯಾರೆ ಒತ್ತೊಂಡಾರ್ನಂಡ ಪಾಟಿದಲ್ಲೇ ಕೊಡಿದಕ್ಕೆ 2 ಲಕ್ಷ ರೂಪಾಯಿ ಕೊಡು ಏ ಬಚ್ಚ ಬಚ್ಚ ಎನ್ನಡಾ ಅಂದಿ ಅಣ್ಣ ಉಂತಲೆ ಅಣ್ಣ 2 ಲಕ್ಷ ರೂಪಾಯಿ ತಿಕ್ಕೊಂಡು ಕಾಸು ಮಾಡ್ಕೊಳ್ಳಿ ಪುದಾರು ನನ್ನ ಮರ್ಯಾದೆ ಪುತನ ಮಣ್ಣು ಮಾಡಿ ಆ ಜನ ನೊತ್ತು ನೆಲಕ್ಕಾಗ ಮತ್ತೆ ಕಾಸುಗಳ ಜನ ಒತ್ತೊಂಜಿ ಬಂದ ಅವಾಗ ಇಂಚ ಅಂತ ಆ ಜನ ಓಟುಗೆ ಉಂತದ ಎಲ್ಲಂಜಿ ಗೆಂದಿಂದಾಂಡ ಗೆಂದಿನ ಒಂಜೊಂಜಿ ಓಟುಗೂ 250 ರೂಪಾಯಿ ಲೆಕ್ಕ ಪಿರದಿ ಕೊಂಡ್ಗೆ ಬಂದು ಆಮೇಲೆ ಅಮ್ಮೆ ಅಂಟ್ಲೆ
నువ్వు ఎన్ఎస్ చంద్రశేఖర్ బొల్లారు కొంచెం వేళ ఈ జన ಎಲ್ಲ ನೀವು ಓಟ್ರಿಗೆ ಉಂತುದು ಗೆಂದನಂದಾಂಡ ಗೆಂದನ ಪ್ರತಿ ಓಟ್ರದ ಮಿತ್ತು ಈ ಜನಕ್ಕೆ 200 ರೂಪಾಯಿ ಇದೆ ಲೆಕ್ಕ ಬಿರಾಗ ರೂಪಾಯಿ ಅಣ್ಣ ಅಣ್ಣ ಇದೆಲ್ಲ ಅಣ್ಣ ಈರು ಎಲ್ಲ ಓಟು ಕುಂತದು ವಿನ್ನಾಯರನಾಂಡ ಒಂಜೊಂಜಿ ಓಟುಗು 50 ರೂಪಾಯಿ ಲೆಕ್ಕ ಚಿಕ್ಕು ನನ್ನ ಮುಳು ನಡುಟು ಕೂಡ ಏರಲ್ಲ ಒರಿ ಉಪ್ಪು ಅಡೆ ಎತ್ತನಾಗ 5 ರೂಪಾಯಿ ಲೆಕ್ಕ ಅಣ್ಣ ಓಟು ಕುಂತಲೆ ಮರ್ಯಾದೆ ಉಂಡಣ್ಣ ಅಣ್ಣ ಈರು ಎಲ್ಲ ಓಟು ಕುಂತಲೆ ಓಟು ಕುಂತದು ಎಲ್ಲ ವಿನ್ನಾಯರನಾಂಡ ಪಂಚಾಯತ್ ಮೆಂಬರ್ ಆಯ್ದ ಬುಕ್ಕ ಈರು MLA ಆಯ್ದ ಬುಕ್ಕ ಮೂರ MP ಆಯ್ದ ಬುಕ್ಕ ಏನ ಪ್ರಧಾನಿ ಇಜ್ಜಿ ಅಡೆ ಮುಟ್ರ ಮಾತ ಎತ್ತೇರ ಸಾಧ್ಯ ರಾಣಿ ಇರಿ MP ಮುಟ್ರ ಎತ್ತುವರದ ಅಣ್ಣ ಅವೆರದು ಬೊಕ್ಕ ಇರಿ ಕರೆಂಟ್ ಶಾಕ್ ಹಾಕಿದ್ರೆ ಸೈತೆ ಒಬ್ಬರಿ ಬೋಡ್ಜಿ ದೇವರದೇಟ ಅತ್ತ ನಮ್ಮ ಒಂಜಿ ಗುರು ಹಿರಿಯರ್ನಕ್ಲ ಆಶೀರ್ವಾದೋಡ ಇತ್ತೆ ನಂಗೆ ಒಂಜಿ ದೇವರ ಲೆಕ್ಕಂತ ನಾ ಪ್ರಧಾನ ಮಂತ್ರಿ ತಿಕ್ಕದೇರು ನಂಗೆ ದೇವರದೇಟ ಅರೇ ಅವಳು ಇತ್ತನ ಐಕೊಂಜಿ ಯೋಗ್ಯತೆ ಈರು ಒಂಜಿ ವೇಳೆ ಪ್ರಧಾನಿನ ಪಟ್ಟೋಡು ಕುಲ್ಯರು ಕುಲ್ಲುಂಡ ಫೈಬರ್ ಚೇರ್ಡ್ ಕಕ್ಕೆ ಗುಳ್ಳಿ ಲೆಕ್ಕಾವು ಪ್ರಧಾನಿ ಅಭಿಪ್ರಾಯ ಬಂಡ ಯಾನು ಒಟ್ಟು ಕುಂತು ಆತದ ಕ್ಲಾಸ್ ಓಕೆ ಏನು ಉಂಟು ಇಂತಿರ ಬಂಡ ಓ ಸುಂದರ ಸುಂದರ ಗಿರಿಧರೆತ್ತಿ ಬಣ್ಣಗೊಂಜೀರಿಗೆ ಪುಸ್ತಕನ ಸರಿ ಬುಡ್ಪದು ತೂಂದು ಬರಿಯರೆ ಸಣ್ಣ ಗಿರಿಧರೆ ಯಾನು ಒಟ್ಟು ಕುಂತು ಬೇ ಅಂತ ಪುರ ಅಂತಲ್ಲ ಒಂಜಿ ಬಾಲ್ದಿ ಗೋಂದು ಗುರು ಲೆಂಟ ಒಂದು ಬರ್ಪೆ ಓ ಅವತ್ತಿ ಆಮ್ಲೆಟ್ ಅಂಟಾರ ಇನ್ನು ಕುಲೋನ್ ತಿನ್ಪು ನೀವು ಆಮ್ಲೆಟ್ ಮಾರ್ರು ಅಂಟಬ್ನೂರು ಅಂತಲೇ ಇಂಚಿನ ಮಂಡ ಒಂದು ಇಂಚಿನಪ್ಪ ಒಂದು ಸಾವಿರದ ಕಾಕಜಿ ಎತ್ತು ಬಿಡಿಯಾ ಇರ್ನ ಕುಟುಂಬ ಎಲ್ಲಿ ಅತ್ತ ಸಾವಿರದ ಕಾಕಜಿ ಒಂದು ಇರುವ ಯಾವ ಸಿಕ್ಕಿ ಸಾವಿರದ ಕಾಕಜಿ ಸಿಕ್ಕಿ ಸಾವಿರದ ಹತ್ತು ಓಟದ ಕಾಕಜಿ ಓಟದ ಒಂಜಿ 2000 ರೂಪಾಯಿ ಖರ್ಚು ಮಾಡ್ಕೊಣಿ ಆದ ಅಡ್ದು ಬೊಕ್ಕ ದಾದವಡು ಅಣ್ಣ ಇರು ಓಟುಡೆಲ್ಲ ವಿನ್ನಾಯರಂತ ಅಣ್ಣ ಈ ಕ್ಷೇತ್ರಕ್ಕೂ ದಾದ ಕೊರಣ್ಣ ಈ ಕ್ಷೇತ್ರಕ್ಕೆ ಏನು ಬ್ರಹ್ಮಗಲ ಬ್ರಹ್ಮಗಲ ಸಾಳ್ಬೇರೆ ಈರ್ನ ಅಮ್ಮೇರ್ನಲ್ಪ ರಾಮಕುಂಜದ ಕ್ಷೇತ್ರವು ಬನ್ಯತ್ತು ಈರೆಗೆ ಓಟು ಮಾಡಿನ ಮತದಾರರನ್ನ ಕ್ಷೇತ್ರವು ಇರು ದಾದ ಅಭಿವೃದ್ಧಿದ ಪ್ರಗತಿಪರ ಬೇಲೆ ಮಲ್ಬಾರ್ದು ಕೇಣ್ಣೆ ಅಣ್ಣ ಕೃಷಿಕರಿಗೆ ದಾದ ಮಲ್ಪಾರ ಅವು ಬನ್ನಿ ಕೃಷಿಕರಿಗೆ ಮಿಸಾನು ಕೊರ್ಪೆ ಕೃಷಿಕರಿಗೆ ಮಿಸಾನ್ ಕೊರ್ಪು ನಿರ್ದ ಇದು ಎಂಕೆ ಕೊರ್ಪಾರ ಅಂತ ಹೋಗಿ ಕುಜಾಲ್ ದೆಪ್ಪರೆ ಅವು ಅತ್ತನ್ನ ಪಂಕ್ತಿ ಕಟ್ಟು ಮಲ್ಪ ಮಿಸಾನ್ ಬಿಡಿ ಬೇತೆ ದಾದ ಅನ್ಕೋರಣ್ಣ ಬೇತೇನು ಕಕ್ಕುಸುಗು ಬಾಕಿಲ್ ಮಲ್ಪವ ಏತೋ ಸಾರ್ವಜನಿಕ ಕಕ್ಕುಸುಗು ಬಾಕಿಲಿದ್ದಿ ಹಂಚಿನ ಕಕ್ಕುಸುಗು ನೀರು ಬಾಕಿಲ್ ಮಲ್ತು ಕೊಡ್ಬೇಕು ಎಂಕೊಂಜಿ ಎಲ್ಲಿಯ ಡೌಟ್ ಉಂಡು ಅವು ಏರ್ನ ಕಕ್ಕುಸುಗು ಬಾಕಿಲ್ ಒಂಜಿಗೆ ಏನಾರ ಅಣ್ಣ ಏರ್ನ ಕಕ್ಕುಸುಗಣ್ಣ ಎನ್ನ ಕಕ್ಕುಸು ಬಾಕಿಲಿದ್ಯಾ ಮುಖ ಈ ಇತ್ತೆ ಎಂಚೆ ಕಕ್ಕುಸ್ತಾವಲ್ಲ ಓದು ಕುಲ್ಲುನಿ ಇತ್ತ ಬಕೆಟ್ ಅಡ್ಡ ಹಿಡ್ದು ಕೊಲ್ಲುನ ಅದೇರ್ದು ಕಕ್ಕುಸ್ತ ಉಲ ಇರು ಫೋನಾಗ ಏರ್ಲ ಬಿದ ಇರ್ದು ಬರಂದಿ ಲೆಕ್ಕ ಜೋರು ಪದ ಬಣ್ಣೊಂದು ಕುಲ್ಲೆರ ಬಂದು ಅವ ಅದುಂಬುದ ನಮ್ಮ ಇಳಿದು ಬಾ ಮಾಯೆ ಇಳಿದು ಬಾ ನರನಾಡಿಗಳನ್ನು ಪುಂಟಿ ಸಕ್ಕಿ ಸಾವು ಮಲ್ಲ ಮಲ್ಲ ಬಣ್ಣಗ ಬುಡ್ಕೊಂಡು ಒಂಜಿ ಬಾಕಲು ಮಲ್ಪರೆ ಸಣ್ಣಿ ಓಟು ಕುಂತುವರತ ಓಕೆ ಅಣ್ಣ ಓಕೆ ನಾನು ಓಟು ಕುಂತಿರೋದು ಕೂಡ ಮರಬೂರ್ನ ಪಾಠವನ್ನು ಪೂರೇಕ್ಲ ವಾಟ್ಸಪ್ ಶೇರ್ ವೈಟ್ ತಿಕ್ಕೊಂಡು ಕಾಪು ಇಡವಲ್ಲ ನನಗೆ ಕಾರ್ಯ ಮುಗಿದಿಯಾ ಇತ್ತೆ ಮೇರು ಓಟು ಕುಂತನ ಅಭ್ಯರ್ಥಿ ಅಂದಂಡ ಸುರು ಕೊಂಚ ನಾಮಿನೇಷನ್ ಕೊರ್ರೆ DC ಆಫೀಸ್ ಹೋಯ್ರ ಮಾವಿನಡೆ ಏರ್ ಮಾತಾವ ನಮ್ಮಪ್ಪ ಮಾವಿನಡತ್ತು ನಾಮಿನೇಷನ್ ಕೊರ್ರೆ DC ಆಫೀಸ್ ಐಕೊಂಜಿ 25,000 ರೂಪಾಯಿ ಖರ್ಚು ಅವು ಅಭ್ಯರ್ಥಿಯೇ ಕೊರಡಪ್ಪ ಅಂದ ಪಾಠದಲ್ಲೇ ಕೊಡ್ಕೊರ್ರೆ ಅಪ್ಪಾಜಿ ಠೇವಣಿ ಅಂದ ಠೇವಣಿ 25,000 ಉಂಟು ಕಾಜ ಅಂತ ಬಳ್ಳಾರಿ ಇದೆ ಅಲ್ಲ ಇದೆಲ್ಲ ಈ ಜನ ಓಟು ಕುಂತುಂಡ ಒಂಜಿ ನಾಮಿನೇಷನ್ ಮಾತ ಕೊರಿಯರ DC ಆಫೀಸಿಗೆ ಓಡಾಪುಂಡು ಅಂದ ಅವಳು ಅಂತ ಠೇವಣಿದಿ ಓಡಾಪುಂಡು ಈ ಜನ ಠೇವಣಿ ಜನ ಅಂತ ಮುಳ್ಳಾಣಿ ಉಂಟು ಕಣಪ್ಪ ಮುಳ್ಳಾಣಿ ಆ ಜನ ತಿಗಲೆಗೆ ಹಾಕದ ಇಟ್ಟೊಂದು ಬ್ಯಾನರ್ ಹೋಗ್ತಾರ ಒಕ್ಕ ಠೇವಣಿ ಉಂಟು ಠೇವಣಿಂದ ಬಂದ ಒಂಜಿ ನಮ್ಮ ಮುಂಗಡವಾದ ಒಂಜಿ ಧೈರ್ಯ ಗ್ಯಾರಂಟಿಗೆ ದಿಯರೆ ಹೌದಾ ಅಂದ ಅವು ಅವು ಒಂಜಿ 25,000 ರೂಪಾಯಿ ಓಡಾಪುಂಡು 25,000 ಓಡ ಅಂದ ಒಂದು ನಿಮಿಷ ಅಣ್ಣ ಇರು ಓಟು ಉಂತಿನಾಗ ಸುರೂಕು ನಮ್ಮ ಕೈದಂತ ಕಾಸು ಖರ್ಚಾಪು ನನ್ನ ಪಂಡ ನಂಗೆ ಎಲ್ಲೊಂಜಿ ನಾಮಿನೇಷನ್ ಕೊರ್ರೆ DC ಆಫೀಸ್ ಬರೋ ಯಾರು ಉಂಟು ಅವಳು ಅಂತ ಕಾಸು ಕಟ್ಟೋಡಿಗೆ ಅಣ್ಣ ಒಂಜಿ 75,000 ಕಟ್ಟೋಡು ಅಂತೀರ ಮಾಮಲ್ಲ ಬ್ರೋಕರ್ ಮಾರಂಬಿ
ನಾನು ಒತ್ತು ಕೊರ್ಪು ಮಾರಾಯ ಅಣ್ಣ ಇದು ಕಾಸಿನ ಟೆನ್ಷನ್ ಮಾಡ್ಮುಂದೆ ಇದು ಮಿಕ್ಸರ್ ಮಾರ್ಲೆ ಅಣ್ಣ ಅನ್ನಂದು ಏನಣ್ಣ ಜಾತ್ರೆ ಹೋದು ಮಿಕ್ಸರ್ ಖಾರಗಡ್ಡೆ ತುಕ್ಕಟಿ ಉಗ್ರ ಮಾರೋದು ಅವು ಮಿಕ್ಸರ್ ಹತ್ತಿ ನಮ್ಮ ಎಲೆಕ್ಟ್ರಿಷಿಯನ್ ತಿರ್ಗಾವ್ ನಾ ಮಿಕ್ಸರ್ ಇಕ್ಕೆ ಅವನು ಮಾರ್ಗ ಅಂದು ತಿರ್ಗಮ್ಮ ಆಕೆ ಮಿಕ್ಸರ್ ಮಾಡು ಬುಕ್ಕಿಂಚಿನು ಸಿಕ್ಕಿ ಏನು ಕಾರ್ ಬಿಟ್ರಿಂದ ನೀನು ಮಿಕ್ಸರ್ ಓಕೆ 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 ಬುಕ್ ಅವು ಮಾರ್ದ ಯಾಯ್ಜಿನ ಅಂಡ ಅವು ಮಾರ್ರ ಯಾವನಣ್ಣ ನಮ್ಮಂಜಿ ಬೇಡ ಅನ್ಬುಗ ನಮ್ಮ ಕೋಟೆ ಕಂತ ನಮ್ಮ ಐಕ್ಕ ಇಜ್ಜ ಐಲ್ಲ ಮಾರ್ಗ ಅಣ್ಣ ಅಟ್ಟು ಒಂಜಿ ಮೈಕ ಮಾರ್ಕಣ ಒಂಜಿ ಮೈಕಿನ ಮಾರ್ಗ ಎರಡು ಮೈಕ ಉಂಟ ಒಂಜಿನ ಮಾರ್ಗ ಒಂಜಿ ಮೂರು ಉಂಟು ಕುಡಂಜಿ ಕುಡಂಜಿ ಒಂಜೇ ಪುರೋಣ ಕುಡಂಜಿ ಹೊಲ್ದಿತ್ತಾರೆ ಉಳಿದಿತ್ತೆ ಅದ ಅವಲತ್ತ ಒಟ್ಟಿಗಿತ್ತಿರ ನಿಖಿಲ್ ದಾದ ಅವಳು ಮೂಲೆ ನಾಟ್ನಿದಾಡ ಅತ್ತೊಂಜಿ ಕೆಂಪು ಬಳ್ಳು ಕಟ್ಟದ ಮೈಕ್ಕ ಮುಳಿತೀನಿ ಒಂಜಿ ಉಂಡು ಒಂಜಿ ಉಂಡತ್ತ ಒಂಜಿ ಉಂಡು ಕುಡಂಜಿ ಅವಡ ಅವು ಬಲ್ಲು ಕೆಂಪುದ ಬಲ್ಲು ಕೆಂಪುದ ಕೆಂಪುದ ಬಲ್ಲು ಅಂಡ ಮೂಲು ಕೆಂಪುದ ಬಲ್ಲು ಮೈಕೊಂಡಿ ಮೈಕಾಯ ಗುಜಿರ್ ತಂಗಡಿದೆ ಬಂಡೆ ಎಂಕ್ಲಿಗೆ ಕೆಂಪುದ ಬಲ್ಲು ಬಡ್ಚಿ ಮೈಕೋನು ñಕ್ಕೆ ಮಲ್ತು ಕೊರಿಯರ್ನ ಎಂಕ್ಲದೆ ತೋಣು ಅಂದ ಅಣ್ಣ ಅದನ್ನ ಗುಜ್ಜರಿಗೆ ಮಾಡ್ತೀನಿ Volkswagen Mangalore, Airport Road, Yeyadi, Mangalore. Volkswagen. ಹಳ್ಳಿ ಜನ ಪೇಟೆಗೆ ಹೋಗ್ತಾರೆ, ಪೇಟೆ ಜನ ಹಳ್ಳಿಗೆ ಬರ್ತಾರೆ. ಉಡುಪಿ ಜಿಲ್ಲೆಯ ಬ್ರಹ್ಮಾವರದಲ್ಲಿ ಸತ್ಯನಾಥ್ ಸ್ಟೋರ್ಸ್ ಬಟ್ಟೆ ಮಳಿಗೆ ಹೊಸ ರೂಪದಲ್ಲಿ ನವ ರಂಗಿನಲ್ಲಿ ನಿಮ್ಮನ್ನು ಸ್ವಾಗತಿಸಲಿದೆ. 20 ರಾಜ್ಯಗಳಿಂದ ಅಲ್ಲಿಯ ವೈವಿಧ್ಯಮಯ ಜವಳಿಯ ಸಂಗ್ರಹ. ಸತ್ಯನಾಥ್ ಸ್ಟೋರ್ಸ್ ಅಂದರೆ ಸಾಂಪ್ರದಾಯಿಕ ಮತ್ತು ಆಧುನಿಕ ಬಟ್ಟೆಗಳ ಮಹಾಸಂಗಮ. ಒಮ್ಮೆ ಭೇಟಿ ಕೊಡಿ, ನಮ್ಮ ಆತಿಥ್ಯ ನೋಡಿ. ಯಾನ್ ಸೌಖ್ಯ ಈ ಹೆಚ್ಚಲ್ಲದ ಎಂಕದ ಆಯ್ತಲ್ಲ ಸರ್ರಗು ಸುಖ ಇದ್ದಣ್ಣ ಕೈಕಾರ್ಪುರ ವಾಪುಲೆಪ್ಪುನೇ ಅಚ್ಚೆ ಅಣ್ಣ ಮದ್ಮೇರ್ ತುಂಬು ಏನಂದು ಎತ್ತಲ ಹಾಕಡತು ಒಂದಿತ್ತಣ್ಣ ಗುಲಾಬಿ ಅಬ್ಬ ಅವು ತಿನ್ನು ಉದು ತಿನ್ನದು ಎತ್ತಲ ಹಾಕಡತ ಅಂಕದ ಇತ್ತನಿಕೆ ನಂಚೆ ಬರತು ಒಂಡ್ರ ಹಾಕುನಣ್ಣ ಹೌದಾನೆ ಅಣ್ಣ ಗುಲಾಬಿ ಮದ್ಮಾಯಿ போய் ಬೊಕ್ಕ பொண்ணுக்கு சர்வசுவண்ண கண்ணனில்ல அவளு குள்ளுத அண்ணே மெக்தி மெக்கிய படுது என்னது பேராப்புனா ತುಂಬ ಅಡವಿಕ್ಕೆ ಮದ್ಮೆ ಆತಿ ಯಾರು ಪೊರ್ಲು ತೂ ಒಂದಿತ್ತೇನು ಅಂಡ ಒಂದು ವಿಷಯ ಮಲ್ಪೇನು ನಿನ್ನ ಕಣ್ಣನ ಕುഞ്ഞപ്പുള്ളತ್ತ ಬಾರಿ ಪೊರ್ಲು ತೋಂದಿತ್ತೆ ದುಂಬು ಆ ಭಯ ಎಣ್ಣೆ ದಾಯ್ತ ಕಾಮಿ ಕಾಟೇರ್ನೆ ಆ ಜನ ದಾಯ್ತ ಪೊರ್ಲು ತೂತನೆ ನಿಕ್ಕ ನೆಂಪಿಜ್ಜಣ್ಣ ಆ ನಿಮ್ಮ ಮದಿಮೆ ಅದು ಯಾನು ಒಂಜಿ ವರ್ಷದ ಬಂದಿನಲ್ಲ ಅಂತ ಒಂಜಿ ದಿನ ಪುಲ ಕಾಡೆ ಲಕ್ಕದ ಬಂಡೆ ಎಂಕಲ್ ಅಲ್ತಾರೆ ಎಂಕ ಪಾಡಿತ ದೆಂಗಿದ ಗಜಿ ಪೊತಿನ್ರೆ ಆಸೆ ಹಾಕುಡು ಬಂಡೆ ಆಯ್ಕ ಗುಲಾಬಿಯೇ ಕಡೆದಿಲ್ಲ ಇತ್ತೆ ದೆಂಗಿ ಕಣಪೆಂದು ತುರ್ಕಲ ಹಾಕೊಂಡು ಪೋತಿನಾರಣ್ಣ ಇರುವ ವರ್ಷ ನನ್ನ ದೆಂಜಿಗೆ ಪೋತಿನಾರಣ್ಣ ದೆಂಜಿಲ ಇಜ್ಜಿ ದೆಂಜಿಗೆ ಪೋತಿನ ಕೈಲ ಇಜ್ಜಿ ವಾಣ ಇರುವಾರ ಚಂದಮ್ಮು ದೆಂಜಿ ಕಂದರ್ರೆ ಪೋಯಿನ ಎನ್ನ ಕಣ್ಣ ನೀ ಬಿರ ಬತ್ತಿದ್ದೀರೆ ಅಣ್ಣ ನಲ್ಲ ಚಿಲ್ಲರೆ ಕೊರದು ಕಣ ಪುಡ್ಲೆ ಮಾರಯ ಏನಿಗೆ ಕಟ್ಟು ನಗ್ಲತ್ತ ಸಕ್ಕು ಅವ ಎನ್ನ ಮೆಕ್ತಿ ಗುಲಾಬಿ ಐತೆ ಎನ್ನ ಮೆಕ್ತಿ ಗುಲಾಬಿ ಉಳ್ದು ಒಯ್ದಿನಿಯಾ ಗುಲಾಬಿ ಬಂದು ಗುಲಾಬಿ ಅತ್ತ ಹಬ್ಬಲ್ಲಿಗೆ ಹೆಚ್ಚಿನ ಸೌಂಡ್ ಮಾಡ್ರೆ ಶುಭ ಅಬೇ ಅಣ್ಣ ಆಯ್ತು ಆಯ್ತು ಅಂತ ಹಾಕ್ತಿರ್ನೆ ಚಳಿ ನನ್ನ ಒಂದು ನಮ್ಮ ಗೌರಿ ಬೆತ್ತ ಕಂಜಿ ಬಾಡಿಯಲ್ಲಿ ಅಂದ ಈ ಸಲ ಕಂಜಿ ಬಾರ್ದಿನಿ ಆನೆ ರಾಮ ದೇವರೇ ಆನೆ ಕಂಜಿ ಮಾಡ್ತೀನಿ ಆನು ಕಂಜಿ ಬಾರ್ದಿನಿಯಾ ಆನು ಕಂಜಿ ಬಾರ್ದಿನಿ ಓ ನಿಕ್ಲಂಜಿಪುರ ಆನೆ ಕಂಜಿ ಮಾಡ್ನ ಎಂಕ್ಲಂಜಿಪುರ ಪೊಣ್ಣು ಕಂಜಿ ಮಾಡ್ನು பெத்த கஞ்சி பறந்த ஆணு பெத்த கஞ்சி பறந்த ஆணு ஆண்டு மரே இது கண்ணு மேல மாத்தியற பாத்திரனா பாத்தியா ಅಣ್ಣ ಅಣ್ಣ ಅಬೇ ದೈತೆ ಕಂಚನೆ ಎರ್ಪುನೆ ಚೂರ್ ಮರ್ಲಿಯ ಒಂದು ಅಣ್ಣ ಅಣ್ಣ ಒಂದು ನಮ್ಮ ರಶ್ಮಿನ ಪೊದುತ ಸಂಗತಿ ದಾಯ್ತಾ ಇನಿಗೆ ವಿಟಲೆ ಒಂಜಿ ಪೊದು ಅಂತಿತ್ತೆ ಅಂಚ ಯಾನ ಮತ್ತ ದಿವಸ ಬಾತರೆ ಅಂಡ ಆಲು ಒಂದು 2 ವರ್ಷ ಬರ್ಚಿ ಬಣ್ಣದುಲ್ಲಲಿ ಬಗ ಇತ್ತದ ಕೊನಲ ಬಾತರ ಅಪ್ಪಜಿಯ ಅವಾತೆಯ ಇತ್ತದ ಜೋಕೊಂಡ ನಮ್ಮ ದೈತಲ ಅನ್ಕುಲ
ಇಜ್ಜಿ ಜೋಕುಲ್ದಾಯ್ತ ಅನ್ಪನ ಅವೇ ನಮಗೆ ಏನೊಂದು ಪೋಯ್ದ್ರು ಆಯ್ತುಂಡತೆ ಅನ್ನ ನಮ್ಮ ಇಷ್ಟುಗೊಂದು ಏತು ಪೋದು ಬರ್ಪುಣೆ ಅಂದ ಅಬೇ ಬರೀತಿಲ್ಲದ ವಿಜಯ್ ಇಜ್ಜೆನ ದಿನೋಲ ಕೇನ್ಬೇಯ ಕೊರ್ಪರ ಕೊರ್ಪರ ಅಂದ್ ದಾದೆ ಪುಚ್ಚದಗಿನ್ಯಾ ಅತ್ತಿಯ ಮಗಲೇನು ಮದ್ಮೇಲ್ತು ಕೊರ್ಪರ ಅಂದ್ ಏನಂಚ ಕಟ್ತಾರೆ ಅಂತ ಏನು ಅತಿ ಅಣ್ಣ ಅಯ್ಯಂಚ ಕೇಂಡೆ ಪಂದಿಂಗಂಚ ತುರ್ಕ ಮದ್ಮೇಲ್ತು ಕೊರ್ರೆ ಅಪ್ಪುಣ್ಣ ಯಾನ್ ಹೇಳೊಂಜಿ ಪಾತ್ರಕ್ಕೆ ಏನೋ ಚಣ್ಣ ಅಣ್ಣ ಇಂಕಿತ್ತರ ನೆಂಪುಣ್ಣಣ್ಣ ಯಾನಾನಿ ಆಸತ್ರೆಡು ಐಸುನು ಪೆದ್ದದು ಬೆಡ್ಡು ಜೆತ್ತದು ಪುನಗ ಐಸು ಪೂರ ಕಲಾಟದು ಬೆಡ್ ಪೂರ ಚಂಡಿ ದಾಯ್ತಯ ಬುಕ ಐಸಿನ ಬೆಡ್ ಹಿಡ್ದ ಇದ್ದಿತ್ತು ಸೇ ಅಂಚತ್ತು ಐಸು ಪಂಡ ಎನ್ನ ಮಗಲು ಐಶ್ವರ್ಯ ಆಗ ಮಗಲ ಐಶ್ವರ್ಯ ಇತ್ತ ಐಶ್ವರ್ಯನ ಬರ್ತದ್ರಿ ಇಲ್ಲ ಏನ್ ಅವಸ್ಥೆ ಮಾರ ಐಶ್ವರ್ಯ ತುಯ್ಯರ ಎಂತ ಉಳ್ಳಲಿ ಈ ಬಂದೊಂದು ಸರಿ ತೂಲೆಗೆ ಮಲ್ಲೊಂದು ಸಿಂಟ್ಯಾಕ್ಸ್ ಡ್ರಮ್ ತುಯ್ಲಾಗ ಆಗ್ದ ಅಕ್ಕ ನೀನ್ ಹೆಚ್ಚಿನ ಅಂಗನವಾಡಿದ ಪುಟ್ಟಿ ತಿನ್ಪಾರ ಇದ್ಯಾ ಯಾನ್ ಪೆತ್ತಾಗ ಬಾಡ್ ನಾ ಪುಂಡಿ ತಿನ್ಪುನೆ ಪುಂಡಿಯ ಕೈ ತಲ್ಪ ಅರ್ಕಂದಿದೀವಲ್ಲ ದುಂಡಡಿದಕ್ಕಿಂತ ಸೈವಾರು ಈ ಪಾಯಾರ ಅಣ್ಣ ಎಂಕಿತ್ತಲ ನೆಂಪುಣ್ಣಣ್ಣ ಯಾನೆ ಆಸತ್ರೆಡು ಬಾಲೆ ನಿಂಚ ತಕ್ಕದು ಬಣ್ಣಿನ ಬಾತ್ಯಾರ ಗುಲಾಬಿಯೇ ನಿನ್ನ ಮಗಲೇ ನಿನ್ನ ಮಗ ಕೇಕೊರಡು ಅಣ್ಣ ಈ ಸಲ ಎಂಕ್ರಂಜಿ ಬಂತಣ್ಣ ಅವೇನಂಜಿ ನಿಗಂಟು ಮಾಲ್ತು ಪೋಯ್ದ್ರು ಅನ್ ನೆನಪುಂಡಿದೆ ಕಾಲ ಕೂಡುದು ಬರಡು ಮಾತ ಸರಿ ಮಲ್ಪುಗದಾನೆ ಆ ಸಂಗತಿ ನೆನಪಿತ್ತನ ಯಾವ ಅತಿ ಅಣ್ಣ ಒಂದು ಪ್ರಸಂಗತಿನಿ ಯಾನು ಪಾತ್ಯಾರ ಅಣ್ಣ ಎಂಕಲ ತಾರಿತದ ಆರು ಪಾತ್ಯಾರ್ದೋಡು ಓ ಅಣ್ಣ ಜಂಜಿಗಂದರೆ ಪೋಯ್ನ ಎನ್ನ ಕಂಡನಿ ಬಿಡ ಬತ್ತಿದ್ದೇರೆ ಅಣ್ಣ ಕಟ್ಟಿಗ್ಲಾರು ಜಣ್ಣ ಕಟ್ಟಿಗ್ಲಾರು ಮುಳಿತಿದ್ರು ವಿಜಯಜಿ ಲಕ್ಯ ಲಗಿ ಈ ಲಕ್ಕ ಮುಳಿತೀನಿ ಮಂಡ ಸಮಾಚಾರ ಮುಂದಾದೆ ದಿಕ್ಕಡ ಅಣ್ಣ ನಿಕ್ಕ ಐಸಿನ ಸಂಗತಿ ಗೊತ್ತು ನನ್ನ ಆಲೆ ನಿನ್ನಡೆ ಬರ್ರೆ ಪೋಯಿ ವಾರ ಪಿದಾಡ್ದಲ್ಲಿ ಅತ್ಯ ಬಾಲಂಚ ತುರ್ಕಲಾಕೊಂದು ಪಿದಾಡಿಯಲ್ಲಿ ಎಂಕಂಚ ತುರ್ಕಲಾಕೊಂದು ಬರ್ರೆ ಅಪ್ಪನಣ್ಣ ನಿಗ್ ಗೊತ್ತಿದ್ದಣ್ಣ ನಮ್ಮ ನಾಯಿಗೆ ಪೇರು ಪಾಡೋಡು ಪುಚ್ಚೆಗೆ ಗಂಜಿ ಪಾಡೋಡು ನೀವು ಅಕ್ಕ ನಾಯಿ ನಿಂಚಿ ಮಲ್ತು ಪುಚ್ಚೆ ನಂಚಿ ಮಲ್ಪಲಿ ಹೌದಾಯ್ತೇಕ್ಯಾ ಪುಚ್ಚೆ ಪೇರು ಬರಡು ನಾಯಿ ಗಂಜಿ ತಿನ್ನಡು ನಿಕ್ಲು ಮಣ್ಣು ತಿನ್ನಿ ಅಣ್ಣ ಐಡುಂಡ ತಣ್ಣ ನಮ್ಮ ರಡ್ಡು ಪೆರಡೆ ಕೂಡ ಕಾಪುಡುಂಡು ಒಂಜಿ ಪುಂಜೆ ಪಡುವಿದ್ರಡು ದಾಯ್ತಯ ఒక పెరటే కాపుదే పోతుంది కిన్ని అడపర కాపుడు గుల్దునే ఎందు కిన్ని అడపర కాపుడు గుల్దుని కిన్ని అడపర ಮುಗಿರಿಂಚದ ಜಬರ್ ಇಂದ ಕಿನ್ಯ ಒಂದು ತೆತ್ತಿದೇರೆ ಅಯ್ಯೋ ಇರು ಗೊತ್ತಾಗ್ತದೆ ನನ್ನ ಕಿನ್ನಿಂಚ ಒಂದು ತೆತ್ತಿ ಅವೇ ಪೆಲಕೆ ಇಂಚ ಓ ಪೆಲಕೆ ಓ ಕಡಪಿ ಅಲ್ಲು ಓ ನಾರಾಯಣ ಇಬಡ ಮಾತಿರ್ಜಣ್ಣ ಬಾಲೆ ಅವಳೆ ಬಾಕಿಯ ಅಬಲಿ ಐಸ ಮಾಮೂಲಕ್ ಕೂಡ ಬಳಕೆ ಅಯ್ಯೋ ಐಸೋ ಏ ಬಲ ಲೆಪ್ಪುನೆ ಎರಡು ಕಾಪುನಿ ಅಲ್ಪ ಏನು ಬಂದು ಬಲ ಬಲ ಅಬ್ಬೆ ಹೋ ಅಮ್ಮೇರ್ ತಿಕ್ಕೇರ್ ಹೋಲ್ದಿ ಅವಳು ತೊಟ್ಟೆರ್ ದೆಂಜಿ ಕೊನ ಒಂದಿತ್ತೇರು ಯಾನ್ ಬರಿಯರ ಬಂದೆಂಜೆ ಒಕ್ಕೆಗೆ ಬೊಚ್ಚಿನ ಅಂದೆ ತಜೆ ಕುದುರೆ ಯಾರೇ ನಮ್ಮೇರಿಂದ ಬಂಪದಿ ಭಾಷೆ ದಾಂತಿನ ಅಬ್ಬ ಅಣ್ಣ ಅಲ್ದ ಅಲ್ಲಿ ನಮ್ಮೇರು 2 ವರ್ಷ ತುಂಬು ಜಂಜಿ ಕಂದರೆ ಪೋತಿನ ಅರ ಸಂಗತಿನ ಬಂತನೆಯ ಇತ್ತೆ ಊರು ಡೇರ್ಲ ತೊಟ್ಟೆರ್ ದೆಂಜಿ ಕೊಂದರ ಇಜ್ಜಿಯ ಅವೇ ನಮ್ಮೇರ ಅಂತ ಕೇಳ್ನೆಯ ಪನಿತು ಬುದ್ಧಿ ಬನ್ನಿಯ ಬಾಲೆ ಅಂಚ ಬದ ಪಂಡ್ರ ಬಲ್ಲಿದೆ ಮಾಮಾ ಮಾಮ ಒನಸ್ಮಂತರ ಇತ್ತೆಂಚಿನ ಮಧ್ಯಾಹ್ನತ ಕಾಜಿಪುದ ಆಯ್ತಾ ದೆಂಜಿಯ ಯಬೇ ಮೂಲ ದೆಂಜನ ನಾನೇ ಇಲ್ಲಲೇ ಪಲಾಪೆ ದೆಂಜೆ ಕಾಜಿಪಂತ್ರೆ ಹೌದಾಯ್ತೆ ಕಂಡ ಎಂಕಲ್ ಅಂತಾರ ದೆಂಜಿ ಕಂದರೆ ಪೋತಿನಾರ ಬಿರ ಬೈದ್ಯರತ ಅಂಚ ದಿನೋಲ ದೆಂಜಿದ ಕಾಜಿಪ್ ಮಾಲ್ತನೈತೆ ಕಮ್ಮೆನ ಗಂಡಲ ಬಿರ ವರ್ವೇರು ದಾದವ ಪಿಜಿನನ್ನ ಆ ಜೋಕ್ಲೆನ್ ಕೋಡಿ ಕಟ್ಟಾರನೆ ಪುನಃ ಸಂತೆ ಈ ಭೋಜನದಿ ಮಾಮಿ ಬಾ ಯಾಪಾತರಿ ಯಾನಿದ್ದೆ ಬರ್ತೀನಯ್ಯ ಯಾನ್ ಎನ್ನಿಯೋ ನೆತ್ತೆ ಈ ಸರ್ತಿದಾನೆ ಮಾಮಿ ವೈದ್ಯರು ಅಬ್ಬಾ ಯಾನ್ ಕ್ರೈತೋನಿದ್ದೆ ಸುಬಕರಿ ಇಂಕ್ಲನೇ ಕಾತೊಂದು ಪೆಂದು ಅಬ್ಬದಿ ನಿನ್ನ ಮಾಮನೆ ಮನೆ ಬೈದಿನಿ ಪಾತಿರ್ದಿ ಅಬ್ಬ ಯಾರ್ ಪಾತಜಿ ಪಾತರು ಅಬ್ಬದಿ ಪಣಿಕ್ಕೆ ಪಾತಿರ್ದಿ ಅಪ್ಪಂಗೆ ನಾಚಿಕೆ ಆಗುಂದೆ ಈ ಪಣ್ಣಗೆ ದಾಯ್ತ ನಾಚಿಕೆ ನಾಚಿಕೆ ಪಾತುಂಡಾಲ ಅಬ್ಬ ಕುದುರೆ ಕುತ್ತ ಉಂಟೊಂಡಲ್ಲಿ ಮಾಮಿ ಬೈದಿನ ಕಣದೊಜ್ಜದಿ ಇಡಬಲ್ದಿ ದಿದಿ ನಿಕ್ಕ ಮದಿಮೆ ಗೊತ್ತಿಂದ ದಾನಿದಿ ಈ ಮದಿಮೆ ಅಂದ ಅಂಚನೆ ಕುಯ್ಯ ಅಂದಂಡ ನಿನ್ನ ಮೆಕ್ಲಿಗೆ ಮದಿಮೆ ಆರಪುಣ ನಿನ್ನ ಫಲನಕ್ಕೆ ಮದಿಮೆ ಆರಪುಣ ಮಾಮಿ ಮದ್ಮೆ ವಿಷಯ ಬೊಕ್ಕ ಪಾತಿರ್ಕ ನಿಕುಲ್ ಬತ್ತಿ ಸುಮಾರು ಕೊಡ್ತಾಳು ಬಲೆ ಉಲೈ ಪೋಯ್ ಬಲ್ದೆ ಇಶು ಒನಸ್ ಮಲ್ಪುಗ ಒನಸ್ ಬೊಕ್ಕ ಅನ್ಬುಗ ಬಲ ನಮ್ಮ ಗಬ್ಬುಗ ದಾಯ್ತಲ್ಲ
ಗೊಬ್ಬರಬಹುದು ಬೊಕ್ಕ ಲೋಕ ಮುರ್ಕಂದಿಪ್ಪ ಅಣ್ಣ ಒಂಜಿ ಅಪ್ಪೆ ಪೆದ್ದಿ ಜೋಕುಲಕ ತೋಜ್ಜನಯವು ಅಣ್ಣ ಒಂದು ಅಮ್ಮೆ ಬೆದ್ದಿನ ಜೋಕ್ಲಕ್ಕೆ ಇದ್ದಣ್ಣ ದೈದಾತಿರ್ನ ಬಾಯಿಗೆ ಈರ್ ಬಲೆ ಮಾಮೂಲೆ ಅಣ್ಣ ಒಂದು ಬಾಲೆ ಗಿರಿದರೆ ಒಲ್ಲೆ ಬಾಲೆ ಗಿರಿದರೆ ಒಲ್ಲೆ ಎಂಕ್ ಅವು ಅಂಜಿ ಕೇಳ್ರು ಪುಣ್ಯನಡ ಅತಿಯ ನಿನ್ನಿಲ್ಲ ಗಿರಿದರ ಬತ್ತನ ಬಾರಿ ದಾಯ ಕಾಸು ಹೋಗ್ನಿ ಅಬಯ ಏರ್ ಬನ್ನಿ ಆನೆ ಬಗಾಸ್ ಹೊರ್ತೆ ಎಂಬೆ ದೈತಾತಿರ್ನೆ ಈ ಕಾಸು ಕೊಡ್ತಾಯಿ ಎಂಬ ಕೊಡ್ತೆ ಆ ಇಡೀ ಭಾರತ ಡಿಗ್ರಿ ಒಂದು ನೀ ಗೊತ್ತಿಲ್ಲ ನಿಕ್ಕೆ ಅಬಯ ಅಂತೆಪುರ ಜೋಕ್ಲೆನ್ ಫಂಡ್ರಲ್ಲೇ ದೈತಾರ್ತೆ ದೈತು ಅರ್ತೆ ಈ ದಾಯ ಅಂತೆ ಮಲ್ಪುಲ್ಲ ಯಾನ್ ದೈತ ಕಾಸು ಕೊರಿ ದಾ ಉಂಟು ಆಕ್ಚುಲಿ ಮೋಸ್ಟ್ಲಿ ಐ ಥಿಂಕ್ಲಿ ದೀಪದಂಜಿ ಬಾವರ್ ಮಾರ್ಲಾಲೆ ಮಾತಾಡ್ತಾರೆ ನನ್ನ ಜೋಕ್ಲೆಗೆ ಪಣಿತ ಬಸದ ಖರ್ಚು ಕುಪ್ಪಡ್ದಿ ಅಂತ ಕಾಸು ಕೊಚ್ಚಿ ಆ ಕಾಸು ಕೊಚ್ಚಿ ಆ ಏನು ಬರಿದಿತ್ತು ನಿಕ್ಕೆ ಇದು ಬಂಡಲಿಗೆ ಬತ್ತನಿಗೆ ಗುಲಾಬಿ ಈ ಸೀರೆ ಹೋಗು ನೋಡಿ ನಿನ್ನ ಪಾತಂದಿ ಹೋಗು ನೋಡಿ ಗುರ್ತಿದಪ್ಪ ಇದು ವಿಷಯ ಗೊತ್ತಲ್ಲ ಇದು ವಿಷಯ ಗೊತ್ತಲ್ಲ ಇಂಕ ವಿಷಯ ಗೊತ್ತಾನೆ ದಾದಾ ಇತನ್ ತೋರದಂಜಿ ಬಡ್ಡಿ ಬರಬ್ಬು ಹತ್ತಂದಿ ಅವ್ವತ್ತಿ ಗಿರಿಧರಣ್ಣಗ ಮದ್ಮಾಂಡಿಗೆ ಅಂತ ಗಿರಿಧರಣ್ಣಗ ಮದ್ಮಾಂಡಿಗೆ ಆವಡು ಮಾರ ಐಟಿ ಮಲ್ಲ ಸಂಗತಿಂಚಿನ ಗಿರಿಧರ ಅಣ್ಣ ತಾವಡಿ ಹೆಚ್ಚಿನ ಅವಡಿ ಅದೇನು ಏರ್ದಳ ಬಣ್ಣನೆ ಹೋಗಿ ಮದ್ಮಾತಿ ಆಮದ ಏರ್ದಳ ಪನ್ನೆರಡು ಒಂದು ಮದ್ಮಾತನೆ ಬುಕ್ಕೆಂಚಿನ ನಿಕ್ಕೇರ್ ಬನ್ನಿ ಅವಳು ಅಂಗಾಡ್ದವಳು ಪೂರ ಬಣ್ಣೊಂದುಲ್ಲೇರು ಮುಖಮಂಡಪ ಏರ್ದಳ ಬಂತಿದ್ದೆ ಈ ದಾಣ ಸಾವು ಪೆಟ್ಟುಗ ಮಿಲಕ ವಾತೆ ಓ ಅಣ್ಣ ಅಂಗಾಡ್ದವಳು ಬಂಡ ಅಂದ ಅಮ್ಮೇರ್ದ ಬಣ್ಣಂದೆ ಮದ್ಮಾತಿ ಓ ಇತ್ತ ಅಮ್ಮೆರ್ದ ಬಂತಿದ್ದೇನ ಒಟ್ಟು ಅಮ್ಮೆರ್ದ ಪಂಡಿತಿನ ಬರ್ಚಿ ನಾನು ಈ ಪನ್ನೆರ ಒಬ್ಬನ ಬರ್ಚಿ ಅದಕ್ಕೆ ಪ್ರಸಂಗ ಬರ್ಚಿ ಪನೋಡಣ್ಣ ಈ ವಿಷಯವನ್ನು ಪನೋಡು ಇಂದೇ ನಮ್ಮ ಮಗೆ ಮದ್ಮಾತಿನ ಅಮ್ಮೇರೆ ಗಿತ್ತ ಗೊತ್ತಾಣ್ಣ ಈ ಬೇಜಾರು ಇತ್ತವಣ್ಣ ಪನ್ನೆರ ಪೂರ್ತಿ ಪನೋಡಣ್ಣ ಈ ವಿಷಯವನ್ನು ಪಂಡಿತಿ ನನಗೆ ನಿದ್ರೆ ಬರೋದು ಸತ್ಯ ಅಂತ నీకు గుర్తించి చంద్రు బాబన్నకు తుమ్మిరంటే అటాక్ అవుతుంది ఈ విషయకేంద్ర ముద్దిన అటాక్ అవుతుంది బాబన్నే పడతావేరు మరే ಓ ಅಣ್ಣ ಎಟೆಕ್ಕಿನ ಬೋಡಿದ್ದು ನಮ್ಮ ಪಣಂದೆ ಕೊಡುದು ಎಲ್ಲ ಗೊತ್ತಾಗಿಲ್ಲ ಬೇಜಾರ ಪನೋಡು ವಿಷಯ ಪನೋಡು ಪಣಂದೆ చెక్కి ಬಾಬಣ್ಣ ಓ ಅಣ್ಣ ಹೊರಬಲೆಗೆ నాలుగు ఇరవై ಇದು ಕುಲ್ಲೆ ಮಾಡ ಪನೋಡು ಈ ವಿಷಯ ಪನೋಡು ಪಂಡಿತ ಬೇಜಾರು ಇರ್ತಾವು ಇರೋ ಕುಲ್ಲೆ ಬಾಬಣ್ಣ ವಿಷಯ ಗಂಭೀರ ಆಗ್ತದೆ ಅದು ಪಕ್ಕ ಮಾತಾಡಿದೆ ಮನ ಅಣ್ಣ ಹೊರಗಿದೆ ಬಲೆ ಅಣ್ಣ ಹೊರಗಿದೆ ಬಲೆ ಕುಲ್ಲೆ ಮಾಡಿ ಈ ವಿಷಯ ಪಣಂದ ಕುಲ್ಲೆ ಬೇಜಾರಾಗಲಿಲ್ಲ ಅಣ್ಣ ವಿಷಯ ವಿಷಯ ಗಂಭೀರ ಆಗ್ತಾನ ಇರುವ ಕುಲ್ಲೆ ಮಾರ ಇರುಚಿನ ಮಾಡಲಿಲ್ಲ ಇರು ಉಳ್ಳಕ್ಕೆ ಬಾಬಣ್ಣ ಲೇ ಆರೋಗ್ಯ ದಾದನ ಪಾನೀರಂಟ ಬಲ್ಲಿ ಪಲ್ಲೆ ಮಾರ್ರೆ ಅವು ಹತ್ತು ದಿವಸ ಪಲ್ಲಿ ಅಂದ್ರೆ ವಿಷಯದಾದ ಬಂದು ಅದೇ ವಿಷಯ ಅಣ್ಣ ಗಿರಿಧರ ಹೊಡೈತಿ ಗಿರಿದರೆ ಆ ಬರದ ಮುಗಿದ ನಡಿಯ ಆ ಗಿರಿಧರ ಬರ ಮುಗಿ ನಡ ನಮ್ಮ ಕೊಯ್ ಒಂದು ಅಣ್ಣ ಒಂದು ದಿನಕರಿ ದಿನಕರಿ ಏರಿಯಾ ಅತತ್ತೆ ದಿನಕರಿ ಬಂದ್ಕೊಂಡು ಮಗೆ ಏರಿಗೆ ಬೋರ್ಡ್ ದಾಯ್ ಅಮೂಲ್ ಬಸ್ ಮಾರ ಕರ ಆತು ಎನ್ನಡ ಒಂದು ಈ ಬಂದ್ ಮಾರ ಎನ್ನಡ ಒಂದು ದಾದ ವಿಷಯ ದಾದಲ್ಲ ಅಣ್ಣ ಇದು ಗೊತ್ತಿಲ್ಲ ಗೊತ್ತು ಜನ ಗೊತ್ತಿಜ್ಜಿ ಆಡ ಎಂಗೆ ಗೊತ್ತಿತ್ತಿನ ವಿಷಯವನ್ನು ಇದೇ ಗೊತ್ತು ಮಾಡ್ತೀನಿ ಹೇಳಿದ ಬುಕ್ಕ ನಿಕ್ಕೆಂಚ ಗೊತ್ತಲ್ಲ ಅರೆ ಗೊತ್ತಂಜೆ ಅರೆ ಗೊತ್ತ ನೀರು ಬರಲಿ ಬಾಕಿ ನೀರು ಬರಲಿ ನಿನ್ನ ಓವರ್ ಗೊತ್ತಾವ ಮಾರ ಇರ್ಬಂದು ಒಂದು 4 ಜನ ನಮ್ಮ ಗಿರಿಧರಲ್ಲತ ಆಯೇ ಮದ್ಮೆ ಆಗಿ ಅಂದಿ ವಾಸೆಚ್ಚ ಮಾರ ಸೀದಾ ಹೋದ ವಣ್ಣ ಮಾರ ಜನ ತಿಕ್ಕಲೆ ಪೂಜೆ ತಾಳೆ ಹೆಚ್ಚು ಕಮ್ಮಿ ಅವನು ಮಾರಿ ಪತ್ತನ ಕೆರುಬೇರಿ ಪೊಣ್ಣೇರಿಗೆ ಪೊಣ್ಣು ಏನಂತ ಈಗ ಬನ್ನಿ ಪೊಣ್ಣಿಗೆ ಏರದು ಗೊತ್ತು ಜನ ಅವಳು ಅಂಗಾಡ್ದವಳು ಅಣ್ಣಿ ಪಾಪ ಇಲ್ಲ ನೋಡ್ತಿ ಮೆಕ್ತಿಲ್ಲ ಅಲ್ಲ ಮದ್ನೆ ಮಂತ ತೋಡು ಬಂದ್ಪುನ ನಿನ್ನೆ ಪಿಜ್ಜ ಅಂದೆ ಪಾಪ ನೆಕ್ ಮಾತು ಸರಿಗೆ ತಕ್ಕನಿ ಈರು ಅತ್ ಆ ಇಂಚು ಮಾತ ಮತ್ತಿಡ ಎಲ್ಲೆಂಗ್ಲು ಸಾಧನೆ ನಡಪ ನೆಂಚ ಪಪ್ಪ ಆಯ್ತು ತಿಕ್ಕದಿನ ಪೊಣ್ಣು ಅಡಲ ಎಂಚಿನಲ್ಲ ಅದು ಆಯ್ತು ಪೊಣ್ಣು ಕೊಡ್ತಿನ ಅಪ್ಪೆಮ್ಮಗಳ ಕಣ್ಣು ತೋ ಜಾಂದು ಈರ್ದ ಮನೆ ವಿಚಾರ ಓ ಆಯ್ ಮಾತಿನ ಮಾತ ಸರಿ ಬಂದ ಯಾ ದಾದ ಮಲ್ಪಡ್ ಮಾಡುದಿಲ್ಲ ಇಲ್ಲಾಂತ ಬಿದೇ ಮಾಡ ಅದು ಸಂಬಂಧದ ಕರ್ತು ಬಿಡೋಣ ಎಲ್ಲ ಜೋಕ್ಲಿ ಎಂಚ ಸಾಂಕೋಡ ಅಂಚನ ಸಾಂಕೋದು ಬೈದೆ ಆಯ್ತು ಇಂಚಿನ ಬುದ್ಧಿದಾವೆಲ್ಲ ಮಾಡಿ ಗೊತ್ತಿದ್ದಾಡಿಯಾ ಗೊತ್ತಿದ್ದಾಳೆ
ಎಲ್ಲಿ ತಂದೆ ಬೊಪ್ಪ ವಿಷಯ ಸಂಗತಿಲೇನು ಮತ್ತೆ ಏನು ಬೇತೇನೆ ಬುಡ್ಪಾದು ಪಣಪಿನ ಅಗತ್ಯ ಜಿಂದೋ ಜೋಡು ದಯಪಂಡೆನ್ನ ವಿಷಯ ನಿಕ್ಕು ತುಂಬೆ ಫೇಸ್ಬುಕ್ ವಾಟ್ಸಪ್ ಮತ್ತ ಬುಡಿತಿನಾತ್ ಶೇರ್ ಅದು ಪೆರ್ಲ ಯಾವ ಅಂಜಾದು ಪುಣ ಏನು ಡೈರೆಕ್ಟ್ ವಿಷಯಕ್ಕೂ ಬರ್ಪೆ ಯಾ ಇದೇ ಮರೇದಿ ಅವಳು ಹೊಡ್ತಿ ಅಂದ ನಾನು ಗಂಗಾಸರ ಪರ್ತೂಪಿನ ಟೈಮುಡು ಎನ್ನ ಇಲ್ಲಲ್ಲಿ ಏನು ಎಂಚಿನ ಮಂಡಲ ನಡಪುಂಡು ಓಡಿ ಹೊಡ್ಚಿ ಬಲ್ಲ ಯಾನುಲ್ಲೆ ಧೈರ್ಯೋಡು ಬಲ್ಲ ಒಳ್ಳೆ ಒಂದು ಪಪ್ಪ ಯಾನಾಲೇನೆ ಎಂತ ಧೈರ್ಯ ಬತ್ತಿದ್ಯಾ ಗುರ್ತ ಅರ್ಥದ ಪುಣ್ಯ ತೊಂಬತ್ತ ಏನ್ ಧೈರ್ಯ ಬತ್ತಿರ್ಲಿಕ್ಕೆ ಅಂಜಾತ್ ಪಪ್ಪ ಅಕ್ಕಲು ಬಜಿ ಪಾಪದಾಗ್ಲಿ ಪಪ್ಪ ಬೊಕ್ಕ ಅಲ್ಲಿ ಏರ್ಲ ದಿಕ್ಕಿಜ್ಜಿ ಪಾಪ ಆದ ದಿಕ್ಕಿಜ್ಜ ನಿಕ್ಕದ ನಡಿಯಾ ಇಲ್ಲದಕ್ಕಲ ಮಿತ್ತ ನಿಕ್ಕ ಕಲಿಕರಿಜಿಗೆ ಏನು ಒಂದು ಪೊಡಲ ಮಿತ್ತ ಕಲಿಕರ ತೋಜಾರೆ ಆ ಲಿಕ್ಕ ದಾದಾವಡು ಮಲಿಕ ಹಾಗೆ ಹೇಳ್ತು ಬಂದಾಗತ್ತೆ ನಿನನೇ ಎಂಕುಲ್ ಸಾಂಕೊಡು ನನ್ನ ಅಲ್ಲಿನೇ ಸಾಂಕು ನೀ ಏತು ವರ್ಷ ನೀ ಪರ್ಪುನ ಆ ಪರ್ಪುನ ಕಾಸು ತೀತುನ ಇಂಚಿನಂಜಿ ಸ್ವಂತ ಇಲ್ಲು ಕಟ್ಟದಲ್ಲಿ ಅಂದ ಮಾರೆ ಯಾನ ಗಂಗಾಸರ ಬರ್ಪಿನ ಕಾಸನ್ನು ದೆತ್ತೀತುನ ಇಂಚಿತ್ತಿನ ಒಂಜಿ ಸ್ವಂತ ಇಲ್ಲು ಕಟ್ಟದೊಲ್ಲಿ ಸಮ ಅಂಡ ಈ ಗಂಗಾಸರ ಪರ್ಪು ಜತ್ತ ಈ ಕಟ್ಟದಿನ ಇಲ್ಲು ಉಂಡು ತೋಜಾಗೆ ನಂಗೆ ಕುಟೋರಿಯಾಗ ಬುದ್ಧಿ ಮಾತಾರ ಮಾತ ಮೈಕೋಡು ಮಾತ ಪಣಿಯರೆ ಸುಲಭ ಮಾರ ಇನ್ನು ನಿಜ ಜೀವನೋಡು ಅನುಷ್ಠಾನ ಮಲ್ಪರೆ ಬಂಗೊಂಡವ ಗೊತ್ತಾವ ಜವ ಮಾತ ದೇವೋ ಈ ಅಲ್ಲೇ ಲೆತ್ತಮನ್ನಗ ಏನ್ ಕಡೆ ಎರಡಲ್ಲ ಕೇಂದನ ಅದು ನಿಕ್ಲ ಏರ್ನಲ್ಲ ಕೇಂಡ ನಿಕ್ಲಾಲೆ ಲೆತ್ತೊಂದು ಬರಿ ಏರೆ ಬುಡ್ಪಾರ ಏಂಕ ಮೊಲ್ಲ ಮಿತ್ತ ಉರಳಿ ಡೌಟ್ ಇತ್ತು ದೇವೋ ನಿಕ್ಕ ಪೋದು ತಿಕ್ಕಿನಿ ಕುರ್ಚೆಲೆನಾ ಸಾಮ ಲೋಕೋನೆ ಬಂದ್ಪುಂಡಿಗೆ ಬೊಕ್ಕೆನ್ನ ತಂಗಡಿ ಈ ಬನ್ಪಿನ ಮಲ್ಲ ಇದಾನೆ ಬೊಕ್ಕ ಒಂಜಿ ನಿನ್ನಂಚಿನ ಬಾಯಿ ಬರಂದಿ ನಿಕ್ಕ ಕುರ್ಚಿಲ ತಂದ ಬೇತೇರ್ತಿಕ್ವೆ ಪಪ್ಪ ಆ ನೀರು ಮೊಲ್ಲ ಬಗ್ಗೆ ಕನಿಕರ ತೋಜೇನಿ ಇದ್ದ ಗೊತ್ತಾಂಡೆ ನಾಲ ಗೊತ್ತಿ ಜನಕ ಮಲ್ಪನಾಗ್ಲೇನೆ ನಮ್ಮ ಸುರೂಟ ಜಾಗೃತ ಮಲ್ಪಡಾಯಿನಿ ಮುಂಟಾಲದಿ ದಾಯ್ತದಿ ಇಲ್ಲಾಡಿ ಏರ್ಲ ಕೇನಾಗ್ಲೆಜ್ಜರ್ ಬಂದು ಒರಿಯ ಸೇರ್ದು ಗಿರಿಧರ ನಮಿತ್ತ ದೂರ ಪಾಡಂದುಲ್ಲರತ್ತ ಅಂಚಿತಿ ತಪ್ಪ ಗಿರಿಧರ ದಾಯ್ತ ಮಲ್ತೆ ಬಾಯಿ ಬರ ನಂಜು ಪೊಣ್ಣ ನಿಲ್ಲಾಗ್ಲತ್ತ ಮತ್ತೆ ಆಯ್ತು ದಾಯ್ತಣ್ಣಿ ಅಣ್ಣ ತಪ್ಪು ದೇಣ್ಣ ನೆಕ್ಕದಾಲ ಊರ್ದಕ್ಕಲ್ ತೆಲಿಪಾಯರಿಯ ಗಿರಿಧರೆ ಬಾಯಿ ಬರದ ನಂಜು ಪೊಣ್ಣಗ ನಿಲೆ ಕೊರಿಯತ್ತ ಬಂದು ಪುಗರ್ವೇರು ದಮೆ ಸುಬಕರ ಇದಾಯ್ತ ಬಂಡ ಗಿರಿಧರಡ ಕಾಸಿಜ್ಜಿ ಆಯ್ಡ ಕಾಸಿಜ್ಜಿನ ದಾಯ್ತಾಂಡಮೆ ಆಯ್ಡ ಮನಸ್ಸುಂಡು ಅವು ಯಾವು ನಮೆ ಗಿರಿಧರ ಮಾಮಿ ಈರೇ ಹಬ್ಬ ಇದ್ದೀನಿ ಯಾನ್ ಇತ್ತ ಬರ್ತನೆ ನಮೆ ಎಂಜಿ ಬಾಯಿ ಬರಂದಿನ ಪೊಣ್ಣ ನಿಲ್ಲಗ್ಲ ತಂಬ ಇದ ಬಂದು ಊರ್ ದಕ್ಕಲು ಒಂಜಂಜಿ ಲೆಕ್ಕ ಪಾತಿರುವೇರು ಈ ಒವೆಲ್ಲ ಕೆವಿಕಿದ ತನೊಚ್ಚಿ ಯಾನ್ ನಿನ್ನ ಮಾಮಿ ಬನೊಂದಿಲ್ಲೆ ಈ ಆ ಪೊಣ್ಣಲ್ಲೇ ತಂದು ಲೈಪೋಗೆ ಪಾತಿರವಲ್ಲಿ ಮಾಮಿ ಈರ್ನೊಂಜಿ ಆಶೀರ್ವಾದ ಇತ್ತು ನಿಂಗೆ ಧೈರ್ಯ ಬಲ ದೇವರ್ಲೇರು ಬಲ ದಾದ ಮೇಲೆ ಬಂತದಿ ಉಲದಾಗ ಅನ್ಕೊಂಡಾಗ್ಲೇನು ಅಣ್ಣ ದಾಯ್ತ ಅಣ್ಣ ಇಲ್ಲೊಂಜಿ ಜೋಕುಲಕ ದಾಯ್ತ ಆತೇರ್ನಿ ಅಚ್ಚಣ್ಣ ಗಿರಿಧರೆ ಪರ್ಪಿನ ಬೊಡಡು ಅಯ್ಯನಿ ನರಮನೆ ಆಡು ಬಂದು ನಿಕ್ಕ ಆಸೆಜ್ಜಯ ದಿನಾಲರ್ಗ ನಾಲ್ಕು ನೆರ್ಲಕ್ಕ ನೆರೊಂದಿತ್ತ ಹಾಕೊಂಡಿತ್ತ ಗಿರಿಧರೆ ಪರ್ಪಿನ ಬುಡಿಯನ ಇಜ್ಜಿ ನಾನು ಆ ಪೊಣ್ಣು ಬೈತಲತ್ತ ಆಲಯನ ಸರಿ ಮಲ್ಪೋಲ್ ಮಾಮಿ ಈಗ ದಾದ ಪಾತ್ರ ಮುಲ್ಲರಿ ದಾಯ್ತದಿ ಬೊಡದಿನ ಪಾತ್ರಕ್ಕೇನನ್ನ ಕಂಡನಿ ಲೋಕೊಡುಲೇನದಿ ಅಲ್ಲಿಗೆ ಬಾಯಿ ಬತ್ತಿಜಿನ ದಾಯ್ತಾಂಡು ಅಲ್ಲ ಭಾಷೆ ಪನ್ಪಿನೇನ್ ಕೇಂದು ಎಲ್ಲಿ ನಮ್ಮ ಗಿರಿಧರೆ ಪರ್ಪಿನ ಬುಡಿಯಂದಾಂಡ ನಂಗೆ ಎಡ್ಡೆನೆ ಅತ್ತಣ್ಣ ಪನಿತ ಆಲೋಚನೆ ಮಲ್ಪುಗೆ
ಓಡತ್ತ ಅದೇನ ಕೊಟೆಗೆ ಓಡು ಓ ರಾಮ ಓಣು ಹೋಯ್ನಣ್ಣ ಎದುರ್ದೇ ತೊಂಡೆ ಎದುರ್ದೆ ಪುನೇರಿ ಬೋದೆ ಚೆನ್ನ ಪಗ ಎನ್ನ ಕೊಡತ ವಿಷಯ ಬನ್ನೆತ್ತಿ ಅನಿ ಬುಕೇನ ಕೊಡೆ ನಾವು ಎರಡು ಮೀಟಿಂಗ್ ಇಡದ ಅಂತ ತೀರ್ಮಾನ ಅಂತೀನಿ ದಾದ ನಮ್ಮ ಪಕ್ಷಕ್ಕೆ ಚಿಹ್ನೆವು ಕೊಡೆ ಆವಡು ಅವಂದು ಅವು ನಾವು ಬಂಡಲಕ ಅಪ್ಪುಜಿಯ ಅವು ಎಲೆಕ್ಷನ್ ಕಮಿಟಿ ಬಂದು ಹಾಕ್ಲು ಕೊರ್ಪುಂಡು ನಂಗೆ ಬೋರ್ಡ್ ಬನ್ನ ಕೊಡೆ ಚಿಹ್ನೆನು ನಮ್ಮ ಎದುರುಂತು ನಾ ಕೇರಪ್ಪಯ ಕೊರಿಯರತ್ತ ಇದು ಕುರ್ತಾಂಡ ಕೊರ್ತಾಂಡ್ ಎಂದು ದೇವ ಈ ಜನ ಕೊಡೆನೇ ಆವಡು ಬಾರಿ ಆಸೆ ಇಡ್ತೀರಣ್ಣ ಭಾರಿ ಆಸೆ ಇಡ್ತೀವಿ ಇದು ಗೊತ್ತಾಂಡ ಬೇಜಾರಪ್ಪಣ ಅಂದ ದೇ ಓ ರೂಪಾಯಣ್ಣ ನೀವು ಹೊರ ಇದ್ದ ಮೇಲೆ ಇದೆ ಅಣ್ಣ ಬಾರಿ ಬೇಜಾರದ ವಿಷಯ ಅಣ್ಣ ನನಗೆ ಕೋಟೆ ಓಣ್ಣಣ್ಣ ಏ ಓಲ ಬಿಡ್ತು ಬತ್ತ ಮಾರ ಎದುರ್ದು ಕೆ ರೂಪಾಯಿ ಇದೆ ತೊಂದಂಡಿಗೆ ತಣ್ಣ ಮಂಡ ವೆಚ್ಚ ಪಡ್ತಿ ನಮ್ಮ ರೈನ್ ಹೊಡೆದ ಕವ ಈ ಜನ ಮರ್ಯಾಲಡೆ ಉಂಡು ಮಾರಂದಿ ನಮ್ಮ ಮುರಾಣಿ ತೀರ್ಮಾನ ಮಾಡ್ತೀನಿ ನಂಗೆ ಚಿನ್ನೆ ಕೋಟೆನೇ ಹೊಡೆದತ್ತ ಹಾ ಓಟದ ವಿಚಾರ ಬಾತಾರ ಬುಕ್ಕೆಂಚಿನ ಅದಂడి ಆ ಕೋಟೆ ಚಿನ್ನೆನೇ ದುರ್ದ ಕೆ ರೂಪಾಯಿ ಇದೆ ತೊಂದಂಡಿಗೆ ಅಪ್ಪನ ಅಂಕೆ ಅಣ್ಣ ಬೇತೆ ಚಿನ್ನೆ ಉಂಡಣ್ಣ ಅವನು ಬೇರೆ ನಾಲ್ಕು ಚಿಹ್ನೆವರೆಗೂ ಉಂಡ ಉಂಟು ಬಚ್ಚ ಹೋಗ್ರಣ್ಣ ಟೊಪ್ಪಿ ಕುಪ್ಪಿ ಕಲ್ಲು ಬಲ್ಲು ಅಣ್ಣ ನಾಲ್ಕು ಚಿಹ್ನೆ ಉಂಡಣ್ಣ ಹೋಗಿ ಟೊಪ್ಪಿ ಕುಪ್ಪಿ ಕಲ್ಲು ಬಲ್ಲು ನಂಗೆ ನೆಟ್ಟು ಹೂವು ಅಣ್ಣ ನಾನು ಬಲ್ಲೆ ತರೋಡ ಅಣ್ಣ ಈ ರಾಮಸರ ಅನ್ಪಚ್ಚ ಬುಕ್ಕ ದೆಪ್ಪೆರೆ ದಿಕ್ಕು ಅಣ್ಣ ಇರೋ ನಾಳೆ ಇದೆ ಆಡ್ಲಿಕ್ಕೆ ಅಣ್ಣ ಈ ಅಣ್ಣ ಇದಕ್ಕೆ ಬಲ್ಲೆಡ್ಡಮ್ಮಣ್ಣ ಎಡ್ಡಮ್ಮಣ್ಣು ಬಲ್ಲಮ್ಮಣ್ಣತ ನಾನು ಚಿನ್ನ ಚೇಂಜ್ ಮಾಡಿ ಬರೀತಿ ನಮ್ಮ ಏಪಗಳ ಚಿನ್ನ ಬಲ್ಲದ ಚಿನ್ನ ನಮ್ಮ ಚಿನ್ನ ಬಲ್ಲೆ ನಮ್ಮ ಚಿನ್ನ ಬಲ್ಲೆ ನಮ್ಮ ಚಿನ್ನ ಬಲ್ಲೆ ಎಂಚ ಅಪ್ಪ ಬಲ್ಲೊಂದು ತೀರ್ಮಾನ ಹೌದಾ ಸರಿ ಸರಿ ಅಣ್ಣ ಸೀದ ಹೋದ ಪೊನ್ನಡ ಕೇಳಣ್ಣ എന്നതാ ജപ്പ ഓലെ എന്നെ കേളണ്ണ എന്നതാ വന്ന് പോലെ വോട്ട് കേളണ്ണ ആ വോട്ടാ ഈ ജനതേ ഇച്ച സൗകര്യം പറയാ വോട്ട് കേനേനെ ഒത്തു ജന ಎಂಚ ഞാൻ കൽപ്പ പോലെ ഞാൻ പണ്ടേ കണ്ണാണ് ആತಿ ಹೈನಿ ಚೌತ್ರಿ ವರ್ಷದ ಲೆಕ್ಕನಿ ವರ್ಷದ ಲೆಕ್ಕನಿ ಈ ವರ್ಷಲ ನಾನು ಪಲ್ಲೆಕನೆ ಬಂದೆ ಯಾ ಪಲ್ಲೆಕನೆ ಬಂದವೆ ಅಂಚತ್ತಿ ഞാൻ പല്ലക്കല ഞാൻ ഇനി കൽപ്പ എല്ലായിടത്തും ബുക്ക് ചെയ്യുന്ന പെരിയ വരേരാ പുജി അതിക്ക് ഇത്തം കൽത്തോല്ലേ വന്നി ഞാൻ വോട്ട് കുന്തದೆ എന്ന ചിഹ്ನೆ ಬಲ್ಲು ಚಿಹ್ನೆ ಕಿರ್ನಂಚಿನ ಕೋರಿಡಾವಡೆ ಮಂತಿಂಚಿ ಅಡಿಗೆಡಾವಡೆ ಅಡಿಗೆ ಪಕ್ಕ ದಾದ ಮಾರ ನಿಕಲ ಕುಳೆಕ್ ಬಳಸಂದುಲ್ಲಾರ ಮತ್ತು ಗಾಜನ ಕಲ್ಪ ಹಚ್ಚು ಸಾರಿ ಕಟ್ಟಿ ಬಂಡದು ರಾಜನ ಪಂಪುಣತ ಈ ಜನಿಂಚಿನ ಅಮಸಲ ಇಂದು ಇರ್ಬೋಣ್ಣ ಎನ್ನ ಪಲ್ಲು ಚಿಹ್ನೆಗೆ ನಿಕಲ ಅಮೂಲ್ಯವಾಯಿನ ಮತನು ಕೊರ್ದು ಎನ್ನ ಪ್ರಚಂಡ ಬಹುಮತಡು ಚಂಡಮುಂಡ ಬಹುಮತಟ್ಟು ಚಂಡಮುಂಡ ವೀರಭದ್ರ ಬಹುಮತಟ್ಟು ಪ್ರಚಂಡ ಬಹುಮತ ಪ್ರಚಂಡ ಬಹುಮತಟ್ಟು ಎನ್ನ ವಿನ್ನು ಮಲ್ಪೊಡ್ದು ವಿಮ್ಮತ್ ಇದೇನು ಸರ್ಪ ಮಲ್ಪೇಡಿ ಸರ್ಪ ಇದೇನು ಕೇಳ್ಪೆ ಸತ್ಯ ಅನ್ಪೆ ವಿನ್ನು ಮಲ್ಪೊಡ್ದು ವಿನ್ನು ಓ ಎಣ್ಣು ವಿಣ್ಣು ಮಲ್ಪೊಡ್ದು ಎನ್ನ ಕಳಕಳಿಯಿಂದ ಪುಲಿಕಳಿ ಓಟೆ ಕಲ್ತ ಕಡಂಗ ಹೋಗುಣ ಪುಲಿಕಳಿ ದಾಲಜ್ಜಿ ಯಾನಕ್ಕೇನು ಆತಿ ಆ ಪೊಡಿರಡಂಚೂರು ಹೋಯ್ತದು ತೂವರಿ ಬುರ ಇಕ್ಕ ಬಾಡ್ಲಿ ಆತಿ ಅತ್ತ ಮಾರ ನಿಕಲ್ ದಾದ ಅವಸ್ಥೆ ಎಂಚಿನದು ನಿಕಲ್ ಕುಳಕ ಬಳಸದು ಎಡ್ಡೆ ಮಾತಾರ ಬಂಡಲಕ ಬಣದುಲ್ಲ ಎಂಚಿನ ಕಲ್ಪವನು ಖಾಲಿ ಒಂಜಿ ಓಟಿಗೆ ಅಂದ್ರೆ ನಿಕಲ್ ಒಂಜಿ ಗಂಟೆ ಮಾಲ್ತಾರ ನಾಡ ಊರಿಡ್ಕ ಓಟಿಗೆ ಅಂದನಗ ಒಂಜಿ ತಿಂಗಳಿಗೆ ಗೊತ್ತುಂಡ ಓಟದ ಪೆಟ್ಟಿಗೆ ಹೋಗು ಮರ ಡೈರೆಕ್ಟ್ ಓ ಪೊಣ್ಣೆ ನಾನು ಓಟು ಕುಂತದೆ ಎನ್ನ ಬಲ್ಲದ ಚಿಹ್ನೆಗೆ ನಿಕಲ್ ಮಾತ್ರ ಓಟು ಕೊರ್ದು ಎನ್ನ ಗೆಂದಾದ ಕೊರಡು ಓ ಈ ರೀತಿ ಓಟು ಕುಂತದನಾರ ಏನು ఈరు ఓటు గుంతుదు విన్నాండా దే విన్నాండా పొన్నకి డౌటుదులే విన్నాపేరు విన్నాయి బొక్క ఇంకొంచెం ఉపకారం అల్పడు దాని ఉపకార ఎన్నో మీరు జంజి పత్తి పోతున్నారు బరండి 20 ವರ್ಷ ఆయన కలత్ కల్పరా ಓ ನಿಕ್ಕಪ್ಪನ ಅಮ್ಮೆಜ್ಜಿ ಆತತ ಇದಾಲ ಮಂಡ ಬೆಚ್ಚ ಮಾಡ್ಕೊಡ್ತಿ ಜಾನುಲ್ಲ ಭಾಷೆ ಇದ್ದೀರಿ ಅಲ್ಲಿಗೆ ಅಮ್ಮೆಜ್ಜಿ ಪಂಡಿ ಸಾತಿಗೆ ಎಲ್ಲ ಅಮ್ಮ ಎಂದು ತೊಂಡೆ ಕಂಚತ್ತು ಮರ ಓಟುಡು ಬಿನ್ನಾದ ಬರ್ಕ ಅಲ್ಲ ನಮ್ಮನ ನಾಡುದು ಕೊರ್ಕ ಕೊರ್ಪಾವೆ ಬಲ್ಲದ ಚಿನ್ನ ನೆನಪಿ ಪಾಡು ನಮ್ಮ ಚಿನ್ನ ಬಲ್ಲೆ ನಮ್ಮ ಚಿನ್ನ ಬಲ್ಲೆ ನಮ್ಮ ಚಿನ್ನ ಬಲ್ಲೆ ಸೋತುಂಡ ಗೆಲ್ಲು ಈ ಜನಕ್ಕೆ ಮಾತ್ರ ನೇಲಿಯರೆ ಉಪ್ಪುಳಿಗೆದ ಗೆಲ್ಲಿಲ್ಲ ಯಾವ ಮಾತ್ರ ಚಿನ್ನ ಏರು ನಿಕಲ ಇಂಚಿನ ಹರ್ರಪ್ಪ ಯಾವ್ಲು ಎನ್ನ ಪೊಪ್ಪಗೆ ಏನಂದ್ರೆ ನಾನು ನೆರೊಂದುಲ್ಲ ನಿಕಲ ಬಾಸೆಜ್ಜ ಮೆಲ್ಲ ಬಾತೆರ್ರಪ್ಪ ಅಣ್ಣ ಅದೇ ಓಟು ಕೂತಿದ್ದೀರ ತಣ್ಣ ಇಂದ ಬೇರೆ ಓಟು ಕೂತಿರತ್ತ ಆ ಮುಜ್ಜು ಮೂಸುಂಟದ ಜನ ಏರು ಉಂಟದ ನೀವು ಈ ರೀತಿ ಮುರಾಡಿ ಉಂಟ ಓ ಯಾನು ಎತ್ತ ಬುಕ್ಕ ನಿಕಲ ಅನ್ನ ಪಡತುಪ್ಪುನಗ ಪಂಡಿ ನಿನ್ನ ಬಿರಿನಾಗ ನೆನಪು ಮಲ್ ಪೂಜಾರ ಮರೆ ಗಂಧ ಜಾಪುಣವು ಈ ಏಪ ಪರ್ಪನ ಏಪ ಬಿರಿಪುಣ ಎಂಕ್ಲ ಗೊತ್ತಾಪುಂಡು ನಾನು ವರಿ ಬರ್ತೇನೆ ನಿಕಲೆ ಹೊರಂದೆ ಬುಕ್ಕ ದಾದ ಒಂದು ಈ ಜನ ಓಟು ಕುಂತಿಯಾರ ಎಂಚ ಮಾರ ಈ ಜನ ಓಟುಡಿಗೆ ಎಂದು
ಎಂದವಡನ್ನ ಎಂಚಲಾವಡು ನಮ್ಮ ಇತ್ತ ಮಾತಾಡಿ ಸಂಕಲ್ಪ ಈ ಜನನ ಓಟುಡಿಗೆ ಎಂದವಡು ಅಂಚೆ ಅದು ಪುನಗ ನಮ್ಮ ಆಯ್ನಾತ್ ಈ ಜನತ ಬಗ್ಗೆ ನಮ್ಮ ಅವಳು ಅಪಪ್ರಚಾರ ಮಾಡ್ತಾರೆ ಅಪಪ್ರಚಾರ ಇದು ಅಪಗಪಗ ಪ್ರಚಾರ ಅಪಗಪಗ ಪ್ರಚಾರ ಮಾಡ್ಬೋದು ಬೊಕ ಆತಿ ಅವಜಿ ಬೊಕ ಒಂತೆ ನಾವು ಮಾತಾಡಲ್ಲ ಇಂಜೆತ್ತು ನಾವೊಂದು ಸೋಪ ಜನ ನಮ್ಮ ಒಂತೆ ಬೇಜವಾಬ್ದಾರಿ ಇರ್ಬೋದು ಬೇಜವಾಬ್ದಾರಿ ಅದಿ ಗೊತ್ತಾಯ್ಗ ಬೇತೆ ಜವಾಬ್ದಾರಿ ಬೇತೆ ಜವಾಬ್ದಾರಿ ಜವಾಬ್ದಾರಿ ಬಂದಾಗ ನೆನಪಾಡು ಮಾತಾಡಗಳು ಒಂದೊಂದು ಜವಾಬ್ದಾರಿ ಉಂಟು ಶುರು ಕಾದ ಫ್ಲೆಕ್ಸ್ ಕಟೌಟ್ ಮಾತಾಡು ಅವು ಮಾತಾ ಜಂಕ್ಷನ್ ಬೂರೋಡು ಅಲ್ಲ ಬೂರೋಡು ನಾನು ಮಲ್ಪೇರೆ ಪೋಪುಣುದಾಯಿ ಅಲ್ಪ ಅಲ್ಲಿ ಪ್ರಿಂಟಿಂಗ್ ಪ್ರೆಸ್ ಉಪ್ಪುಜಾವು ಅಂಚತ್ತು ಕಟ್ಟೋಡು ಬನ್ನಿ ಕಟ್ಟೋಡು ಜಂಕ್ಷನ್ ಈ ಜನತ ಭಾವಚಿತ್ರ ಐತನ ಫ್ಲೆಕ್ಸ್ ಕಟ್ಔಟ್ ಮತ್ತೆ ಕಟ್ಟದೆ ಅವಿರ್ದು ಬೊಕ್ಕ ಆ ಮುಸುಂಟು ಕೊಂಚ ಬ್ಲೇಡ್ ಡೆಗೀರು ನಮನೆ ಪಾಡ್ನ ಪ್ಲಾಕ್ಸ್ಗೆ ನಮನೆ ಪ್ಲೇಟಿಗೆ ನಾನು ಕಂಪದ ಓಟು ತಿಕ್ಕೋಡ್ದನ ಅಂಚಿತ್ತಿನ ಬೇಲೆ ಮಲ್ಪೊಡು ಈ ಜನ ಸೋಪುಡು ಕಾಲಿ ಫ್ಲೆಕ್ಸ್ ಇಂಚ ಪಟ ಇತ್ತಿ ಸಾತಿಗೆ ಮತದಾರ ಮತ ತೂಪೇರೆ ಏ ರಾಮ ಏರು ಮಾರೆ ಈ ಒಂಜಿ ಮುಸುಂಟು ದಯನ ಓಟುಗು ಏರು ಉಂಟದ ಏರು ನಂಗೆ ನೇರೊಂದು ಹೋಪೇರು ಒಂಜಿ ಆ ಮುಸುಂಟು ಫ್ಲೆಕ್ಸ್ ಬ್ಲೇಡ್ ಗೀರ್ ನಂದಾಟ ಅನುಕಂಪದ ಓಟು ತಿಕ್ಕ ಕುಡೊಂಜಿ ಜಂಕ್ಷನ್ ಬರೋಡು ಅವಳು ಫ್ಲೆಕ್ಸ್ ಪುಡತ ಆ ಜನತ ಮುಸುಂಟುಗ ಅಂಬಿಡೆ ದಕ್ಕೋಡಿ ಅಣ್ಣ ನೆತ್ತ ಮುಸುಂಟು ಅಂಬಿ ತೋಜು ಅಣ್ಣ ನಮ್ಮ ಒಂಜಿ ಬೇಲೆ ಅನ್ಬೇಕಣ್ಣ ನಮ್ಮ ಬೊಲ್ತಂಬಿ ದಕ್ಕ ಬೊಲ್ತಂಬಿ ಹೊಲ್ತಿ ಕುದುರೆ ಎಂಚಿನ ದಕ್ಕ ಜನ ಗೆಂದೋಡು ಜನಸೇವೆ ಮಾಡ್ಕೊಡು ಗಿರಿಧರ ಆತ ಜವಾಬ್ದಾರಿ ಉಂಟು ಕಟೌಟದ ಪೂರ ಜವಾಬ್ದಾರಿ ಯಾನೋಯ್ಸ ನನ್ನ ಸಿಡಿ ಅವು ಸಿಡಿದ ಜವಾಬ್ದಾರಿ ನಿಕ್ಕು ಈರು ಪಣಪಾರ ನಾನು ಸಿಡಿದ ಒಂಜಿ ಜವಾಬ್ದಾರಿ ಎಂಕು ಅಪ್ಪಡೆ ಕೊಂಚ ಪಡು ಓಯೆ ಗಣೇಶ್ ಬೀಡಿ ದೇ ಸಿಡಿ ಇರೆ ತರಿಕ ಮಂಡೆಗೆ ಹೋಗುಜಿ ಅಂದತ್ತ ಸಿಡಿಂದ ಬಂಡ ದಾದ ಗೊತ್ತುಂಡಿ ಅವಿಂಚ ರೌಂಡ್ ಅದು ಪುಂಡು ಐನ ನಮ್ಮ ನಾಗಾರ್ಜುನನ ಸ್ಟುಡಿಯೋ ರೆಕಾರ್ಡಿಂಗ್ ಮಲ್ಪುಂಡು ಐಟು ಪದ ಮಾತ ಬಣಿಯರ ಉಂಡು ಈರ್ನ ಬಗ್ಗೆ ಇಜ್ಜಾಂದಿನ ಇತ್ತಿನ ಸಾಹಿತ್ಯ ಮಾತ ಬರೆದು ಬೇಡ ಸೋಮನಾಥ್ ಶೆಟ್ಟಿ ಮಂಗಲ್ಪಾಡಿನ ಐನ ಅನೌನ್ಸ್ಮೆಂಟ್ ಮಲ್ಪವನು ಅವಿರ್ದು ఒక ಪದ್ಯ ಉಂಡೈತು ಪದ ಅಣ್ಣ ಈ ಪದನು ಏರ್ಡ ಮಲ್ಪವನಣ್ಣ ಪದ ನಮ್ಮ ನಟ್ಟು ನಾಲ್ಡ ಮಲ್ಪಗಣ್ಣ ಏರಿ ನಟ್ಟು ನಾಳು ಅಲ್ಲಿ ರಾನು ಮೊಂಡಾಲು ಅವು ಏರಣ್ಣ ಗೊತ್ತಾಯ್ಯ ಗೊತ್ತಾಯ್ಯ ಓ ತೇರಿ ಮೇರಿ ಆ ತೇರಿ ಮೇರಿ ಇತ್ತ ಮಿತ್ತೆ ಮಿತ್ತೆ ಎತ್ತೇರ್ಲಿರ್ತದ ನೈಗೆ ಅಂಕಾರ ಇದನ್ನ ಅವ್ರು ಐಕೆ ಬಂದು ಅಲ್ಪಾಗ ಐಶ್ವರ್ಯ ಬಂದಾಗ ನಡು ರಾತ್ರಿ ಎಲ್ಲಕ್ಕದ ಐಸ್ ಕ್ರೀಮ್ ಏನು ಅದು ಮಾತ್ರ ಜವಾಬ್ದಾರಿ ನನಗ ಬಾಕಿ ಇರೋದು ಪ್ರಚಾರ ಅನ್ನ ಪ್ರಚಾರ ಪ್ರಚಾರಯಾಣಿ ಎನ್ನ ಪ್ರಚಾರ ತುಲೆನ್ನಲ್ಲ ಎಂಜಿನ ಬಂಗಾರು ಎನ್ನ ಪ್ರಚಾರ ಶುರುವಾಪುಂಡೆ ನಮ್ಮ ಮಾಲಿನ್ಯ ಇಲ್ಲದಲ್ತು ನಮ್ಮ ಮಾಲಿನ್ಯ ಇಲ್ಲದಂತೆ ನಮ್ಮ ಏನನ್ನು ಸೇರ ಓಡ್ಸಿ ನಿಖಿಲ ಮಾಲಿನ್ಯ ಅಂದೆ ಪ್ರಚಾರಯಾಣಿ ನಿಖಿಲ ಪಾತ್ರ ದುಕ್ಲೆ ಯಾನ್ ಕಟೌಟ್ ಆರ್ಡರ್ ಕೊಡ್ತು ಬರ್ಬೇನೆ ಅಣ್ಣ ನಮ್ಮನ್ನ ಮನೆ ಬಂದ ಲೆಕ್ಕ ಜನ ನಮ್ಮ ಪ್ರಚಾರ ಎಂಚ ಆವಡೊಂದು ಬಂಡ ಪ್ರಚಾರ ಮಲ್ತಿನ ಟೀಚರ್ ಓ ರಾಮ ದೇವರೇ ಒಂಜಿ ಓಟುಗುಂತನ ಅಭ್ಯರ್ಥಿ ಅಮಿ ಬದ್ದ ಲೆಕ್ಕ ಕೂರೊಂದುಂಟು ಮಾರಿ ಪತ್ತನ ಆ ಜನ ಕೊಂಚ ರಟ್ಟು ಪಾಟೆ ಗುಲ್ಗುಸ್ವಾರ ಸೈಜ್ ಇದೆ ಓಡಿ ರಾಮಾಡಿ ವಿರ ಬೋಪಾರ ಒಂಜಿ ಚುರುಕು ಓಡಿ ಒಂಜಿ ಉಸರ ಒಂಜಿ ಓಟು ಗುತ್ತಿನ ಎಂಚ ಓಡಿ ಒಂಜಿ ಜಂಜಿದ ಲೆಕ್ಕ ಜಂಜಿದ ಲೆಕ್ಕ ಅಂದ್ರೆ ಇಂಚ ಪೊಯ್ಯಡು ಪರಂಕೊಂದು ಅಣ್ಣ ಅವೇ ನೀ ನನ್ನ ಬೇರೆ ಬದ್ದಾನ ಹತ್ತಿಯನ್ನು ನಾವು ತುಳಿದಿ ಓಡೆ ಮಾರ್ರೆ ಒಕ್ಕೊಂದು ಸೀದಾ ಹೋಗುನೇನ ಎಂಚಿನ ಏರುಂದು ಜನ ಏರಿಯಾ ಹೆಂಗ್ ಗೊತ್ತಾ ನಂದು ಆ ಕೊಟ್ಟಾರ ಚಟ್ಟಿ ಮಾಡ್ಕೊಳಕ್ಲ ಏರಿಯಾ ಜನ ಏರಿ ಹಿಡಿದಾನೆ ವೈದಿನಿ ಅಡ್ರೆಸ್ ಹತ್ತು ವೈದಾರ ಗಿರಿಯತ್ತ ಎಂಬಿ ಮುಲ್ಪದ ಕೊಲ್ಲಾಪುರದ ಹರಿ ಹಿರಿಯೇರುನು ಬಲ್ಲೆ ಕೇ ಕುഞ്ഞಪ್ಪೆ ಕಕ್ಕೆ ಬಂದವುದ ಓ ರಾಮ ದೇವರೆಂದು ಏರು ಉಡುಪಿಗೆ ಬಾಂಬು ಏರಿಯಾ ಕೆರ್ಪಣ ಮಾರ್ಯಾಗ ದಕ್ಕದು ಇಡವಲ್ಲ ಮಣ್ಪ ಏರಂದು ಅಂದಗೆ ನೀ ಗೊತ್ತಾಯ್ಜ ಕೇ ಕುഞ്ഞಪ್ಪಣ್ಣೆ ಎನ್ನ ಮಾಮು ಮಾರ್ರೆ ಇರುವ ವರ್ಷಗುದು ಜಂಜಿ ಕಣ್ಯಾರ ಪೋತಿನಾರ ಜಂಜಿ ಪೋತೊಂದು ಇತ್ತ ಇಡೆ ವೈದಿನಿ ಯಾರು ಮಾಮಿನ ಗಂಡನಿ ಮಾಮ ಚಿಕ್ಕ ಪಾಪೇರ ಏರು ನಮ್ಮ ಗುಲಾಬೇಕಲ್ಲ ಕೇ ಕುഞ്ഞಪ್ಪಣ್ಣೆ ಇರುವ ವರ್ಷದ ಜಂಜಿ ಹೋಗ್ತಾರ ಎನ್ನ ಮಾಮು ಓ ದೇವ ಓಡಿ ಹೋಗ್ತೀನಿ ಇರುವ ವರ್ಷ ಇದು ಒಂಜಿ ಜಂಜಿ ಕಣ್ಯಾರ ಇರುವ ವರ್ಷ ನಮ್ಮ ಅರ್ರಪ್ಪಾಗ ಓಡಿ ನಮ್ಮಡೆ ಹೋಗ್ತೀನಿ ಇಮೇಡ ಬಂತಿದ್ದೇನ ಎಡ ಬಣ್ಣೀರ ಐತೆ ತಿಕ್ಕತೀನಿ ಆನೆ ಇರುವ ವರ್ಷಗೂ ತುಂಬು ಎನ್ನ ಪೊಡದಿ ಎಂಚನೋ ಪಂಜಿನಾಲ ಎಂಚನೋ
ಎಂಚೊನತ್ ಆ ದೇವೇರ್ನದ ಎಟ್ಟು ಪಂಜಿನಾಲಾಯಲ್ಲ ಪುಳ್ಯಕಾಂಡ ಟುಪ್ಪ 10 ಗಂಟೆಗೆ ಲಕ್ಕದ ಬಂಡಲು 10 ಗಂಟೆ ಪುಳ್ಯಕಾಂಡೆನಾ 6 ಲಕ್ಕುನೆ ಪುಳ್ಯಕಾಂಡ 10 ಗಂಟೆ 10 ಗಂಟೆಗೆ ಟುಪ್ಪ ಲಕ್ಕದ ಬಂಡಲು ಕುഞ്ഞി ಏನು ಕುഞ്ഞಪ್ಪೆ ಅವಳ ನಾಯಿನ ಎತ್ತಿನಿ ಅದು ಪೋಡು ಮೋಕೆದು ಕುഞ്ഞಪ್ಪ ಬೊಡೆದಿಗೆ ಅಪ್ಪ ಅಂದಲೆ ಪೇರ ಆಪುಂಡ ಅದೇ ಐಕ ಕುഞ്ഞി ಇಂದಲಿ ಕುഞ്ഞಿ ಎಂಕ ದೆಂಜಿದ ಕಜಿಪುತ್ತಿ ನೋಡೊಂದು ಆಸೆ ಆತಂದ್ರೆ ದೆಂಜಿ ಪತ್ತೊಂಬಲ್ಲಿ ಯಾನ್ ತುಪ್ಪ ಲಕ್ಕೊಂದು ಪೋಯ ದಕ್ಕೆಗೆ ಪೋದು ತೂಪ ಗಿರಿದಾರ ಅವಳು ಲಕ್ಷ್ಮಣನ ಓಡ ಬಿದ್ದಾಡ್ದು ಎಂಜಿನ ಅಲ್ಪ ಓಡ ಲಕ್ಷ್ಮಣ ನೋಡ ನಿನ್ನ ಗಂಟ್ಲೆ ಏಪದ ಇದೀನಿ ಯಾರು ಮೂಜಿ ನಾಳು ಓಡ ಆರು ಎತ್ತು ಬಾಯಿಗೆ ಬಂಡೇರಿ ಮೂಳು ಜಂಜಿ ತಿಕ್ಕುಜಿ ಅರ್ಧ ಗಡಲ್ಲು ತಿಕ್ಕೊಂಡು ತುಪ್ಪ ಓಡಡು ಕುಳ್ಳೆಯ ಓಡೊಂಜಿ 350 ಸ್ಪೀಡ್ ಪೋತುಂಡು ಗಿರಿದಾರ ನೀನು ಸರಿ ಚೆಕ್ ಮಂತ್ ಕುಳ್ಳುದು ಜರ ಅಂದ ಓಡದವಳ ಅದು ಹುಚ್ಚಿತ್ತು ನಾನು ಸ್ಪೀಡ್ ಪೋತೀನಿ ಸ್ಪೀಡ್ ಹೆಚ್ಚಿನ ಒಂಜಿಂದು ಮಾರ ಅಂಪುಡೊಂಜಿ ಜಂಪ್ ಆಯ್ನ ನೆನಪುಂಡ್ಯ ಬಸ್ ಕಡಲ್ ನೀರಿಗೆ ಅಂಶ ದಿಕ್ಕದಿನ್ಯಾ ಇದು ಸರಿ ತೂತಾರ ಅವು ಅಂಶ ತಾವು ತೆರೆ ಅಂಶಿಯ ದೇ ಕೆಪ್ತಂಡೆ ಕುಳ್ಳ ಮಾಮುಂತುವೆ ನಿನ್ನ ಗಂಟ್ಲ ಅಂಶ ಈರ್ನ ಕುದುರೆಗೆ ಏನ್ ಮಗಾರನೆ ಅಂದದ ಸರಿ ಓಡೊಂಜಿ ಮೆಟ್ಟಿ ಯಾನೊಂಜಿ ಮೆಟ್ಟಿ ತುಪ್ಪ ಲಕ್ಕದ ಕುಳ್ಳೆಯ ಈರ್ನ ಪೂರ ತುಪ್ಪನೇನ ಟಪ್ಪಯ್ಯ ಕುಳ್ಳುದು ತೂಯ ತೂಪಯ ಇಡಿಕ್ಕೆ ನೀರು ಅಂದ ಕಡಲ್ದು ನೀರೇ ಉಪ್ಪುಣು ಪೊಯ್ಯ ತಿಕ್ಕೊಡು ನನ್ನ ಇರ ಇಪದ ಮೇಕ್ ಬರೋಡು ಪಚ್ಚ ನೀರಿಯ ಈ ಜನ ಪಾಮಜಿನ ಪನ್ಪುಣಿ ನೀರು ಅಂಡ ನೀರು ನೀರಿಡಿಂಚ ಬಂಗೋಡು ನೀಂದೊಂದು ಪೋಯ ಇಂಚ ತುಪ್ಪ ಲಕ್ಕದು ತೂಪಯ ಯಾನು ಓಳುಳ್ಳೆ ಸಾರದೀಪೊಡು ಅಲ್ಲ ಮಾಮೂ ಸಾರದೀಪ ಪಂಡದಿಜ್ಜಿ ಬಹುಶಃ ಇರ ಲಕ್ಷ ದೀಪನು ಪನ್ಪುಣಿ ಅದು ಅವಿತ್ತೆ ಲಕ್ಷ ದೀಪ ದುಂಬು ಇರುವ ವರ್ಷಗೂ ದುಂಬು ಸಾರದೀಪ ಕರೆಕ್ಟ್ ಬಂಡೇರ ಅವು ಪಂಡ ಇರುವ ವರ್ಷಗೂ ಸಾರದೀಪ ಇತ್ತೆ ಲಕ್ಷ ದೀಪ ನನ್ನ ಒಂತ ಸಮಯ ಕರೀಂಡ ಕೋಟಿ ದೀಪ ಅದು ತಿಗಲ ಕಟ್ಟ ಇರ್ನ ಅಂಚ ತುಪ್ಪ ಲಕ್ಷ ದೀಪಡುಳ್ಳೆ ಲಕ್ಷ ದೀಪಡು ಇಂಚ ತುಪ್ಪ ತಿರುಗುವೆ ಜೂಮಾದಿನ ನೇಮ ಒಂದು ಲಕ್ಷ ದೀಪಡು ಇರು ಸರಿ ತೂತಾರ ಮಾಮು ಈರ್ ಎನ್ನಲೆ ಕೊಡು ಬೇರೆ ಓಲ ಮೂಳು ತಲಪಾಡಿ ಸೈಡ್ ಓಲ ಐತೇರ ಲಕ್ಷ ದೀಪಡು ಅಂದ ಜೂಮಾದಿನ ಪ್ರಸಾದ ತೆತ್ತಿಂಚ ತುಪ್ಪ ತಿರುಗುವೆ 42 ನಂಬರ್ದ ಬಸ್ ಬೋಪುಲಿಯ ಕರೆಕ್ಟ್ ಏನ ಇದೆ ಮಂಡೆ ಬೇರೆ ತಲಪಾಡಿ ಲಕ್ಷ ದೀಪಡು ನಿನ್ನ ಗಂಟ್ಲ ಅಂಚ ಬಸ್ ಬೋದು ಸೆಟ್ ಆಯ್ತು ಕೋಡ ರಾತ್ರಿ ಕನಗಟ್ಟಿನಿ ಗುಲಾಬಿನ ಹಾಲಿಂಚ ಬತ್ತದ ಲೆತ್ತಿ ಲೆಕ್ಕ ಆಯ್ತು ತುಪ್ಪ ಲಕ್ಕದು ಮಾಮಿಯಲ್ಲಿ ಎತ್ತದಿನಿ ಅಂದತ್ತ ಹೊರ ಎಮ್ಮೆಲ್ಲ ಅಂಚೆನೆ ಲೆಪ್ಪುಣಿ ಇಂದ ಎಲ್ಲ ಪಡೆದಿ ಗುಲಾಬಿ ಅಂಚ ತುಪ್ಪ ಲಕ್ಕೆ ಲಕ್ಕದು ತೂಪೆ ಇಡಿಕೆ ಕಟ್ಟಲೆ ಅಂದ್ಯ ಅಂಚ ಲಕ್ಷ ದೀಪಡು ಬೋದು ತೂಯೆ ಅವಳೆ ಬಾಕಿ ಅಂಚ ಅವಳು ಮೂಲು ಯಾನು ಓಲು ಕಕ್ಕೆ ಬದೋಡು ಬತ್ತು ತೂಪೆ ಇಡಿಕೆ ಬಾಕಿಲು ಬಾಡ್ದಿನಿ ಅಂದಿ ತೀರ್ಥ ಮಲ್ಲಿದ ಬೋದು ಕೇಂಡೆ ಗುಲಾಬಿ ಉಂಡ ಕೇಂಡೆ ಅವಳು ಬಿದೈ ಚಟ್ಟಿ ಡುನ್ನು ಕೊಯ್ಯಿ ಒಂದು ಬೋಳೆ ಕೊಂಡಜಾಲ ಎಲ್ಲ ಪಡೆದಿ ಗುಲಾಬಿ ಮಾಮಿ ಅಲ್ಲ ಅಪ್ಪ ಇಲ್ಲಡೆ ಪೋತ್ತಲ್ಲ ಒಂಜಿ ವಾರ ಅಂಡು ಬಂಡಲಿ ಅಂಚ ನಡ್ತೋಂದು ಬತ್ತೀನಿ ಗುಲ್ಲ ಅತ್ತೆ ಗಿರಿದಾರ ನಮ್ಮ ಬಿತ್ತಿಲ್ದ ಅವಸ್ಥೆದ ಅದೇ ದಾದಾತನ ಮಾಮ ಅವಂತೆ ಕೊರೋನಾ ಬತ್ತದ ಮತ್ತೆ ಅವಳಲ್ಲಿ ಜಾರಿ ಇದ್ದೀನಿ ಮೂಲೊಂಜಿ ನಾಯಿದ ಗೂಡಿತ್ತಿನತ ಅಂದ್ ಒಂಜಿ ಕಪ್ಪುದಲ್ಲ ಬೊಲ್ದುದ ನಾಯಿದ ಕಿನ್ನಿತ್ತಿನ ಅಂದ್ ಅವು ಓಂಡು ಅವು ನಾಯಿನ ಮಲ್ಲೆತ ಓಂದ್ಯಾ ಅಲೆ ಕಪ್ಪುದಲ್ಲ ಬೊಲ್ದುದಲ್ಲ ನಾಯಿ ఒక నాయి కిన్ని అంచెనే ఉప్పుండ అవు నాయిದ ಗೂಡು ನಂಗಳು ಜರ್ತಬಾರ್ದು ಅಕ್ಲಿಗೆ ಶಾಮಿಯಾನದ ಅಂಗಡಿ ಲೈಟಿಂಗ್ ಮತ್ತೆ ಬಾಡಿಗೆ ಕೊಡ್ತೀನಿ ಒಂಜಿ ತಿಂಗಳದ ಬಾಡಿಗೆ ಎಂಕಲ್ ಕಡಿತ ಮಾಡ್ತದ ಕೊರೋನಾದ ಅವೊಂದು ಗುಲಾಬಿ ಅಲ್ಲ ಮಾಮಿಯಾ ಅಲೆಪ್ಪ ಮಾಮಿ ಶರಣಮಯ್ಯಪ್ಪ ಮಾರಿ ಬರ್ತನೆ ಮಾಮಿ ಈರು ರೈಸೇರಿ ಓ ರಾಮ ಈರ್ನ ದೇಶ ಈ ಸರ್ತಿ ತಿರ್ಗುದು ದಪಾಲಿ ಇರೆ ಸತ್ಯ ಅಂದ್ರೆ ಇರೋ ವರ್ಷಗೂ ದುಂಬು ಜಂಜಿ ಕಣ್ಣೆರೆ ಪೋತಿನ పొట్టు కట్టుకోడు పండిని ఖండని కే కుഞ്ഞപ്പണ്ണി ఆర్న పవిత్రమైన పాదస్పర్శ ನಮ್ಮ ಭೂಮಿಗೆ ಆತನ ಕಾಮಿಕ್ ಆತ ಸೀರಿಯಸ್ ಅಲೆ ಮೂಡೈದಿಲೆ ತೆಂಜಿ ಪತ್ಯೇರೆ ಪೋಯೇ ಲಕ್ಷದ್ವೀಪಗಯಾನೆ ಇರುವ ವರ್ಷ ಕಾತು ಕೊಲ್ದು ಇತ್ತಾಯಿಯೇ ಬ್ರಹ್ಮೆ ಪಾಡಿನ ಗಂಟೆ ನಮ್ಮ ಮಾಮ ಉಷ್ಣಾತನ ಮಾಮು ಒಂಜಿ ನಾಲು ಮೈಸೂರದ ಪರಂದ ತಿನ್ಪಾರ ಸ್ವಾಮಿ ಆರು ಮಾಲ ಆಡ್ತಾರ
ಕಂಡನಿ ಸ್ವಾಮಿ. ಕಂಡನಿ ಸ್ವಾಮಿ ಎಂಚಿನ ಕೃಷ್ಣ ಸ್ವಾಮಿ ಪಳನಿ ಸ್ವಾಮಿ ಮತ ಕೇಂದ್ರೇನ್ ಕಂಡನಿ ಸ್ವಾಮಿಲ ಭೂಮಿ ಸ್ವಾಮಿ 20 ವರ್ಷದ ದುಂಬು ಈ ಗುಲಾಬಿನ ಬಿಟ್ಟು போது ಇನಿ ಕಾಲಗಿರಿಗೆನ್ನ ನೆನಪಾಂಡೆ ಈತ ವರ್ಷ ಈತ ದಿನ ಮೂಲಿತ್ತರು ಎಂಚೈತ್ತರು ಪನಿತು ಪನುವರ ಜಯ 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 ದಾದಾ ನಿಖಲ ಮೂಲು ದೇವಿ ಮಾತ್ಮ ಆಟ ಉಂಟ ದಾಯಿ ಇರುವ 1947 ಹೋಗ್ಬಾರು ಒಂತ ಎದುರು ಬರೋಡು ನೀವು ಸ್ವಾಮಿ ಪನಿತು ಪನಯರ ಅಯ್ಯೋ ದೇವ ಎಂಚಿ ಸಾವಿದ ಡೈಲಾಗ್ ಗುಲಾಬಿ ದಾನೆ ಬಚ್ಚಿದೀನಿ ಇರ್ನ ಕಣ್ಣು ಬುಡಾದ ನಾನ್ ದತ್ತ ಆ ಪೊಂಜು ಇನ್ಯೆಲ್ಲ ಬಿಚ್ಚರ ಹೇರತ್ತಂದ್ರೆ ಬಚ್ಚಿದಿನ ದಾನೆ ಕನ್ನಡ ಕಣ್ಣು ದಿಕ್ಕೇರು ಬಾಡ್ರೆ ಇರ್ನ ಬಚ್ಚಿದ ಗುಲಾಬಿ ನಾನು ಬಾಡ್ದಿನಿ ಬಾಡ್ದಿನಿ ಮಂಡ ಗುಲಾಬಿದ ಚಟ್ಟಿ ಪಿದ ಇಜಾಗಲ್ಲಿ ಇಟ್ಟು ದುಂಬುಡಿತ್ತನು ಮಾಮು ಆ ಬಾರಿ ದುಂಬತ್ತ ಅಂಚೆ ಬಾಡ್ದಿನಿ ಹಾಲು ಬಚ್ಚಿದಾರೆ ಬಚ್ಚಿದಾರೆ ಗುಲಾಬಿ ತೆಂಜಿ ಕಣ ಇದೆ ಕಡೈ ನರೆಪ್ಪುಂಡು ಸುಕ್ಕಾಗಿಯ ಸುಕ್ಕಾಗಿ ಅವು ಇರುವ ವರ್ಷಕ್ಕೆ ದುಂಬು ಮಾತ್ರ ತೆಂಜಿ ಅದಕ್ಕೂ ಅವು ಸೈತದ ಕುರಿದು ಬುದಾಕಲೆ ಇರುವ ವರ್ಷದ ದುಂಬುದ ತೆಂಜಿ ಪ್ರಾಯ ಅದು ತೀರ್ಬೋತು ಒಂದಿತ್ತೆ ದಕ್ಕೆಡ್ದು ಕಂತೀನಿ ನಾನು ರಪ್ಪ ಒಳ್ಳೆ ಎನ್ನ ಮಾಮುನ ಮುಸುಂಟು ನಮ್ಮ ಸಮ ಎದುರುದು ತುಳಲ್ಲ ಅಲ್ಲ ಅತ್ತಿಯನ ಒಂಜಿ ತಾರಿದ ಕೊರಂಟನ್ನು ಪೆತ್ತ ಜುಂಬುದು ಬಾಡ್ಲಿ ಲಕ್ಷ ದೀಪದ ಗಡ್ಡ ದೆಪ್ಪೆರಿದ್ದಿ ಗುಲಾಬಿ ನಮ್ಮ ಜೋಕ್ಲು ಒಲ್ಲ ನಮ್ಮ ಜೋಕ್ಲು ಒಲ್ಲ ಸ್ವಾಮಿ ಕಾತಿರ್ಲೆ ನಂಗೆ ಜೋಕುಲು ಅಲ್ಕಿ ನಂಗೆ ಒಂಜಿ ಬಾಲೆತೆ ಒಂಜಿ ಬಾಲೆತೆ ಅಲ್ಲ ಒಂಜಿ ಜವಾಬ್ದಾರಿ ಚಂದನ ಪೊಣ್ಣು ಬಂಡ ಮೂಲಿ ಇರುವ ವರ್ಷಡು ಒಂಜಿ ಬಾಲೆನ ಪೆದ್ದು ಕುತ್ತ ಉಂಟು ಒಂದಲ್ಲಿ ಅತ್ತತ್ತಿ ಯಾನ್ ಇಜ್ಜಿಂದ ದಾನೆ ಒಂಜಿ 4-5 ಪೆದ್ದೇರ ಪೂಜ ಯಾನು ಪೆಟ್ಟು ಕಮ್ಮಿಲ್ಲ ಮತ್ತೆ ಇತ್ತೆ ಪಾತ್ರೆ ಉಂಟದೆ ಏನನ್ನ ಕಾಪೋಟ ಇರು ಲಕ್ಷ ದೀಪ ಹೊಡಿತೀನತ್ತ ಅಂದೆ ಅಳ್ತಿಡ್ತೀನಿ ವಾಟ್ಸಪ್ ಮಾಡ್ಕೊರ ಜೋಕು ಆ ಪೂಜಾ ಹೆಚ್ಚಿನ ಆ ಪೂಜಾ ಬಿಡು ಬಿಡು ಒಂಜಿ ಅಂಡ ಒಂಜಿ ಎನ್ನ ಬಾಲೆನೋರ ಕೋರು ಅಂಚೆ ಕೊರಿಯರವು ಬಾಲೆ ಮಾಮ ಮೊಬೈಲ್ ಹತ್ತು ಐನ ಅಂಚೆ ಕೊರ್ನ ರಡ್ಡಿ ಎಲ್ಲ ಡುಬ್ಬ 4 ಹೊಳ್ತಿದಿರ್ತು ಬಾಲೆ ಮಲ್ಲಾತನಿಯೇ ಅಲ್ಲೇ ಬಾಲೆನ ಮಲ್ಲಾರ ಬಿಡ್ತೀನಿ ಅಲ್ಲೇ ಮುಖ್ಯ ಬಾಳೆ ಮಲ್ಲ ಒಂದ ಇತ್ತಲ್ಲ ಕೊರಂಟದ ಕಪ್ಪುಳಿ ಇರಿಂಚಿಡಿ ಅಂದ ಮಲ್ಲೆ ಅಂಡ ಮಲ್ಲೆ ಕೊರು ಎಂತ ತಟ್ಟುವೆ ಅವನಿ ಬಾಲೆ ಅಮ್ಮೆರ್ ಲೆಕ್ಕುನೆ ಪಳಗ್ಗೆ ಅಮ್ಮರೇ ಆಯ್ ಸಪೊನ್ನು ಮೈಸಾಸುರಿ ಒಂದು ಏರಿಯಾ ಒಂದು ನಮ್ಮ ಬಾಲೆ ಐಶ್ವರ್ಯ ನಮ್ಮ ಬಾಲೆ ಐಶ್ವರ್ಯ ಅಲ್ಲೇ ನಮ್ಮ ಬಾಲೆ ತುಳ ನಮ್ಮ ಓಡೆ ಇರ್ನ ಮಾಡ ಜನನ ಓಡೆ ಸೇರ್ಸ ಇರ್ನ ಎಂಕಲ್ ಆಗ ನಂಜಿಯ ಎನ್ನ ಬಾಲೆನ ತುಣಗ ಆಗ ನಂಜಿ ಇದು ಎನ್ನ ಬಾಲತ್ತಪ್ಪ ಎನ್ನ ಬಾಲತ್ತು ಅಜ್ಜನವಾಯ ವಂಡಿ ಲೆಕ್ಕ ಅಂಚತ್ ಎನ್ನ ಬಾಲೆ ಪೊರ್ಲುದ ಬಾಲೆ ಎನ್ನ ಬಾಲದ ಮೋನೆ ತುಳ ನಿಕ್ಲಿಗೆ ನಂಜ ಅಲ್ಲೇ ಎನ್ನ ಬಾಲದ ಮೋನೆ ಮೆಲ್ಲ ಮೆಲ್ಲ ಮಾಮು ಮೇಕಪ್ ಕೈಟುವರು ನಾತೇನು ರೆಡಿ ಮಾಡ್ಕೊಡ್ದ್ರೆ 2.5 ಗಂಟೆ ಗುಳ್ಳೋಡುಲ್ಲ ಅವು എന്നോട് മിനി മിനി പൗഡർ ഉണ്ട് അതെ നോട്ടീസ് വത്തന ജനേനത്ത് എന്ന ബാലത്തില്ലേ ബാലെ എന്താ ലക്ഷദീപ് കൊടുത്ത് കണ ഇതിന് എന്ന ബാല മോക്കേട് കണ ഇതിന് മോക്കേട് ಒಂಜಿ ಲಕ್ಷದೀಪ ಹೊಡ್ದು ಕಣ ಎನ್ನ ಬಾಲೆ ಸಂಜೀವ ಸೆಟ್ರನ ಅಂಗಡಿ ಅವಳು ಲಕ್ಷದೀಪ ಹೊಡ್ಲೆ ಉಂಡವ ಒಂಜಿ ರೈಲು ಬಿಡೋಡು ಏತ್ ಬೋಡ ಆತೇ ಬಿಡೋಡು ಪರಿತ ಇಲ್ಲ ಓದುಗುರು ಅವು ಪೋಂಡೆ ಪೋಡು ಪೋಡು ಬಾಲೆ ನಿನ್ನ ಅಮ್ಮೆರಿ ಇರುವ ಅರ್ಥ ಕರೀದು ಬೈದೆ ಕುಡೋರಿ ಬೈದೇರಾ ಕುಡೋರಿ ಯಾನು ಬೈದೆ ಏನು ಬೈದೆ ಮೇಲೆ ಅಮ್ಮೆ ಯಾನು ಬೈದೆ ದಾದ ಆಸೆ ಉಂಡು ಪಣ ರಪ್ಪ ಅವಡು ಕೊಡ್ತಾನೆ ಆಮೇಲೆ ಎಂಕ ಅಂಜಲ್ಲ ಕಡಿಪುತಿ ನೋಡುಂದ ಆಸೆ ಉಂಟು ಆಮೇಲೆ ಅಲ್ಲ ಎನ್ನ ಬಾಲ್ಯದ ಪಾತೆರಗೆಂಡನ ಇರುವ ವರ್ಷದ ಬೊಕ್ಕ ಎನ್ನ ಬಾಲ್ಯ ಪಾತೆರ ಅನ್ನಪ್ಪ ಅಂಜಲ್ದ ಕಡಿಪುತಿ ನೋಡುಂದ ಆಸೆಗೆ ಪಾಪ ಯಾನಿತ್ತೆ ಬತ್ತೆ ನಿಕ್ಲು ಲೈವ್ ಓಡಿ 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 ಮಾಮ ಇದು ಗ್ಯಾಸ್ ಲೈಟ್ ಗಾಲಿ ಓಡು ಓಡಿ ಬಿದಟ್ ಓಡಿ 500 ರೂಪಾಯಿದ ಅಂಜಲ್ ಕಣೇರೆ ಅದ 20 ರೂಪಾಯಿದ ಜಂಜಿ ಕಣೇರೆ ಪೋಯಿನಾರು ಪಿರ ಬಣ್ಣಗ 20 ವರ್ಷ ಆತನು ಮಾಮ ನಾನು 500 ರೂಪಾಯಿದ ಅಂಜಲ್ ಕಣೇರೆ ಪೋಯಿನಾರು ಪಿರ ಬಣ್ಣಗ ಇರ್ನ ಪುನನ ಏಜೆದ ಆಸ್ಪತ್ರೆದ ಆಂಬ್ಯುಲೆನ್ಸ್ ಬೇಕ ನಾವಡ ಇದು ಮೂಲು ದಕ್ಕೆ ವಾಪಿನ ಓಪಿನತ್ತೆ ಉಲೈ ಎಟ್ಟಿದ ಪುಡಿತ ಕಜಿಪುಂಡು ಚಟ್ನಿ ಮಾಡ ಕೊಲೆ ತೆಂಜಿದ ತೆಂಜಿಂಡು ತೆಂಜಿ ಸುತ್ತಾಂಡು ಆನೆ ಬೋತ ಅಮ್ಮ ನಿನ್ನ ಬಾಲೆ ಓ ಬಲ್ಲಾರಿ ಎಂಚಿನಣ್ಣೊಂದು ಎಂಕಲ ಇಲ್ಲಾಗಿ ದೊಂಬರಾಟ ಕಂಪೆಯಿಂದ ಬೈದಿ ಅಂಚೆರಾತ್ರ ನಿಕ್ಕ ತಿಗಲೆ ಟ್ಯೂಬ್ ಲೈಟ್ ಪೊಡಿ ಮಾಡ್ತಾ ಅಭ್ಯಾಸ ತಿಗಲ ಟ್ಯೂಬ್ ಲೈಟ್ ಹೊರಬೋನೆ ಮಾಡ ಯಾಣಿಜಿ
ಮುಡ್ಡೆರೆಗೆ ಒಂಜಿ ಬೀಲ ದಿಕ್ಕದ ಮಂಗೆ ನೆನಪಾಗ ಸತ್ಯ ನಿಕ್ಲಿಂತ ಪಾತ್ರಂದೇ ಗುಳ್ಳು ಬರ ಮರ ಪ್ರಚಾರ ಒಬ್ಬರ ಓ ಮಾರ್ರೆ ಪ್ರಚಾರ ಬಾರ ಓಟು ಕುಂತೀನಿ ಯಾನ ಅತ್ತಿ ಈರ ಈರ ಶುರು ಮಾಡ್ಬೋದು ನಮ್ಮ ಚಿನ್ನ ನಮ್ಮ ಚಿನ್ನ ನಮ್ಮ ಚಿನ್ನ ಅಣ್ಣ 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 ದೇವ ಬಲ್ಲಣ್ಣ ಬಲ್ಲಣ್ಣ ಏಮ್ದೆ ಗಿರಿಧರಣ್ಣ ಅಲ್ಲಿ ಬಂದ್ಬಿನಿ ಒಣಸ್ತದ ಪೊಡ್ತುಗು ಸರಿಯಾದ ಇಲ್ಲಗೆ ಬಲೆ ಚಂದ್ರು ಪೊಣ್ಣುಲ್ಲ ಬುದ್ಧಿ ಬಂಡ ಒಣಸದ ಹೊರತುಕು ಕರೆಕ್ಟ್ ಇಲ್ಲಡೆ ಬರೋಡು ಈ ಬುದ್ಧಿ ಮಾಂತ ಪೊಣ್ಣುಲೆಗಳ ಬೋಡು ಈರೆಗೊಂಜಿ ಬುದ್ಧಿ ಉಂಡು ಮಾರ್ರೆ ದೇವರೇ ಪಾಠ ಸಂತಾನ ಬಾರುವಪ್ಪಣ ಮಾಡ್ತದೆ ನೀ ಜನ ಕಾಸಿಗೆ ಒಟ್ಟಾರೆ ನಿಮ್ಮ ಮರ್ಯಾದೆ ಪರಿ ಬರ್ಪೋಣ ಅದು ಚಂದ್ರು ನಡು ನಿಕ್ಕೆ ನಮ್ಮ ಮುರಾಂದಿಕ ಪೊಣ್ಣನ ಮುಲ್ಪ ತಗೊಂದಿಲ್ಲ ಪೊಣ್ಣನ ಪುದರಿಕೆಯಿಂದ ಕೇಳ್ತಿಜಿ ಇತ್ತಕ್ಕೆ ಯಾನ್ ಕೇಳ್ತ ಅತ್ತ ಮುಳು ಬಾಯಿ ಬರನೆ ನೀರ ಈರೆಗ ಅತ್ತ ಅಲೆಗ ಈರ ಸರಿ ಕೇಳಲೆ ಮಾರೆ ಅಲ್ಲ ಅಲ್ಲ ಭಾಷೆ ಪನ್ಪಾಲ ನಿನ್ನ ಪುದರಿದಾದ ಶ್ರೀಮತಿ ಬಟಡಂಬಡೆ ಬಟಾಟಂಬಡೆ ದಕ್ಕಿ ಬೇತೆ ದಾದನ ಸರಿ ಕೇಳಿ ಶ್ರೀಮತಿ ಡಬ್ಬಲ್ ಬಟಾಟಂಬಡೆ ದೇವ ಅಣ್ಣ ಡಬ್ಬಲ್ ಬಟಾಟಂಬಡೆ ನೀರ ಪೊಣ್ಣ ಬುದಾರಿ ಪೇರಿ ಮುಖಂಚ ಕರ್ಮ ಬೇತೆ ಸರಿ ಕೇಳಿ ಹಾ ಇತ್ತೆ ಗೊತ್ತಾಂಡು ಅದೇ ಕಣ್ಣ ದುರ್ಸೋ ಅತ್ತ ಬೊಕ್ಕ ಸರಿ ಇತ್ತು ನಾಕ್ ಲಂಚ ಮಾತ ಮಲ್ಪೇರ ಅವು ಏರು ದುರ್ಸುಂದು ಗೊತ್ತಾಪ ನೀರ ಇನ್ನು ಮಲ್ತು ತೋಚ ಹೊಡುದು ಅಮ್ಮಗೆ ಜೈರೆಗೆ ಜ್ಯೋತಿ ಅಂದ ಗೊತ್ತಣ್ಣ ಕಾಳಿ ಜ್ಯೋತಿ ಅತ್ತು ಮಕರ ಜ್ಯೋತಿ ನಮ್ಮ ಚಿನ್ನ ಬಲ್ಲೆ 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 ನಮಸ್ತೆ ಗಿರಿಧರಣ್ಣ போயரா இல்லட ಬೇತಿರ್ಲಿ ಚುರ್ಲೆ ಪೋರ ಏನು ನಮಸ್ತೆ ಯಾನ್ ರಾಕೇಶ್ ಅಂದು ಯಾನ್ ಬಣ್ಣ ಮಸ್ಜಿದ್ ಚೇಟೆ ಬರೋಡು ಎರಡ ಪಾತ್ರೆ ನೆನೊಂದಿತ್ತ ಆಂಡ ಏನ ಬೇಲ್ದ ಬಿಸಿಟ್ ಬರಿಯರ್ನ ಇಜಿ ಆಂಡ ಇನಿ ಬತ್ತಿರ ವಿಷಯ ಬರೋಣ ಡಿಸೈಡ್ ಮಾಲ್ ತಂಚ ಬತ್ತೆ ವಿಷಯ ಒಂಜಿ ಗ್ಲಾಸ್ ನೀರು ಬಡಿತು ನಂದು ನೀರು ಬರೋಣ ಬತ್ತನಿ ಹಂಚತ್ತು ಮಲಜಿ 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 ರಶ್ಮಿ ಒಂಚೂರು ನೀರು ಬತ್ತ ಮಲದ ಎಂಕ್ ನೀರು ತೂಯಿಲೆ ಕಾಪಡಿಯ ನಿನ್ನ ಪಪ್ಪನ ಬದ ರಮೇಶ್ ಆಂಡ 6 ತಿಂಗಳೊಟ್ಟು ಗಿಜ್ಜೆ ಶಾಲ್ ನಮ್ಮ ರೆಡೇ ಜನ ದಾದ ಬೆಲೆ ಬಂದಿಲ್ಲ ಕಲ್ಪರದಲ್ಲ ಕಲ್ತಜಿ ಆಂಡ ಸಿಲ್ಡ್ರಟ್ ಬೇಕಾರೆ ದೇವ್ರದಟ್ ಬಿಸ್ನೆಸ್ ಲ ಬಾರಿ ಎಡೆ ಬೋಂದು ಅಂಚ ಬಡುಂಬ ಆಂಚ ಕುರ್ಬನ ಅಂಚ ಉಪ್ಪುಡೆ ಅಪ್ಪಲ ಒಂಜಿ ಉದ್ಯೋಗ ಮಾತ ಬೋಡಿಯಾ ಉದ್ಯೋಗ ಇತ್ತಿನ ಮಾತ್ರ ಸಮಾಜದ ಒಂಜಿ ಗೌರವ ಮಾತ ಉಪ್ಪು నేను కూర్చోండి బాయ్ కూర్చోండి ಬರ್ತಿದ್ದಾನೆ ಯಾಂಡ್ರಶ್ಮಿ ಲವ್ ಅಂತಂದಿಲ್ಲ ಅರ್ಥ ಆಯ್ತು ಬಾ ಅವೇ ಯಾಂಗ್ಲ ರಶ್ಮಿಲ ಲವ್ ಮಲ್ತಂದಿಲ್ಲ ಅಂತ ಸತ್ಯನಾ ಸತ್ಯನಾ ಅಂದು ಪಪ್ಪ ಯಾರು ಯಾಪಲ್ಲ ಮದ್ದು ವಿಷಯ ಮಾತಾಡಿನಾಗ 2 ವರ್ಷ ಬಡ್ಚಿ ಬರೋದು ನೆಕ್ಕತ್ತ ಎನ್ನ ಮಗಳಿಗೆ ಒಂದು ಸ್ವಂತ ನಿರ್ಧಾರ ತಗೊಂಡು ಗೊತ್ತು ಮಾಡಿದೆ ಹೆಂಗೆ ನೀ ಅಂತ ಗೊತ್ತಾಯಿನಿ ನನಪಂದಿಯಾ ಯಾರು ಗೊತ್ತುತ್ತಾನು ಒಂದು ಆನಂದ ತೂತಾನು ಎಡ್ಡಾನು ಐಕ್ಯ ಒಪ್ಪೋಡಿ
ಯಾನ್ ಮಸ್ತ್ ಪೊರ್ಲು ತೋನು ಅಲ್ಲ ಮುಖ್ಯ ಇಲ್ಲಡ್ಲಪ್ಪ ಅಂತ ನಮ್ಮಲ್ಲಿ ಒತ್ತೊಂದೇರು ನನ್ನ ದಯಮಾಲ್ ತೀರ್ ಮಲ್ಲ ಮನಸ್ ಮದ್ಮೆ ಗೊತ್ತೋ ನೋಡು ಪಾಪ ಯಾನ್ ಹಿನಿಬಿಟ್ಟಿರ ದಾಲಕ್ಕೆ ಏನಿಜಿ ಒಂಜಿ ಕೇಳೊಂದಿಲ್ಲ ಪಾಪ ಪಾಪ ಈ ಒಪ್ಪಿಕೊಂಡ ಅಣ್ಣನಗಳು ನಿಕ್ಕ ಒಪ್ಪಿಗೆ ಕೊರ್ಪೇರು ಪಾಪ ಪಾಪ ಯಾರು ಒಪ್ಪರುತ್ತ ಆಯವರಿಯೇ ಪಲನು ಬಿಡಲೆತ್ತ ಮತ್ತೆ ಈತ ಬಂದ್ಪ ಯಾನು ಮದ್ವೆ ಅಪ್ಪ ಬಂದು ಅತ ಆಯ್ ಬಾಲ ಬಾಲ ಯಾ ಪನ್ಪನಿಗೆ ಏನು ಯಾನು ಯಾನು ಒಂಜಿ ತೂತೆ ಎಡ್ಡೆ ಆಣ ಆ ಎಡ್ಡೆ ತೂನು ನೀನು ಈ ಲವ್ ಪ್ರೀತಿ ಒಂದು ಬೊಚ್ಚು ಮಾಡಕ್ಕೆ ಒಂದು ಸರಿ ಬಾಂದು ಈ ಆಯ್ನ ಮತ್ತು ಬಿಡು ಪಾಪ ಈ ಕಾಸು ಬದುಕದ ಬಗ್ಗೆ ಮಾತ್ರ ಆಲೋಚನೆ ಮಲ್ಪಲೆ ಮಗಲ ಮನಸ್ಸದಂತ ತೆರಿ ಜನತೆ ಈಜಿ ಪಾಪ ಯಾ ರಾಕೇಶ್ ಅಂತಂದು ಬೇದಿರಲ್ಲ ಮತ್ತೆ ಹಾಕುಚಿ ಪಾಪ ಈದಾರೆ ಮೂರು ಪಾಪ ఆయన జాడుంటది పాత్ర విషయాలే దాదా నమే నిక్కిడ వర్పున అగత్య దాదా ಅಗತ್ಯ ಇತ್ತಿರಡೆ ಬತ್ತೀನಿ ಅವನೇ ಕೇಳಿ ದಾದಾ ಅಂದಿ ಕ್ಯಾಲ್ನ ರಶ್ಮಿಲಾ ಮದುವೆ ಮಾಡಿ ಬಂದು ಅಲ್ಲೇನು ಕೇಂದ್ರ ಅಂತ ಬತ್ತೀನಿ ಅದೇ ಎಲ್ಲ ಮೆತ್ತಿನ ಕೇಂದ್ರ ಧೈರ್ಯವಂತ ಎಲ್ಲ ಮೆತ್ತಿನ ಕೇಂದ್ರ ಎಲ್ಲ ಮಿತ್ತು ಪೊಲೀಸ್ ಕಂಪ್ಲೇಂಟ್ ಕೊಡ್ನಾಗಿ ಯಾನ್ ಎಲ್ಲದೊಂದು ಸಮ್ಮಾನ ಮಾಡೋದು ಮನ್ಪಾರ ಅಳಿ ನಮ್ಮ ಬೇಲೆದಕ್ಕಳು ಹಾಳಾಯಿನ ತರಕಾರಿ ಬೇಲೆ ಅಂಗಡಿ ದಕ್ಕೇನೆಂದು ಎಲ್ಲ ಮಿತ್ತು ಪೊಲೀಸ್ ಕಂಪ್ಲೇಂಟ್ ಕೊಡಿ ಆತ ತಂದೆ ಎಲ್ಲ ನೊಂದಿಗೆ ಜೈಲಿಗೆ ಕೊಡ್ಲಾಯಿ ಅಂಚಿನಾಗಿ ಎನ್ನ ಮೆಗ್ದಿನ ಕೊಟ್ಟು ಸಂಬಂಧ ಮಾಡ್ಕೊಂಡು ಮನ್ಪಾರ ತುಲೆ ಅಕುಲ್ ತರಕಾರಿ ದಕ್ಕಿನ ಕತ್ತೇನೆ ಕಂಪ್ಲೇಂಟ್ ಕೊಡ್ತೀನಿ ಇರ್ನ ಬೇಲ್ದಕ್ಲೆ ಅಂಗಡಿ ಪಕ್ಕದ ಕುಲೊಂದು ಜುಗಾರಿಗೆ ಹೋಗುದು ಅವಲೇ ಪರ್ದು ಈ ಪ್ಲಾಸ್ಟಿಕ್ ತೊಟ್ಟೆ ಬಾಟ್ಲಿ ಬರ್ದಾಗಮ್ಮ ಪರಿಸರ ಹಾಳು ಬಂತಂತ ನಮ್ಮ ಪರಿಸರ ಮೆತ್ಕಲ ದೀಪ ನಾತು ನಮಕ್ಕೆ ಎಡ್ಡೆ ಎಲ್ಲ ಇರಲ್ಲ ಪಕ್ಷ ಮಲ್ತರ್ ಬಂದ ನೀರು ಬಂದಲ್ಲ ಇಜ್ಜತೆ ಐಕ್ಯಾನ್ ಕಂಪ್ಲೇಂಟ್ ಕೊಡ್ತೀನಿ ಬೊಕ್ಕ ಈರು ಮಲ್ತಿನ ಸರಿ ಬಂದು ಈರೋವಾದ ಅನ್ಕೊಂಡ ಯಾನ್ ಮಲ್ತಿನ ಸರಿ ಬಂದು ಯಾವಾಗ ಪಡ ಓ ಈ ಅಂಚವಾದ ಅಂತೊಂದಿಲ್ಲ ಅಪ್ಪಂಡ ಯಾರು ನಿಕ್ಕೊಂದು ವಿಷಯ ಅನ್ಪ ಎನ್ನ ಮೆಕ್ತಿನ ನಿಕ್ಕು ಕೊಟ್ಬಿಟ್ಟು ಯಾರು ಅಂತೊಂದಿಲ್ಲ ಅಣ್ಣ ಪ್ಲೀಸ್ ಅಣ್ಣ ನಿಕ್ಕ ಅನ್ನ ಮಿಕ್ಕಿನ ಬಗ್ಗೆ ಏನಂತೇ ಬಲಿ ಕೊಡೋದಿಲ್ಲ ಪ್ಲೀಸ್ ಅಣ್ಣ ಈ ಮದ್ವೆ ಒಪ್ಪಿ ಕೊರಣ್ಣ ಕಲ್ಪನೆ ಟೈಮ್ ಕಲ್ಪನೆ ಬಿಟ್ಟು ಲೌಕ ಮಾಡ್ತಾಳೆ ಇನಿಯೇ ನಿನ್ನ ಕಲ್ಪನೆ ಲಾಸ್ಟ್ ನಮೇ ನಿಕ್ಕಲಾತೆ ನನ್ನರ್ಥ ಮಿತ್ತು ಎನ್ನ ಮೆಗ್ದಿನ ವಿಷಯ ಬತ್ತೊಂದು ಈ ಜಾಲ್ಗೆ ಬತ್ತ ಬಕ್ಕ ನಿನ್ನ ಪಾಲ್ದವಿಲ್ಲ ನಾವು ಯಾನೆ ಇತ್ತ ಹಿರೇ ನೀರೇ ವಿಲನ್ ಬಂದು ತೀರ್ಮಾನ ಮಲ್ತೋನಿ ಬಕ್ಕ ಮುಲು ಕುಡೋರಿ ವಿಲನ್ ಕೊಡ್ಚಿ ಎನ್ನ ಕೆಟ್ಟದ ಮಲ್ಪರ ಹಾಕೊಂಡ ಐನ್ ಯಾನ್ ಮಲ್ಪ ಏನಡ ಮಾತಾಡಿಯಾ ದಾದಂದು ಮಾತಾಡಿಯಾನು ದಾದಂದು ಮಾತಾಡು ಎನ್ನ ಪಾತ್ರಿಗೆ ಎಲ್ಲ ಪಿಲ ಕೊರ್ಪುಜರಿಯ ಮೊಲು ಮೊಲು ಅಕ್ಕಳಕ್ಕಳ ತೀರ್ಮಾನ ತೊಳಿಯಾ ಎನ್ನ ಪಾತ್ರಿಗೆ ಎಲ್ಲ ಪಿಲ ಕೊರ್ಪುಜರಿ ಎಲ್ಲ ಎಲ್ಲ ಕೊರ್ಪುಜರಿಯ ಪ್ರಾಯದಕ್ಲತ್ತ ಪಾತಾರ ಬಲ್ಲಿ ಒಂದು ಮೂರು ನೋಡು ಆತೆ ಪಾತೆಲ್ಲ ಅವು ಜಾಸ್ತಿ ಆಗ್ಬಿಟ್ಯಾ ಏರ್ಲ ಗೆಲ್ಪಿಜರಿಯ ಅಕ್ಲಕ್ಲೆ ತೀರ್ಮಾನ ತೊಗೊಂಡಿಯಾ
ಕುಡಿದು ಮತ್ತೆ ಸಮಾಧಾನ ಮಾಡ್ತಾರೆ ಮುನೇ ಸೈಟ್ ಮುನಿ ಸೈಟ್ನೆಲ್ಲ ಬುಲ್ತಿರಾಕ ಬುಲ್ತೊಂದಿಲ್ಲ ನಾ ಮೂರಿಂದ ಏ ಸೈಟ್ ಬಾಸೆ ಚಂದಿನ ಮಾತ ಇಟ್ಟರೆ ಸಗಣಿಯಾದೆ, ಸುಟ್ಟರೆ ಬೂದಿಯಾದೆ, ತಟ್ಟಿದರೆ ಬೆರಣಿಯಾದೆ, ನೀನಾರಿಗಾದೆಯೋ ಎಲೆ ಮಾನವ. ಮಾನವ ಓಪಣಿತನ ತಾಲ ಬಣ್ಣಾಗ ಕಣ್ಣಾವ ಅದು ಕಲ್ವಾಗಿ ಯಾನೀಗ ನಾವು ಆಯ್ತು ಬಲ್ದಾನೆ ಬೋಲ ಎನ್ನನು ತೂನಾಗ ದಿಟ್ಟಿದ್ದು ತೂ ಒಂದಿತ್ತು ನಾಳು ಇನಿ ತರೆಕಂತ ಮಾಡ್ದ ನೆಲದು ಒಂದುಲ್ಲ ದಾದೆಗೆ ಸೆಕ್ಕಿ ಎಂಕ ನಿನ್ನ ಭಾಷೆ ಎಂಗ ಅಂದಾಜೆ ಅರೇಜಿ ಮಾರ ಇದಿ ಒಂಜಿ ಪುರ್ಸೋತುಡುಕುಲು ಒಂದು ಕಲ್ಪುಗ ಬಂಡ ಪುರ್ಸೋತಲ ಅರೇಜಿವು ಮಣಿ ಬೋಡ್ತಿಯನ್ನ ಡೈರೆಕ್ಟ್ ಲೈವ್ V4 ಲೈವ್ ಏನು ನಮ್ಮವ್ರ ಇಲ್ಲಿ ಬೊಣ್ಣು ಜೋಕಲ್ನ ಕಣ್ಣ ನೀರು ಮಾತ ಭೂಮಿಗೆ ಬೂರ್ಯರೆ ಬಳ್ಳಿಗೆ ಅವ ಭೂಮಿಗೆ ಶಾಪ್ ಆಗಿ ಎಂಚಿತ್ತಿನ ಸಮಸ್ಯೆ ಬತ್ತನ್ನ ಐನ ಧೈರ್ಯಡು ಎದುರಿಸವನಂಚಿನ ತಾಕತ್ತು ಮನುಷ್ಯಗೆ ಬೋಡವ ಅಂಚಿತ್ತಿನ ನಮ್ಮ ಭಾರತ ದೇಶದ ಕಾಶ್ಮೀರದ ಸಮಸ್ಯೆನೇ ನಮ್ಮ ದೇಶದ ಪ್ರಧಾನಮಂತ್ರಿಗಳು ಸಮ ಮಾಡ್ತದೇರಿಗೆ ಎನ್ನ ತಂಗಡಿನ ಒಂದು ಎಲ್ಲಿಯ ಸಮಸ್ಯೆನ ಪಲಯದ ಎಂಕ್ ಸಮ ಮಲ್ಪೇರೆ ಬಳ್ಳಿಯ ನಿನ್ನ ಸಮಸ್ಯೆ ದಾದಂದು ಎನ್ನಡ ಬಣದೆ ಬಾಳೆ ಏರವು ಎನ್ನ ಮೂಲ ಅಣ್ಣೇಂದಲ ಎತ್ತನಿ ಏರಂದ ಅವಡವ ಯಾನಣ್ಣ ನಿಕ್ಕಯಾನ ಪಲಯ ಪಂಪಿನ ಮೋಕೆಜ್ಜಿಲ್ಲ ಈ ಎನ್ನ ತಂಗಡಿ ಪಂಪಿನ ಮೋಕೆ ಕೇಪಲುಂಡು ನಿನ್ನ ಸಮಸ್ಯೆ ದಾದಂದು ಎನ್ನಡ ಬಣದೆ ಬಾಳೆ ಅಣ್ಣ ಯಾರು ರಾಕೇಶ್ ಲವ್ ಮಾಡ್ತಲ್ಲ ಇದು ಕಾಶ್ಮೀರ ಹೊಡೆದಲ್ಲ ಮಲ್ಲ ಸಮಸ್ಯೆ ನಿನ್ನ ಎಂಚಿನವೇ ಪಾಡು ಒಪ್ಪಲೆಯನ್ನ ಎದುರೆದುರು ಕುಳ್ಳುದು ನಿನ್ನ ಸಮಸ್ಯೆಗೆ ಪರಿಹಾರ ನಾಡ್ಯರೆ ಒಂಜಿ ನಿರ್ಧಾರ ಎಂಕಲ್ದೇತು ಮಾವ ನಿಕ್ಕಲು ಒಂಜಿ ನಿರ್ಧಾರ ದೆತ್ತೋನೆ ದುಂಬು ಯಾನೇ ಒಂಜಿ ನಿರ್ಧಾರ ದೆತ್ತೋನೆ ಒಂಜಿ ವೇಳೆನ ಮದ್ಮೆ ರಾಕೇಶ್ ನೊಟ್ಟಿಗೆ ಆಯ್ಚಿಂದಂಡ ಯಾನೇ ಎಲ್ಲ ಜೀವನ ದೆತ್ತೋನೆ ನಮ್ಮಲ್ಲಿ ನಿಂದ ಆದ್ಯತೆ ಇಲ್ಲಿಯ ವಿಷಯಗೂ ಮತ್ತೆ ಜೀವದೆತ್ತುನರೆ ಬೋಂಡ ಜೀವ ಎತ್ತು ಬೋಟ್ ಮಾರ ಇದೆ ಅಮ್ಮ ಅಲ್ಲೇ ಈರ್ನ ಮಗಳು ದದನ ಒಂಜಿ ಸಮಸ್ಯೆ ಉಂಡು ಕೊಂಡದು ಜೀವದೆತ್ತು ನೇರೆ ಒಂದುಳ್ಳ ಅಲ್ಲಿ ಅಮ್ಮ ಒಂಜುರಾಳಿಗೆ ಬುದ್ಧಿವಾದರ ಮನೋಡಮ್ಮ ಇರವೆ ಛೇ ದಾದ ಅವಸ್ಥೆಯಿಂದ ಅಂದ ಜಪ್ಪು ಜಪ್ಪ ಸಾಲಿಡಿ ಜೋಕುಲು ಪರೀಕ್ಷೆ ಬರೆಯದು ಮಾರ್ಕ್ ಕಮ್ಮಿ ಅಂಡು ಪಣದು ಗುವೆಲುಗಳಾಗಿದೆ ಸೈಪುಣು ಲವ್ ಮಲ್ತಿನ ಕೈಗೊರಿಯ ಪಣದು ಬಿಜದ ಮರಕ್ಕೆ ಬಲ್ಲು ಬಾಡೊಂದು ಸೈಪುಣು ಈ ನಮೂನೆ ನಮ್ಮ ಭಾರತ ದೇಶದ ಜನಸಂಖ್ಯೆ ಆತ್ಮಹತ್ಯೆ ಮಲ್ತೊಂದೇ ಖಾಲಿ ಆನಂದಾನ ನಮ್ಮ ದೇಶದ ಪರಿಸ್ಥಿತಿ ಓಡೆಗಿತ್ತು ನಮ್ಮ ರವಿ ಐಕಮತ ಸಯ್ಯರೆ ಬೋಯರೆ ಬಳ್ಳಿ ಮಾರೇವಿ ಐಕಮತ್ತಂತೆ ಬದುಕೆರೆ ಮಂಡೆ ಖರ್ಚು ಮಾಡ್ಬೋಡವ ಲಲಾಟ ಲಿಖಿತೆ ರೂಪೇ ಪರಿಮಾರ್ಜ್ಯಂ ನ ಶಕ್ಯತೆ ಜಸ್ಟಿಸ್ KS ಹೆಗ್ಡೆ ಆಸ್ಪತ್ರೆ ದೇರಳಕಟ್ಟೆ 1000 ಹಾಸಿಗೆಗಳುಳ್ಳ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಆರೋಗ್ಯವಂತ ನಾಳೆಗಾಗಿ KS ಹೆಗ್ಡೆ ಮಲ್ಟಿ ಸ್ಪೆಷಾಲಿಟಿ ಹಾಸ್ಪಿಟಲ್ VNR ಗೋಲ್ಡ್ पानी तनला तारे केन्ने वाडदाना बाला फुल एन्ने वाडगा వచ్చిది అప్పే ఇది పాని తిన్నే వాడగది బాలి ఇది ఆయితది ఓ నారాయణ ఎన్నే ఉండు ఎన్నే బలి బత్తది రాపాదాలు కొన్ను దౌటే ఇన్ను ದಂಡನ್ನದು ಇದಲ್ಲ ಇದಲ್ಲ ನಮ್ಮ ಇಡೆ ಬೈದಿನ ಸಂಗತಿ ಇದಾಯ್ತಾ ಅಂತ ಗೊತ್ತುನತ್ತ ನಮ್ಮ ಮಾಮೂನ ಮಗನ ನೀಕ ಮದ್ನಾಳ್ತು ಕೊಡ್ಪನ ಸಂಗತಿ ಇಂಕಿತ್ತದ ಆಯ್ತಾನ ಅಣ್ಣೆ ಜಾರೊಂದುಲ್ಲೇನಾ ಅಂದಾಪುಂಡಿ ಐಕೆ ಬಾಂಗುನ ಶಿಲ್ಪರಾಡ್ರಲ್ಲಿಂದ ಅಂಚತ್ತು ಮದಿಮೆದ ಸಂಗತಿ ಇರ್ದು ಪಿರ ಜಾರೊಂದುಲ್ಲೇನಾ ಅಂದಾಪುಂಡು ಇದು ಆಯ್ತಾಲ್ ಕೊಡು ಪಂಡ ನಿನ್ನ ಮಾಮೂನ ಮಗಂತದು ತಿಳಿಪೊಡು ಅಪ್ಪಾಗ ಹೇ ಬೂರು ಆಯ್ತು ಹೇಳ್ತನ ಬೂರಾಯನ ಅಂದ ನೂಕುದಾರಡ ನಾರಾಯಣ ಅಂಚತ್ತು ಮೂಂಕೆಡು ಬೂರ್ನೆ ಮೂಂಕೆಡು ಬೂರಿ ಬಕ್ಕ ನಿಕ್ಲಿಗೆ ಮೂಂಕೆ ಆಪುಡು ಆಯ್ತು ಕಯ್ಯ ಪತ್ತೊಂದು ನಿಕ್ಲು ಕಡಲ್ ದಾರಿಗೂ ಬೋಪಾರ ಓ ದೆಂಗಿ ಬತ್ತಾರೆ ದೆಂಗಿ ಬತ್ತಾರೆ ಬೋಡೆ ಅಮ್ಮೇರ್ ಪೋತಿನ
ಕೂಡ ನಿನ್ನ ನೋಡ ರಾಪವಣೆ ಅವನ್ ಚತ್ತು ಮೋನ್ ಕೆಡ ಪೋಪಿನಿ ಹಿಡ್ದೋಕ್ಕ ಕಡಲ್ ದಬರಿ ಟಿಯಣ ಜಕ್ಕೆಲ್ದ ತರದಿ ಇದು ಜಪ್ಪು ಯಬ್ಬೋ ಯಾನ್ ಜಪ್ಪೆ ರಾಡೆ ಬೋಡ ಯಾನ್ ಮೂಲೆ ಜಪ್ಪೆ ಓ ನಾರಾಯಣ ಈ ಪೊನ್ನಡ ದಾಯ್ತ ಸಂಗತಿ ಆತೇರ್ನೆ ನನ್ನ ಒಂದು ಸಂಗತಿ ಮಲ್ಪು ಅಬ್ಬ ಅವಳುಲ್ಲಿ ಯಾ ಎಂತದು ಜಲಿ ಕರೆಂಟ್ ಹಾಕಿನಿ ಓ ನಾರಾಯಣ ಕರೆಂಟ್ ನಿಕ್ಕಾಕಿನ ನಾನು ಗ್ಲೈಂಡರ್ ಕಡೆರ ಮಾಡ್ತಿದ್ದೆ ಮಾರಾಯ ಗ್ಲೈಂಡರ್ ಒಟ್ಟು ಬರೋ ಕಡೆ ಪಾರ್ಗಿ ಈ ಗ್ಲೈಂಡರ್ ಹಾಕೋದು ದಾಯ್ತಾಯ್ತು ಮಾತೇಲ್ವೆ ಅಬ್ಬಯ ಅಣ್ಣ ಕರೆಂಟ್ ದಾಯ್ತು ನಾಡಿಗೆ ದೂರವ ಓ ಈರ್ ಬನ್ಲಿ ತೊಂದರೆ ಈರ್ ಬನ್ಲಿ ಶೇ ಇದು ಆಟಿ ಅಪ್ಪ ಆಟಿ ಈರ್ನ ಬುದರ್ದದಿ ಐಶ್ವರ್ಯ ಐಶ್ವರ್ಯ ಎಂತ ಬುದರಿ ಈರ್ನ ಬುದರ್ದ ಆಯ್ತಾ ಎನ್ನ ಬುದರ್ ಅದೇ ಅದೇ ಅಭಿ ಅಭಿ ಅಭಿಷೇಕ್ ಅಭಿಷೇಕ್ ಬುಗಿ ಈರ ಮೂಲ ಎನ್ಎಸ್ ಚಂದ್ರಶೇಖರ್ ಬೋಲಾರ್ ಅಂದ್ರೆ ಪೇರು ಎನ್ಎಸ್ ಚಂದ್ರಶೇಖರ್ ಬೋಲಾರ್ ಅವನ್ನ ಅಂಗಟ್ಟು ಮಾತ್ರ ಯಾನ್ ಎನ್ಎಸ್ ಚಂದ್ರಶೇಖರ್ ಬೋಲಾರ್ ಬೊಕ್ಕ ವಿಜಯ್ ವಂಡನ ಅಭಿಷೇಕ್ ಅಂಚೆನ ಉತ್ತರ ಪ್ರದೇಶ ಬೋಂಡ ಅಭಿಷೇಕ್ ಸರ್ನಿ ಬೊಕ್ಕ ಕೇರಳ ಬೋಂಡ ಅಭಿಷೇಕ್ ನಾಯರ್ ಬೊಂಬಾಯಿ ಬೋಂಡ ಅಭಿಷೇಕ್ ಬಚ್ಚನ್ ಅಂಚ ಅಭಿಷೇಕ್ ಅಂಚ ಬೊಕ್ಕುನತೆ ಎಂಕ್ ತೋರಗಟ್ಲು ಬಂಡ ಇಷ್ಟ ಯಾನ್ ತೋರತ್ತೆ ಯಾನು ಒಂಜಿ ವಾರಗೂ ದುಂಬೆ ನಾನು ತೂತೋಡಿ ಏತು ತೋರ ಮರ ಯಾನು ಭಯಂಕರ ತೋರ ಈತು ತೋರ ಅದುಂಡತಿ ಇಂದೇ ಈತು ಬಿಡು ಕಾಯಿಟ್ಟು ಬಿಡು ಈತ ಕಾಡ್ಸು ಕಾಯಿಟ್ಟು ತೀಗೆಲ್ಲ ಬಿಡು ಈತ ಕಾಡ್ಸಿ ಬರ್ತದೆ ಯಾರು ಇಂಚೆ ಎತ್ತಿದ್ದಿ ಕಾಡ್ಸು ಅವ್ನು ರಣಿ ಮೂಜಿ ದಿನ ಅಂತ ಜುಲಾಬುಡು ಕಾಡ್ಸು ಹೋಯ್ನತಿ ನನ್ನ ಅಮ್ಮೇರು ಒಣಗಡೆ ಒಂದು ತಯಾರಾಗ್ತದೆ ಇವಾಗ ಕಾಡ್ಸು ಒಣ ಓಡಿ ಉಂಟವನು ಅಂಚ ಅಂದೆ ಪಲ್ಲೆ ತೊಂದರೆ ಪ್ಲೀಸ್ ಪಲ್ಲೆ ಈ ಮಾತು ಸಾಕಿಲ್ಲಾರಂದು ಹೇಳಿ ಯಾವ ಈರೆ ಹೇಳಿ ಯಾನು ಅಂಚ ಅಮ್ಮ ಬಾ ಬೊಕ್ಕ ಇಂದು ಇರ್ನ ಊರಲ್ಲಿ ಕಕ್ಕೆ ಬದಾವು ಓ ಕಕ್ಕೆ ಬದಾವ್ದ ಯಾಕೆಂದೆ ಇಂದು ಇರ್ನ ಊರಲ್ಪ ಎನ್ನ ಕೊಡ್ಗುನಗರ ಕಕ್ಕೆಲ ಕೊಂಗುಲು ಏದು ಮ್ಯಾಚದೆ ಅನ್ನಂದು ಕಕ್ಕೆ ಬಳ್ದು ಕೊರ್ಮು ಕಪ್ಪು ಆತ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಅಂಚ ಬೊಕ್ಕ ನಿಕ್ಕನ ಊರುಡು ಕಕ್ಕೆಗೆ ಅಂಚ ರೇಟ್ ಕಕ್ಕೆಗತ್ತಿ ಎಂದು ಕರ್ಮ ಒಂದು ಜಾಗೆಗೆ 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 ಮಸ್ತ್ ರೇಟ್ ಉಂಡು ಒಂದು ಅದೇ ಮಸ್ತ್ ರೇಟ್ ಉಂಡು ಒಂದು ನಿಕ್ಲೆಗೆ ನಿಕ್ಲೆ ಮಸ್ತ್ ಜಾಗೆ ಉಂಟು ಎಂಕ್ಲೆಗೆ ಸುಮಾರು ಜಾಗ ಉಂಡು ಅದೇ ಭಯಂಕರ ಈಗ ನಾನು ಮತ್ತೆ ಮಾತ್ರ ನನ್ನ ಜಾಗೆ ಬರೋ ಏನ ದೊಡ್ಡ ಮಾತು ತೋರ್ತೀನಿ ಅಂಚ ಜಾಗೆಡು ದಾಗ ಬರೋಂಡು ಎಂಕಲ್ ಜಾಗೆಡು ತಾರೆ ಬಾರೆ ಚೊಕ್ಕು ಕೊಕ್ಕು ಬುರ ಮಲ್ಪ ಅಂದ ಹೌದು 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 ಬೊಕ್ಕ ಒಂದು ಕಂಡ ಮೀನುಂಡಿ ಕಂಡುಂಡು ಕಂಡನುಂಡಿ ಪಡಿಲ್ ಬುಡ್ನ ಕಂಡುಂಡು ನಾವೇಂಡಿ ಪಡಿಲ್ ಬತ್ತದ ಬೂರ್ನ ಕಂಡ ಬುಕ್ಕ ಐತೆ ಎಂಕಲ್ ಕೃಷಿ ಮಲ್ಪ ಜಾಂದೆ ಓ ಪಡಿಲ್ ಬೂರ್ನ ಕಂಡ ಅದೇ ದೇಶ ದೇಶ ಬೊಕ್ಕ ತೋಟ ಮೀನುಂಡಿ ತೋಟ
ತೋಟನುಂಡಿ ಉಯ್ತಿ ಬಟಾಟೆದ ತೋಟ ನಾನು ಕಂಗದ ತೋಟ ತಾರದ ತೋಟವರೆಗೆ ಬಟಾಟೆಗಳ ತೋಟದ ಇಂಚಿನ ಊರಿಯ ಅಂಚ ಅಪ್ಪ ನಿಕ್ಲೆ ಊರುಡು ಮಸ್ತ್ ಬಟಾಟೆ ಹಾಪುಣ ಅಲ್ಲದೆ ಸುಮಾರು ಬಟಾಟೆ ಹಾಪುನುಂದು ಕಂದಾವಟ್ಟೆ ಬಟಾಟೆ ಅನ್ನಗ ನಿಕ್ಲೆಗೆ ಬಟಾಟೆ ಬೆತೆ ಬೇತ ಐಟಮ್ ಅನ್ಕೊಳ್ತೀನಿ ಪುನಃ ಐಟಮ್ ಸುಮಾರು ಐಟಮ್ ಅಲ್ಪ ಅಂದ ಈ ಬಟಾಟೆ ದಾದ ಬರೋಣ ಪೆರಾಪುಡಿ ಎಂಕಲ್ ಬಟಾಟೆ ಉಪ್ಪಾಡ್ ಮಲ್ಪ ಬಟಾಟೆದ ಉಪ್ಪಾಡ ಬಟಾಟೆ ಉಪ್ಪಾಡು ಅಂತ ಬರಲ್ಲ ಇದು ಆಯ್ತಾ ಆದತ್ತು ಬಟಾಟೆ ಚಟ್ನಿ ಮಾಡ್ಬೋದು ಚಟ್ನಿ ಬಟಾಟೆ ಬಟಾಟೆ ಒಂದು ಪಾಯಸ ಮಾಡ್ಬೋದು ಬಟಾಟೆ ಪಾಯಸ ನಮ್ಮನೆ ಮಾಡ್ಕೊಂಡು ಮಾರೆ ನಾನು ಶುರುಗೆ ನೀ ಬಟಾಟೆದ ಪಾಯಸ ನಿಕ್ಕುಲ ಬಗ್ಗೆ ಈ ಮೀನು ಮಾಸದ ತಿನ್ಪುಜಾರ ಅದ ಮೀನು ಮಾಸ ತಿನ್ಪಾರು ಓ ಮೀನು ತಿನ್ಪಾರು ಮೀನು ಕೊಂಚ ಬಟಾಟೆ ಮಾಡ್ತಿದ್ದೆ ಊತಾಯಿಗೆ ಬಟಾಟೆ ಮಾಡ್ದು ಊತಾಯಿಗೆ ಬಟಾಟೆ ಮಾಡ್ದು ಬೊಕ್ಕೆತ್ತಿನ ತಿಕ್ಕಿನ ಕೂರ ಬಟಾಟೆ ಮಾಡೋದು ಸೈಪಾರ ನಿಕ್ಕಳು ಇರಿಡೇನಿಗೆ ದಯಗಿ ಈ ನೊನಸನ ಎನ್ನ ಮನಸ್ಸು ಆತಿಜಿ ಬಲೆ ಉಂಟ ದಾದ ಕೈ ಬಿದ್ದದ ಬಟಾಟೆದ ಕಚ್ಚಾಂಬಾರು ಪೂರಾ ಬಟಾಟೆ ತನ್ನಿ ಮಾರ್ರೆ ಓ ಜಾಸ್ತಿ ಬಟಾಟೆ ತಿನ್ನೋತಿ ಓ ಲೇ ಗ್ಯಾಸ್ ತ ಟ್ಯಾಂಕ್ ಕೂಡ ಇಲ್ಲಕ ಬಿಡು ಅವ್ರು ಕೂಡ ವಾನಮ್ನೆ ಬಟಾಟೆ ತಿನ್ ಪುಣ್ಯ ಬಟಾಟೆ ಒಡೆ ನಮ್ಮ ಮಾಡೆ ಗೊತ್ತಿಲ್ಲ ಮಾಡಿ ಬರ್ತನಾರೆ ಕಾಂಡೆ ಪುಲ್ಯಲಾಂಡೆ ಬೈದೆ ಮುಳು ಕರೆಂಟ್ ಆಗದ ಮುಳು ಅಕ್ಕೆದಲಕ ಸಾಯ್ತಿದ್ದು ಅದರ ಕೈ ಮುಗಿದು ತಂದು ಅಲ್ಲ ಮಿತ್ತು ಹೋಗಿ ತಿರ್ತಲಿ ತಿರ್ತಬಲಿ ಓಟು ಉಂತಲೇ ಇದೆ ಗಾಂಡು ತಿರ್ತಬಲಿ ಮಲ್ಲ ಜನ ಚಂದ್ರು ಚಂದ್ರು ನಮ್ಮಿ ಇಲ್ಲ ಇದು ಕಟೌಟು ಕಟೌಟು ಒಂದು ಮಾರ ಯಾರೇ ಬರ್ತೀನಿ ನಿನ್ನ ಈ ಕಟೌಟ್ ಮಾರ್ರೆ ಎಂಜಾದ ಕಟೌಟ್ ಎಂಜಾದ ನಿಮಗೆ ಕಟೌಟ್ ಗೊತ್ತೇ ಈಗ ನಾನು ಆ ಜನನೇ ಬರ್ತಂತ ಒಂದು ಸೈಕಿನ ಇರ್ತೀನಿ ವೆಂಜಿನ ಕಾಯಿ ಮುಂಚಿದ್ದಾರೆ ಅತ್ತಪ್ಪ ಬುಕ್ಕ ಇರುವ ವರ್ಷದ್ದು ಪಕ್ಕ ಎನ್ನ ಬೊಡೆದಿನ ಕೈತ ರುಚಿತು ಇಲ್ಲಿ ಉಳಾಯಿ ಸಾರಿಕ್ಕೆ ಗೋರಿ ಇರುವುದು ಅಡಿಗೆದ ರುಚಿಯ ಅಡಿಗೆದ ರುಚಿ ಆನಮನಿಂದ ರುಚಿ ರುಚಿ ತೆಂಚಿನೇ ಮಲ್ತುಗೋರ್ನಿ ಬಟಾಟೆದ ಸೇಮೆ ದಡ್ಡ ಒಡಕ್ಕೆ ನತ್ತದೆ ಬಟಾಟೆ ಸೇಮೆ ದಡ್ಡ ಒಂದು ಬೇರೆ ನಾನೇ ಅನ್ಕೊಂಡೆ ಬಟಾಟೆ ಬಂಗಾರದ ಪೇರ ಬುಡಿಗೆ ಸೇಮೆ ದಡ್ಡ ಅಂಕಾರ ಹಂಗ ಆಹಾ ಒಂದು ಏರಿ ಆ ಜನ ತುಂಬ ಓಟು ಉಂತರ ಮಾತಾವಣ್ಣಿ ಅಂತ ನಮಸ್ಕಾರ ನಮಸ್ಕಾರ ಮುಂದೆ ಯಾರು ಉತ್ತ ಓಟು ಉತ್ತರ ಅನ್ನ ತಾನಿ ನಮಸ್ಕಾರ ನಮಸ್ಕಾರ ಮಕ್ಕ ಲಕ್ಷ ದೀಪಡು ಬಟಾಟೆ ಲಕ್ಷ ದೀಪಡು ಬಟಾಟೆ ಅವಳು ಬಟಾಟೆ ಅಂದ ಅವಳು ಬಟಾಟೆ ಕೆಂಡ ಟೆಟೆ ಟೆಪೆ ಓ ರಾಮ ಅವಳು ಬಟಾಟೆ ಬುಗ ಬಟಾಟೆದ ಲೆಕ್ಕನೆ ಒಂಜಿ ಬಟಾಟೆ ಬಟಾಟೆ ಇಂಚ ನಮಸ್ಕಾರ ನಮಸ್ಕಾರ ಮಕ್ಕ ಲಕ್ಷ ದೀಪಡು ದೀಪಂಚಿ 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 ಬುಗ ದೀಪದ ಲೆಕ್ಕನೆ ಒಂಜಿ ದೀಪ ದೀಪ ಇಂಚ ನಮಸ್ಕಾರ ನಮಸ್ಕಾರ ಏತ್ ಸರ್ತಿ ನಮಸ್ಕಾರ ಮಲ್ಪುಂಡು ಹೆಂಕ ಬಚ್ಚುಂಡ ಅಣ್ಣ ಅಣ್ಣ ಅವ್ ನಮಸ್ಕಾರ ಅಂತ ಅವ್ ಏನ್ ನರಮಾನಿ ತೊಂದ ಅವ್ ಕಟೌಟ್ ಆತೆ ಸರಿ ಜೂಲಿ ಕಟೌಟ್ ಅತಿ ಬಾಜೆಲ್ಲ ಕಟೌಟ್ ಡಿಂಚಿತ್ತು ನಿಜ ಎಂಚೊಪ್ಪು ಇರ್ ಬರ್ಬಿಡು ಕಟೌಟ್ ಡಿಂಚಿತ್ತು ನಿಜ ಎಂಚೊಪ್ಪುದತಿ ತಿರ್ಗದುಲಿಗೆ ಬರ್ಬಿಡು ಬರ್ನೋಲಿ కాదన్నా మరి అని ఎక్కడి వస్తావు ఇంకింటే పిలిచావు ఒన్న అవి ఈరత్తు ఈరిన కటౌట్ కటౌట్ బొక్కెంజిరు కటౌట్ సిటౌట్ దగ్గర ఏరియా తీస్తున్నా అవ్వాలి నీకు స్వయం కెమెరా నీకు చెక్ నేను మన పని అవ్వాలి చెక్ ನಿನ್ನ ಕಟೌಟ ಬುಕ್ಕೆ ಯಾನಿಂಗ್ ಚೊಲ್ಲೆನ ಬುಕ್ಕೆ ಇರಂತಿದ್ದೆ ಯಾನಿಂಗ್ ಚೊಲ್ಲೆ ಅವಳ ಈತಕಪ್ಪ ಬುಕ್ಕ ಛೇಕ್ ಯಾನ್ ಭಯಂಕರ ಬೋಲ್ತಿಲ್ಲ ಮರ ಒನ್ನ ಇರು ಯಾಪಣ್ಣ ಬೋಲ್ದಿತ್ತೀನಿ ಏನು ಬಣ್ಣ ಯಾನ್ ಇಲ್ಲ ಬಂದು ಕನ್ನಡ ಭಯಂಕರ ಬೋಲ್ದಿತ್ತ ಮರ ಈ ಹೆಚ್ಚಿನ ಅಂಶ ಕನ್ನಡಿಂದ ಕುಳ್ಳು ನಮ್ಮ ಮನೆಂದು ತರಂತ ಮಣ್ಣತ್ತ ಕನ್ನಡಿ ಕನ್ನಡಿ ಛೇಕ್ ನೆನಬತ್ತನು ಏನು ಏಸಿಗೆ ಅವ ಮರ ಅಣ್ಣ ನಿಕ್ಲ ಅನ್ನ ಬೇಕು ಚೇಂಜ್ ಮಾಡ್ಲಿ ಅಣ್ಣ ಇರು ಬೋಲ್ದಿತ್ತಾರ ಒಂದು ಪರತ ಇರ್ಬ ಕಂಚ ಬೋಲ್ದಿತ್ತಿನ ಇಂಚ ಕಪ್ಪಾಯಿ ನಿಂಚನ ಪಣ ನಿಕ್ಲು ಸಾಯ್ತಾನೆ ನಿಕ್ಲು ನಾನು ಪಂಡಿತ ನಿಕ್ಲ್ಗ ಮರ ಓಟದ ಪ್ರಚಾರ ಬೋಣಗ ಮರ ದೊಂಬದ ಬಿಟ್ಟು ತಡರ ತಿರ್ಜಿ ಒಂದು ಕೊಡೆ ಬಾತನ್ ಬಂದ ಪಂಡೆ ನಿಕ್ಲು ಕೊಡೆ ಬಾತ್ಯಾರ ಬಿಡಿಯಾರ ಪತ್ತನ ಕೊಡಿನ ಒತ್ತ್ಯಾ ತೊಂದು ಜರ ನಿಕ್ಲು ಎದುರು ಬಾಡಿದಾನೆ ಚಿನ್ನ ಕೊಡೆ ಮಾಡಿದ್ದು
నా ఇంటికి ఏతుందా కప్పుది కారు ఇచ్చినాను బేజారాపు నీకు ఏందని చేంజ్ మలపలే దాన్ని చేంజ్ మలపలేనా బొలుతుందో పట్టవాడలే అన్న ఆయన చేంజ్ అని పొడిగెత్తాను ఓటే చేంజ్ అనుకుంటే మాత జంక్షన్ ఊరు తాతను నీకు అప్పుడు గట్టి గట్టి ఇచ్చారా మరి అని చెప్తాన్నా జంక్షన్ కూడా పాడతాతనికి నీకు నువ్వు ఓట్ల పనులన్నా ఉండేది మొత్తం పోయిందా ಒಂಜಿ ఓటుది ఇక్కడ చేంజ్ మలిపి ఆయనకు మస్తు ఖర్చు ఉండు అన్న కండబట్ట ఖర్చు ఉండి చెప్తాన్నా ఖర్చు పడి మరి ఖర్చు కొరకు ఆడదా నిక్కదేమండి వెచ్చా ಒತ್ತು ಕೊಡ್ಪಾಡಿ ಒತ್ತು ಕೊಡ್ಬಾರ್ದು ಕೊಡತ್ತ ಅಂಗಡಿ ತಿರುಗಿ ಪೂರ ಮಾಡ್ತಾನೆ ನಾನು ಹೆಚ್ಚಿರೋದು ಮಾರಿಯರೆ ಹೆಚ್ಚಿರೋದು ಜನರೇಟರ್ ಸೌಂಡ್ ಏನು ಅವನು ಹೇಳ್ತಾ ಮಾರ್ರೆ ಮುನ್ಸಿಪಾಲಿಟಿ ಗಟ್ಲೆ ಗೊತ್ತಾಗ ఇప్పుడు మండే చాలు కొట్టి బడ్డీ దగ్గర బడ్డీ కాసిಗೆ తనక ಬಡ್ಡಿ ಗಟ್ಲೆ ಬಡ್ಡಿಗೆ ತೊಗೊಂಡ್ರ ಅನ್ನ ಆ ಬಡ್ಡಿ ಗಟ್ಲೆ ಸಾಲ ಆಯ್ತು ಓಕೆ ನಂಗೆ ತಾನೆ ಚೇಂಜ್ ಆಗ್ಬೇಕಾ ಚೇಂಜ್ ಆಗ್ಬೇಕು ಓಯ್ ಪೂರ ಚೇಂಜ್ ಆಗ್ಬೇಕು ಆಯ್ತು ಮಂಡೆ ಪೂರ ಚೇಂಜ್ ಅಣ್ಣ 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 ಸುರುಕು ಕಾರ್ ಓಡೋಣ ತಾರೆ ಓಡ ಕ್ರಮ ಪ್ರಕಾರ ಕಾರ್ ಅವತಿರ್ಕಲ್ಲ ನಮ್ಮ ಕ್ರಮದ ನೋಡ್ತಿ ಪುಗಲ್ ಸರಿ ಕೊಡು ಒಂದು ನಿಮಿಷ ಏನೋ ತಗೊಂಡ್ಪ ಒಂದು ನಿಮಿಷ ಓಕೆ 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 ನಾವು ಸೈಕಲ್ ಪೂರ ಕಟ್ಕೊಂಡು ಅಯ್ಯೋ ದೇವರೇ ಎನ್ನ ಪುನಃ ಎನ್ನ ಕಣ್ಣಂದ್ರೆ ಗುಣಪ್ರಿ ನೆನ್ನ ಕಣ್ಣಡು ಎತ್ತ ದೇವರೇ ये काटाव ने ना पुन्हा वाले तो काटाव दी है रहता ना मैं वो चंद्रो ना मेरे चंद्रे वो चंद्रो ಅತ್ತೆ ಪಾಪ ಯಾನೇ ಕಾಲ್ ಮಾಡ್ಕೊಡ ಇರೋ ಒಂದು ಕಾಲ್ ಬಂದು ಕೇಂದ್ರ ಕೊಂಚ ನಾನು ಲೇಟ್ ಇದ್ರಿ ಈ ದಾಯಿಚ್ಚ ಮಾತಿರೋ ಮಾರ ದಾದಾಳಿತ್ತ ದಾದಾಳಿಯಾ ಯಾಕೆ ಬಂತಿಚ ಅಲ್ಲಿ ಕಾಲೇಜ್ ಕಡೆ ಬಂದು ಬರ್ಚಿಂది ಈಗ ಎಕ್ಸಾಮ್ ಒಂದು ಕಾಲ್ ಬನ್ನಿ ಇತ್ತಕ್ಕೆ ಫೋನ್ ಮೇಲೆ ಪುಚಾಲು ಬರುವಲ್ಲಿಯಾ ಯಾಕಿತಿ ಲಾಗಿಂದ ಆಗಿತ್ತೆ ಬರು ಬರು ಮಾತ ಈರ್ ಕೊಡ್ತಿಲ್ಲ ಸಲಿಗೆ ಬಾಪ ಈರ್ ಕೊಡ್ತಿಲ್ಲ ಸಲಿಗೆ ಅಲ್ಲ ಹಲೋ ಬೋಲದಿ ಬಗ ನನಗೆ ಫೋನ್ ತಪ್ಪಾರೆ ಇತ್ತ ಓನ್ಲೈ ಸರಿ ಬಲ ಆಡತಾ ಆಡತಾ ನಾ ನೀ ಸ್ವಭಾವ ಎಟ್ಟತ್ರಿಕಾ ಒಬ್ಬರು ಏನು ಮೆದ್ದೆ ಓಲಲಿಗೆ ಬರಂದಿಲ್ಲ ಅಲ್ಲಿಗೆ ಆಡತಾ ಹೋಗಲೇ ಹೋ ಭಯ ಪಾಪಾ ಏನ ಮಾಪ್ ಮಲ್ಪಲೆ ಪಾಪಾ ಇಲ್ಲದ ಮರ್ಯಾದೆ ಎತ್ತದು ಕೂಡ ಮಾಪ್ ಮನ್ಕೊಡ್ಗೆ ನಮೇ ಹೆಣ್ಣ ಮೆಗ್ದಿನ ಮದ್ಮೆ ನೀ ಕೇ ಧೈರ್ಯ ಧೈರ್ಯ ಆರ್ ಕೊರ್ನೆ ಟೈಮ್ ಆರು ಅತ್ತ ನಿಕ್ಲೊಂಜೆಟ್ಟೆ ಜನಕ್ಕೂ ಮಾರ್ರೆ ಅವ ಅವಳು ರಿಜಿಸ್ಟ್ರೇಷನ್ ಆಫೀಸ್ ರಿಜಿಸ್ಟರ್ ಆಯ್ನಿ ಏನನ್ನ ಅವಲೇ ಬುಡ್ನಿ ನಿಕ್ಲು ಬೈದಿನ ಅವು ಅತ್ತ ನಿಕ್ಲ ಮೇಲೆ ಅಣ್ಣ ತಬಕ ನಮ್ಮದೇ ಒಕ್ಕಡೆ ಕುಸಾಲ ಗಮ್ಮತ್ತು ಬಾತಿರ್ನಿ ಅವ ಕುಸಾಲ ಇದ್ದಿದ ಮನುಷ್ಯ ಶೂನ್ಯ ಒಂದು ಪಪ್ಪ ಒಂದು ಇರೆಗಾದಪ್ಪು ಯಾನ ಮೊಲ್ತಿನ ಈ ಬೇಲೆಂದು ಹಾಲದ ಬೇಲೆಂದು ಅಂಡ ಎನ್ನ ಮನಸ್ಸು ಬನ್ನೊಂದುಂಡಿಯ ಪಪ್ಪ ಯಾನ ದಾದ ಬೇಲೆ ಮಲ್ತೊಂದು ಇಲ್ಲ ಬಾಕಲಿಗೆ ಬೈದೇನ ಯಾನ ಮಲ್ತಿನ ಬೇಲೆ ಎಡ್ಡೆ ಬೇಲೆ ಅಂದಿ ಹಾಲ ಏರೇನು ಮೋಕೆ ಮಲ್ತೊಂದಿತ್ತಲ್ಲ ಒಟ್ಟಿಗೂ ಮದುವೆ ಮಲ್ತದ ಇಲ್ಲ ಬಾಕಿಲ್ಗೆ ರಡ್ಡು ಜನನ ಎತ್ತೊಂದು ಬೈದೆ ಪಪ್ಪ ನನ್ನ ಕೋಪ ಗೀಪ ಮಲ್ತೊಂದು ದಾದ ಸುಖ ಇಜ್ಜಿ ಅಕಲ ರಡ್ಡು ಜನತ್ತಲ ಬದುಕು ಬಂಗಾರ ಆವಡಂದು ಹಿರಿಯ ಅಕಲ ಇನ್ನ ನಮ್ಮ ಮಾತಿರ್ಲ ರಡ್ಡು ಕೈದೇರ್ತು ಆಶೀರ್ವಾದ ಮಲ್ಪುಗ ಅಪ್ಪ ಎಡ್ಡೆ ಆವಡಾಕಿಲಿ ತೂಪುಡಿದಾದ ನಿಖಲು ಹಿರಿಯ ಅಕಲ ಮತ್ತೆ ಒತ್ತಾರೆ ಕಾರ್ ಬತ್ತೊಂದು ಬಲ್ಲೆ ಅವ ಗಾಡ್ ಬ್ಲೆಸ್ ದೇವೇರಲಿ ಬಾಬಾ ಈ ಮಂತ್ರ ಮೇಲೆ ನಿಕ್ಕ ಸಮವಾಡು ತೋಜುಯ ಅಡ ಅಪ್ಪೆಮ್ಮೆ ಕೊಂಚ ಆಸೆ ಪಡೆದು ಪುಣ್ಯ ನಿನ್ನ ಅಪ್ಪ ರತ್ನ ಮೂಚಿನ ಬಾಲಗೆ ಜನ್ಮ ಕೊರ್ನಾಗ ಆ ಬಾಲ ಪೊಣ್ಣು ಬಾಲಗೆ ಗೊತ್ತಾಗ್ಬಿಟ್ಟು ಕಾಲಿಗೆ ಮಸ್ತ್ ಖುಷಿ ಅಂಡಲ್ಲಿ ಅಡ ಆಲ ಖುಷಿ ಮಾತ್ರ
ಮುಚ್ಚಿದ್ರೆ ಮುಗಿಲಿಯಾ ಆಳೆಲ್ಲ ಬಿಡ್ತು ಬಾಯಲ್ಲ ಆಡಿಡ್ದು ಬೊಕ್ಕ ಈ ಕೈಟ್ ಬುಲೆನ ಬಾಲದಿ ಹೆಂಗ್ ಮೋಸ ಬಂತು ಬಂದಾಗ ಮಸ್ತ್ ಬೇನಾಪುಡಿಯ ಮಸ್ತ್ ಬೇನಾಪುಡು ಒಂಜಿ ಪೊಣ್ಣು ಬಾಲ ತಿಂದಂಡ ಆ ಬಾಲ ಮಲ್ಲಾವಡು ಕಲ್ಪೊಡು ಮದ್ಮಲ್ತು ಕೊರಡು ದಾರಮೈತು ಕೊರಡು ಬರೆದು ಪ್ರತಿ ಒಂಜಿ ಅಪ್ಪಮ್ಮಗ ಆಸಪ್ಪುಡು ಎಂಕಲಂಚಿನ ಆಸೆ ಇತ್ತು ಅವನು ಎನ್ನ ಅನಟೋ ಬರುತ್ತಿಜ್ಜಿ ಅವು ಎನ್ನ ಬಾಲೆ ಇಲ್ಲಿ ಪುನಗ ಯಾಪ ಮಲ್ಲೆ ಅಪ್ಪರಿ ಬಡ್ದು ಆಸೆಡು ಕಾತುತ್ತಾನು ಅಡ ಎನ್ನ ಜೋಕೃತ ಮಲ್ಲ ತೆರಿಯಾ ಇತ್ತೆ ಅಪ್ಪುಡು ಎನ್ನ ಜೋಕೃತ ಆಯ ಮಲ್ಲತ್ತೆ ಬಡ್ದು ಅಪ್ಪುಡಿಯ ಮಲ್ಲತ್ತೆ ಬಡ್ದು ಅಪ್ಪುಡು ಸುಮಗರ ನಮ್ಮ ಆಲಮಿತ್ತು ಮೋಕಳತ್ತೆ ನಮ್ಮ ಟೆಂಪಗೆ ಬರು ಹಾಲಲ್ಲಿ ಬುಧನ ಮಾಡ್ತೀನಿ ಬರ್ಚಿ ಬಾ ಓಲ ಬರ್ಚಿಯ ಓಲ ಬರ್ಚಿ ಮಾತು ಬಿಡು ಮಾತು ಬಿಡಿಯಾ ಓಲ ಬರ್ಚಿ ದಾಯ್ತೆ ಅಣ್ಣ ದಾಯ್ತೆಗಿಂತ ಬರ ಬಾತಿಯರ್ನೆ ಅತ್ತೆ ಅಣ್ಣ ನಮ್ಮ ರಶ್ಮಿ ಪಾರ್ಬೋದು ಮದ್ಮೆ ಏನತ್ತ ಹಾಲಲ್ಲ ಪಲ ಏನಾದ್ರು ಅಂತದ್ದು ಮದುವೆ ಆತಲ್ಲ ಇಲ್ಲೆಲ್ಲ ಬರ್ತದೆ ಹಿರಿಯಕ್ಕಲ್ನ ಆಶೀರ್ವಾದಕ್ಕೆ ಏನೊಂದಿಲ್ಲ ಆಯ್ತು ದಾಯ್ತಣ್ಣಿ ಅಣ್ಣ ತಪ್ಪು ಅತ್ತೆ ಅಣ್ಣ ಈ ಹಬ್ಬಾಲೆಗೆ ಆಶೀರ್ವಾದ ಮಲ್ಪ ನಂಚೆನೆ ಕಡಪುಡಿ ಅಣ್ಣ ಹಾಲು ಪೋಯ್ ನಿಲ್ಲಡು ನೆಮ್ಮದಿಡು ಪೋಲಯ ಇದ್ದಾಯ್ತೆ ಅಣ್ಣ ಇಂದ ಶುಭಕರ ಇತ್ತೆ ನಿಕ್ಕು ಬೋಡಾಯಿನಿ ನಿನ್ನ ಪಗೆತ್ತು ನಿನ್ನ ತಂಗಡಿನ ಭವಿಷ್ಯ ಅಣ್ಣ ಜೋಕುಲಿಲ್ಲ ಬೈದಿರತ್ತಣ್ಣ ಆಗ್ಲೇ ನಿಂಗೆ ಆಶೀರ್ವಾದ ಮಲ್ತದು ಕಡಪುಡುಗ ಒಂದು ಪೇರು ಕೊಡ್ದು ಕಡಪುಡುಗ ಜೋಕಲೆ ಈಗ ಮಾಂತ ಹಿರಿಯಕ್ಕಲ್ಲ ಆಶೀರ್ವಾದ ದೇತೊಂಡ್ಲೆ ಮಗ ಪೋಲೆ ಮುಡ್ಚಿ ಎನ್ನ ಕಾರು ಬತ್ತೊಡುಂದಾಲ ಅಯ್ಯೋ ರವಿಯಾನಕಲು ಬತ್ತದು ಎನ್ನ ಕಾರ್ಲ ಬತ್ತಿರ ಧ್ಯಾನಿ ಅಕ್ಕಲು ಮದಿಮೇದು ಬತ್ತದು ಎನ್ನ ಕಾರು ಬತ್ತ ಸೇರ್ದು ನಿಕ್ಕು ಬೇಜಾರ ಅಕ್ಕಲು ಎನ್ನ ಕಾರು ಬತ್ತ ಸೇರ್ನಲ್ಲ ಎನ್ನ ಕಂಪ್ಲೀಟ್ ಆಶೀರ್ವಾದ ಅಕ್ಕಲಿಗೆ ಏಪಲ್ ಉಂಡು ಅವ ಈ ಬೇಜಾರ ನೋಡಿ ಪೋ ಲೈ ಪೋ ಬರ್ಬೇ ಪೋವ ಇರ್ನ ಮಗೆಯಲ್ಲಿ ಯಾನ ದಾದ ಮಲ್ಬೋಡ ಎನ್ನ ಕರ್ತವ್ಯನ ಮಲ್ತಂದು ಯಾನ ಇಲ್ಲ ಬಾಕಲಿಗೆ ಬೈದೆ ಮಾವೆ ಇರ್ನ ಮಗಳು ಏನೇನು ಮೋಕೆ ಮಲ್ತೊಂದಿತ್ತಲ್ಲ ಅಲ್ಲ ಅಲ್ಲಿಗೆ ಆಯನ ಒಟ್ಟಿಗೂ ಮದುವೆ ಮಲ್ತಿಯಾನ 2 ಜನನ್ನ ಇಲ್ಲ ಬಾಕಲ್ ಎತ್ತೊಂದು ಬೈದೆ ಮಾವೆ ಶೇ ಈ ಬೊರ್ತುಡು ಈರು ಇಲ್ಲಲ್ಲಿ ಬೋಡಿತೀನಿ ಅಮ್ಮ ಹೇತು ಖುಷಿ ಬಿಡಿತು ರತಿ ದಾದಾ ಅಲ್ಕೊಂಡು ಎಂಕಲ ಹಣೆ ಬರ ಈರೇನು ಉರಿತೊಂಡಂಜಿನ ಆ ಯೋಗ್ಯತೆ ಎಂಕ್ಲ ಇಜ್ಜಂದೆ ಅದು ಬೋಂಡು ಅಣ್ಣ ಅಕ್ಕಲಿ ಎಡ್ಡೆ ಬಡ್ಕೊಂಡು ಅಲ್ತಿರ್ದೆ 2 ಕೈದೇರ್ತು ಆಶೀರ್ವಾದ ಮಲ್ಪುಲೆ ಮಾವೆ ಬರೀ ಪಲ್ಲೇದಿ ಅಂದ ಅದ ಮಲ್ಪೋಡ ಏನ ಜವಾಬ್ದಾರಿನ ಮಲ್ತೊಂದು ಇಲ್ಲ ಬೈದೆ ಮಾವೆ ಹುಲ್ಲಾಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು ಕಲ್ಲಾಗು ಕಷ್ಟಗಲ ಮಳೆಯ ವಿಧಿ ಸುರಿಯೇ ಕಲ್ಲು ಸಕ್ಕರೆಯಾಗು ದೀನ ದುರ್ಬಲರಿಂಗೆ ಎಲ್ಲರೊಳ ಗೊಂದಾಗು ಮಂಕುತಿಮ್ಮ. We log in when you log out. Now take charge of your health even if you are busy throughout the day. Say goodbye to ailments. Introducing the Evening Clinic by KMC Hospital. Visit the doctor at your own convenience. Let us help you prioritize your health seamlessly. Here's a list of our specialities. Click a picture if you may. Take charge of your health with KMC Hospital. Life's on.
रे रे सा नी सा सा रे सा नी पा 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 नी पा ग रे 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 सा नी सा सा पा पा नी रे ग रे सा नी पा सा नी पा ग रे नी सा रे नी पा ग ग पा नी सा. ಸುಮಾರು 70 ವರ್ಷಗಳಿಂದ ನಿಮಗೆಲ್ಲ ಸಂಭ್ರಮದಲ್ಲಿ ನಾವು ಜೊತೆಯಾಗಿದ್ದೇವೆ. ಕಾಲ ಬದಲಾಗ್ಬೋದು, ಆದ್ರೆ ನೀವು ನಮ್ಮ ಮೇಲಿಟ್ಟಿರೋ ನಂಬಿಕೆ ಅಲ್ಲ. ಪರಂಪರೆಯಿಂದ ಪರಂಪರೆವರೆಗೂ ಎಲ್ಲಾ ಸಮಾರಂಭಗಳಿಗೆ ನೂತನ್ ಕ್ಲಾತ್ ಸೆಂಟರ್ ಮಡಂತ್ಯಾರ್. ವಾನಮ್ನದ ಪ್ರೈಸ್ ಮಾರಾಜೆ ನಾ ಪ್ರೈಸ್ ಇಡಿ ರಾಟುದಿತ್ತೆ ಅವಂದೆ ಎಲ್ಲಿ ಪ್ರೈಸ್ ಇಟ್ಟಿಗಿದೀನಿ ಅವ ಮಧ್ಯಾಹ್ನ ಮಿನಿಟ್ 10 ಮಿನಿಟ್ ಮಗ ಮಲ್ಲ ಪ್ರೈಸ್ ಅವೇ ಮಧ್ಯಾಹ್ನ ಉಂಟಾಯ್ನೆಕ್ ಮತ್ತೆ ಉಂಟಾಯ್ನೆಕ್ಲ ಪ್ರೈಸ್ ಹೊರ್ತೀರ ಉಂಟಾಯ್ನೆಕ್ ಪ್ರೈಸ್ ಹೊರಡ ನಂಡ ವಾನಮ್ನದ ಪದ್ಯ ಅದಕ್ಕೆ ಮಾರಾಜೆ ಇಂದು ಎಂಕುಂಡತೆ ಪದ್ಯ ಬಂದು ಉಸಾರಾದು ಲತಾ ಮಂಜೇಶ್ವರ ಅವರು ನಾಸ ಲತಾ ಮಂಜೆ ಯಾ ಕೃಷ್ಣಾನಿ ಮಂಜೇಶ್ವರ ಅಂದಿಗೆ ಅಂದ ಲತಾ ಮಂಜೇಶ್ವರ ಅವ್ರು ಲತಾ ಮಂಗೇಶ್ಕರ್ ಮಾರಾಯ್ತಿ ಅವೇ ಲತಾ ಮಂಜೇಶ್ವರ ಲತಾ ಮಂಜೇಶ್ವರನ ಮಂಜೇಶ್ವರ ಸೈತು ಎಂತದ ಇಂದು ಮಕ್ಕಳದಿ ಎಂಕು ಸಾಲಿಗೆ ಪೋನಗ ಬೈಪು ಗಂಡ ನಿಂತನೆ ರಾಮರಾಮ ಬಲ್ತದಾನ ಅಪ್ಪೆ ನೆರ್ಪೆರ್ದು ಪೋಡಿಗಂಡು ಓ ಅಪ್ಪೆ ನೆರ್ಪುಜಿನ ಬಲ್ತದ ಅವಾಗ ಎಬೆ ಅಂಚತ್ತ ಬಕ್ಕೆಂಚ ಫೋರ್ಸ್ ವಾನಮ್ನದ ಫೋರ್ಸ್ ಮಾರಾಯ್ತಿ ನಾ ಫೋರ್ಸ್ ಕೈಬುರ ಚಂಡಿ ಅಂದ ಕರ್ಮ ಇದೇನೆ ಅದ ಎಂಕಿರೆಂತೋನಗ ತುಕ ತುಕ ಅಂದಾಪ್ನೆಂದ ಅಂದ ಅಂದ ತುಲ ಅಂಚತ್ತ ಬಕ್ಕೆಂಚ ಈರೆಂಕ ಮಸ್ತ್ ಇಷ್ಟ ಅಂದ ಕಳ್ಳೀವಳು ಅಯ್ಯೋ ಕಳ್ಳೀವಳು ನನ್ನ ಕೊಂದೆ ಬಿಟ್ಟು ಒಣಮ್ನ ತಿರ್ಗಾದೀನಿ ಮಾರೈತೆ ಸಮೇತ ಮನೆ ತಿರ್ಗಾ ಇಲ್ಲಕ್ಕ ತಿರ್ಗಾದತ್ತ ತಿರ್ಗಾದ ಕೆರ್ತು ಬಾ ಇದೇ ಬಾಯ ಕುಡ ತಿರ್ಗಾ ಯಾರನ್ನ ಇದೇ ಬಳೆ ಆದ ಟೈ ಟೈನ ಕಿಂಚತೆ ಉಂತನೆ ಟೈ ಟೈ ನಕಲು ಉಂಟು ಜೇರಿ ಕೆಂಚ ಮಾಲೊಂದು ಪೇರು ಮಾರೈತೆ ಅಂಚತ್ತು ಬುಕ್ಕೆಂಚ ಪಿಚ್ಚಾಡು ಓ ಟೈಟಾನಿಕ್ ಬಿಚ್ಚಾಡು ಅವು ಇಂಚ ಉಂಟು ಅಂಚ ಒಕ್ಕನತೆ ಎಂಕುನಿ ಮಲ್ಲ ಆಸೆ ನಂದು ಆದಾಸೆ ಮತ್ತೆ ಬುಕ್ಕ ನಮ್ಮ ಕೈ ಪತಂದು ಎಂಕಲ ಬಟಾಟದ ಕಂದದ ಪುನೀತ್ ಇಂಚ ಇಂಚ ಪೋಡ್ದ ಆಸೆ ಎಂದು ಈ ಮದ್ನಾಯಿ ಬುಕ್ಕಲ್ಲ ಬಟಾಟೆನ ಬಿಡು ಪೂಜಾತ ಬಟಾಟದ ಖಂಡದ ಪುಣಿಟದೆ ಬಟಾಟದ ಖಂಡಡನೆ ಹೋಯ್ ಕಂಡ ಪೂಟಿಯ ಹೋಗ್ತದ ವಾಸೆ ಕಂಡಡ ಪೊನ್ನ ಕಂಡೆಗೆ ಬೆಟ್ಟಾಂಜ ವಾ ಕಂಡೆಗೆ ಬೆಟ್ಟಾಪನ ಒಡ್ಚು ಅಂದಿಂಚ ಕಂಡೆಗೆ ಅದು ಹೋಯ್ದ ಪೆಟ್ಟಿಗೆ ಮಿಲ್ಲ ಕವಾತಿರ್ನು ಮಾರೆ ಇದು ಎಂಚಪುರ ಪಾತಿರವಲ್ಲಿ ಇದು ಯಾನ್ ನಮ್ಮರ ಜನ ಮದ್ನಾಪ ಅಂತ ತೀರ್ಮಾನಾತನ ಅಂದ ಮದ್ನಾಯಿನ ಕುಸಿಟ್ಟು ಏಕ ದಾದ ಗೊರಪ್ಪ ಎಂಕಲ ಬಡಲ್ ಹೊರದ ಕಂಡ ಎಂಕ ಐಟ್ ಬಟಾಟದ ಕೃಷಿ ಮಲ್ಪಗ ಅಂದ ಇರುಬೂರ್ನ ಕಂಡು ದೊಡ್ಡ ಮೊನ್ನ ಬಟಾಟದ ಕೃಷಿ ಮಾರ ಇಂದು ಮದ್ನಾಯಿನ ಕುಸಿಟ್ಟು ಈರೆಂಕ ದಾಯಿತ ಕೊಡ್ಪಾರು ಒಂಜಿ ಪ್ಯಾಕೆಟ್ ಬಟಾಟದ ಚಿಪ್ಸ್ ರೂಪಾಯಿ ಚಿಪ್ಸ್ ಪಾಕ ಬಟಾಟೆ ಬುಳೆಪ್ಪಾದೀತ ತಬಕ ಸೈಪುಣಂಚಿ ಕೊಚ್ಚಿದ್ದು ಎಣ್ಣೆಗೆ ಬಾಡದ ಸೈಲ ಒಂದು ಕೊಪ್ಪುಣಂಚಿ ಚಿಪ್ಸ್ ಅನ್ನ ಚಿಪ್ಸ್ ಪಪ್ಸ್ ಅನ್ನ ಪಪ್ಸ್ ಬೇ ಓದ್ಬೋದು ಈ ಪೆಟ್ಟಿಗೆ ಮಿನಿ ಅಲ್ಲ ಅವನ್ ಪೆರಿದ ಇಂದ ಮಾರೆ ನಿಂಚೆ ಪುರ ಪಾತೇರ ಬಲ್ಯ ಪಾತೇರ್ನಾಗ ಸರಿ ಪಾತೇರು ಇತ್ತೆ ತುಲ ಯಾನ ಈತು ಹೊರತು ಪಾತೇರ್ದೆ ಇಂಕ ತರೆಬೇನೆ ಶುರುವಾಂಡು ತರೆಬೇನೆ ಪಿಲಕ ಯಾಪಲ ಪಾತೇರಲ್ಲಿ ಸರಿ ಬಾತು ಇತ್ತು ತರಬೇನೆನಾ ಚೂರು ಚೂರು ಒಂಚೂರು ಉಂತಲೆ ಬೇಕೆ ಬಟಾಟದ ವಿಕ್ಸ್ ಕಣಪ್ಪೆ ಮುಖಂಡ ವಿಕ್ಸ್ಲ ಬಟಾಟೆದ ಮಾರ ಏ ನಿಖಿಲ್ ನಿನ್ನ ಪತಂಜಲಿ ಸೋಪ ಮಾರೈತಿ ಓ ವಾ ನಮ್ಮದ ಬಟಾಟೆ ತರಬೇಕು ಚಂದ್ರು ರಾಜಣ್ಣ ಬೊಲ್ದುದ ಕಟೌಟ್ ರೆಡಿ ಎಂಚೊಂಡದೊಳಗೆ ಬುಲ್ದುದ ಎಂಚಿನನ್ನ ಅದನ್ನ ಮೈದದ ಗೋಡಿಗೆ ಊರ್ಲೆಕ್ಕಾತ್ರ ಜನ ನಿಜ ಅವಂದೆ ಚಂದ್ರು ನನ್ನ ಕಟೌಟದ ಜವಾಬ್ದಾರಿ ಪೂರ ಉಂಡು ಸೀಟಿದ ಜವಾಬ್ದಾರಿ ಗಿರಿಧರ ಕತ್ತ ಕೊಡ್ತಾನೆ ಗಿರಿಧರ ಅಂದು ಒಂದು ನಿಮಿಷ ಗಿರಿಧರ ಓ ಗಿರಿಧರ ಓಡಿ
ಎನ್ನ ಸಿಡಿದ ಜವಾಬ್ದಾರಿ ಕಂಪ್ಲೀಟ್ ಅಂಡೆ ಅದೇ ಅಮ್ಮ ದೇವರೇ ತಡೆ ಉಜಿ ಮಾರೆ ಅದೇ ಸೆಕ್ಕೆ ಕಂಡ ಮತ್ತೊಂದು ಬೇರೆ ತೆಂಕ ಬೈಲು ತಿರುಮಲೇಶ್ವರ ಶಾಸ್ತ್ರ ರೀಮೇಕ್ ಬೈದು ఒక ముళ్ళు అవత్ అవ్ ఏరి ನಮ್ಮ ಅಭ್ಯರ್ಥಿ ಅತ್ತವು ಓ ರಾಮದೇವರೇ ಬಿರಿದಾದ ಐನಿ ಮಾರ್ರೆ ಏರಿ ಅಭ್ಯರ್ಥಿ ಅಭ್ಯರ್ಥಿ ಬುಕ್ಕೇರಿ ಓ ರಾಮದೇವರೇ ಯಾನ್ ಆಟದ ರಿಂಚಿ ಬೈದೆ ಚೆಕ್ ಇಂದು ಬೊಲ್ದು ಕಂಡವಟೆ ಆತನತ ಬೊಲ್ದೆಟ್ಟ ರಿಂಚಿ ಆತ್ರನ ಬೊಲ್ದು ಅಸಿಡ್ ದೇತಿ ಲೆಕ್ಕ ಆತನಿ ಅವನ್ ಅವಡದಲ ನಮ್ಮದಲ ವಂಚಾವಡು ಇಂಚಾವಡದಲ ಮಲ್ತಿನತ್ತೆ ಪ್ರಕೃತಿ ಕೊರ್ನದೈ ನಮ್ಮ ಸ್ವೀಕಾರ ಮಲ್ಪನ ನಮ್ಮ ಧರ್ಮ ಎಂಚಲಾಂಡ್ ಪಾಪ ಮಾತಿ ಅರ್ನ ಆತ್ಮಗು ಭಗವಂತಿ ಚಿರಶಾಂತಿ ಅಣ್ಣ ಆಜನ ಓಟೋ ಅಂತೀರಿ ಸೈದಿನತ್ತು ಏನು ಗೊಂಡೆನ ಬೊಕ್ಕ ಚಿರಶಾಂತಿ ಬಂಡಾರ ಇಂಜಲ ಚಿರಶಾಂತಿ ಏಪ ಆತ್ಮಗು ತಿಕ್ಕುನಿ ಏಪ ನಮ್ಮ ಮನಸ್ಸದ ಸಂಕಲ್ಪ ಈಡೇರ್ನಾಗ ಅವನ ಸಂಕಲ್ಪದಾಗ ಎಲ್ಲ ಓಟು ಬರೋಡು ಓಟುಗೆ ಎಂದೋಡು ಅವನ್ ಜನಸೇವೆ ಮಾಡ್ಕೊಡು ಅವನ್ ಜನಸೇವೆಯೇ ಜನಾರ್ದನ್ ನನ್ನ ಸೇವೆ ಅವನ್ ಪಂಚಾಯತ್ ಏನ ಸೀಟಿದ ಜವಾಬ್ದಾರಿ ಮತ್ತೆ ಮುಗಿದ್ದೀನಿ 2,000 ರೂಪಾಯಿ ಇತ್ತು ನಾಗಾರ್ಜುನ ಸ್ಟುಡಿಯೋ ಕೊಡ್ತೀನಿ ಅಂದ ಭಾಷೋಕ ರೆಕಾರ್ಡಿಂಗ್ ಮತ್ತೆ ಅಂದೆ ಅಜಂದೇನು 6 ಕೊಡ್ದು ಯಾನ ಇದು ಮುಖ ಸೀದ ಲಾರಿ ತರದ ತಿರ್ತ ಚಂದ್ರ ಎಂಚಲ್ಲ ಚಂದ್ರ ಸೌಖ್ಯನತ್ತ ಲಕ್ಷ್ಮರ ಆತನತ್ತ ತೂಲೆಣ್ಣ ಬೋಲ್ತಾ ಎಂಚ ಆತು ಯಾಕೆ ಇನ್ನು ಚೂರು ಬೋಲ್ತು ಜಾಸ್ತಿ ನಾನು ಅಪ್ಪ ಚೇಂಜ್ ಮಾಡ್ಬೇಕಣ್ಣ ಹೇ ಓಡೆ ಚೇಂಜ್ ಮಾಡ್ಬೇಡ ಮುಲ್ಕಿ ಸೆಟ್ ಮುಕ್ಕಲಿಂಜ ಚೇಂಜ್ ಮಾಡ್ಬಾರ ವಿದಾರ್ತಿ ಅತ್ತಿಗೆ ಲಕ್ಷ್ಮರ ಆತನತ್ತ ಸಿಡಿ ಆತಂದ ಸಿಡಿ ರೆಡಿ ಇಲ್ಲಿ 2,000 ರೂಪಾಯಿ ಖರ್ಚು ಆ ಗಿರ್ದರ ತುಪ್ರದಾದ ಬೇ ಸಿಡಿ ಪಾಡು ನೆಲಕ್ಕ ಬಾಡ್ನಿ ಓಡೆಗೆ ಮಾರಗೆ ಸ್ವಯಂಜಯ ಸಿಡಿ ಪಾಡು ಓಡೆ ನೆಲಕ್ಕ ಬಾಡಿರವಣ್ಣ ಅಪ್ಪಗ ದಯ್ಯಲ್ಲ ಸರಿ ಇಲ್ಲ ತಮರೆ ನಾನು ಸರಿ ಸಿಡಿ ಬತ್ತನು ಫೋಸ್ ಹಿಡಿದಿಲ್ಲ ಪಾತ್ಯ ಬಗೆಚ್ಚಲ್ಲ ಯಾನೋ ಸಾರಲೆ ಭಯಂಕರ ಖುಷಿ ಆತನಿ ಪದ್ಯ ಬರಡೆ ಓ ರಾಮ ಪದ್ಯ ಕೀರ್ಕೆ ಅಂದ್ರೆ ಎಂಜಿನ ಪದ್ಯ ಖುಷಿ ಆದೆ ಆಯ್ತಾ ಸಾಹಿತ್ಯ ಮಾತೆ ಹೆಂಗ ಖುಷಿ ಆದೆ ತೆಲಿಕೆ ತಡೆಯರ ತೀರಂದೆ ನನ್ನ ಸ್ಟುಡಿಯೋದ ಉಲಾಯಿ ತಿಳ್ತಿನಂದ ಅವ ಎಸಿ ಆಪನ್ ಮಾಡಿದೆ ತಕ್ಕೋಸ್ತಾ ಉಲಾಯಿ ಹೋತಿ ಅಂತ ಪದ್ಯ ಭಯಂಕರ ಆತನ ಮಾರೆ ಅಣ್ಣ ಅವ ಒಂಜಿ ಗೀಟ್ ಪದ್ಯ ಬಲ್ಲೆಗೆ ಅವ ಒಂಜಿ ಗೀಟ್ ಪದ್ಯ ಬಡ್ಸಿ ನಿಕ್ಕಲೆ ಏನಾನ ಹೊರ ಯೂಸ್ ಮಾಡ್ತದ ಜೀವನ ಪರ್ಯಂತ ಏನಾನ ಉಪಯೋಗ ಮಾಡ್ತದ ನಿಕ್ಕಲ್ ಮಲ್ಲ ಸಂಗತಿ ಅಂತ ಸ್ಟುಡಿಯೋ ಹಿಡಿತೀನಿ ಅಳಿರು ಅಪ್ಪ ಈ ಪದ್ಯಕ್ಕೆ ಎಂದಾರ ಅಪ್ಪ ಒಂಜಿ ಗೀಟ್ ಪದ್ಯ ಕಲ್ಪ ಉಪಾಯರ ಬೊಕ್ಕ ಸೈಪೇನಾ ಪದ್ಯ ನೀ ಕೇನು ಕಂಗ ಒಂಜಿ ಗೀಟ್ 19 ಓನ್ಲಿ ಯಾವ ಅದತುಲ రాజమర అనేది క్యాండిడేట్ మరే ఈ క్యాండిడేట్ నిన్న యాక్టింగ్ గుర్తుండే యాని ఏపల ఖాళీ పాత్ర ఉన్నద పాత్ರದ ಉಲಾಯಿ ಹೋಪಿನ ಅಣ್ಣ ಈ ಪಾತ್ರದ ಕೊಡಪಣದ ಉಲಾಯಿಲ ಹೋಗಿಜನ ಅಣ್ಣ ಎಂಚಿನ ಸಾಹಿತ್ಯ ಅಣ್ಣ ಛೇ ಏತ್ ಪೊರ್ಲದ ಸಾಹಿತ್ಯ ಆ ಸ್ವರ ಅಣ್ಣ ಅದನ್ನ ಏರನ್ನ ಪದ್ಯ ಬಂತೀನಿ ಅವ ಮಲ ಪಿಟಿ ಉಷಾ ಬಂತೀನಿ ಪಿಟಿ ಉಷಾ ಬಲಿಪುನಲತಿ ಅದೈಕಲ್ಲ ಬಲ್ಚಾಲ ಆ ಸ್ಪೋರ್ಟ್ಸ್ ಗಾಲ ಅಲ್ಲಿ ಪದ್ಯ ಬಂಡದ ಹೈನೆಡ್ದು ಬೊಕ್ಕ ಬಳಿತದೆ ಬೇಗ ಬಣ್ಣಗಾಲ ಪಂಪ ಎಳ್ದು ದಿಗ್ಗದ ಅಂದ ಕೇರಳಗ ಪಾಸ್ ಮಾಡ್ತಾರೆ ಅರಿಸೋಕದ ಪದ ಅಣ್ಣ ಎಂಚಿನ ಪದ ಆ ಸಾಹಿತ್ಯ ಅಣ್ಣ ಏತ್ ಪೊರ್ಲದ ಒಂಜಿ ಸಾಕು ದಾದಿ ಪೋಯ ಸಿಡಿದಿಲ್ಲ ಈತೆ ಕೇನುಜಿ ಡ್ರವರ್ಡ್ ದಿಂದ ಕೇಂಡಿ ಬಿಡಿ ವಾ ಮಂಗೇನು ಗೊತ್ತಾಗ್ಲಿ ಡ್ರವರ್ ರಕ್ತ ಪುಣ್ಯಾತ್ಮ ಸೀಟಿನ ಕೊಡತು ಸೀಟಿನ ದಿಲ್ಲ ಮರಯ ಸೀಟಿನ ಕೊಡು ಸೀಟಿನ ಚದಿ ಅಂತ ಅತ್ತ ಮರಯ ಸೀಟಿ ಪ್ಲೇಯರ್ ದಿಲ್ಲ ಮರಯ ಓ ಪ್ಲೇಯರ್ ಸೀಟಿ ಪ್ಲೇಯರ್ ಕಟಿಂಗ್ ಪ್ಲೇಯರ್ ಅದ ದಿವೆ ಮರಯ ಚಿರದಿ ಮೇಡಂ ಮಾಡಿ ಮರ ಎಂಕ್ಲೆ ಊರುಡು ಓಟು ಗೊಂತಿನ ಎಂಕ್ಲೆ ರುಕ್ಮಯಣ್ಣ ಎಂಕ್ಲೆ ಪಾಲುದಾಯಿರ್ನ ಸೇವೆನೆ ಭಾಗ್ಯ ರುಕ್ಮಯಣ್ಣ ಎಂಕ್ಲೆ ರುಕ್ಮಯಣ್ಣ. ಆತ್ಮೀಯ ಮತದಾರ ಬಾಂಧವರೇ, ನಮ್ಮೆಲ್ಲರ ನೆಚ್ಚಿನ ಯುವ ನೇತಾರ, ಅಭಿವೃದ್ಧಿಯ ಹರಿಕಾರ, ನಮ್ಮ ಸಮರ್ಥ ನಾಯಕ ಶ್ರೀ ರುಕ್ಮಯ ಪಿ. ಓ ರುಕ್ಮಯಣ್ಣ ಎಂಕ್ಲೆನ ಓ ರುಕ್ಮಯಣ್ಣ ಬಲ್ಲದ ಚಿನ್ನೆಡುಂತಿನ ಎಂಕ್ಲೆನ ರುಕ್ಮಯಣ್ಣ. ಓ ರುಕ್ಮಯಣ್ಣ ಎಂಕ್ಲೆನ ಓ ರುಕ್ಮಯಣ್ಣ ಬಲ್ಲದ ಚಿನ್ನೆಡುಂತಿನ ಎಂಕ್ಲೆನ ರುಕ್ಮಯಣ್ಣ. ಊರಿನ ಸರ್ವತೋಮುಖ ಅಭಿವೃದ್ಧಿಗೆ ಒಂದೇ ಹೆಸರು, ಅದು ರುಕ್ಮಯ ಪಿ. ನಾಗಾರ್ಜುನ, ಇದು ನಿನ್ನ ರೆಕಾರ್ಡಿಂಗ್ ಸಿಟಿ ರೆಕಾರ್ಡಿಂಗ್ 500 ರೂಪಾಯಿ ಆಯ್ತಾ? ಯಾನ ಅಜೆಂಟ 2,000 ರೂಪಾಯಿ ಬಂತೆ ಮಾರ. ನಾವು
ಗಿರಿಧರ ಇದೆ ಬಲ ಮಗ ಇದೆ ಬಲ ಅಡೆವತ್ತನ ಈರು ಕಿನ್ಕುವಾಡು ಕಿನ್ಕುನ ತಿನ್ನ ಚುಚ್ಚಿದ ಮಗ ಬಲ ಈರು ಚುಚ್ಚಿ ಅರ್ನ ಪೂವಲ್ದ ಸುತ್ತ 27 ಇಂಜೆಕ್ಷನ್ ಕೊಡವು ಆ ನಮ್ಮನೆ ಪಾಣು ಬರಾಗಿದ್ದೀನಿ ಒಕ್ಕಾಡ ಇಜ್ಜನೂರ ಬಾತಿರ್ತಿಲ್ಲ ಹತ್ಯ ಲಗಾಡಿ ತೆತ್ತಮ್ಮ ಏನು ಧರ್ಮ 2,000 ರೂಪಾಯಿ ಶೀಟ್ ಇದನ್ನ ಲಗಾಡಿ ತೆತ್ತಿ ನಮ್ಮರ ಪೋಡತ್ತ ನಡ್ದಾನ ಪ್ರಚಾರ ಎಲ್ಲ ಅವತ್ತಮ್ಮ ಅವು ಏನಾಡ್ದು ತಪ್ಪ ಅಂತೀನಿ ತಪ್ಪ ರೆಕಾರ್ಡಿಂಗ್ ಮಾಡ್ತೀನಿ ಸ್ಟುಡಿಯೋದ ನಾಗಾರ್ಜುನ ಸಹಿತೀನಿ ಮಾಡಿದೀನಿ ಇದು ನನ್ನದು ಸ್ಟುಡಿಯೋ ಅದು ಸೌಂಡ್ ಪ್ರೂಫ್ ನೀವು ಎಂತ ಮಾತಾಡಿದ್ರು ಅದರಲ್ಲಿ ಬರುವುದಿಲ್ಲ ಅಂತ ಇದಕ್ಕೆ ಏನಾಗನೆ ಗೊತ್ತಾಯಿನಿ ಖಾಲಿ ಸೌಂಡ್ ಮಾತ್ರ ಪ್ರೂಫ್ ಇಜ್ಜಿ ಪ್ರೂಫು ಏನ ಅಮ್ಮೇರ್ನ ಚಡ್ಡಿ ಮಾತ್ರ ಎಂಕ ಮಾಡ್ಲು ಮಾಡತ್ತಿ ಆನೆ ಬೆಚ್ಚ ಬೆಚ್ಚ ನಮ್ಮರ ಸೀಟಿ ಪಾಯಿಂಟ್ ಪಾಡು ಮರ ಬೇಜಾರಜ್ಜಿ ಪ್ರಚಾರ ಎಲ್ಲ ಬೋರ್ಡು ಬಂಗ ಮಲ್ಪೆ ಬಂಗಾರ ರುಕ್ಮಣ್ಣ ಪ್ರಚಾರದ ಬಗ್ಗೆ ಟೆನ್ಷನ್ ಅನ್ಕೊಡ್ತೀನಿ ಮಾಲಿನ್ಯ ಎಲ್ಲ ಆ ಮೈಟ್ ಆಗ್ತದೆ ಈ ಮೈಟ್ ಮಾತ್ರ ಬಾಕಿ ನೋಡಿದ್ದೀನಿ ಈ ಮೈಟ್ ನನ್ನ ಪೊಯ್ಯೆ ಮತ್ತೆ ಬತ್ತಿ ಸತಗೆ ಈ ಮೈಟ್ ಸಾರ್ನೆತ್ತ ಪುಣ್ಯಾತ್ಮ ಪ್ರಚಾರ ಶೇಕ್ ನಿಕ್ಲೇನೆ ಸತ್ಯ ಅನ್ಬೇಕು ಉರಿ ಅಲ್ಲ ನಂಬಿಕೆ ಹೆಚ್ಚು ಮರ ಸತ್ಯ ಮನೆಗೆ ಎಲ್ಲೆಂದ್ರೆ ಇನ್ನು ಕರೆಕ್ಟ್ ಅಂತದ್ದು ಪಾತ್ರಡು ಏರು ಪುರ ವಾಬಾ ರೋಟಿಗೆ ಪ್ರಚಾರ ಬರಂದ ಕರೆಕ್ಟ್ ಬರಡು ಒರಿಯಲ್ಲ ಬಿಡ ಗುಜಬಣ್ಣ ಇರೋಂಚು ಪ್ರಚಾರ ಒಬ್ಬರ ಐಟೆ ಲಕ್ಷ್ಮಣ ಅಣ್ಣನ ಇಲ್ಲದ ಐಟ ಅದು ರಮೇಶ್ ಅಣ್ಣನ ಇಲ್ಲದ ಐಟ ಅದು ಮಾಲಿಲ್ಲ ಇಲ್ಲದ ಬರ್ತದೆ ಈರಂಚಿಗತ್ತೆ ಒಂದು ಚಂದ್ರ ಈವಂಚು ಒಬ್ಬ ದೆಣ್ಣ ಯಾನ್ ರಡ್ಡು ದಿನ ಅಂಡು ಮಾಲಿನ್ಯ ಇಲ್ಲದೈತೆ ಫುಲ್ಲು ಪ್ರಚಾರ ಮಾಡ್ತೀನಿ ನಾನು ಇನ್ನಿಲ್ಲ ಅಂಚನಿ ಮಾಲಿನ್ಯ ಇಲ್ಲದ ಅವಳು ಎನ್ನ ಪ್ರಚಾರ ಇಟ್ಟೇನಿ ರುಕ್ಮಣ್ಣ ಪೂರ ಮಾಲಿನ್ಯ ಇಲ್ಲದ ಸೈಪುನ ಸಾವು ಅಂಚೆ ರುಕ್ಮಣ್ಣ ಈರು ಇಟ್ಟು ಹೋಗ್ಬಾರ ಪ್ರಚಾರಕ್ಕೆ ಈರು ಪ್ರಚಾರಕ್ಕೆ ಒಯ್ಟೆ ಹೋಗ್ಬಾರ ಅಂದು ಮತ್ತೆ ನಿಕ್ಲಾವಲ್ಲ ಪುರ ಆದ ಬಲೆ ನಾನು ಮಾಲಿನ್ಯ ಅಲ್ಪಲ್ಲ ಗಿರಿಧರ ಈವಂಚು ಒಬ್ಬ ಮತ್ತೆ ನಿಖಲು ಮಾತಾಬೋದು ಮಾಲಿನ್ಯನ ಇಲ್ಲಲೇ ಸೈತರ್ನ ಎನ್ನ ಸಾವುಗ ಯಾನ್ ಅಡೆ ಯಾರ್ತಿ ಯಾನಿಜ್ಜಿ ಯಾನ್ ಉಲ್ಪದ 3 ಆಯ್ವಕ ಸೀದಾ ಬೀಸ್ ರೋಡ್ ಆದ ಸೀದಾ ಕುಂಬ್ರಗಿ ಅಪ್ಪ ಬಿದ್ದಾಡಿ ನಮ್ಮ ಚಿಗೆ ನಮ್ಮ ಚಿಗೆ ಮಾಲಿನ್ಯನ ಚಿಕ್ಕ ಮರ್ಯಾದೆ ಮರ ಹೋಯ್ ಮರ ಬಲ್ಲಾರೆ ಉಪ್ಪಾಡು ಬಲಿ ಉಪ್ಪಾಡು ಗಂಗಸರ ಬರೊಂದು ಇಲ್ಲಾಗ ಬರೋಡ್ಚಿಂದ ನಿನ್ನ ಮನಸ್ಸಿಗೆ ಬೇಜಾರಾಕೊಂಡ ಇನ್ನಿರ್ದು ಬಕ್ಕ ಪರ್ಪಿನಿ ನೇನು ಅಲಕ್ಕ ಉಂತಾವ ಓ ಎಂಕ್ ಬಡದತ್ತಾವು ನಿಕ್ ಬಡದು ಚಲವಂಜಿ ಇತ್ತಿಂಡ ಜಗತ್ತಿನ ಗೆಂದೊಲಿ ನಿನ್ನ ತಾಕತ್ತಿಡೆ ನಿಕ್ಕೆ ಮಿತ್ತು ಏರೊಲಿ ಚಲವಂಜಿ ಇತ್ತಿಂಡ ಜಗತ್ತಿನ ಗೆಂದೊಲಿ ನಿನ್ನ ತಾಕತ್ತಿಡೆ ನಿಕ್ಕೆ ಮಿತ್ತು ಏರೊಲಿ ತಪ್ಪುನು ತಿದ್ದೊಂದು ಎದ್ದೆಡೆ ಇತ್ತೊಂದು ಇಲ್ಲಗ ಬಲ್ಪು ಆಯ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ ಕಷ್ಟ ಸುಖ ತಾವು ಜಲುಮುಲು ಸಂಸಾರದರ ಭಾರ ಜೋ ಕೆಡೆ ತಾಂಗೊಡು ಕಷ್ಟ ಸುಖ ತಾವು ಜಲುಮುಲು ನಾಲ್ಕು ದಿನದ ಜೀವನ ಬತ್ತು ಪೋಪಿನ ಕನ ಇತ್ತಿನೇಟ ತಿಲ್ತು ನಲ್ತು ಬದುಕೊಡು ನಮ ಬೇರೇನು ನಿಂಗೊಂಡೆ ಚೀಪೇನು ಪಟ್ಟೊಂಡೆ ನಂಬಿಕೆ ಒರ್ತೊಂಡೆ ಎಂಕ್ಲೇನ ಗುರ್ಕಾರೆ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ
ಈ ಇಲ್ಲ ತುಡರಾದು ಊರೊರ್ಮೆ ಬೆಳಗೊಡು ತಿಳಿ ನೀರೊಸರು ನಿನ್ನ ಈ ಬದುಕು ಈ ಇಲ್ಲ ತುಡರಾದು ಊರೊರ್ಮೆ ಬೆಳಗೊಡು ತಿಳಿ ನೀರೊಸರು ನಿನ್ನ ಈ ಬದುಕು ಇತ್ತೊಂದು ಧರ್ಮನು ಪತ್ತೊಂದು ಬದುಕದ ಬಂಡಿನ ಪೊರ್ಲುಡೆ ಸಾಗಲ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ ಒಂದು ನಮ್ಮ ಗಿರಿಗಿಟ್ ಗಿರಿಧರೆ ಬರಿಯರೇ ಬಲ್ಲಿ ನಿನ್ನಪ್ಪ ಅಂಡ ಅಕ್ಕಲಿ ಓಂಟೇಡು ಬಾಡ್ದು ದೊಂಡಿಗೆ ಬೈತೀನಿ ಈಜಿನ ಸತ್ಯ ಅಪ್ಪಾಂಡ್ಲೇನು ಬರ್ಪಿನೇ ಇನ್ನಿರ್ದು ಬೊಕ್ಕ ಪರ್ಪುಜೀದು ಬಂಡದು ಪೋಯಿನೇ ಬಿರ ಬಣ್ಣಗ ಈ ನಮ್ಮನೆ ದಾಯ ಪರೊಂದು ಒಯ್ದೆ ಅಂದ ಅಕ್ಕಲು ಕೊರಿಯರು ಯಾನು ಪರಿಯೇ ಅಲ್ಲ ಆದು ಬೇಕಾಲೆ ಕೋಪ ಆಗ್ತದಲ್ಲ ಅಂಡು ಸದ್ಯ ನಿನ್ನ ಮನಸ್ಸಿಗೆ ಬೇಜಾರಾಪುಂದಾಂಡ ಇನ್ನಿರ್ದು ಬೊಕ್ಕ ಪರ್ಪಿನ ಅಲ್ಲ ಕೌಂತಾವೇವ ಇಂಜಾನೆ ಬಂಡು ಬಂಡದು ಉಂತಾಯಿನೊಂಜಿ ಕಮ್ಮಿ ಇರ್ದು ಕಮ್ಮಿ 15 ಸರ್ತಿ ಆಂಡ ಅಪ್ಪಾಂಡ್ಲೆ ಎಲ್ಲಿಡ್ದು ಬೊಕ್ಕ ಏನು ಪರಿ ಅಂದಾಂಡೆ ನಾನು ಇಂಜಾನೆ ಪೊಡಿಯೋ ಒಬ್ಬ ಉಲಾಯ್ ಒಂಚೂರು ನಕ್ಕಿಯರ ಇಂಚೂರು ಉಪ್ಪಾಡು ರೆಡಿ ಮಾಡ್ತೀರ ರಪ್ಪ ಅಪ್ಪಾನೆ ಅವ ಪಾಪ ಅದೇ ಬೇಜಾರಾಂಡ ಯಾನು ಬೋಡುಂದು ಬರ್ತೀನತ್ಯ ಯಾನು ಬೊಡ್ಚಿ ಹೊಡ್ಚಿ ಉಂಡೆ ಅಕ್ಕಲು ಇನಿ ಪರ್ಚಂದಂಡೆ ಸೈವೇನು ಉಂಡೆ ಐಕ್ಯಾನು ಮಾಡೋದು ಯಾ ಬಂದಾನಪ್ಪ ಉಡ್ತಿ ಇಲ್ಲ ಮಕ್ಕಳಿಗೆ ಬರೋದಿಲ್ಲ ಬಲೆ ಬಲೆ ರಶ್ಮಿ ಈರ್ದಾನೆ ಬಲೆ ಉಡ್ತಿ ಬರೋದಿಲ್ಲ ರೀ ಐರ್ನ ಖಂಡಿನಿ ಹೊಡೆಯುತ್ತಿದೆ ಬಲೆ ಅವ್ರು ಬೈದು ಜರಣ್ಣ ಅಣ್ಣ ಯಾನು ಸಮಸ್ಯೆ ಕೊಡ್ದೆ ದಾದ ಬಲೆ ಏಪತ್ತುಲ್ಲ ಇರೋ ಸಮಸ್ಯೆ ದಾದ ವಿಷಯ ಬಲ್ಲೆ ಎನ್ನೆಲ್ಲಡೆ ಎನ್ನ ಮಾಮಿ ಆ ನಮಗೆ ಲವ್ ಮತ್ತು ಮದ್ಮೆ ಐತೆ ಬದಿತ ಕಾಸ್ ತಿಕ್ಕಿಜಿಂದ ದಿನೋಲೆ ಇಂಕ ಹಿಂಸೆ ಕೊರೊಂದುಲ್ಲರಣ್ಣ ಕಾಸ್ ಕನಲ ಅಂದ ಯಾನು ಹೊಲ್ತು ಕೊಂದರ್ಪಿನಿ ಎರಡು ಹೊಲ್ತು ಕಾಸು ಈ ಮೆಟ್ ಮೇರೆಗೆ ಏನನ್ ಪುಡಿಯರ್ಲತ್ತು ಅಮ್ಮನ್ ಪುಡಿಯರ್ಲತ್ತು ಆರೊಂಜಿ ಅಸಹಾಯಕ ಪರಿಸ್ಥಿತಿ ಉಳ್ಳೇರು ದಾದ ಮಲ್ಪಡದೆ ಗೊತ್ತೌದಿಜ್ಜಣ್ಣ ಅಣ್ಣ ಪಪ್ಪ ನಂಗೆ ಬಂದು ಜಾಗ ಪಾಲ್ ಮಲ್ತಿದ್ದೀರತ್ತ ಆಯ್ತು ಎನ್ನ ಪುದರ ಜಾಗ ಮಾಡ್ದು ಏನ್ ಗೊತ್ತ ಕಾಸು ಕೊರೋಣ ದಾದ ಬಣಂದುಲ್ಲರ ಬಾಲೇರಿ ಈರ್ನ ಸಂಸಾರದ ಸಮಸ್ಯೆಯನ್ನು ಸರಿ ಮಲ್ಪೆರೆ ಬೋಡದು ಪಪ್ಪ ಇರೆಗೆ ಪಾಲು ಮಲ್ತು ಕೊರ್ನ ಆ ಜಾಗನ ಮಾಡ್ದು ಐತ ಕಾಸು ನೀರ್ನ ಕೈಟು ಕೊಡ್ದು ಈರ್ನ ಸಂಸಾರದ ಸಮಸ್ಯೆನ ಯಾನು ಸರಿ ಮಲ್ಪೋಡತ್ತ ಬಲೆ ಮತ ದಾಲ ಬುಡ್ಚಿ ಎಂಕಲ ಪಪ್ಪ ಅಂತೆ ಜಾಗನ ಮತ ಪಾಲು ಮಲ್ತು ಕೊಡ್ತಿರ್ದೆ ಬಾಲೆ ಬೊಕ ಎಂಗಿ ಜಾಗ ಕಾಸು ಮತ ದಾಯ ಬಲ್ಲೆಗೆ ಎಂಕೊಂಜಿ ಕ್ವಾರ್ಟರ್ ಗಂಗಾಸ ರೈತನ ಬರ್ದು ಚೆತ್ತನ ಎನ್ನ ಜೀವನಾಡಿ ಮುಗಿಂಡು ಇರೊಂಜಿ ಸಂಸಾರ ಇತ್ತನಾರ ಎನ್ನ ಪೊಪ್ಪ ಎಂಕ ಪಾಲು ಮಲ್ತು ಕೊರ್ನ ಆ ಜಾಗನ ಮಾಡ್ದು ಐತ ಕಾಸು ನಾನು ಈರ್ನ ಕೈಟು ಕೊಡ್ದು ಈರ್ನ ಸಂಸಾರದ ಸಮಸ್ಯೆನ ಯಾನು ಸರಿ ಮಲ್ಪೆ ಬೋಲೆ ಅವೇ ಬಲೆ ಮಾತೆರ್ಲ ಊರ್ದಕ್ಕಲು ಪಣ್ಪೇರಿ ಗಿರ್ಗಿಟ್ ಗಿರಿಧರೆ ಬರದು ಗಿರಿಯೊಂದುಲ್ಲೆ ಎಂದತೆ ಈ ಗಿರ್ಗಿಟ್ಲ ಅಂಚನೆ ಎತ್ತದ ಬಾಳೆ ಒಂಜಿ ಅದಾತ ಗಾಳಿ ಬೀಜಿನಗ ಆ ಗಿರ್ಗಿಟ್ ತಿರ್ಗುನ ಪೊರ್ಲುನು ತೂಪಿನೇ ಪೊರ್ಲುದೆ ಬಾಳೆ ಅವೇಂಜ ರಭಸದ ಗಾಳಿ ಬೀಜಿನ ಆ ಗಿರ್ಗಿಟ್ ತಿರ್ಗುನ ಪೊರ್ಲುನು ನಮ್ಮ ಕನ್ನಡದಂಕ ತುಯ್ಯರ ಆಪುನ ಬಾಳೆ ಇಜ್ಜತಿ ಅಂಜನೆ ಎನ್ನ ಜೀವ ನೋಡ್ಲ ಇತ್ತಂಜಿ ರಭಸದ ಗಾಳಿ ಬೀಜ ಒಂದುಂಡು ಬಟ್ ದೇವರು ಏತ್ ಕಷ್ಟ ಕೊರಿಯಲ್ಲ ಇನ್ನ ಧೈರ್ಯನು ಎದುರಿಸವನ ತಾಕತ್ತನ್ನ ಹೆಂಗೆ ಕೊಡ್ತಿರ್ದೆ ಬೋಳೆ ಅವೇ ಇರ್ದಾಲ ಮಂಡೆ ಚಾಲ್ ಕೊಡ್ಚಿ ಇರ್ನ ಸಂಸಾರದ ಒಟ್ಟುಗು ಈ ಗಿರಿಧರೆ ಅವೇ ಪೋಲೆ ಪೊಪ್ಪಡ ಮಾತಿರ್ಲಿ ಗಾಡ್ ಬ್ಲೆಸ್ ದೇವರು
ಯತ್ರ ನಾರ್ಯಂತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ. ನಾನು ಅವಸ್ಥೆ ಮರೆ ಯಾ ಲೈಟಿಗೆ ಸಂಗಡಿ ಮಾಡ್ದಲ್ಲ ಈತಿ ಬಿಸಿ ಆಗ್ತಿದ್ದ ಓಟು ಕುಂತಿರೋದಕ್ಕೆ ಭಯಂಕರ ಬಿಸಿ. ಅಯ್ಯೋ ಮಾಲಿನಿ ಮಾಲಿನಿ ಹತ್ತಿ ಈ ಮರಲಾರ ನೋಡಿ ಸೇರಿ ಇಂಕ್ಲ ಮಾರಲ ಸುರ ನಾನು ಓಟು ಕುಂತಿರೋದಕ್ಕೆ ಭಯಂಕರ ಬಿಸಿ ಅಣ್ಣ. ಫೋನ್ ಮಿತ್ತು ಫೋನ್ ಫೋನ್ ಮಿತ್ತು ಫೋನ್ ಫೋನ್ ಮಿತ್ತು ಫೋನ್ ಫೋನ್ ಮಿತ್ತು ಫೋನ್ ಫೋನ್ ಸುದ್ದಿ ಹತ್ತಿ ನಾನು ಫೋನ್ ಬರ್ತದಿಲ್ಲ ಅಂದೆ ಎನ್ನ ಫೋನಿಗೆ ಆಯುಷ್ಯ ಉಂಟಾಂದೆ. ಹಲೋ ಬಲ್ಲೇನ ಅನ್ನಂದು ಏನು ಪೀರುಕ್ಮಯ ವಾತಾರ ನಾವು ಅನ್ನಂದು ಕ್ಯಾಂಡಿಡೇಟ್ ಅದಾನಣ್ಣ ಹೆಂಚ ಸಮಸ್ಯೆನ ಇಂದಣ್ಣ ಯಾನು ಓಟು ಕುಂತುತನ ಮಾತ್ರ ಓಟೆಲ್ಲ ಆವಡ ಓಟೆಲ್ಲ ಆವಡು ಮುಖ ಓಟು ಲೆಕ್ಕ ಅವಡು ಐದು ಮುಖ ಯಾನು ವಿನ್ನ ಅವಡು ಇಂದ ಐದು ತುಂಬ ಎಂಚನಿಕ್ಲ ಸಾವುದ ಸಮಸ್ಯೆನ ಅವನು ಪುರ ಇತ್ತ ಬಣ್ಣರಿದ್ದಣ್ಣ ಓಟ ಅವಡು ಯಾನು ವಿನ್ನ ಹಿಡಿದು ಮುಖ ಅವರಿಗೆ ಕಾಲ್ ಮಾಡ್ತು ಬಲ್ಲಿ ಶಕ್ ಈ ಜನಕ್ಕೆ ಮಂಡ ಭಾಷಾರ್ ತಾಬ್ಜಿ ಅಂದೆ ಆಂಡ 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 ನಾ ಅದಾದ ಸಮಸ್ಯೆ ಹೆಂಚ ಕಕ್ಕಸು ಬ್ಲಾಕ್ ಆಗಿದೆ ಕಕ್ಕಸು ಬ್ಲಾಕ್ ಆಯ್ತು ಇಂಕ ಕಾಲ್ ಮಾಡ್ರಿ. ಓ ಅಣ್ಣ ಕಕ್ಕಸು ಬ್ಲಾಕ್ ಆಯ್ತು ಒಂದು 2 ಬಾಟ ನೀರು ಮಾಡಲಿ ಎಂಜ ನೀರು ಮಾಡನ ಪೋಪುಜ ಅಪ್ಪು ಜಿನ ಕೋಲ್ ಮಾಡಿ ತಿರ್ಕಲೆಗೆ ದೇ ಇರು ದಾದೇನಿದರಿ ಪೀ ರುಕ್ಮೆ ಮಂಡ ಇರು ದಾದೇನಿದರಿ ಅದಕ್ಕೆ ವರ್ಷ ಮತ್ತೆ ಕಾರ್ ಗೊತ್ತಿಲ್ಲ ಕಟ್ಟೋಬ್ಲಿ ಕಟ್ಟೋಬ್ಲಿ ಬಾಸಿ ಸಾನ್ನಿ ಮೇರ್ದುವಾರ ಅದ ಕಕ್ಕಸು ಬ್ಲಾಕ್ ಆಯ್ತು ಇಂಕ ಕಾಲ್ ಮಾಡ್ಬಿಡು ಮಕ್ಕಳು ಅಪ್ಪನ ಪೀ ರೂಪಾಯಿ ಮಂಡ ಮಕ್ಕಳು ದಾದ ಎನ್ನಿದ್ದಾರೆ ಮಕ್ಕಳು ಪೌರ ಕಾರ್ಮಿಕ ಮಂಡದ ಎನ್ನಿದ್ದಾರೆ ಅಂತ ಅತ್ತಿ ಅವತ್ತಿ ಈ ಕಕ್ಕಸು ಬ್ಲಾಕ್ ಆಯ್ನಿಗೆ ಎಂಕೇ ದಾಯ ಕಾಲ್ ಮಾಡ್ತೀರಿ. ಓ ಇಸೆಂಚ ಎನ್ನ ಪುದಾರ್ದಿದ್ರೆ ಪೀ ಉಂಡತ್ತ ಚೆಕ್ ಎಲ್ಲರಿಗೂ ಪೀ ಇದೆ ಪೂಡು ದೊಯ್ಯೋಟ ಆಯ್ತಪ್ಪ ನಾನು ಚಂದ್ರ ಇಂಚ ಪಾಲು ಬತ್ತೊಂದಿಲ್ಲ ಇಚ್ಚಿನ ಅಂಶ ಚಂದ್ರು ಎದುರು ಪಾಟಿದಾಟಿದ ನಾವು ಕಿರಿಕಿ ಮಾಡ್ತದೆ ನನ್ನ ಆಗ ಪೂರ್ಣ ಪೆಟ್ಟು ಇಂಕ ಪೂರ್ಣ ಪಡ್ಚಿ ನಮ್ಮ ಎಸ್ಕೆ ಕಣ್ಣ ಮುಚ್ಚೆ ಕಡೆ ಗೋಡೆ ಉದ್ರೆ ಮುಟ್ಟೆ ಉರ್ಲೆ ಹೋಯ್ತು ಹೆಚ್ಚಿರಿ ದಾದಮ ನಿನ್ನ ಕಣ್ಣ ಮುಚ್ಚಲು ಕಣ್ಣ ಮುಚ್ಚಲಿ ಯಾರ ಮನೆ ಓಟು ಬಂತದ್ದು ಮಂಡೆ ವೆಚ್ಚೋದಿಲ್ಲ ಮರ ಕಣ್ಣ ಮುಚ್ಚಲ ಗೊಬ್ಬಂದಿಲ್ಲ ಅವು ಹಾಲು ಕಕ್ಕೆ ಬಾದವಡು ಗೊಬ್ಬ ಅಂತ ಅದಕ್ಕೆ ಮೂರು ಬೋರ್ ಅಪ್ಪನುಂಡ ಲಂಚ ಗೊಬ್ಬಿ ನಿನ್ನ ಕಕ್ಕೆ ಬರ ನಿನ್ನ ಕಕ್ಕಿನ ಬತ್ತು ಪೂಜೆ ಎಂಕದ ಒಡೆ ಜಾತಿಗೆ ನನ್ನ ಅಡ್ಡಿ ಸೀನು ಬಾಕಿಂಡು ಬಲ ದಾದೆಯ ಕಣ್ಣ ಮುಚ್ಚಲೆ ಕಣ್ಣ ಮುಚ್ಚಲ ಗೊಬ್ಬನ ಒಂದೊಂದು ಪ್ರಾಯನ ನಿನ್ನ ನೀ ಕಾಯ್ದಾಗ ಲಕೋರಿ ಗೊಬ್ಬದಲ್ಲ ಅಂದತ ಲಕೋರಿ ಇರುಲರ ಯಾನುಲ್ಲ ಆರಲ್ಲ ಓಡಿ ಯಾರು ಗೊಬ್ಬನ ಪ್ರಯಾಣ ಮಾರೈತಿ ಆರು ಗೊಬ್ಬನ ಪ್ರಯಾಣ ಅದು ಇನಿ ಎಲ್ಲೆಡೆ ಸೈಪುನ ಪ್ರಯಾಣ ದಾದ ಮಾರ ನಿಗ್ಲ ನನ್ನ ಕೆರಿಯರ್ನೇ ಕಾಪಣ್ಣ ನಮ್ಮ ಯಾನಂದು ಓಟು ಗುಂತನಿಗೆ ನೆನಪುಣ್ಣತ ನಿಗ್ಲವರ ಪ್ರಚಾರ ಹೋಗುದಿಲ್ಲ ಗೊತ್ತುನತ ಕಣ್ಣ ಮುಚ್ಚಲ ಗೊಬ್ಬನಿತ್ತು ನಾವೊಂದು ಬಂಗಾರ ಪೋಲೆ ಇಲ್ಲಡೆಗೆ ಪೋಲೆ ಗಲ್ಲಿಗೆ ಪೋಲೆ ತರ ಅಡ್ಡ ಬಾಡ್ಲೆ ನಟ್ಟಿಲ್ಲ ಅಣ್ಣ ಅಪ್ಪ ಈರುವನ್ ಮುನಿತೆ ಯಾನ ಪ್ರಚಾರಕ್ಕೆ ಹೋಗುಜಿನ ಅಣ್ಣ ಯಾನ ಏಂತ ಪ್ರಚಾರ ಮಾಡಿದ ಅಣ್ಣ ಕೋಡ 2 ಗಂಟೆ ರಾತ್ರಿ ಮುಟ್ಟ ಮಾಲಿನ್ಯ ಇಲ್ಲದವಳು ಫುಲ್ ಪ್ರಚಾರ ಅಂತ ಗೊತ್ತುಡಿ ದೆನ್ನ ಮಾಲಿನಿ ಬನ್ಪುನಣ್ಣ ನನಗೆ ಈರ್ ಗ್ಯಾರಂಟಿ ವಿನ್ನಿಗೆ ಅಣ್ಣ ಯಾನಲ್ಲ ಬನ್ಪುನಾತಿ ಈರ್ ಗ್ಯಾರಂಟಿ ವಿನ್ ಅಣ್ಣ ಅಣ್ಣ ಈರ್ನ ವಿಜಯೋತ್ಸವ ಯಾನು ಎಂಚಿನ ಬರೋ ಅರೇಂಜ್ಮೆಂಟ್ ಮಾಡ್ದೆ ಅಣ್ಣ ಅವಕ್ಕೆ ಅನ್ಲಿ 10,000 ರೂಪಾಯಿ ಬೇಡಿ 10,000 ಲಾಡು ಬೊಕ್ಕ ಕೇರಳದ ಚೆಂಡೆ ಕಲ್ಲಡ್ಕದ ಮಂಡೆ ಭಯನ ಪೂರ ಬೆಂದ್ರಿ ಒಂದು ಬೋಲೆ ಅವ ಬಾಯಿ ಚೆಂಬುದ ಮಂಡೆ ಚೆಂಬುದ ಮಂಡೆಕ್ಕಿ ಕಲ್ಲಡ್ಕ ಬೊಂಬೆದ ಮಂಡೆ ಟ್ಯಾಬ್ಲ್ ಉಂಟ ಮೆರವಣಿಗೆ ಬೊಕ್ಕ ಕೂಡ 14 ಟ್ರಕ್ ಅಣ್ಣ ಬಾಡಿ ಕಟ್ಟಾರತ್ತಿ ಟ್ಯಾಬ್ಲ್ ಅದು ಅರೇಂಜ್ಮೆಂಟ್ ಬಂಗಾರ ಟೋಟಲ್ ಬಿಲ್ ತಗೊಮ್ಮ ಒಂಜಿ 2 ಲಕ್ಷ ಖರ್ಚು ಅವಣ್ಣ 2 ಲಕ್ಷ ಅಂದಣ್ಣ ಯಾನು ಒತ್ತು ಮಾರಕೊಂಡವ್ರನ್ನ
ಅಣ್ಣ ಇದು ಕಾಸಿಗೆ ಟೆನ್ಷನ್ ನಮ್ದು ಬಡ್ಡಿ ತಕ್ಲಿಚ್ಚಾರ ಬಡ್ಡಿ ತಕ್ಲ ಬಡ್ಡಿಗೆ ತಗೊಂಡ್ಗ ಓಟು ವಿನ್ನ ಮಾಡಣ್ಣ ಬೊಕ್ಕನ ಮಾಡ ಕಾಸ ತನ್ನ ಅದು ಬುಕ್ಕ ವಿನ್ನ ಕಾಸ ತಿಕ್ಕೊತ್ತ ನಾನೇ ಕಾಸ ಒಂದು ಎತ್ತು ಜನ ಕಾಸ ಮಾಡ್ತಿದ್ದೀರಿ ಅಂತ ಇಲ್ಲ ದಾಳ ಬಡಿ ಹಚ್ಚು ಅವತ್ತೆ ಗಿರಿಧರಲ್ಲೇ ಅಣ್ಣ ಗಿರಿಧರ ನನ್ನ ಸಂಗತಿ ಹೆಂಚಿರಣ್ಣ ಒಂಜಿ ವಾರ ಅಣ್ಣ ನಾ ಜನ 10 ಇಂಚಣ್ಣ ನೆತ್ತೂರು ಬರ್ಪುಣಿ ಜೋಂಡ ದಾಣಿ ಪೆಟ್ಟಿಗೆ ಮೇಲೆ ಕಾರಣ ಕುഞ്ഞാಬಣ್ಣ ಒಳ್ಳೆ ಕುഞ്ഞാಬಣ್ಣ ನಾವು ಕುഞ്ഞാಬಣ್ಣ ಇದಕ್ಕೆ ನಾನೇ ಕಡೆ ಸಿಕ್ಕಿದೆ ಇರುವಲ್ತಾರೆ ಏನವಳು ಬೆಂದಿರು ತೆಂಗಿನಿ ಆ ಜನ ಬೆಂದಿರು ತೆಂಗಿದ್ದೀನಿ ದಾದಿ ಕಣ್ಣ ಮುಚ್ಚಾಲೆ ಕಣ್ಣ ಮುಚ್ಚಾಲೆ ಗೊಬ್ಬರ ಪ್ರಾಯಣ ಎಂದು ಸಿಕ್ಕಿಂದ ಆವಂದ ನಿನ್ನೆ பார்த்தது ಏನು ಓಟು ವಿನ್ ಆಯ್ತು ಓ ಅಣ್ಣ ಯಾರು ಓಟು ಕುಂತದ ಗೊತ್ತುಂಡಾ ಏಪ್ಪ ಅವೇ ಏಪ್ಪಗೆ ನಿಕ್ಲಮುರ ಪ್ರಚಾರ ಬಂದುಲ್ಲಾರು ಗೊತ್ತುಂಡಾ ಮಾಲಿನ ಇಟ್ಟ ನಾನು ಸರ್ತಿ ಬೋತೆ ದಾಯಿ ಯಾನು ಓಟು ಗುಂತದೆ ನಿಕ್ಲ ಪ್ರಚಾರ ನೆರೆ ಮತ್ತೊಂದು ಎನ್ನ ಚಿನ್ನ ಗೊತ್ತುಂಡಾ ಬಟಾಟೆ ಹತ್ತಿದೆ ಡೆಂಜಿ ಬಾಲೆ ಗೊತ್ತಿದ್ದು ತತ್ತಿನ ಅವ ಬಾಲೆಗೆ ತತ್ತಿನ ಆಮೇಲೆ ಡೆಂಜಿ ಬಂಜಿ ಬಂಡದ್ರ ಅಡ್ಡು ಓಟು ಮೂಲೆ ಹೋಗ್ಕೊಂಡ ಓಣ್ಣ ಡೆಂಜಿಲತ್ತು ಬಟಾಟಲತ್ತು ನಮ್ಮ ಚಿನ್ನ ಬಲ್ಲು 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 ಅರೆ ಟುಪ್ಪಡವ ಎಲ್ಲಂಚಿ ಹೋದು ಓಟದಾಡೆ ತಿಕ್ಕಿನೇಕು ಗೊತ್ತು ಬಲ್ಲು ನಮ್ಮ ಚಿನ್ನ ಬಲ್ಲು ಬಲ್ಲು ಕರೆಂಟ ಈ ಬಲ್ಲು ಅಣ್ಣನಲ್ಲಿ ಪೈನ ದಾದಾ ಕೊಡಪ್ಪನ ಬೋಡ ಕೊಡಪ್ಪ ನತ್ತಿ ಎಲ್ಲಂಜಿ ನಮ್ಮ ವಿಜಯೋತ್ಸವ ಉಂಡತಣ್ಣ ಆನಿ ಮಾಲಿನ್ಯ ಇಲ್ಲದವಳು ಗ್ರೌಂಡ್ ಉಂಡತಣ್ಣ ಅವಳೊಂಜಿ ಬಲ್ಲ ಪುನಃ ಸ್ಪರ್ಧೆ ನೀತಿರಣ್ಣ ಮಾಲಿನ್ಯ ಇಲ್ಲದಲ್ಪನೆ ಅವಳ ಅತ್ತ ಅವಳಣ್ಣ ಒಂಚೂರು ಜನ ಜಾಸ್ತಿ ಸೇರುವರಿಗೆ ಅಂಚ ಅವಳು ಎದೀತೀರಿ ಅಂಚ ಹಾಕಲು ಬಂತು ನನ್ನ ಕಮಿಟಿ ಒಂಜಿ ಬಲ್ಲಲ ಬೊಕ್ಕ ಫಸ್ಟ್ ಪ್ರೈಸ್ ಎಲ್ಲ ಇರು ಕೊರುಡಿಗೆ ಅಣ್ಣ ಏತಿಗೆ 1 ಲಕ್ಷಗೆ ಯಾನು ಏರ್ನ ತೋಟಕ್ಕೆ ಬಜ್ಜೆ ಗಂಟೆಲ್ಲ ಬೋಡು ಮರ ಅಣ್ಣ ಇದು ಕಾಸಿದ್ದೀನಿ ಟೆನ್ಷನ್ ದೇ ಮಗು ಬಡ್ಡಿ ತಗೊಳ್ಳಿ ಇರತ್ತ ಬಡ್ಡಿ ತಗೊಂಡ ಮತ್ತೆ ತೊಡ್ಕಣ್ಣ ಅಣ್ಣ ಬುಕ್ಕ ಕಾಸ ಬಿಡತ್ತ ಇರ್ದ ನಾನು ಬಲ್ಲು ಬಸ್ಸು ಕೊರುವಿರ ನಾ ಬಲ್ಲು ಗಿರ ಕೊರಡು ಬಂತೆ ಒಂದು ಬಲ್ಲು ಹುರುವಿರ ಒಂದು ಇದ್ದ ಟೆನ್ಷನ್ ಮಾಡ್ಕೊಚ್ಚಿ ಪ್ರಚಾರ ಬೋದು ಬಡಾಪು ಅಂದ ರಡ್ ರಡ್ ಉಂಕ ಬಲ್ಲ ರಪ್ಪ ಉಂಕ ರಡ್ ಉಂಕ ದಾದಾ ಕನಿಪಿ ಪುಲಿ ಮಂಚಿ ಕೋರಿದ ಬಟಾಟೆದ ವಾ ಒಂದು ಜನ್ಮದಾಗ್ಲಿಯಾ ಬಟಾಟೆಲ್ಲ ಪುಲಿ ಮುಂಚೆ ಹಾಕೊಂಡ ದಾನೆ ಬಟಾಟೆ ಪುಲಿ ಮುಂಚೆ ಅಂದ್ರೆ ಮುಕ್ಕಳು ಬಟಾಟೆ ಬುರಾಣಿ ಸಾರನೆ ಮಾಡ್ತಿದ್ದರಿಗೆ ಪುಲಿ ಮುಂಚೆ ಅಂದ ಸಿಕ್ ಎಂಗ್ ಕಾಪಿ ಜಕ್ಕ ಅತ ಎಂಗ್ ಬಟಾಟೆ ತೂಂಡ ಅಂದ ಏ ನಿಕ್ಲ ಉಳ್ಳವಾ ನಾನು ಇಲ್ಲಡೋಪ್ಪ ಎಂಗ್ ಇಲ್ಲಲು ಸುಕ್ಕ ಉಂಡು ಕೋರಿದಾನೆ ಕೋರಿದತ್ತೆ ಬೊಕ ಕಜಂಕದ ಏ ನೀನು ಲಾಸ್ಟ್ ಮೀಟಿಂಗ್ ಇಲ್ಲಿ ಮೀಟಿಂಗ್ ಉಂಟಾ ಈ ಬರ್ಪಿಜನ ನಾ ಯಾನ್ ಬರ್ಪಿಜನ ಇಂಕ ತರಬೇನೆ ಅಣ್ಣ ಚೂರು ತರಬೇನೆ ಅದು ಮಾಂತೆರ್ಲ ಬರ್ಪೇರ್ ಮರ ಮಾತೆಲ್ಲ ಬರಡೆ ಎಂಕೊಂಜಿ ಇನ್ನೊಂಜಿ ದಿನ ರೆಸ್ಟ್ ಬೋಡು ದಯಮಾಡಿ ಒಂಚೂರು ಜಪ್ಪೋಡು ರೆಸ್ಟ್ ಬೋಡು ತರಬೇನೆ ಅದು ಎಂಜಿ ಪಾರ್ಟಿದ ಸ್ವಯಂ ಸೇವಕ ಅಣ್ಣ ಸ್ವಯಂ ಸೇವಕ ಪಕ್ಕ ತರಬೇನೆ ಯಾರಲ್ಲ ಒಂಜಿ ದಿನ ಅಲ್ಲ ರೆಸ್ಟ್ ಕೊಡ್ಲಣ್ಣ ಒಂಜಿ ಪಣ್ಣೆನ ಕೇಳಿ ಇರ್ಬೋಲಿ ಒಂಜಿ ತರಬೇನೆ ಮಾರೆ ಒಂಜಿ ದಿನ ರೆಸ್ಟ್ ಕೊಡ್ಬಿಡಿ ಒಂದ ಬೈಕ್ ಅರ್ಥ ಜಬಗ ಓಲು ಮೀಟಿಂಗ್ ಓಡು ಮಾಲಿನ್ಯ ಇಲ್ಲದಲ್ಪ ಮಾಲಿನ್ಯ ಇಲ್ಲದವಳ ಜಟ ಬೈ ತರಬೇನೆ ತರಬೋಡಂಚ ಮಾರಿ ಹೆಚ್ಚಿನ ಅತ್ಯ ಈ ಪಂಡ ಬೇಲಿಗೆ ಜನಗಳು ಎರುವಂಡು ಸರಿ ಬೇಲಿಗೆ ಜನ ಇತ್ತು ನಂಡ ನೀಕು ಒಂಜು ವಾರ ಕುಡ್ದು ಬೋತೊಳಿದ್ರಂತ ದಾನ ಅಮ್ಮಸರ ಒಂಜಿ ವಾರದಲ್ಲ ಮಾಮ ಬೋಡೊಂದು ತಿಂಗಳೇ ಕೊಲ್ಲಕ ಕಾಂಡ ಇತ್ತೆಲ್ಲ ಅಮ್ಮ ಹೊರ್ತಿಯತ್ತೆ ಒಕ್ಕ ಆರೆಗ್ಲ ಹುಷಾರಿತ್ತು ಯಾರ್ಲ ಬಣ್ಣ ಇಲ್ಲ ಎತ್ತೊಂದು ಬಲ್ಲ ಮಾಮ ಎತ್ತು ಬಣ್ಣ ಅಲ್ಲ ನಿಲ್ಲತ್ತೆ ಅಲ್ಲಿ ಗೇಪ ಮನಸಾಪ ನಾನಿ ಬತ್ತು ಕುಲ್ಲಾಡು ಏಪ ಬತ್ತು ಮೂರು ಕುಲ್ಲಾಡು ಬಂದ ಆಯ ಪಂಡಲ ಬಾಲೆ ಈ ಬರ್ರವಲ್ಲಿ ಮಗ ದಾಯ ಪಂಡ ಅವ್ರು ಮಾಮೂಲಿ ನಾನು ತುಂಬಗೂ 6 ಪಲ್ಲಕ್ಕೆ ಉಪ್ಪು ಕೊಡ್ತಾನೆ ಅರ್ಥ ಅಂಡ ಹಾಂ ಬಾಲೆ ಈಗಲೂ ಬಿದ್ದಾಡ್ಲೆ ಬಿದ್ದಾಡ ಬಿದ್ದಾಡ ಸರಿ ಪಪ್ಪ ಗಿರಿಧರಣ್ಣ ತೋಚಿರತ್ತೆ ಎಂಚ ಗಿರಿಧರಣ್ಣ ತೋಚಿರಂದು ಆಯ್ತಾಕಿಯ ನನ್ನ ಆಯ ಬರ್ಬಿಡು ಕಾಪನಿ ಹೌದಲ್ಲ ಬರ್ಚಿ ನನ್ನ ತುಂಬಗೆ ಮೇ ಪಂಡಕ್ಕೆ ಇತ್ತು ತಾನೆ ಅರ್ಥ ಅಂಡ ಹಾಂ ಬಾಲೆ ದೇವರೆಡ್ಡಿ ಅಲ್ಲಿ ಕೊಡ್ಮೆ போது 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 ಇದ್ದಾಡ್ಯಾರಾ ಅಣ್ಣಣ್ಣ ಸರಿ ಅಮ್ಮ ಬರಲುಪ್ಲೆ ಬಾವ ಯಾನ್ ಪಂತಿನ ಇರ್ನ ಮನಸ್ಸಿಗೆ ಬೇಜಾರಾದಿತ್ತಿನ ಐ ಆಮ್ ಸಾರಿ
ನಮ್ಮಲ್ಲ ವಸು ದಾದಾ ಅವು ನಮ್ಮಂದು ಪಂಡಿಜನ ಪಂಡನ ಸರಿ ಸರಿ ಅನ್ಕೇನು ಹೌದು ಸರಿ ಸರಿ ದಾದಮ್ಮ ಪಾಪ ನಮ್ಮ ತೀರ್ಥದ ಕಂಡನು ಏರ್ನ ಪುಸ್ತಕ ಬರೆದು ಬರ್ತೀನಿ ಅವ ನಿನ್ನ ಫಲ ಗಿರಿದಾರೆ ಬದರಕ್ಕೆ ಐಟೇನೋ ಬೇತಾಕಲು ಬರ್ತದೆ ಕಂಗದ ದೈದಿ ಒಂದು ಇಲ್ಲೇರಿಗೆ ಅವೇನ್ ಚಾಪಡು ಬಾ ನಮ್ಮ ಜಾಗದ ಬಾಕದ ಗಂಗದ ದೈದಿ ಬಂಡ ಅವೇನ್ ಚಾಪಡು ಅವೇನ್ ಚಾಪಂಡ ಗಿರಿದಾರ ಕ್ಲೇ ಮಾಡ್ದೆ ಅಣ್ಣ ಅಣ್ಣ ಗಿರಿಧರ ಹಂಚಿನ ಹುಡುಗಿ ಅಕ್ಕಿಯ ಅಯ್ಯಂಚನ್ ಮಲ್ತುಪ್ಪಯೇ ಗುಲಾಬಿ ಈತು ಪೂರ ಮಲ್ತು ಪಾಡ್ನ ಈಗ ಒಂದೊಂದು ಮಲ್ಪನ ಬಲ ಸಂಗತಿಯಾ ಪನಿಯ ನನ್ನ ಸುಭಕರ ಈ ಸಂಗತಿ ಮಲ್ಪಗೆ ಈ ಗಿರಿಧರ ಒಂಜಿ ಫೋನ್ ಅಲ್ಪು ಅಪ್ಪಗ ನಂಗೆ ಇಮಿ ಬಣ್ಣಿನ ಸಂಗತಿ ಸತ್ಯ ಅಂದತ್ತ ಗೊತ್ತಾವತ್ತ ಫೋನು ಒಂದು ಫೋನು ಆ ನಂಗೆ ಫೋನ್ ಎತ್ಕೊಯ್ಯೆ ಪರ್ಯಾಯ ಕಾಸಿನ ಮಾರಿ ಒಂಜಿ ವಾರ ಇಲ್ಲ ನಂಜಿ ಬರಲ್ಲೆ ಬೊಕ್ಕೆ ತೆಂಚ ಬರ್ಪೆ ಓಟತ್ತ ಮುರಳಿ ತೂಪೆ ಪಿ ರುಕ್ಮೇನ ಓಟದ ಮೇಲೆ ಜೈ ಮಾಡೋದಿಲ್ಲ ಐತ ಮನದಾನಿ ಅದನ್ನ ಎದುರು ಮಾಡಿದ ರುಕ್ಮೇನ ಜೈ ಮಾಡೋದಿಲ್ಲ ಮಾಮಿ ಈ ಜಾಗೆ ಬನ್ಪರ್ ಆಗ ಪರಿಹಾರ ಕಾಸಿಟ್ಟಿಂಡ ಆಯ ನಮ್ಮಲ್ಲ ಮಾರೆ ನಮ್ಮ ಸಂಗತಿ ಮಲ್ಪುಗ ನಮ್ಮ ಗಿರಿಧರ ಒಂದೆಡ್ಡೆ ಮಂತ್ರ ಆದ ನಡಲೆ ತಪ್ಪೋದು ಒಂದು ನೂಲು ಕಟ್ಟಾಂಡ ಸರಿಯಾದ ನೂಲತ್ತೀಯ ಸಂಕಮಾಸ ಬರೆದು ಕೆರೋಡ ಗುಲಾಬಿ ರಾತ್ರಿ ಪಗಲು ಎನ್ನ ಮಲ್ತ್ರಿ ಜಾಗೆ ಒಂದು ಮತ್ತ ಅವ ಹೆಚ್ಚು ಜೋಕಲು ಗೊತ್ತಾಬನಿ ಹೆಚ್ಚು ಗೊತ್ತಾಬನಿಯ ಎನ್ನಲೆಕ್ಕನ ಜೋಕುಲು ಬಂಗ ಬರ್ರ ಬಲ್ಲಿ ಬಂದು ಇತ್ರ ಜಾಗರ ಮಾತ ಮೂಚಲು ಬಡ್ದು ಕೊರಿಯಾನು ಆಯ್ನ ಮುಗುತ್ತಿದ್ದ ಗುಲಾಬಿ ದುಂಬುದಕ್ಕಳು ಪಣ್ಣ ಪಾತ್ರ ಸುಳ್ಳತ್ತೀಯ ಜೋಕ್ಲೆ ಬಂದು ಆಸ್ತಿ ಬಂತು ಪಾಡ್ರ ಬಲ್ಲಿ ಜೋಕ್ಲಿನ ಆಸ್ತಿ ಬಂಡದು ಎನ್ನೋಡು ಬಂಡದು ಅಂಡ ಇತ್ತೆ ಆಪುಂಡು ಈ ಆಸ್ತಿನ ಪೂರ ಜೋಕ್ಲು ಪುದರ ಬರೆದು ಕೊರ್ಪು ಬದಲು ಒಬ್ಬ ಅಂಡ ಒಂಜಿ ಅನಾಥಾಶ್ರಮ ಬರೆದು ಕೊಡ್ತುಂದ ಸೈಪುನ ಕಾಲು ನೆಮ್ಮದಿ ಸಿಕ್ಕುದಿಯಾ ನೆಮ್ಮದಿ ಸಿಕ್ಕುದು ಇಚ್ಚಂತ ಈ ಬತ್ತಿ ಬುಕ್ಕ ಇಲ್ಲದ ಸಮುದ್ರದಲ್ಲಿ ಪೋಂಡು ದರಿದ್ರ ಭಕ್ತನಾಲೇ ದರಿದ್ರ ಭಕ್ತನಾಲೇ ದಿನಾಲ ಒಂದೇ ಸಮಸ್ಯೆ ಕಂತು ಮಾಡೋದಿತ್ತು ಜನ ಅವಂಚನೆ ಮಾಂತೆರ್ನಿಲ್ಲ ದಾಯ್ತನೆ ಸಮಸ್ಯೆ ಬರಡು ಅವನ್ ಮಾಂತೆಲ್ಲ ತುಂಬುದು ಪಾಟು ಬತ್ತಿ ಬೋಡನ ತೆರೆದ ಬಿತ್ತು ಅತ್ತಿ ಅಣ್ಣ ಈತು ವರ್ಷಡು ನಿಕ್ಕೆ ಗಿರಿಧರನ್ನು ಸರಿ ಮಲ್ಪದಾತಿಗೆ ನಾನು ಇಣಿಕೊಂಡಿಡು ಬತ್ತಿ ನಾ ಕೊಂಡು ರೈತ ಅಲ್ವಾಲಿಯ ಮಗ ಈಲ ಎಂತ ಸರಿ ಮಲ್ಪ ಈಲ ಎಲ್ಲೆಡೆ ಯಾವುದು ಏತು ಸತ್ತಿ ಮಲ್ಪದೇ ಇಲ್ಲಿ ಏತು ಸತ್ತಿ ಮಲ್ಪ ಅಣ್ಣ ಗಿರಿಧರೆ ಪ್ರಧಾನ ನಿಖಲು ಮತ ಅವಳು ಸಾರ ಕಂಬದ ಬಸದಿದ ಲೆಕ್ಕ ಕುತ್ತ ಉಂದೊಂದು ದೇ ಓ ಬಪ್ಪ ಕಂಡ ಬಟ್ಟೆ ಜಾಲಿಯೇ ಬಪ್ಪ ಐದು ಲೆಟ್ರ್ ಮತ ಬರಿಪದಿ ಇತ್ತು ಒಂದೆ ಕಾಸು ಮತ ಇತ್ತಂದ್ರೆ ಒಂದು 7 ಜನ ದೋಸ್ತಿನ ಹಾಕ್ಲೇನು ಒಂದು ಟೆಂಪೋ ಮಾಲ್ತೊಂದು ಲೆತ್ತೊಂದು ಹೋಯ್ನಿ ಸೀದಾ ತೀರ್ಥ ಅಲ್ಲಿಗೆ ಪರ್ನಿಲ ಕಕ್ಕದಿನಿಲ್ಲ ಅಡೇ ಫೇಸ್ಬುಕ್ ವಾಟ್ಸಪ್ ಮತ್ತೆ ಬೈದನು ಬೇ ಗಿರ್ಗಿಟ್ ಗಿರಿದಾರ ಕುಡಿದು ಕಕ್ಕಿದನು ನಿಗಲು ತೂದು ಜರ ಅಂದತ ದನೆ ನಾನು ಇದು ಮೊತ್ತ ಪಾತೆರ್ನಲ್ಲ ನಿಖಲ್ನ ಏರ್ನಲ್ಲ ಜಿ ಪ್ರತಿಕ್ರಿಯೆನೇ ಇಜ್ಜಿದೆ ಇತ್ತೆ ಗೊತ್ತಾನೆ ನಿಖಲ್ ದಾಯ ಪಾತೆರಂದು ಇಜ್ಜಾಡ ಹೆಂಗಿತ್ತೆ ಗೊತ್ತಾನೆ ಬಣ್ಣ ಇನ್ನಿರ್ದು ಬೋಕ ಯಾವ್ದು ಪರ್ಪುಜಿಂದು ಬಣ್ಣದು ಬೋಯ್ನ ಗಿರಿದರೆ ಪಿರ ಬಣ್ಣಗ ಈ ನಮ್ಮನೆ ಪರೊಂದು ಒಯ್ದೆಂದು ನಿಖಲೇ ಮಂಡೆ ಚತ ಅತ ಏನು ಮಂಡಿ ನೀವು ಒಬ್ಬ ಗಿರಿದರೆ ಗಂಗಸರ ಬರೊಂದು ಇಲ್ಲ ಬಾಕಲಿಗೆ ಒಯ್ದೆಂದು ಗಿರಿದರೆ ಪರ್ಪಿನೇನು ಬಿಡ್ತು ಇನಿಕ್ ಬರ್ತಿ ಒಂಜಿ ವಾರ ಅಂಡಿ ಒಪ್ಪ ಅಂದಿ ಒಪ್ಪ ಯಾನು ಗಂಗಸರ ಪರ್ಪಿನೇನು ಬಿಡ್ತು ಇನಿಕ್ ಬರ್ತಿ ಒಂಜಿ ವಾರ ಅಂಡಿ ಒಪ್ಪ ಒವ್ವ ಒಂಜಿ ಪೇಪರ್ ಬತ್ತಿತ್ತನ ಮಧ್ಯವರ್ಜನ ಶಿಬಿರ ಉಂಡೊಂದು ಆ ಶಿಬಿರಗೂ ಸೇರ್ನಿ ಗಂಗಸರ ಪರ್ಪಿನೇನು ಅಲಕ್ಕ ಉಂತ ಹೈನಿ ಒಪ್ಪ ಬೊಕ್ಕ ದುಂಬು ಮತ ಆ ಎನ್ನೊಟ್ಟಿಗೂ ಪರಿಹಾರ ಬರೊಂದಿತ್ತೆ ಕೊರಗಪ್ಪಿ ಅಯ್ಯ ಬಂದ್ಕೊಂಡು ಒಂದ ಬೇ ಗಿರಿಧರ ಒಂಜಿ ಕ್ವಾಟದ ಒರಿಜಿನ ಉಂಟು ಎಂಚ ಫರ್ಕನ ಅಂದು ಯಾನು ಬಣ್ಣಾಗ ಯಾನು ಬಂಡೆ ಐ ನಿನ್ನ ತರೆಕ್ ಮೈತೊಂದು ಪಂಡದ ಬೈದಿನಿ
ಪಾರ್ಪಿನೇನು ಮಾತೇನು ಅಲಕ್ಕ ಉಂಟದಾತನಿಯ ಪಪ್ಪ ಪಪ್ಪ ಮಂಡೆ ನಬೆ ಸುಭಕರ ಈ ನನ್ನ ತೀರ್ಥ ಅಲ್ಲಿಗೆ ಟೆಂಪ ಮಾತ ಬಿಡೊಂದು ಬೋಣಗ ನಿನ್ನ ಒಟ್ಟಿಗೆ ಯಾಲ್ಲ ಬರ್ಪೇವ ಅಂಚ ಮತ್ತ ತೂಡ್ಚಿ ಮಾರ ದುಮ್ಮು ಮತ್ತ ಅಂಚ ತೂನಾಗ ಇನ್ನು ಎದುರಿ ಸೇರ ಶಕ್ತಿ ಇತ್ತು ನೆಂಗೆ ಗಂಗಸರ ಇತ್ತನತ್ತ ಈತ ಪರ್ಪು ಜತ್ತ ಅಂಚ ಇನ್ನು ತೂನ ಬೋಡಿಗೆ ಹಾಪು ನೆಂಗೆ ಅಂಚ ಮಾತ ಓ ನಿನ್ನೊಟ್ಟಿಗೇನು ಟೆಂಪ ಬಿಡೊಂದು ಬರ್ಪೆಂದು ಬಂತೀನಿ ಅತ್ತಿ ಒಂಜಿ ವೇಳೆ ಟೆಂಪ ತೀರ್ಥ ಅಲ್ಲಿ ಅವಳು ಮತ್ತ ಕೆಸರಡು ಮತ್ತ ತಾರಂಡ ಇನ್ನು ನೂಕ್ಯರ ನಿನ್ನೊಟ್ಟಿಗೂ ಬರ್ಪೆಂದು ಬಂತೀನಿ ದಾದ ಮಾಮಿ ಯಾನ್ ಈತು ಮಾತ ಪಾತೆರೊಂದುಲ್ಲೆ ಏರ್ಲ ಎಂದ ಆ ಪಾತೆರ್ನ ಇಜ್ಜಿರಂದು ಬಂಡ ಇದು ಮಾಮಿ ದುಮ್ಮ ಮಾತೆನ್ನ ಬಂಜಿನ ಕಾಳಿ ಗಂಗಸರ ಮಾತ್ರ ಇತ್ತನಿ ಆ ತಿನ್ಕ ಅಂದ್ ಅವಂದು ಇಜ್ಜಂಡದ ಅಲ್ಲ ಬಂಜಿಗೆ ಉಣ್ಕ ಅಂದ ಮಾತ ಇತ ಅಂಚತ್ತೆ ಇತ ಗಂಗಸರ ಪರ್ಪು ಜೊತೆ ಇತ ಬಂಜಿ ಉರಿ ಹಾಕೊಂದುಂಡಿ ಬಡಾಪುಣ ಮಗ ರಡ್ಡು ಗಂಜಿ ಕಂಜುಂಡು ಬಲಸ್ಯ ಮಗ ರಡ್ಡು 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 ಜನ್ನ ಇಲ್ಲದ ಮುಟ್ಟಿಗಳು ಬಿತ್ತರ ಜಾಗೃತ ಎನ್ನ ಪೊಪ್ಪಣ ಕುಸಲ್ ಗಮ್ಮತ್ ಮಕರ್ ಎಂಕಿ ಎತ್ತೋ ವರ್ಷೋಡಿ ಎಂಕ ಅನುಭವ ಆತಂದು ಅರ್ ಪೊಕ್ಕಡೆ ಗಮ್ಮತ್ತಿಗೆ ಬತ್ತೇರಿ ರಡ್ಡು ಗಂಜಿ ಬಲಸ್ಲೆ ಬಲ್ಲಿ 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 ಇಲ್ಲದ್ರ ಬೊಗಜು ಬಂದದ್ರಲ್ಲ ದಾದೇ ಪುಪ್ಪ ಎತೋ ವರ್ಷೋಡು ಪರಂದಿತ್ತಿನಂಚಿನ ಈರ್ನ ಮಗೆ ಆ ಗಂಗಸರ ಪಾರ್ಪಿನ ಮಾತ ಬುಡ್ದು ಒಂಜಿ ಹೊಸ ನರಮಣಿ ಅದು ಇಲ್ಲ ಬಾಕಲಿಗೆ ಬಣ್ಣಗ ಒಂಜಿ ಮೋಕೇಡು ಪಾತೆರ್ನ ಬುಡ್ದು ಒಂಜಿ ಮೋಕೇಡು ಎದುಕೊಂಡ ಬುಡ್ದು ದಾಯ ಪಪ್ಪ ಇರು ಕೋಪೋಡು ಪಾತೆರ್ನು ಸತ್ಯ ಬಂದ್ಪೇನೆ ಅಪ್ಪೇಣ ನಾನು ಪರ್ಪಿನ ಮಾತ ಬುಡ್ದು ಆತನಿ ಪಪ್ಪ ಯಾನೆ ನಿನ್ನ ಮಗಳಿಗೆ ತೂತಿಸಿ ಬೇನು என்ன தோஸ்தருக்கு துயர் போப்புலோட மத்த கைட்டு மத்த லெத்தது போய மோக்கெடுமே மோக்கெடு அடி ಈ ಎಕ್ಕೆ ಮೋಸ ಬಂತತಿ ದಾದ ಪಪ್ಪ ಯಾನ ಬರ್ಪಿನೇನು ಮತ್ತ ಬುಡ್ದು ಇಲ್ಲ ಬಾಕಲಿಗೆ ಬೈದಿನಿ ಯಾನ ಮಂತಿನ ಮೋಸ ಯಾರಿಗೋಸ್ಕರ ಎಂಕೋಸ್ಕರನ ಆ ತಿನ್ನದಕ್ಕೋಸ್ಕರ ನಾನು ಈ ಪಾತ್ರ ಸೈಡ್ ತಾಲೂಕ್ಯ ಎಕ್ ತಾಲೂಕ್ಯ ಈ ಪಾತ್ರ ಬಲಿ ಗುಲಾಬಿ ಈ ಪಾತ್ರದಲ್ಲಿ ನಮ್ಮ ಎಂಕ್ಲೆ ತೆರಿಪ ಒಂದೇ ಒಂದು ಪೊಣ್ಣಲ್ಲಿ ಎತ್ತಂಬತ್ತೈ ಯಾಂತಾಲ ಪಂಡಿಜಿ ಮೇ ಯಾಂತಾಲ ಪಂಡಿಜಿ ಎಂಕ್ಲೆ ಪನ್ನೊಂದು ವ್ಯಕ್ತಿ ಮದ್ವಂತ ಕೊರಿಯಾ ಅಪ್ಪಗಲಿ ಯಾಂತಾಲ ಪಂಡಿಜಿ ಮೇ ಯಾಂತಾಲ ಪಂಡಿಜಿ ಅಡಿತ್ತೆ ಯಾನು ಬಂಗ ಬತ್ತು ಮಲ್ತ್ರ ಜಾಗಿನ ಮಾರ್ದು ಐತ ಕಾಸಿನ ಪಾರ್ದು ತಿರುಗಿದು ಬರ್ತದೆ ಯಾರು ಪಾರ್ತಿಸಿ ಬಂದಿರುತ್ತಾ ನಿಮಗೆ ನಾಚಿಕೆ ಆಪಜೆ ಮನಿಗೆ ಅವಂಜೆತ್ತು ಪಪ್ಪ ವಿಷಯ ಉಂಟೆ ಈ ಪಾತ್ರ ಮನಿಗೆ ಈ ಪಾತ್ರ ಮನಿಗೆ ಕಂಡಾಟ ಬೇನೆ ಆಗ್ಬಿಡುವಪ್ಪ ಹಾಕೊಡ್ತೀವಪ್ಪ ಹಿಂಗೆ ದಾಗ್ಯ ನಿನ್ನಚ್ಚಿನ ಬಗ್ಗೆ ದಾಗ್ಯ ಬರ್ಚಿ ಬಾ ಬರ್ಚಿ ಪೋ ಓಡಾಡ ಪೋಯ ಎಂಕಿ ಇರೆ ದಾಲಾಪಜಿಯಪ್ಪ ಇರ ಒಟ್ಟಿಗೆ ಯಾನು ಏಪಲ ಉಲ್ಲೆತ್ತೆ ದಾಲಾಪಜಿರೆ ಯಾರು ಸೈತಿಲ್ಲ ಎಲ್ಲ ಪುಣ ಮುಟ್ಟ ಬರಬಲ್ಲ ನಿನ್ನ ಪಾಲಗೆ ಅಮ್ಮೆ ಸೈತೆ ಬಾಕಲು ಹೊಡ್ತೀವಪ್ಪ ಹೆಂಗೆ ಹೊರಿಯಾಗೆ ಬಿದ್ದ ಬೋಡಿಗೆ ಬಿಡುವಪ್ಪ ಎನ್ನೊಟ್ಟಿಗೆ ಇರು ಯಾವಲ್ಲ ಬೋಡುವಪ್ಪ ನೀರು ಇರು ಬಿದ್ದಾಯ ಬಲ್ಲವಪ್ಪ ಯಾರು ಬಂದ್ಬಿಡೇನೆ ಕೇಳಲೇವಪ್ಪ ಒಂಚೂರು ಬಿದ್ದಾಯ ಬಲ್ಲ ಹೆಂಗೆ ಇಲ್ಲ ಪಾತ್ರ ನೀವಪ್ಪ ಒಬ್ಬ ಯಾನು ಇಂಚೆ ಕಾರಣ ಅವು ಈರಿಯವಪ್ಪ ಇರಿ ಆಣಿ ದಾದ ಬಂತಾರಪ್ಪ ಅಕ್ಲಿನ ರಡ್ಡು ಜನ ನೀರು ಸಾಲೆ ಕಡಪುಡಿ ಇರುತ್ತೆ ಒಬ್ಬ ಇರು ಏನನ ಸಾಲೆ ಕಡಪುಡಿಯರೇ ಒಬ್ಬ ಇರು ಏನನ ಕಡಪುಡ್ತೀನಿ ಆಣಿ ಗಡಂಗ ಗತಿ ಒಬ್ಬ
ಅಂತರ್ದು ಆ ಗಂಗಸರನ ತರ್ಪದ ನೀರು ಒರಿಯೇ ಪರಿಯರೇ ಬೊಪ್ಪ ಬಲ ಬಲ ಒಟ್ಟುಗು ಬರ್ಕೊಂಡು ಹೆಂಗ ಬರ್ಪವನು ಅಭ್ಯಾಸ ನೀರು ಕಲ್ಪೋದು ನಾನು ಇರತ್ತೆ ಬೊಪ್ಪ ಹೆಂಗೆ ಆ ನೀರು ಬರ್ಪವನು ಅಭ್ಯಾಸನು ಕಲ್ಪೋದು ಇರ್ದಂಡ ಎನ್ನ ಸ್ಥಿತಿ ಇಂಚಾರ ಇಜ್ಜಂಡಿ ಬೊಪ್ಪ ನೀ ಇರು ಬಿದೈ ಹೊಲೆ ಹೆಂಗೆ ಮಾತಾಡ್ರಂಡಿಯೇ ಬೊಪ್ಪ ಹೆಂಗೊತ್ತುಂಡು ಇರಿ ಹೆಂಗ ಹಾಕೊಂಡಿತ್ತೀನಿ ಅವು ಯಾನೆ ಅಡ್ಡಾರೆ ಬೋಡದತ್ತು ಹೆಂಗೆ ಗೊತ್ತುಂಡು ಅದೇ ಇರೇ ಬಾಕಿದಕ್ಕನ ಎದುರುಡು ಇರು ಒಂಜಿ ಅಡ್ಡೆ ಜನ ಇರು ಬೋಡದತ್ತೆ ಹೆಂಗೆ ಹಾಕೊಂಡಿತ್ತೀನಿ ಅಪ್ಪ ಅಂಡ ಇರಿ ಇನಿ ಹಾಕದಿನ ಅಂಚಿನ ಆ ಬೆಟ್ಟನ ಇರಿ ಹೆಂಗೆ ಆಣಿ ಹಾಕೊಂಡು ಎನ್ನ ಸ್ಥಿತಿ ಇಂಜಾರಿ ಇಜ್ಜಂಡಿ ಅಪ್ಪ ಹೆಂಗೆ ದಾಳ ಬೇಜಾರಿಜಿ ಅಪ್ಪ ಹೆಂಗೀರ ಹಾಕಿಯಾರನ್ನ ಹೆಂಗೆ ದಾಳ ಬೇಜಾರಿಜಿ ಲಾಭಣ್ಣ ಹೆಂಗೀರ್ನ ಕೈಟ್ ಬಿಟ್ಟು ತಿಂದು ಹೆಂಗೆ ಅಭ್ಯಾಸ ಆತಲ್ಲಿ ಒಬ್ಬ ವಿಧೇವಲ್ಲ ಹೆಂಗೆ ಬಾಜಾರುಂಡು ಹೆಂಗೆ ಅಂಕೆ ಅಮ್ಮ ಇಚ್ಚೇರು ಬಂಡದು ಮಂಡೆ ಚೂಡು ಬರ್ಪಿನ ಒಬ್ಬ ಏನೆ ಬಕೈರು ಬಂಡದತ್ತೆ ಒಬ್ಬ ಎನ್ನ ಪಾಲು ಹೆಂಗೀರು ಕೊಡ್ತೀನ ಪಾಲನೆ ಅಣ್ಣ ಮಾಡ್ದು ಐತ ಕಾಸಡಿ ಅಣ್ಣ ಗಂಗಸರ ಬರ್ತೇನೆ ಅವು ಅಂಚತ್ತ ಒಬ್ಬ ಹೆಂಗ ಬಾತಿರ್ರಿ ಏರಿ ಏರ್ತೇದ ನೀರ ಸುಯಿಲು ತಿಕ್ತಿಗಂಡ ಏರಾಮಲ್ತಿನ ಪಾಪಕ್ಕೂ ಪೋ ತಿಂಗಿಂಡ ಮೂಕ್ಕೆದ ಉಡಲು ಬೋಂಡು ಸ್ವಾರ್ಥದ ಕಡಲೆ ಆಂಡು ಓರಿದೆ ಪೊಂಡು ಎನ್ನಿಕನ ನನ ಒರಿಯೇ ಏರಿ ಏರ್ತೇದ ನೀರ ಸುಯಿಲು ತಿಕ್ಕಿಂಡ ಏರೇರಿನ ಬರವು ಅವು ಎಂಚನ ಆರೆ ನಿಯಮ ಮೂಲು ಅವು ಇಂಚನ ಇತ್ತಿ ಮಣ್ಣು ಇನಿ ಕಡಿಂಡ ಕತ್ತಿ ಬಾಯಿ ಪಾತೆರನೆ ಮೇರೆಂಡ ದಿನ ದಿನ ಎತ್ತೆ ದಿಂಜಿ ಕತೆ ಮೂಲು ನನ ನಿನ್ನ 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 ಏರಿ ಏರ್ತೇದ ನೀರ ಸುಯಿಲು ತಿಕ್ಕಂಡ Your search for the best smartphones ends here at Vivo Exclusive Store, Mangaluru. World-class brand Vivo's all smartphones and accessories under one roof. Visit and get your deal today. Vivo Exclusive Store, ground floor, Empire Mall, MG Road, Lalbagh, Mangaluru. St. Joseph Engineering College is a premier institute affiliated to deemed to be university.
SJEC has been accredited by National Board of Accreditation for 4 of its engineering programs. SJEC invites admissions to BE degree courses under Computer Science and Engineering, Electronics and Communication Engineering, Electrical and Electronics Engineering, and Mechanical Engineering, which are NBA accredited, along with BE in Civil Engineering. The college is home to associations such as ISTE, SAE India, and Automation and Robotics Club. SJEC has well-qualified staff, state-of-the-art laboratories, and excellent facilities to provide a truly great learning experience. Come and be a part of an institution which stands for values and integrity. Contact St. Joseph Engineering College, Vamanjur, Mangaluru. Telephone 91-824-2263-753 545556. ಚಂದ್ರು ಗಾಡನ್ನ ಹಾಕೊಂದಿಲ್ಲ ಬರಲ್ಲ ತಪ್ಪದಲ್ಲ ಕರ್ಮ ಮಾಡಿಕಲು ಹಾಕೊಂಡು ಮಾರಿ ಮಾತ್ರ ಹಾಕ್ಲೆ ಯಾನ ಓಟ ಹೋಗ್ತಿದ್ದು ನೀ ಜನತ್ತ ಈ ಜನಕ್ಕೆ ಹಾಕಲಿ ಎಂಕಲೇ ಹಾಕೊಂಡು ಮಾರಲ ನಾಯಿಗೆ ಹಾಕಲಿಕ್ಕೆ ಹಾಕಿದ್ದೀರಿ ಮಾರಿ ಮಾರಲು ಬೊಕ್ಕ ತಾಕಂದ ಹಾಕನಾಗ ಅದ್ರ ಚಂದ್ರು ದಾದಿ ಆ ರೂಪಾಯಿ ಓಟು ವಿನ್ನಕ್ಕೆ ಲಾಗ ಅಂಕರ ಇದ್ದದ ಯಾ ಲೆಕ್ಕ ಮಾಡಿ ಮರ ಈ ವಿನ್ನಾಯಿನ ಕೂಡ ಭಯಂಕರ ಗಾಡ್ ಗೌಜಿಪ್ಪುಂದು ಸುದ್ದಿ ಸತ್ಯ ಬಂಟ್ಲ ರೂಪಾಯಿ ಇಲ್ಲತ್ತ ಐ ಬಜಿ ಪಾಸು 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 ಓ ಪಾಸು ಅತ್ತೆ ಬೀಟ್ ಪಾರ್ತಿದೆ ಪಾಸು ನೀ ನಮ್ಮನೆಲ್ಲ ತಿಂದಾಗಣ ಇತ್ತಂತ ಕಮ್ಮಿ ಆಯ್ತು ಯಾಕಡೆ ಇರ್ನ ಅಪ್ಪ ಅಮ್ಮ ಕುಟುಂಬ ಹುರನೇ ಹೊಂತಿ ಸಿಕ್ಕ ಮರ ಬಜಿ ಸಿಗದ ಏಟಾಡ ನಮ್ಮ ಚಂದ್ರು ರಾಜಾನಿ ನೋಡಿದ್ದಕ್ಕೇನು ನಮ್ಮ ಹೀನಾಯ ಸೋಲುಗೆ ಕಾರಣದಾದ ಖಾಲಿ 4 ಓಟನ್ನು 4 ಓಟುಗತ್ತಾನ ನಮ್ಮ ಸೋತೀನಿ ಖಾಲಿ 4 ಓಟು ಸೋತ್ರನ ಆ 4 ಓಟು ಮಾಡೋದು ಏನು ಭಾಷೆ ಜನಕ್ಲಿ ಮಗ್ಲಿ ಸಾಹಿತ್ಯ ಅಂತ ಸಾಹಿತ್ಯ ಯಾರ ಸತ್ಯಾನ ಬಾಕ್ಲಿ ಬಜಿ ನಂಗಿಲ್ಲ ರಾಕ್ಲಿ ಭಾಷೆ ಗೆಟ್ನಕ್ಲಿ ಬುಡರಲ್ಲಿ ಹಾಕ್ಲಿ ಬುಡರಲ್ಲಿ ಆ ಏರ್ ಬರೋ ಓಟು ಮಾಡ್ತಿದ್ರು 4 ಜನ ನಾನು ಬರ್ಪೋರ್ ಸಾಕ್ಲಿಕ್ಕೆ ಫರಕ್ಕೆ ಅನ್ಪೆ ನೋಡೋಣ ಪರಕ್ಕೆ ಬಾ ನೋಡು ಪರಕ್ಕೆ ಬಂದಿಟ್ಟು ಸೈಗೋಡು ಮಾಡು ಸೈಯರಲ್ಲಿ ಏರ್ ಬರೋ ಓಟು ಮಾಡ್ತಿದ್ರ 4 ಜನ ಬರ್ಪೋರ್ ಓಟು ಗಾನಾಗ ಓಟು ಮಾಡಿರ ಬೋಣಗ ಅಕ್ಲ ಬೆರಳು ಮುಳ್ಪಾಡ್ದ ಬೆಂಡಾದು ಮುಳ್ಪಾಡ್ದ ತೊಂಡಾದು ಒಂದು ಇಚ್ಚಾದು ಅಣ್ಣ ಉಪ್ಪ ಅಣ್ಣ ಇರನ್ನೇ ಮಾನಸಿಕ ಲೆಕ್ಕ ಮಲ್ಪೆರವಲ್ಲಿ ಅಣ್ಣ ಇಚ್ಚಿನಣ್ಣ ಇರು ಹೊರತನ್ನ ಸೋತೀನಿ ನಾನು ಸರ್ತಿ ಸೋತಿನ ಕುಳಿತ ತಿಗಲೆಗೆ ಒಂದು ಗೋಪಿ ಮೂಜಿ ಸರ್ತಿ ಸೋತನ ಯಾರೇ ಮೂಲುಲೆಗೆ ಮೂಜಿ ಸರ್ತಿ ಸೋತುದು ಮಾನ ಮರ್ಯಾದೆ ಜನ ಅಂತ ಒಂದು ತುಲಿ ಆರೆಗೆ ಸೋತುದು ಅಭ್ಯಾಸ ಹತ್ರ ಅಣ್ಣ ಎಂಕಲ ಅಭ್ಯಾಸ ಎಂಚಿನ ಅಣ್ಣ ಅಣ್ಣ ಇನಿ ಸೋತ್ರದಾನೆ ಎಲ್ಲ ವಿನ್ನಾಪಾರು ನಮ್ಮ ಹಠ ಬಿಟ್ರವಲ್ಲಿ ಹಠ ಒಪ್ಪೋಡು ಅವಂದ ನಾನು 5 ವರ್ಷ ಕರೆದು ಕುಡ ಓಟು ಬರ್ಬೋದು 5 ವರ್ಷ ಕರೆದು ಕುಡ ಓಟು ಬರ್ಬೋದು ಕುಡ ಸೋಪು ಸೋಪುನೇ ತಂದ ಕೆಂಪುನೇ ತುಲೆ ಅಣ್ಣ ನಮ್ಮತ್ತೆ 3 ಈ 4 ಓಟು ಓಲು ಬೋತುಂದ ಅವು ಆಲೋಚನೆ ಮಾಡ್ಕೊಡ ಅವು ಓಲು ಆಲೋಚನೆ 3 ಅಂತ ಒಂದು ಆಲೋಚನೆ ವಾಟರ್ ಲಿಸ್ಟ್ ಅಂಗಡಿದೊಳ ಇಜ್ಜ ಹೋಗಿ ನಾಟಕ ಬಲ್ಲಿ ಅಣ್ಣಾಚಿ ಎನ್ನಾಚಿ ಎನ್ನಾಚಿ ಎನ್ನ ಚೀಲ ನಿನ್ನ ಚೀಲ ಪೂರ ಪೋಷಿ ಈ ಮಾರಲೆ ನನ್ನ ಲಗಡಿ ಕೊರಿಯರಪ್ಪ ಅಣ್ಣ ಅವು ಏನಣ್ಣ ಅವು ಏನು ಗೊತ್ತಣ್ಣ ಏನು ಜನ ಯಾರ ಮನೆ ಓಟು ಕುಂತಾರ 10 ಲಕ್ಷ ರೂಪಾಯಿ ಸಾಲ ಆಯ್ತು ಅಂಜ ಅಣ್ಣಂದು ಅಣ್ಣಾಚಿ ಏನು ಆ ಜನದ 3 ಕೊಡೋದು ದೇ 10 ಲಕ್ಷ ಸಾಲ ಕೊರಿಯತ್ತ ಗಡಿ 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 ಕಾಲ್ ಮಾರೆ ಕಾಸು ಬೇಡು ಅಂತ ಕಾಸು ಕೊರ್ರ ಆಯ್ತು ಲಾಸ್ಟ್ಗೆ ಅಂಗಡಿ ಕೊರ್ನ ಮಾರೆ ಅಂಗಡಿ ಕೊರಿಯದ ಅಂಗಡಿ ಮಾರೆ ರಾಮ ಬಯಂಕಿ ನನ್ನ ಬೇಲೆ ಇವಲಟ ಕಾಂಕ್ರೀಟ್ ಕಲಪೆರವಲ್ಲ ಎಂತ ಬೇಲೆ ಒಳ ತಿಕ್ಕು ಬಿಡ್ಲಿ ಅಣ್ಣ ಇದು ಬೇಜಾರು ಮತ್ತೆ ಬೇಜಾರಜ್ಜಿ ಬೇಜಾರು ಮತ್ತೆ ದಾದ ತಿಕ್ಕೊಂಡು ಬಂದೆ ನಮ್ಮ ಇಂಚೆ ಒಗ್ಗಟ್ಟು ಬೋಡಣ್ಣ ನನ್ನ 5 ವರ್ಷ ಕರೆದು ಕುಡ ಓಟು ಬರ್ಕೊಂಡು ಅಪ್ಪಗಲ ಇರು ಓಟು ಕುಂತೋಡು ಎದುರು ತಾಯನ ಸೋಪಾವಡಿ ನಾನು ನಮ್ಮ ಒಗ್ಗಟ್ಟು ಇಂಚೆನೆ ಪೋಡು ಈ ಒಗ್ಗಟ್ಟು ಇಂಚೆನೆ ಬೋಡು ಎಂಗ ಖುಷಿ ಆಯ್ನಾರ ನಮ್ಮ ಮೋನೆ ತುಲೆ ಸೋತನಲ್ಲ ಮೋನೆ ಡೊಂಜಿ ತೆರಿಕೇವಿ ಅಣ್ಣ ಇರು ಓಟು ಮಾಡ್ಲಿಕ್ಕೆ ಬಿರಲಿಗೆ ಸಹಾಯ ಆಗ್ತದೆ ಅಲ್ಲ ಬಿರಲಿಗೆ ಸಹಾಯ ಆಡ್ದು ಜನ ಇರ್ನ ಎಂಕದೇ ಸಹಾಯ ಮಾಡ್ದು ಓಟು ಮಾಡ್ಲಿಕ್ಕೆ ಸಹಾಯ ಹೊಡಿ ಯಾನೇರಿಗೆ ಓಟು ಈಗ ನೀರು ಓಟು ಮಾಡಿರ್ತೀರತ್ತ ಈಗಪ್ಪ ಓಟು ಮಾಡಿದ್ದೀರಿ ಏನು ಓಟು ಮಾಡ್ತೀವಿ
ಈ ಸಾಹಿತ್ಯ ಹೋಗ್ತಾರೆ ನಾನು ಓಟು ಮಾಡಿದ್ಜಿ ಒಂಜಿ ಓಟು ಮೂಲೆ ಬೋಡು ಎಂಕಿದಾನೆ ಹೊತ್ತು ಎಂಕಿ ಯಾನೇ ಓಟು ಮಾಡೋಣ ಎಂಕಿದಾನೆ ಹೊತ್ತು ಬುಕ್ಕ ಈರು ಓಟು ಮಾಡಿರಿ ಚಂಡಿ ಶಿಕ್ಷಕ ಲಗಾಡು ಎತ್ತ ಬರ ಅರೆ ನಿಕ್ಕಲ್ಲು ಓಟು ಮಾಡೋಣ ಪತ್ತಲಿಂದ ಬರ ಯಾನೆಂಚ ಬಂದು ಯಾನು ಓಟು ಮಾಡ್ರೆ ಬೋಂಡ ಅವಳು ಕೂತಿರಿ ನಮ್ಮೆ ಉರುಣ ಅವ ಈ ಓಟು ಮಾಡ್ತೀಯ ಅತಿ ಅಣ್ಣ 5 ಗಂಟೆ ಮುಟ್ಟ ಬೂತರು ಗುಳ್ಳಿ ಅಣ್ಣ 5 ಗಂಟೆಗೆ ಬೋನ ಅಕ್ಕಳು ಬೋದಾಕಲು ರಡ್ಡು ಓಟು ನಮ್ಮೇ ಹೋಗ್ತು ಬುಕ್ಕ ಓಡಿಗೆ ವಿನ್ನಾಪನ ನಿಕ್ಲೇನು ಪತ್ತೊಂದ ತೆಂಕು ಮಾಡ್ಲು ನೋಡಾತಿ ಅಣ್ಣ ಈರಲ್ಲ ಬಾರ್ದಾರ ಚಂದ್ರು ಎನ್ನ ಅವಸ್ಥೆ ಪಂಡದ ಪ್ರಯೋಜನ ಅಣ್ಣ ಯಾನು ಮಾಲಿನ್ಯ ಓಟು ಬಾಡ್ರಾಳೆ ತೊಂಬರ ಅಲ್ಲ ಇಲ್ಲಡೆ ಬದಿತ್ತೆ ಅಲ್ಲಿ ಕಡಿಪುಗು ಬಂಗುಡದ ನಿಂದು ಅದೇ ಒಂಜಿ ಪುಚ್ಚ ಓಲಿ ತಿರುಗಿಜ್ಜಿ ಆ ಬಂಗುಡದ ಕಟ್ಟನ್ನು ಪತ್ತೊಂದು ಬಲ್ತಿನತ್ತ ಯಾನು ಪುಚ್ಚನ ಗಿಡತ್ತು ಬಂಗುಡನ್ನ ಕೈಕಿದಕ್ಕೆ ಬೈಯಾತು ತಪ್ಪ ನೆನಪಾಣಿಂಕು 200 ರೂಪಾಯಿ ನಾನು ಓಟ ತಂದು ಎಂಚಾಲ ಒಂದು ಓಟದ ಅಡಬತ್ತೆ ಬೈದೇನು ಯಾನ ಬನ್ನಾಗ ಓಟು ಮಾತ ಮುಗಿದು ಪೆಟ್ಟಿಗೆ ಮಾತ ಪೋದಾತು ಹೋತು ಅಂಡೆ ಒಂಜಿ ಓಟು ಪುಚ್ಚ ಕೊಂಡಡೆ ನಿಕ್ಲೆ ಸನ್ನಿ ಮರ ನಿಕ್ಲೆ ದಾಯ ನಿಕ್ಲೆ ಸೇರುಂಗಾರ ಮರ ನಿಕ್ಲೆ ಪಾಡು ಮಾಲಿನ ಬಾಡ್ದಲ್ಲ ಮಾಲಿನ ಎಂಚ ಬಾಡ್ನು ಬಂಗುಡೆ ದಿಕ್ಕಡ ಬೈಯಾತು ಐನು ಮೂರ್ದು ಕಜಿಪು ಕಡಿದು ಕಜಿಪಾನ ರಾತ್ರಿ ಅದು ರಾತ್ರಿ ನಮ್ಮೇನ ಓಟು ನಿಕ್ಲೆ ಸೇರುದತ್ತ ಮರ ಎಂಕ್ ಮಾರ್ಲು ಬರೋಣತ್ತೆ ನಿಕ್ಲೆ ಎನ್ನ ಓಟು ಕುಂತ ಬದಲು ಮಾಲಿನ್ಯ ಓಟು ಕುಂತದಲ್ಲ ಈ ನನ್ನ ಮಂಡೆ ವೆಚ್ಚ ನಮ್ಮ ಇತ್ತ ಬೇಜಾರ ದಾಲ ಪ್ರಯೋಜನ ನಮ್ಮ ಲಕ್ಷ ಗಟ್ಟಲೆ ಕೊಡ್ದು ಫ್ಲೆಕ್ಸ್ ಕೂಡ ಬಾರ್ದತ್ತ ಐಕೆ ದಾದ ಒಂದು ವ್ಯವಸ್ಥೆ ಅನ್ಪುಗ ಒಂದಣ್ಣ ಈತ ಲಕ್ಷ ಖರ್ಚು ಮಾಡ್ತು ಇತ್ತಿನ ಫ್ಲಕ್ಸ್ನ ಪೂರ ಮರಟ್ಟು ಬುರನೆಲ್ಲದ ಐನಾತು ಬೇಗ ದೆಪ್ಪೋಡಣ್ಣ ಈ ಜನ ಕಾರ್ಪೊರೇಷನ್ ದಕ್ಕಲು ಕೇಸು ಮಾಡಿರು ಕೇಸ ಕೂಡ ಬೊಕ್ಕದೆ ನಿಕ್ಲೆ ನೋಡ್ಲಾರತ್ತ ಅಂತ ಫ್ಲೆಕ್ಸ್ ಎಲ್ಲ ಬಿಚ್ಚದ ಒಂಜಿ ರಾಶಿ ಬಾಡ್ದೆ ಸುಂಟಾನ್ ಬಾಡ್ಲಿ ನಾಲ್ಕು ಕುಂಬುಡದ ಬಿತ್ತಲ ಬಾಡ್ಲಾ ಹೌದೇ ಅವನಿಕ್ಲೆಲ್ಲ ಸಾವುಗೆಲ್ಲ ಬೋಡ ಎನ್ನನಿಗೆ ಇರ್ದು ನಿಕ್ಲೆ ಪೊರುದು ಕೊಡ್ತಿ ಭಾಷೆ ಜನ ಅಣ್ಣ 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 ಫ್ಲಕ್ಸ್ ಅಣ್ಣರಪ್ಪಣೆ ಪೋಯ್ ನನ್ನ ಒಂಜಿ ಫ್ಲಕ್ಸ್ ಪಾಪ ಮಾಲಿನಿಗೆ ಬೋಡಿಗೆ ಅಣ್ಣ ದಾಯಿಗೆ ಪಾಪ ಅಣ್ಣ ಇಲ್ಲದ ಮಾಡುದು ಒಂಡುಗೆ ಒಂಜಿಯೋ ಯಾರುಗಳು ಓಟುಂಟು ಸುಣ್ಣಾದು పోతే ఆ మాలిన్ల కుబ్బాలు లోతి బాస జదికి దాయించ మన్పారు మారే ఉంజి అన్న పాప అన్న సిక్ అన్న అన్న ఏరే ఊర ఫ్లక్స్ బోర్డు మాంతరలో ఉంజి కొర్లేవా కొంచెం ఫ్లక్స్ ఇప్పడా ఏరే కొంచెం ఫ్లక్స్ బోర్డు ఇది ఇది అవన్న కక్కుసు బాకిలాతి தம்பி ఓ கட்டெம்ப்ளாயர் இருக்கு ఓ கட்டெம்ப்ளாயர் இருக்கு இந்த அண்ணா ಕೆತ್ತಂಡೆ ಕುಳ್ಳಾಂಡದನ್ನ ಅಣ್ಣ ಮೂಲ 10 ಲಕ್ಷ ಮುರ್ಕುತ್ರಿಯಾ ಇರ್ಕಿ ಇರ್ಕವಣ ಈರೆ ಗಾಜಂತ ಭಾಷೆ ಅರ್ಥ ಆಯ್ತು ನನಗೆ ಈ ಅಂಗಡಿ ಕೊರನಾಗ ನಮ್ಮಂಜಿ ಪರ ಕಟ್ಟಿಮ್ಲ ಎಲ್ಲ ಓರಿದನಿಗೆ ಅವು ಬೋರ್ಡ್ ಆಗ್ಯಣ್ಣು ಒಂಜಿ ಕಟ್ಟಿಂಗ್ಲ ಇರ್ಗೈತಿ 75 ರೂಪಾಯಿ ಮೂಲ 10 ಲಕ್ಷ ಹೋತು ನಿನ್ನ 75 ಕಟ್ಟಿಂಗ್ಲ ಬೋರ್ಡ ಕೊಡ್ಚ ಬ್ಯಾಂಡ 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 ಏ ಬೋರ್ಡೇನ ದಾಯಿ ಇತ್ತ ಮರೋಡ್ದು ಬರ ಫ್ಲಕ್ಸ್ ಇದು ಬೋರ್ಡ್ ನಾನು ಕೂಡ ಕಟ್ಟಿಮ್ಲ ಹೊಸತೆ ಪೋರ వేణు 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 అమ్మ దేవరనే 10 లక్షలు 75 రూపాయలు ఊరింది మచో ఇంత మొత్తం పోయి అత్త పోయి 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 అంచి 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 పోయి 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 మొక్కులు పోతు చేరు మారే ముగ్గులు నమ్మ యాప పోపందే కాచుకులు అందుంది చెక్కుంది తో ఇవట కెట్టింది అన్న నమ్మతే అంజ రూట్ చేంజ్ వల్పొడు ఇటే బత్త కెట్టి అన్న ఆ ముల్తుడు తెంచాల జారుడు దాని ఉండి ఐడియా ఉండే ఓ దేవ ఇంచ ఇటే ఒప్పిన ನಮ್ಮ ಸಂಗತಿ ಅನ್ಕೊಂಡೆ కొంచెం ఉన్నట్టే భయ అయితే జనం దిది అక్కల్ని అక్కల్ని జనం మారే ಊರ ಅಕ್ಲ ಪಾರ್ಟಿ ಅಣ್ಣ ನಮ್ಮೈತೆ ಒಂಜ ಐಡಿಯಾ ಉಂಡಣ್ಣ ನಮ್ಮೈತೆ ಇರ್ನ ಗುರ್ತೈತೆ ಲೆಕ್ಕ ಇರ್ಬೋದು ಇನ್ನ ಗುರ್ತೈತಿದೆ ರಾಮ ಎಂಕ ಗುರ್ತು ಎನ್ನ ಗುರ್ತದಿಕ್ಕೆ ತಪ್ಪಲು ನಾಯಿಗೆ ಹಾಕ್ಲಕ್ಕ ಹಾಕಿದಾರಣ್ಣ ಅಕ್ಲೆ ಗೊತ್ತಾರಲ್ಲ ಇರ್ನ ಮೀನು ಗುರ್ತದಿಕ್ಕೆ ನಾನು ಜೀವೇ ಹಾಕಲು ನಮ್ಮ ಸಂಗತಿ ಅನ್ಕೋಣ ನಮ್ಮ ಕಣ್ಣು ಮುಚ್ಚೊಂದು ಭಯ ಅಣ್ಣ ಮುಚ್ಚಿನ ಅಕ್ಲೆ ಗೊತ್ತಾಪುಜಣ್ಣ ಅಮ್ಮಂಜಿ ಬೇಲ ಇರ್ನ ಮೋನೆ ಕರಿ ಮುಚ್ಚಿದಣ್ಣ ನಾನ ಓಡಿ ಆ ಮೋನೆ ಕರಿ ಬುಜಿ ಅವ್ವಾತಿ ನಿಕ್ಲ ಕರಿಲ ಬೂಜುವರು ಮರ ಕರಿ ಮಿಕ್ಸ್ ಮಲ್ತ ಅಂಬಿಲ ಬೂಜುವರು ಅಂದಿ ಗುರ್ತದಿಕ್ಕೆ ಲೆಕ್ಕ ಬೋಡತ್ತಣ್ಣ ಗುರ್ತದಿಕ್ಕೆ ದಲ್ಲ ಐಟೆ ಉಂಟ ತೂಲ ಮರಯ ಐದು ಇಂಚಿನ ಕರ್ಮ ಸಿಕ್ಕು ದಾನ ಐಟೆ ದಿಕ್ಕು ಜಂತ ದೇವರೇ ಅಯ್ಯೋ ಐಟೆ ಉಂಟು ಹೆಚ್ಚಿನ ಒಂದು ನಿಮಿಷ ಮುಲ್ಪ ಅಂತಲಿ ರಾಜಿ ಏ ಕಮ್ಮಿ ದೂರ ಬರೋ ಕೊರ್ಕು ಮತ್ತೆ ಮುಖ ಬರ್ತದೆ ಪಿರ ಕೊರ್ಕು சரி சரி ಸರಿ ಸರಿ ಭಯಂಕರ ಅದ ಸರಿ ಸರಿ ಬನ್ನಿ ಒಂದು ಸರಿ ಹೆಚ್ಚಿನ ಪೂರ ಬಿಚ್ಚಿದಿಂದ ಆಂಡ ಯಾವ ಗುರ್ತದಿಕ್ಕೆ ಲೆಕ್ಕ ಮಂಡಿಗೆ ಪೊಗ್ಗುವ ತಾನೇ ಬೊಕ್ಕ ದರ ದೀಲಿ ದೀಲೆ ಬಣ್ಣ ಮುಳಕ್ಕೆ ಬಿತ್ತ ಸುಯಿ ಬೈಂಡ ಸುಯಿ ಬಂಡ ಎಲ್ಲ ಬಾರು ಓಟು ಗೊತ್ತದು ಮಾನ ಮರ್ಯಾದೆ ಗೊತ್ತಿಲ್ಲ ಯಾಜನ ಸುಯಿ ಉಂಟು ಅದು ಎಲ್ಲ ಬಣ್ಣ ಬಣ್ಣ ಬರ್ಲು ಆ ಗ್ಯಾರಂಟಿ ಮರ ಪಾರ್ಪು ಇರ ಪೋಡರ ದೀಲೆ ಅಂಡ ಇಲ್ಲ ದೀಲೆ ಹೆಚ್ಚಿನ ಸುಯಿ ಉಂಟ ಸ್ವಾಮಿ ದೇವರನೇ ಇರಿ ಕಾಪೋಡು ಏನು ಪೋಪುಜಿ ಪೋಪುಜಿ ಹೋಯ್ಯ ಅಲೆ ನಾನು ಪಂಡ ಪೊಚ್ಚು ವರ್ಷ ನೈ ಕೇಳಿದ್ರೆ ಹೋಯ್ತಂದ ಆಂಡ್
ಅಲ್ಲೇ ಅಜೆತ್ತ ಗುರ್ತೈ ಗುಜಿ ಮಾಡ್ಬೇಕು ಈ ಕತೆ ಗುಜಿ ಬಲ ಬಲ ಪಪ್ಪ ಈ ಕತ್ತಲೆ ಗಾಡಿ ಬತ್ತೊಂದು ದೂರ ಹೋಗ್ತೀನಿ ಈ ಗಾಡಿ ಬತ್ತೊಂದು ದೂರ ಹೋಗ್ತೀನಿ ಏನು ಕಾಂಡಲಕ್ಕೆ ತುಪ್ಪಂಬ ನಿಕ್ಕು ಜೋರಮ್ಮ ನಿಕ್ ಬಕ್ಕ ಯಾನ್ ಯಾನಿ ಗಾಡಿ ಬತ್ತ ಹೋಯ್ದಿಯಾ ಬರ್ಸಮ್ಮ ಬರ್ಸಡು ತೋಜೊಂದು ಜಾದಿಯ ಸುಭಗರ ಒಂದು ವಿಷಯ ಅಂದಿಯಾ ದಾದಿ ಬಂದಾಗ ಬರ್ಸೋಗು ಬರೋದಿಲ್ಲ ಅನ್ನು ಏರವರಿಗೆ ಕೈ ತೋಜಾಯ್ ಎಂಕು ತೋಚಿದಿಚ್ಚಿ ಮ್ಯಾನು ಏನು ಹಾಕೊಂಡು ಹೋಯ್ತಿದ್ಯಾ ಪಪ್ಪ ಅಂಚನಾಲಾದ ನೀರು ಪಕ್ಕ ಡಾಯ್ ಹೋಡಿವಲ್ಲಿ ಅಂಚತ್ತಮ್ಮ ಅಂಚತ್ತೆ ಓಲಾಂಡ ಪೊಲೀಸ್ದಾಗ ಗೊತ್ತಾದು ಎಲ್ಲ ತುಂಬ ಈ ಬಾಯದಗಾಲುಡು ಜೈಲು ನಡತ್ತಮ್ಮ ಪಪ್ಪ ಅಂಚದಾಲ ಆದುಪ್ಪಂದು ಅದೇ ಈ ದಾಯ ಪಕ್ಕಡೆ ಹೋಡಿವಾರು ತುಳಿ ಅಂಚದಾಲ ಒಂಜಿ ವೇಳೆ ಆಗಿತ್ತಂದಾಲ ಗಾಡಿನ ಗಿರಿಧರಣ್ಣಿ ಕೊಡುತ್ತೀನಿ ನನ್ಕ ಅವೇ ಚಾಪಡು ಬಾ ಆಯ ಬರೋಂದೇ ಒಂಜು ವಾರ ಕರಿಂಟಿ ಅವತ್ತೊಂದು ಏನು ಬಂಡ ಹಾಕೇನುವೇನಾ ಪಪ್ಪ ಈರು ಬಂದು ನನ್ನೇ ಕೇನಂದೆ ಕುಲ್ಲುವೇನಾ ಬೊಕ್ಕೊಂಜಿ ಪಪ್ಪ ನಮ್ಮ ಉಳ್ಳತ್ತೆ ಈ ಗಾನ ಮಂಡ್ಯ ಚಾಲ ಅವೇ ನಮ್ಮ ಅಣ್ಣ ಪಾಪದ ಏನು ಗೊತ್ತಾಯ್ತು ಇಂಕ್ ಛೇ ಹಲೋ ಹಲೋ ಅಂದ ಸರಿ ಫೋನ್ ಮಾಡ್ಬೇಕು ಏನು ಫೋನ್ ಬಾ ರಶ್ಮಿನ ನನಗೆ ಬಾವೆ ಈತು ಪೊರ್ತು ಇಲ್ಲಡೆ ಬರಡುತ್ತನಿಗೆ ನನ್ನಲ್ಲ ವೈದ್ಯರಿಗೆ ಸುಮಗರ ನಮ್ಮ ಈ ಏನಾರ ಫೋನ್ ಬರ್ತಾನವಿ ಏನಾರ ಫೋನ್ ಬರ್ತಾನ ನಿಕ್ಕ ಪಪ್ಪ ಬಾವನ ಜೋಸ್ತಿನಕ್ಲೆ ಮಾತ್ರ ಫೋನ್ ಮಂತೆ ಅಕ್ಲೆ ಗೇರಿಗ್ಲೆ ದಾಲ ಗೊತ್ತಿಜ್ಜಿಗೆ ದಾದ ನೀಯ ಎಂಕ್ ಎಂಕ್ ದಾದ ಪಪ್ಪ ಪಕ್ಕಡ ಮಂಡ್ಯ ಚಾಂಪ ಚಾನ್ ಉಳ್ಳೆ ಅತ್ತ ಅಂಚ ಮಂಡ್ಯ ಚಾಂಪ ಎಂಕ್ ಈ ಪಕ್ಕಡ ದಾಯ ಮಂಡ್ಯ ಚಾನ್ ಪಪ್ಪ ಯಾನ್ ಉಳ್ಳೆ ಮಂಡ್ಯ ಅತ್ತಿ ಅಂಚ ಎಂಕ್ ಎಂಕ್ ದಾದ ಫೋನ್ ಚಾಂಪ ಪಪ್ಪ ಮಲ ಮಲ ಇದನ್ನು ಹೊರ್ತು ಹೋಯ್ತೀನಿ ಆವಲ್ಲೇ 6 ಕೋಡೆ ರಾತ್ರಿ ಇಲ್ಲಡೆ ಬೈತೇನೆ ಫೋನ್ ಮಾಡ್ತಾನೆ ಫೋನ್ ಸ್ವಿಚ್ ಆಫ್ ಬರೋದು ಯಾನೇ ಕೋಡೆ ಫೋನ್ ಮಾಡಿ ಕಂಡೈತೆ ಪಪ್ಪ ಇದೆಲ್ಲ ವಿಷಯ ಗೊತ್ತಾನೆ ಅಣ್ಣ ಇದೆಲ್ಲ ವಿಷಯ ತಿಳಿಯೋಣ ರಶ್ಮಿ ಭಾವನ ಫ್ರೆಂಡ್ಸ್ ನಕ್ಲೆ ಇಲ್ಲಡೆ ಮತ್ತೆ ಪೋಯೆ ಅಡೆಗೋಡಿಗ್ಲಾರು ವೈದ್ಯರಿಗೆ ಪಪ್ಪ ನಮ್ಮ ಇಂಚಿನ ಉಂಟುಂಡಾಪನೆ ಬಲೆ ಪೋಯಿ ಪೊಲೀಸ್ ಕಂಪ್ಲೇಂಟ್ ಕೊಕ್ಕ ಬಲೆ ಪಪ್ಪ ಪೊಲೀಸ್ ಕಂಪ್ಲೇಂಟ್ ಬರ್ಚಿ ಪೊಲೀಸ್ ಕಂಪ್ಲೇಂಟ್ ಬರ್ಚಿ ಆತ ಪಪ್ಪ ನೀರು ದಾದ ಪಾತಿರುಂದಿಲ್ಲಾರು ಮೇರ್ ಕೋಡೆ ರಾತ್ರಿ ಹೆಚ್ಚು ತೋಜೊಂದಿದ್ದೀರು ಪೊಲೀಸ್ ಕಂಪ್ಲೇಂಟ್ ಕೊಕ್ಕ ಬನ್ನ ಬಡ್ಚಿ ಬರೋದಿಲ್ಲಾರು ಗಿರಿಧರಣೆ ಒಲ್ಲೆ ಅಣ್ಣ ಎತ್ತು ನೆಕ್ಕೊಂದು ವ್ಯವಸ್ಥೆ ಮಾಡ್ಬೇರು ಲೆಪ್ಪಲೆ ಗಿರಿಧರಣ ಲೆಪ್ಪಲೆ ಆಯ್ತಾಯ್ತಿಯಾ ಈ ತುಮರು ಮರ್ತು ಮಾಡಿ ಅವಂದ ನನ್ನ ದಾಯಿಗೆ ಐಕೆ ಐಕೆ ಇಲ್ಲದ ಬಿದಾವಳಿ ಬೋಡೆ ದಾದೆ ಅಣ್ಣನೇ ಇಲ್ಲದ ಬಿದೈ ಪಾಡ್ಯಾರ ದಾಯ್ ಪಪ್ಪ ಅಣ್ಣ ಹಂಚಿನ ತಪ್ಪಣ್ಣನ ದಾದ ಮಾಡ್ತೀರಿ ತಪ್ಪು ಆಯ್ ಮಾತಿನ ತಪ್ಪು ಒಂಜ ರಟ್ಟ ಏರಾವರ್ತಿ ಗುರ್ತಾಗ್ತದ ಅಂತಿನಲ್ಲಿ ಇಲ್ಲ ಬಂದು ದೀಪ ಅಂದೆ ಆತೆತ್ತಂದೆ ಆಗ ಪರಿಯರ ಕಾಸಿಗಿಂದು ಆಯನ ಪುದರ್ಗೆ ಬರೆದು ಕೊಡ್ತೀನಿ ಆಸ್ತಿನಿ ಮಾಡ್ದೆ ಏರು ಪಣ್ಯಣ್ಣ ಅಣ್ಣೆ ಪರಿಯರ ಕಾಸಿಚ್ಚಿದ ಜಾಗ ಮಾರಿ ಇருந்து ಪಾಪ ಹಿರಿಯ ಎನ್ನ ಇಲ್ಲದ ವಿಷಯ ದಾದ ಗೊತ್ತುಜಿ ಎನ್ನೆಲ್ಲಡೆ ಎನ್ನ ಮಾಮಿ ಅಣ್ಣ ಮಗೆ ಲವ್ ಮತ್ ಮದ್ಮೆ ಆತಿನ ಬಂದು ಹಿಂಗ ಮಸ್ತ್ ಹಿಂಸೆ ಕೊಡ್ತಿರ್ ಪಪ್ಪ
ಕಾಸ್ಕೊನಲ್ಲ ಅಂದು ಐಕ್ಯ ನನ್ನಡ ಪಂಡೆ ಎನ್ನ ಪುದಡಿತ ಜಾಗ ಮಾಡ್ದೆ ಅನ್ಕೊಂಡೆ ಕಾಸ್ಕೊರ್ಲಣ್ಣ ಅಂದು ಐ ಕಂಡೆ ಪಂಡೇರು ನಿನ್ನ ಜಾಗ ನಿಕ್ಕು ತುಂಬ ಅಗತ್ಯ ಬೋಡಾವು ಎಂಕದಲ್ಲ ಅಗತ್ಯಜಿ ಪಂಡದು ಅಣ್ಣನ ಜಾಗ ಮಾಡ್ದು ಎನ್ನ ಸಂಸಾರನ ಒರಿಪೇರಪ್ಪ ಎನ್ನ ಗಿರಿಧರಣ್ಣೆ ಹಂಚಿನ ಅಣ್ಣನ ಇಲ್ಲದ ಬಿದೈ ಮಾಡಿ ಬರೆದು ನಡ್ತೆ ಈ ತಪ್ಪು ಮಾಡ್ತಾರೆ ಪಪ್ಪ ಈ ತಪ್ಪು ಮಾಡ್ತಾರೆ ಏನ್ ಕೋಡೆ ರಾತ್ರಿ ಅಂತ ಏತ್ ಟೆನ್ಷನ್ ಇತ್ತು ಈಗ ದಯಗೆ ಅರ್ಥ ಇಜ್ಜಿ ಈಡ್ದೈಗೆ ಎಂಜ ಮಾಡ್ತಾರೆ నీకు సాయపడితే నీకు ఏం క్లీత్ టెన్షన్ ಇಲ್ಲ నీకు కొంచెం ఫోన్ ಮಾಡ್ಕೊಳ್ತಿರತ್ತ ಸರಿ ನಿನ್ನ ಫೋನ್ ಸ್ವಿಚ್ ಆಫ್ ಮಾಡು ಏನಾನ ಒಂದು ಫೋನ್ ಮಾಡ್ಕೊಳ್ತಿರತ್ತ ಬಾಲ ಬುಡು ಆ ಬತ್ತೆತ್ತ ಆತ್ಯಾವ್ ಆಗ ದಾಲ ಆತ್ಜತ್ತ ಅವೇ ಸಮಾಧಾನ ಅಂಚಿ ಶಂಕದಾಲ ಆತ್ಜಿ ಮಾವ ಗಿರಿಧರಣ್ಣೆ ಓಲೆ ದನ ಆತ್ರ ಕೋಪನ ಆಗ ಒಂಜಿ ಅಮ್ಮ ಒಂಜಿ ಲಡ್ಡು ಬೆಟ್ಟ ಹಾಕಲು ಅಕ್ಕಿ ಚಂಕ್ ಅಂದತ್ತ ಅದ ನಾನು ಒಂಜಿ ಕೋಪ ಲಡ್ಡು ಬೆಟ್ಟ ಅಕ್ಕಿ ಇಲ್ಲಿ ಬೋಪುನ ಅಂದವ ಬೋಪುನ ಬರ್ಪುಜನ ಬರೋದಿಲ್ಲ ಅಲ್ಲ ಬರೋದಿಲ್ಲ ಬರೋಡಿ ನಾ ಈ ದಾಯ ಬೋಪ ಆಡ್ನು ನಿನ್ನ ಕಣ್ಣನಿತ ಬರ್ಪೆ ಕಂಡನಿ ಮಾಮ ಮೂಲ ಏರ್ನ ಕಂಡನಿ ಆಯ್ತು ಯಾನ ಆಲ್ಲ ಕಣ್ಣನ ಗಿರಿಧರಣ್ಣ ಬನ್ನಿಯ ಮೂಲ ಕಂಡನಿ ಗಿರಿಧರಣ್ಣ ದಾದ ಬನ್ನಲ್ಲಾರ ಮಾಮ ನಾನೇ ಗಿರಿಧರಣ್ಣ ನೇಪಾಳನ ಪಂತೆರ ಮೂಲರ್ನ ಬೊಡೆದಿಂದ ನಾವು ಮಾತು ಎನ್ನಿಲಕ್ಕ ಮೂಲು ಇಲ್ಲದ ಮರ್ಮಲತ್ತು ಮಾಮ ಇಲ್ಲದ ಮಗಲ್ ದಾದ ಮಗಲು ಬೈ ವಂಚನತೆ ಮಾಮ ನಂಗೆ ಬಾಕಿದ ಮಲ್ತ ತಪ್ಪು ನಾಡ್ನಟಿ ನಮ್ಮ ತಪ್ಪು ನಮ್ಮ ಕಣ್ಣಿಗೆ ತೋಚಿ ಮಾಮು ಹಿರೆಗೆ ಸುಮಿತ್ರಾಮನ ಪುದರನ ಪುಂಡೆ ಸುಮಿತ್ರ ಹಿರು ಗಿರಿಧರನ್ ಎಲ್ಲಿಯೋ ಪ್ರಾಣ ಟೆಂಪೋಟ್ಲೆ ತಂದು ತರಕಾರಿ ಬಡ ತೀರ್ಥಹಳ್ಳಿ ಪೋಂತಾರತ್ತೆ ಹಪ್ಪಗಿರಿಗೆ ಪರಿಚಯನ ಪುಂಜೋಯ್ ಸುಮಿತ್ರ ಹಿರೇ ಹಪ್ಪಗ ಜವನ ತಪ್ಪು ಮಲ್ತಾರ ಆ ತಪ್ಪುರ್ದಾದ ಹಿರಗೊಂಜಿ ಪೊಣ್ಣು ಬಾಲ ನನ್ನ ಇಲ್ಲಡು ಮೂಜಿ ಜೋಕ್ಲುಲ್ಲ ಈ ಪೊಣ್ಣು ಬಾಲೆ ಮತ್ತೊಂದು ನಾನು ಈ ಇಲ್ಲಗೆಂಚ ಬರ್ಬನಿ ಈ ಸಮಾಜಗೆಂಚ ಮಣ್ಣು ದೊಸವನ್ನ ಬೋಡಿಗೇಡು ಇರಡೆ ಪೋಪುರಣ ಅಂತ ಮಾಮು ಗಿರಿಧರಣ್ಣೆ ಒಂಜೊಂಜಿ ವಾರ ಇಲ್ಲಡೆ ಬರಂದಿಜ್ಜಾಂಡು ಓಲಾ ಪರ್ದು ಪೂರಂತರ ಬಂದಿರಿ ಎಣ್ಣೊಂತಾರತ ಇಜ್ಜಿ ಮಾವು ಆರು ಗೀರು ಮಲ್ಬಡನ್ನ ಕರ್ತವ್ಯ ಮಲ್ತೊಂದು ತೀರ್ಥಹಳ್ಳಿ ಡಪ್ಪೆ ಮಗಳನ್ನ ಆರು ಸಾಂಗೊಂತಾರ ಮಾಮು ಹಿಂಚಪ್ಪಗೆ ಆ ಪೊಂಜು ಪಂಡ ಸುಮಿತ್ರ ಹುಷಾರ್ದಂತ ತೀರ್ಪು ನಡೆದು ಬೊಕ್ಕ ನನ್ನ ಬಾಯಿ ಬರ್ನ ತಂಗಡಿ ಗದಿದ್ದಂತ ಅನಾಥಾಪನ ಬೊರ್ಚು ಬಂದೆಲ್ಲ ಬಂಜಿ ಸ್ವಂತ ಪಲಯನ ಸ್ಥಾನ ಉಂಟು ಇಲ್ಲಲ್ಲ ಬಂದು ನೆಲಕೊರಿಯರು ಮಾಮ ಅಂದು ಮಾಮ ಈ ಜ್ಯೋತಿ ಬೇತೆ ಏರ್ಲತ್ ಇರ್ಲನೆ ಮಗಲ್ லட்சுமி ஆளான தத்துட்டாரு ஆளு என்ன மகளையா சுபகரா நிக்கலு போடுது சமாஜுக்கு போடுது யாரு ஏறில பண்டிச்சு மேனு ஏறில பண்டிச்சு தப்பு மல்த்தாரு அல என்ன மகளையா என் காயத்து ஓடி மகளையா ಮಗೆ ಇನಿ ಮಗೆ ಗಿರಿಧರನ್ನೇ ಪರ್ದು ಉರುಡಿ ತಿರ್ಗೋರ್ ಬಂದು ಜನಕ್ಕಲ್ ಮಾತಾಡನೆ ಗಿರ್ಗಿಡಿ ಗಿರಿಧರ ಅಂದು ಮಕ್ಕರ್ ಮಲ್ಕು ಹಣ ಅವೇ ಗಿರಿಧರನ್ನೇ
ಪರ್ಪುನ ಪೂರ ಬುಡ್ದೊಂಜಿ ಎಡ್ಡೆ ನರಮಣಿ ಇಲ್ಲಡೆ ಬಣ್ಣ ಇಡದ ಮಲ್ತಾರ ಮಾಮ ತುಂಬು ತೋ ನರೇನು ಇಲ್ಲದೆ ಬಿದೈ ಬಾಡಿರುತ್ತೆ ಗಂಗಾ ಸಾರದೊಟ್ಟಿಗೆ ಅವು ಏತೋ ಬೇನೆ ನನ್ನ ಬಂಜಿಗೆ ಬಾಡನೆತ್ತಿನ ಕಿರಿದರ ನಮ್ಮ ಮನಸ್ಸಿನೊಂಜಿ ಚೂರ್ನ ಅರ್ಥ ಮಲ್ದಂಜರ್ತ ಮಾಮಿಯರು ಕಪ್ಪು ಮಲ್ತ ಮಗ ಎಲ್ಲ ಮಗ ಬಂದ ಸುಮಗರ ಆಳು ಎಲ್ಲ ಮಗನದು ಗೊತ್ತ ವಿಷಯ ಆಡ ಬಾಳಲ್ಲ ಆಡ ಆಡೊಂಚೂರು ಪಾತ್ರ ನಿಂಕ ಪಾಪಯ ಹೆಂಗ್ ಗೊತ್ತಾಯ್ತು ಹಂಗೆ ಅಣ್ಣ ಗಿರಿಧರನ್ನೇ ಕೋಡರಾತ್ರಿ 10 ಜೋರ್ ಗಾಲಿ ಬರ್ಸ ಬನ್ನಗಲ್ಲ ಮಾಮು ಕಿರಣ್ ತೋಡ್ ಬಂದು ಇಲ್ಲಡೆ ಬರಂತರಗೆ ಮಾಮು ಬನ್ನಗ ಸಾದಿರವ ಒಂಜಿ ಗಾಡಿ ನುಂತಗ ಬಂದು ಕೈದೋಷ್ ಪಯರ್ಗೆ ಆ ಗಾಡಿದಾಗ ಬರ್ಸಕ ತೋಜದ ನಾಕೊಂದು ಸೀದಾ ಕೇಸ ಒಂದು ಬಲ್ತೆ ಮಾಡ ಒಂಜಿಗಳಿಗೆ ಮಾನವೀಯ ಕೃಷ್ಣಲ್ಲ ಗಾಡಿ ನುಂತದು ನಮ್ಮ ಗಿರಿಧರನ ಅವೇ ಗಾಡಿ ತಂದ್ಬೋದು ಆಸ್ಪತ್ರೆಗೆ ಅಡ್ಮಿಟ್ ಮಲ್ದೋರ್ ನಮ್ಮ ಗಿರಿಧರನ ಇನಿ ಇಂಚ ಪುನಃ ಅದು ಬರ್ರ ಇಜ್ಜಾಡ ಗಂಡಸರ ಕಣ ನನ್ನ ಪನ ಮ್ಯಾನು ಯಾರು ಪನಾನು ನನಗೇನು ಹಾಕ ಮ್ಯಾನು ನನಗೆ ಹಾಕಯಾನು ಹಾಕ ಮ್ಯಾನು ಗಿರಿಧರ ನಿನ್ನ ಜನನಿಗೆ ಯಾವ್ದ ಕಾರಣ ಬಾ ಕಡಕ್ಕಾದಾಗ ನಿನ್ನ ಮರಳಿಗೆ ಯಾವ್ದ ಕಾರಣ ಅಂತಾನೆ ಇಂಚ ಪರಚು ಬಾ ಎಡ್ಡೆತ್ತವು ಈ ಇಂಚ ಪಂಡ ಸಯ್ಯನ ಒಪ್ಪ ಮರಣ ಬಂಡ ಇಂಕ್ ಪೋಡಿಗೆ ಜೀವಪ್ಪ ದಯ ಬಂಡ ಜೀವಡುಪ್ಪು ನಡೆ ಮುಟ್ಟ ಎಂಕ್ ಮರಣ ಬರ್ಪುಜಿ ಒಂಜಿ ವೇಳೆ ಮರಣ ಬತ್ತಂಡ ಈ ಗಿರಿಧರಿ ಭೂಮಿ ಡುಪ್ಪುಜಿ. ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕಾರ ಮೂಲು ಗಿರಿಗಿಟ್ ಗಿರಿಧರಿ ಒರಿ ಕುಡಿಯಾಂಡಲ ಆಯಡ ಎಡ್ಡೆ ಮನಸ್ಸಿತ್ತುಂಡು ತಾನು ತಪ್ಪು ಸಾಧಿಕೆ ಪೂರ್ಣಲ ಕುಡೋರಿಯನ ಬದುಕಿಗೆ ಎಡ್ಡೆನೆ ಮಲ್ತೆ ಬುದ್ಧಿ ತೆರಿಯರಿಗೂ ತುಂಬು ಜೋಕ್ಲು ಮಲ್ಪುನ ತಪ್ಪು ನಮಕ ಖುಷಿ ಕೊರ್ಕೊಂಡು ಆಂಡ ಆ ಪೊರ್ತುಡು ಜೋಕ್ಲು ಮಾತ್ರ ಹಿರಿಯರ ಮಲ್ತಿನ ತಪ್ಪುನು ತೂವಂದೇ ಬಲ್ಪು ಇರು ಅಂಚಾತ್ ಜೋಕ್ಲನ ಎದುರು ತಪ್ಪು ಕೆಲಸ ಮಲ್ಪುನವುಲ ಮಲ್ಪವುನವುಲ ಹಿರಿಯಕುನ ತಪ್ಪು. The Ocean Pearl Inn. Welcome to hospitality. Another landmark from the Ocean Pearl Group. Ideally located and well-equipped hospitality destination in the heart of the Mangaluru city. Find everything you need with aesthetic appeal and comfort in premium and deluxe rooms. Asian House is the city's first fine dine pan-Asian restaurant featuring Chinese, Thai, Japanese and Indian cuisine. Sagar Ratna is delighting its customers with authentic South Indian vegetarian cuisine, which are cooked fresh. Experience a world-class hospitality. The Ocean Pearl Inn, Vijay Kapikad, Mangaluru.
Abaka Queen Cruise AQC, a new crown jewel for tourism in coastal Karnataka. Mangaluru's one and only floating restaurant with world-class hospitality. AQC has 2 halls, Den Lounge and Breeze. Den is an AC hall with a seating capacity of 150 members with fine dine service. Enjoy the open-top natural river experience in Breeze, an open-top hall with capacity of 200 customers. Also enjoy the variety of mouth-watering seafood delicacies in a unique riverside floating experience. Come, enjoy and convert your time into a wonderful experience. Abaka Queen Cruise AQC, a unit of Star Queen Enterprises, behind Sri Brahma Babarai Temple, Bokapatna, Mangaluru. For bookings, contact 92433 01874